ನೀತವು ತಾಯ ತವ ಕೃಪೆಯಿಂದ ಮಳೆ ಬೆಳೆ ಸರ್ವ ಸುಖ ಸಮೃದ್ಧಿಯು ತಾಯ ತವ ಕೃಪೆಯಿಂದ ಮಳೆ ಬೆಳೆ ಸರ್ವ ಸುಖ ಸಮೃದ್ಧಿಯು ಜಯ ದುರ್ಗಾ ಮಾತೆ ಅಂಬಿಕೆ ತ್ರಿಭುವನದಿ ಸಂಪೂಜಿತೆ ಮಾಯೆ ಮಾಹೇಶ್ವರಿ ಮಂಗಲೆ ವೇದ ಮಾತೆ ವಿರಾಜಿತೆ ಜಯ ದುರ್ಗಾ ಮಾತೆ ಅಂಬಿಕೆ ತ್ರಿಭುವನದಿ ಸಂಪೂಜಿತೆ ತ್ರಿಭುವನದಿ ಸಂಪೂಜಿತೆ ತ್ರಿಭುವನದಿ ಸಂಪೂಜಿತೆ ಸೊಲ್ಮೆಲು ಪೊರ್ಲ ಸರಟು ಸುಗಿತ್ತಿನ ವರ್ಷ ಅಜಿತ್ ಬಕ ವಂದನಾ ಮೂರ್ತಿ ಮೊಗಲಿಗೆ ಉಡಲ್ದ ಸೊಲ್ಮೆಲು ವರ್ಷ ಅಜಿತ್ ಇತ್ತಲ ಶಾಸ್ತ್ರೀಯ ಸಂಗೀತವನ್ನು ಅಭ್ಯಾಸ ಮಲ್ತೊಂದುಲ್ಲೇರು ಅಂಚನೆ ಅನೇಕ ಸಾರ್ವಜನಿಕ ವೇದಿಕೆಡಾರು ಎಡ್ಡೆ ಪ್ರೋಗ್ರಾಮ್ ಕೊಡ್ತೇರು ಅಂಚನೆ ವಂದನಾ ಮೂರ್ತಿ ಮೇರೆ ನಮ್ಮ ಪನವಂತರ್ನ ಧರ್ಮಪತ್ನಿ ಅರ್ಲ ಶಾಸ್ತ್ರೀಯ ಬಕ ಸುಗಮ ಸಂಗೀತಡು ಮಸ್ತ್ ಸಾಧನೆ ಮಲ್ದೇರು ಇತ್ತಲ ಅಭ್ಯಾಸ ಮಲ್ತೊಂದುಲ್ಲೇರು ಆಕಾಶವಾಣಿ ರೇಡಿಯೋ ಅಂಚನೆ ವಿವಿಧ ಸಾರ್ವಜನಿಕ ವೇದಿಕೆಲೆಡು ತನ್ಕುಲನ ಪೊರ್ಲ ಸ್ವರತ ಕಾರ್ಯಕ್ರಮನು ಅನೇಕ ಕೊಡ್ತೇರು ಅಗಲಿಗೆ ತನ್ಕುಲನ ಈ ಒಂಜಿ ಹವ್ಯಾಸದ ಸಂಗೀತ ಜೀವನಡು ನನಾತಿ ಯಶಸ್ವಿ ಕಡ್ಪಣದು ಸೊಲ್ಮೆ ಸಂದೊಂದು ನನ್ನ ದುಮ್ಮದ ಕಾರ್ಯಕ್ರಮ ಬತ್ತಿನಂಚಿನ ಮಾತ ತುಳು ಬಂದುಲೇನು ಮೋಕೆಡು ಎದುಕೊನೋಡು ಪಣದು ತುಳುವೆರೆಂಕುಲು ಸಂಸದ ಗುರುಕಾರ್ಲಾಯ್ನ ವೈ ಜಯಂತರಾವ್ ಮೆರೆಡ ಭಿನ್ನಯ ಇಟ್ಲೆ ತನ್ಕುಲೇನು ಎದುಕೊಂಡ್ರೆ ಬರಂದುಲ್ಲೇರು ತುಳುವೆರೆಂಕುಲ್ದ ಗುರುಕಾರೆ ವೈ ಜಯಂತರಾವ್ ಆಕಾಶವಾಣಿ ರೇಡಿಯೋ ಅಂಚನೆ ವಿವಿಧ ಸಾರ್ವಜನಿಕ ವೇದಿಕೆಲೆಡು ತನ್ಕುಲನ ಪೊರ್ಲ ಸ್ವರತ ಕಾರ್ಯಕ್ರಮನು ಅನೇಕ ಕೊಡ್ತೇರೆ ಅದಲಿಗೆ ಬೇಗ ಮೊಬೈಲ್ ತಗೊಂಡ್ ಬಾ ನೆಕ್ಸ್ಟ್ ನಂದೇ ರೋಲ್ ಬೇಗ ಅರ್ಜೆಂಟ್ ಸೊಲ್ಮೆ ಸಂದೊಂದು ನನ್ನ ದುಮ್ಮದ ಕಾರ್ಯಕ್ರಮ ಜಯಂತರಾಯರ ತುಳು ಬಂದು ಮೋಕ್ಷರು ಎದುಕೊನೋಡು ಪಣದು ತುಳುವೆರೆಂಕುಲು ಸಂಸದ ಗುರುಕಾರ್ಲಾಯ್ನ ವೈ ಜಯಂತರಾವ್ ಮೆರೆಟ ಭಿನ್ನಯ ತನ್ಕುಲೇನು ಎದುಕೊಂಡ್ರೆ ಬರೋದಿಲ್ಲ ತುಳುವೆರೆಂಕುಲ್ದ ಗುರುಕಾರೆ ವೈ ಜಯಂತರಾವ್ ಆಕಾಶವಾಣಿ ರೇಡಿಯೋ ಒಂದು ನಿಮಿಷ ಹಲೋ ಕೇನುಂಡೆ ಕೇರೋಣ ಕೇರೋಣ ಮಾತ ಅಲ್ಪ ಬೇತದಲ್ಲ ನಾಯ್ಸ್ ಬರಲ್ಲ ರಿಪೀಟ್ ಆಗುಂದುಂಡು ಪ್ಲೀಸ್ ಮೊಬೈಲ್ ತಗೊಂಡ್ ಬಾ ನೆಕ್ಸ್ಟ್ ನಂದೇ ರೋಲ್ ನಮಸ್ಕಾರ ಇಂಕಲ್ನ ಒಂಜಿ ವಸುದೇವ ಕುಟುಂಬ ಬಂದ ಸರಿ ಅಂಡ್ ಕೇಳೋದುಂಡತೆ ಆಯ್ತು ಸರಿ ಅಂಡ್ ಸರಿ ನಮ್ಮ ಒಂಜಿ 30 ವರ್ಷದ ಮೀಟ್ ಮಲ್ಪಲೆ ಪುರ ನಮ್ಮ 30 ವರ್ಷದ ತುಳುವೆರೆಂಕುಲು ಈ ಸಂಸ್ಥೆದ ಒಂಜಿ ಮಾತ ಒಂಜಿ ಎಂಕ್ಲು ನೆಟ್ಟ ಜಾತಿ ಮತ ಭೇದ ದಾಲದಂತ ಮಲ್ಪುಣ ಸಂಸ್ಥೆ ಒಂಜಿ ತುಳುವೆರೆಂಕುಲು ಬಾರಿ ಪುರುಡು ನಡ್ತೊಂದು ಬಂದುಂಡು ಇಂಚನ ಈ ಸಂಸ್ಥೆಗೆ ನಮ್ಮ ಐತೆ ಕೊರೋನಾ ಟೈಮ್ ದಾಲ ಎಂಕ್ಲೆಗೆ ಮಾತ ಸಭೆ ಸಮ ಮಲ್ಪರ ಬಲ್ದೆ ಬಂದ ಅಂದಾಜು ಮಾತ್ರ ಶಾರ್ಟ್ ಪೀರಿಯಡ್ ಎಂಕ್ಲು ಕಿಂಜ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲ ಮಾತ ಲೆಕ್ಕ ಮುಖ್ಯವಾದ ಲೆಪ್ಪರ ಪೋನಾಗ ನಂಗೆ ಪುಸ್ತಕ ನೆನಪೈ ನಮ್ಮ ಪುತ್ತೂರಾಯರೇ ಆರ್ನ ಬಾರಿ ಪುದರ್ ಅಂಚಿನಾರ ಪುತ್ತೂರಾಯರಿಗೆ ಸುರುಟು ಎದುರ್ಕೊಂಡೊಂದುಲ್ಲ ಮಾತೇರಿ ಪರವಾದ ಎರಡನೇದಾದ ನಮ್ಮ ಒಂಜಿ ಮಲ್ಲ ಆರ್ಟಿಸ್ಟ್ ಆದಿತ್ನ ಮಟ್ಟಿ ರಾಮಚಂದ್ರ ರಾವ್ ಆರೆಗಳ ಯಾನ ಹೃದಯಪೂರ್ವಕವಾದ ಎದುರಂತಿಲ್ಲ ಮೂಜೇದಾತ ವೀಣಾ ಗೋಪಾಲಕೃಷ್ಣ ಆರ್ಮಲ ಯೋಗ ಪಟು ಆರೆಗಳ ಬೊಕ್ಕ ಐಲೇಸದ ರಮೇಶ್ ಚಂದ್ರ ಕೇನಾಗ ಆರು ಬಿಸಿ ಇರ್ತೇರು ಆಂಡಲ ಈ ಪ್ರೋಗ್ರಾಮ್ ಆರಿಗೆ ಯಾನ ಪ್ರೀತಿಪೂರ್ವಕ ಎನ್ನ ಒಂದೇ ಸಂದೇಶ ಒಂದುಲ್ಲ ನೆಕ್ ಮಾತ ಕಾರ್ಯತನ ಗೋಪಾಲ್ ಚೆಟ್ಟಿ ಆರ್ಲ ನೆಕ್ ಬಾರಿ ಉಪಕಾರ ತಂದುಳ್ಳೇರು ಆರನ್ನು ಕೂಡ ಕಮಿಟಿದಾರ ಆರಂಡಲ್ಲ ಆರು ಮಸ್ತ್ ಮುತ್ತವಾಗಿ ತಂದುಳ್ಳೇರು ಆರನ್ನ ಯಾನ ಎದುರಂತ ಒಂದುಳ್ಳೆ ಬೊಕ್ಕ ಇಂತ ಈ ಪ್ರೋಗ್ರಾಮ್ ನಡಪನಾಗ ನಂಕ್ ಮಸ್ತ್ ಜನ ಪುರ ಬೆರಿ ಸಹಾಯ ಕೊರೊಂದುಳ್ಳೇರು ಮಾತ ಸಂಘ ಸಂಸ್ಥೆக்குள்ள ಮುಖ್ಯವಾದ ರಾಮಚಂದ್ರ ಉಪಾಧ್ಯಾಯರು ಆರ್ ನಮ್ಮ ದಕ್ಷಿಣ ಕನ್ನಡ ಸಂಘದ ಅಧ್ಯಕ್ಷರಾದಿತ್ಯರು ಗುರುಕುಲು ಆಯ್ತು ಬೊಕ್ಕ ಬಣ್ ಸಂಘದಾರ ಆರ್ನ ಬಿಸಿ ಇತ್ತು ಆರ್ನ ಆಕ್ಷನ್ ಪುರ ಕೊರೊಂದುಳ್ಳೇರು ಅಂಚನ ಮಲ್ಲ ಪ್ರೋಗ್ರಾಮ್ ಬುಡ್ದು ನಮ್ಮ ಪ್ರೋಗ್ರಾಮ್ ಬೈದೇರು ಪುರುಷೋತ್ತಮ ಚೆಂಡ್ಲೇರು ಬೈದೇರು
ಬೊಕ್ಕ ನಮ್ಮ ಅಡಪೇರು ನಂಗೆ ಇದು ಆರು ಕೊಂಚ ಹೊಸ ಪದಾರ್ಥ ಒಂದಿಲ್ಲ ನಮ್ಮ ರಾಯಭಾರದ ಕಾರ್ ಮಾತಾಡಕ್ಲ ನಮ್ಮ ಪ್ರೋಗ್ರಾಮ್ ನಮ್ಮ ದಕ್ಷಿಣ ನಮ್ಮ ಊರ್ದ ಬೆಂಗಳೂರದ ಪೂರ ಪ್ರೋಗ್ರಾಮ್ ನಿ ಆರು ಪನ್ಪಿನಿ ಕರೆಕ್ಟ್ ಆದ ಪೂರ ಕೊತ್ಪ ತಿಳ್ಸೊಂದುಲೇರು ಅಡಪೇರು ಆರೆಗ್ಲ ಬೊಕ್ಕ ತುಳುವೆರ ಚಾವಡಿದಾರ ತುಳುವೆರ ಸಂಘ ತುಳುಕೂಟ ತುಳುವೆರ ಬರ್ಪ ಮಣ್ತೇರು ಮಾತಿರೆಗ್ಲ ಎಂಕ್ ಕೆಲವರು ಗೊತ್ತಾಪೂಜಿ ಏರಿಯರು ಬೈದೇರು ಗೊತ್ತಾಪೂಜಿ ಬೊಕ್ಕ ಎಂಕ್ಲ ಕಮಿಟಿ ದಿತ್ರ ಮಸ್ತ್ ಜನ ಉಳ್ಳೇರು ನಮ್ಮ ಕಮಿಟಿಡ್ ಅಕ್ಲ ಪುದರ್ ಮಾತೆ ಬನುಡುಂದಾಲೆಜ್ಜಿ ನಂಗೆ ಮಾತೆರ್ಲ ನಮ್ಮ ಮಕ್ಳು ಯಾನೆಡ್ದವರ ಎನ್ನ ಪ್ರೀತಿ ಪೂರ್ವಕ ಮಾತೆರನ್ನ ಏನು ಎದುರುಗೊಂಡುಂಡೆ ಅವು ಏರೇರಿ ಬೈದೇರಿಂದ ಒಂಚೂರು ಪಳ್ಳಿ ವಿಶ್ವನಾಥ್ ಶೆಟ್ರು ಪಂಡರಡ ನಂಗೆ ಪಂಡರ ಸುಸಿ ಆಪುಂಡು ಎಂಕ್ ಪಂಡರ ಏರಿಯರಿಗೆ ಪಂಡರ ಗೊತ್ತಾಪುಂಡು ಎಂಕ್ಲ ಮುಟ್ಟು ತೋಜುಜೇರಿ ಎಲ್ಲ ಬೈದೇರಿಂದ ಅದಕ್ಕೋಸ್ಕರ ಇಕ್ಲ ಮಾತ ಸಹಕಾರ ಇತ್ತು ನಡೆದವರ ಎಂಕ್ಲು ನನ್ನೆಲ್ಲ ಬೇತ ಮಾತ ಪ್ರೋಗ್ರಾಮ್ ಮಾತ ಉಂಡು ಮಲ್ಪಾರೆ ಈಗ ನಿಕ್ಲ ಸಹಕಾರ ಕೊರೆ ಎರಡ ಎಂಕ್ಲು ಸಹ ಮುಂದೆ ಸ್ವಲ್ಪ ಒಂದಿಲ್ಲ ಫ್ಲೋರಿಡಾದ ಕೂಡ ವೀಣಾ ಅಂತ ಬೈದೇರು 6 ಕಿಲೋ ತುಳುಕುರದ ಬಗ್ಗೆ ಭಾರಿ ಅಭಿಮಾನ 6 ಕಿಲೋ ಎನ್ನ ಪ್ರೀತಿ ಪೂರ್ವಕ ಒಂಜಿ ಎದುರ್ಕೊಂಡೊಂದಿಲ್ಲ ಅರೆನ್ನ ಬೊಕ್ಕ ಏರ್ಲ ಬೇತ ಊರ್ದಕ್ಲು ಬೈದೇರು ಮುತ್ತಕ್ಲು ಬೈದೇರು ಬೊಕ್ಕ ಪ್ರಾರ್ಥನೆ ಮಲ್ದಿನಕ್ಲೆ ಪಾತೆರನ್ನ ಯಾನ್ ಎದುರ್ಕೊಂಡೊಂದು ನಮ್ಮ ಸಂದೇನಿ ನಮ್ಮ ಪ್ರೋಗ್ರಾಮ್ ನೇ ಮುಂದಾರ್ಸೋಣ ಯಾನ್ ಪಲ್ಲಿಡಕ್ಕೇನೊಂದಿಲ್ಲ ಫ್ಲೋರಿಡಾದ ಬೈದಿನಾರು ಶ್ರೀವಲ್ಲಿ ಬಂದಿದೆ ಅದು ಶ್ರೀವಲ್ಲಿ ಫ್ಲೋರಿಡಾದ ಅಲ್ಪದ ಹೊಸ ತುಳುಕೂಟ ಸ್ಥಾಪನೆ ಮಲ್ದೇರಿ ಬೊಕ್ಕ ನಮ್ಮ ತುಳುವೆರೆಂಕುಲ್ದ ಸುರೂತ ಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಅರೆನ ಸಮೀಪದ ಬಂಧು ಶ್ರೀವಲ್ಲಿ ಮೇರು ಅವರಿಗೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂಚನೆ ತುಳುವೆರೆ ಚಾವಡಿದ ಪುರುಷೋತ್ತಮ ಚೇಡ್ಲರಿಗೆ ಸ್ವಾಗತ ಕಾರ್ಯದರ್ಶಿ ಗುರುಮೂರ್ತಿ ಬೈದೇರು ಆರೇಗ್ಲ ಅವಡ ಕೃಷ್ಣ ಪ್ರಸಾದ್ ಮಾತ್ರ ಹೆಂಗ್ ಸ್ವಾಗತ ಕೊರೊಂದಿಲ್ಲ ಆನಂದ ಬಳಗದ ಬೈದೇರ ಆತ್ಲ ಆರಿಗೆ ಸ್ವಾಗತ ಕೊರೊಂದಿಲ್ಲ ಪನ್ನುಡು ಒಂದೆಲ್ಲ ಇದ್ದ ಮಾತ ಗೊತ್ತಿತ್ತೆ ಕಮಿಟಿ ದಕ್ಲ ಮಾತಾಡ್ಲ ನಂಗೆ ವಿಜಯ್ ಕುಮಾರ್ ವಿಜಯ್ ರಾವ್ ವೇಣ ಅಂಗ್ಲ ವೈಸ್ ಪ್ರೆಸಿಡೆಂಟ್ ವೀಣಾರಾವ್ ಪೂರ ಬೈದ ಚಂದ್ರ ಹಾಸ್ಯರ್ ಮಾತಾಡ ನಮ್ಮ ಪಕ್ಕ ಕಮಿಟಿ ದಕ್ಲ ಮಾತಾಡ್ಲ ಬೈದ ಅವು ಬುಧರ ಬಣರಿಂಗ್ಲ ಆಪೂಜಿ ಮಾತರಿಗ್ಲ ಏನು ಪ್ರೀತಿ ಪೂರ್ವಕವಾದ ಮಾತೆ ಎದುರ್ಕೊಂಡಲ್ಲ ಹರ್ಷೇಂದ್ರ ಜೈನ್ ಬೋದರೆ ಅರೆಗ್ಲ ಜೈನ್ ಆರ ಪಾಪ ಬಾಸ್ತಿ ಕೆಲಸ ಮಲ್ದೇರ ಆರೆ ನಂಗೆ ತುಂಬ ನಮ್ಮೊಟ್ಟಿಗಿಲ್ಲೇರ ಏಪಲ ಆರೆಗ್ಲ ಕೂಡ ಇನ್ನ ಪ್ರೀತಿ ಪೂರ್ವಕ ಎದುರ್ಕೊಂಡೊಂದಿಲ್ಲ ಆರೆನ್ನ ಪೂರ ಅಂಚನೆ ಡಾಕ್ಟರ್ ಶ್ವೇತಾ ಮರಣಿ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಕೊಡ್ತಾರೆ ಆರ್ಲ ಬೈದೇರ ಅರೆಗ್ಲ ಸುಸ್ವಾಗತ ಶ್ವೇತಾಗ್ಲ ಆರ್ಲ ಬತ್ರ ಪಾತ್ರ ಬನ್ನೋಡಿತ್ತ ಆರ್ಲ ಮುಖ ಕೊರ್ಕಾರ ಪಾತಿರ್ಕಾರ ಆರ್ಲ ಬಾರಿ ಶ್ವೇತಾ ನಿಮ್ಗೆ ತುಂಬಾ ಧನ್ಯವಾದಗಳು ಬಂದದಕ್ಕೆ ಬೊಕ್ಕ ಡಿವಿ ಶಿವರಾಮ್ ಬೈದರೆ ನಮ್ಮ ಸದಾನಂದ ಗೌಡರ್ನ ಸಹೋದರ ಅರೆಗಲ ಸುಸ್ವಾಗತ ಶಿವರಾಮ್ ನಮಸ್ಕಾರ ಡಿವಿ ಶಿವರಾಮ್ ನಂದ ನನ್ನ ಏರ್ಲ ಬತ್ತನ ದಯದೀದು ಪಣ್ಣೆ ಇರು ಇಂಗ್ಲೇಕ ವಾತು ಒಂಜಿ ಇದೆಟ್ಟು ಗೊತ್ತ ಒಂದಿಜ್ಜಿ ಅಂಡ ಈ ದಯದೀದು ಪಂಡ್ ಬಿಡ್ದು ನಾವು ಮುಂದರ್ಸೋಕ ಪ್ರೋಗ್ರಾಮ್ ಅಂಚನೆ ಬತ್ತಿನ ಮಾತೆರೆಗಲ ನಮ್ಮ ಕಮಿಟಿ ಪ್ರೀತಿ ಪೂರ್ವಕ ಎದುರ್ಕೊಂಡೊಂದಿಲ್ಲ ನಿಖಿಲ ಒಂಜಿ ಎಂಕ್ ಆಶೀರ್ವಾದ ಇತ್ತಿನಂದಾಂಡ ನಮ್ಮ ನಾನು ಬೇತೆ ಪ್ರೋಗ್ರಾಮ್ ಮಲ್ಪೊಂದಿಲ್ಲ ಮಾತೆ ನಿಖಿಲ ಆಶೀರ್ವಾದ ಅಲ್ಲ ನಿಖಿಲ ಸಪೋರ್ಟ್ ಕೊರಡು ಬಂದ್ ಏನ ಮನಪೂರ್ವಕವಾದ ನಿಖಿಲ ಮತ್ತೆ ಕೇಳೊಂದಿಲ್ಲ ಏನು ಮಾತು ಆಶಾನಂದ್ ಕೊಲೆ ಅಂದ ಆಶಾನಂದ್ ಎರ್ರ ಪಂಡೆ ಆಶಾನಂದ ಪದಾರ್ಲ ಅರ್ಲ ಪುರ ಏಪಲ ಕೇಳೊಂದು ದಾದ ಅವಡು ಕೇಳೊಂದು ಪೇರು ಆಶಾನಂದ್ ಎರ್ಲ ಮಟ್ಟ ನಮ್ಮ ಸಮಿಟ್ಲ ಉಲ್ಲೇರಾರು ಬೊಕ್ಕ ಏರ್ಲ ಜಲಜ ಏರ್ಲ ಬೇರೆ ವೇತ ಎತ್ತಿನಲ್ಲ ನಿಕ್ಲು ಪಂಡೆ ತೊಂದರೆ ಇಜ್ಜಿ ಎಂಕ್ಲೆಗ್ ತೋ ಗೊತ್ತಾಪುಜ ಏರ್ ಬರ್ಪೇರು ಏರ್ ಬೈಜಿರಿಂದ ಎಂಕ್ಲೆಟ್ ಅವನ ಪಿಸಿ ರಾವ್ಲ ಬೈದಿರು ಅಂದ ಪಿಸಿ ರಾವ್ ಅದೇ ಆರ್ನ ಉಪಾಧ್ಯಕ್ಷರತ್ತ ಆರ್ನ ಪಾತ್ರ ಎಲ್ಲ ಉಂಡತ ನಂಗೆ ಪಾತ್ರ ಎಲ್ಲ ಚಂದ್ರ ಆಸೇರೆ ಪಿಸಿ ಪೂರ ಪಂಟೇನೆ ನನ್ನ ನಮ್ಮ ಒಂದು ವರ್ಷ ಏರಿಯ ಮಲ್ಪೋಡ್ ಅಂಚನೆ ಮಾತಾಡಿದ ಮೋಕೆಡಿ ಎದುಕೊನ್ಯ ವೈ ಜಯಂತರಾವ್ ಮೆರೆಗಲ ಸೊಲ್ಮೇಲೆ ನನ್ನ ಕಾರ್ಯಕ್ರಮದ ದುಮ್ಮದ ಅಂಗ ನಮ್ಮ ಈ ಕಾರ್ಯಕ್ರಮದ ಪರವಾದ ಪ್ರಾಸ್ತಾವಿಕವಾದ ಎರಡು ಪಾತ್ರ ಮನೋಡು ಪಂಡದು ನಮ್ಮ ನಿಕಟಪೂರ್ವ ಅಧ್ಯಕ್ಷರಾಯನ ವಿಜಯ್ ಕುಮಾರ್ ಕುಲಶೇಖರ ಮೆರಡ ಭಿನ್ನಯ ಇತ್ತೆ ಪ್ರಾಸ್ತಾವಿಕ ಪಾತ್ರಗಾದ ವಿಜಯ್ ಕುಮಾರ್ ಕುಲಶೇಖರ ನಮ್ಮೊಟ್ಟಿಗೂ ನಮಸ್ಕಾರ ಹಾ ಅಲ್ಲೇ ಏನಂದೆ ಪಾತ್ರ ಮಾತೆರೆಗ್ಲ ಸೊಲ್ಮೇಲು ಮುಖ್ಯವಾದ ಹಿರಿಯರಾಯನ ಶ್ರೀ ರಾಮಚಂದ್ರ ಉಪಾಧ್ಯಾಯರು ಬೈದೇರು ಒಕ್ಕ ಶ್ರೀ ಪ್ರೊಫೆಸರ್ ಪುತ್ತೂರಾಯರು ಉಳ್ಳೇರು ರಮೇಶ್ ಚಂದ್ರ ಉಳ್ಳೇರು ಉದಯ ಧರ್ಮಸ್ಥಳ ಉಳ್ಳೇರು ಒಕ್ಕ ಮಾತ ಹಿರಿಯರಕ್ಲೆಲ್ಲ ಯಾನು ವಂದನೆ ಮಲ್ತೊಂದು ಈ ಎನ್ನ ಎಲ್ಲಿಯ ಪ್ರಾಸ್ತಾವಿಕ ಭಾಷಣವನ್ನು ಪ್ರಾರಂಭಿಸಿ ಮಾತೆರೆಗ್ಲ ತಿಳಿಲೆಕ್ಕ ಇಡೀ ಬೆಂಗಳೂರು ಪ್ರಚಾರ ಆಯ್ಲೆಕ್ಕ ಬೆಂಗಳೂರು ತುಳು ಸಂಘಟನೆಲು ಪ್ರಾರಂಭ ಆಯ್ನ ಕಾಲಘಟ್ಟೋಡು
ಸಾಧಾರಣ 32 ವರ್ಷದ ದುಂಬೆ ಈ ತುಳುವೆರೆಂಕುಲು ಸಂಘಟನೆ ಬೆಂಗಳೂರು ಸ್ಥಾಪನೆ ಆಯ್ತು. ಐತ ದುಂಬು ತುಳುವೆರೆಗೆ ಒಂಜಿ ಸ್ಥಾನಮಾನ ಆವಡ ಒಂಜಿ ಸ್ಟೇಟಸ್ ಆವಡ ತುಳುವೆರೆ ಪಂಡ ಅಂಚಿನ ಒಂಜಿ ನಮ್ಮ ಘನತೆ ಗಾಂಭೀರ್ಯ ಒಪ್ಪು ಕೊರ್ಪುನ ಅಂಚಿನ ಕಾಲ ಒಂಜಿ ಕಾಲಘಟ್ಟ ಆ ಟೈಮ್ ಇಜ್ಜಾಂಡ್ ಅಪಗ ಮಾತ ತುಳುವೆರೆನು ಒಂಜಿ ಸಂಘಟನೆ ಮಲ್ತು ತುಳುತ್ತ ಒಂಜಿ ಮಸ್ತ್ ಮಲ್ಲ ಒಂಜಿ ಪ್ಲಾಟ್ಫಾರ್ಮ್ ಮಲ್ಪೊಡು ತುಳುವೆರೆಗೆ ಅಕ್ಲೆ ಒಂಜಿ ಸಹಕಾರ ತಿಕ್ಕುಲಕ ಅಕ್ಲೆ ಒಂಜಿ ಬೆರಿಸಾಯ ತಿಕ್ಕುಲಕ ಒಂಜಿ ಸಂಘಟನೆ ರೂಪ ಮಲ್ಪೊಡು ಪಂಡ್ ಸುರುಟಾಯಿನಿ ನಮ್ಮ ವಿಶ್ವಕುಮಾರ್ ತುಳುಕೂಟ ಐದು ಬೊಕ್ಕ ತುಳುವೆರೆಂಕುಲು ಸಂಘಟನೆ ಕರೆನ 32 ವರ್ಷೋಡು ತುಳು ಸಂಸ್ಕೃತಿ ತುಳು ಕಲೆ ತುಳು ಯಕ್ಷಗಾನ ಇಂಚಿನ ಕಾರ್ಯಕ್ರಮಗಳನ್ನು ಪಾಡದು ತುಳುತ್ತ ನಮ್ಮ ಸಂಸ್ಕೃತಿ ನಮ್ಮ ದುಂಬುದ ಜನರೇಷನ್ ಪಾಸ್ ಆಪ್ಲೆಕ್ಕ ಅಕ್ಲ ತೆರೆಯೋಲೆಕ್ಕ ಅಕ್ಲೇನ್ ಇನ್ವಾಲ್ವ್ ಮಾಡ್ತದೆ ಕಾರ್ಯಕ್ರಮ ಪಾಡಗನ್ನು ಒಂದು ಅಪಗ ಆರಂಭ ಮಾಡ್ತೀನಿ. ಈ ಕೆಲಸಲು ಕರೆನ 32 ವರ್ಷದಿಂದ ಬಾರಿ ಪೊರ್ಲುಡು ನಡ್ಕೊಂಡು ಜವಣಿಯರು ಜವಣ ಅದಿಗೆ ಬತ್ತ ಸೇರುಂಡೇರು ಸಂಘಟನೆ ಬಿಟ್ಟು ಕೆಲಸ ಮಾಡ್ತೇರಿ ಯಾಕೆಲ್ಲ ಹಿರಿಯರಾತೇರಿ ನೋಡೋ ಆಂಡಲ ನಮ್ಮ ಕೆಲಸ ಮುಂದುವರಿಯಂದೆ ಉಂಟು ದಾಲ ಅಡ್ಡಿ ಅಡಚಣೆ ದಾಂತೆ ಎಂಕುಲು ಮಾತ ರೀತಿಯ ಸಹಕಾರ ಪಡೆದು ಹಿರಿಯರುಳ್ಳೇರಿ ಮಧ್ಯಸ್ಥರುಳ್ಳೇ ಜವಣಿಯರುಳ್ಳೇರು ಹೊಸ ಜವಣಿಯರ್ಲ ಸೇರೋದು ರೂಪರೇಷೆ ಮಾಡೋದು ಕೆಲಸ ಮತ್ತೊಂದಿಲ್ಲ. ಎಂಕಲ ಮಲ್ಲ ಕಾರ್ಯಕ್ರಮ ಬಲಿಯೇಂದ್ರ ಪರ್ವ ಎಂಕಲ ಉದಯ ಧರ್ಮಸ್ಥಳ ಒಪ್ಪನ ಆರಂಭ ಮಾಡ್ತೇರಿ. ಮೂಜಿನ ಗಣ್ಯರಿಗೆ ಬಲಿಯೇಂದ್ರ ಪುರಸ್ಕಾರ ಕೊಟ್ಟಿನ ಕಾರ್ಯಕ್ರಮ ಶುರು ಮಾಡ್ತದೆ. ಆಯ್ತೊಟ್ಟಿಗೆ ಬಿಸು ಪರ್ವ ಆಟಿಡೊಂಜಿ ಕೂಟ ಇಂಚಗು ಅಬ್ಬಕ್ಕ ಮಲ್ಲ ಒಂಜಿ ಹೂವು ಅತ್ತನ ಒಂಜಿ ಕಾಲ್ ನಮ್ಮ ತುಳುವೆರೆಗೆ ತುಳು ಲಿಪಿನಿ ಕಲ್ಪೋಡು ಪಂಡ ರೀತಿ ಬೆಂಗಳೂರು ತುಳು ಲಿಪಿ ಕಲ್ಪಾಟಿಕೆದ ಕಾರ್ಯಕ್ರಮ ಶುರು ಮಲ್ತ ಸುರುಟ್ ನಮ್ಮ ಚೇಂಡ್ಲೇರ್ನ ತುಳು ಚಾವಡಿದಾಗಲಿ ಮಲ್ತೇರಿ ಐದು ಪಕ್ಕ ತುಳುಕೂಟದಾಗಲಿ ಮಲ್ತೇರಿ ಐನ್ಲ ಮುಂದುವರಿತು ಒಂದು ಬೈದ ಒಯ್ನ ಉಂಟಾಗುತ್ತೆ. ಸಂಘಟನೆ ಬಾರಿ ಬಲವಾದ ಉಂಡು ಹೊಸ ಜವಳಿಗೆ ಆಕರ್ಷಣೆ ಬದುಕಿಸಿಕೊಂಡು ತುಳುತ್ತ ಪ್ರೀತಿ ತುಳು ಅಪ್ಪೆ ಭಾಷೆದ ಪ್ರೀತಿ ತುಳು ಸಂಸ್ಕೃತದ ಮಾತೆರೆಗಳುಂಡು ಆಯ್ತು. ಒಟ್ಟಿಗೂ ನಮ್ಮ ಸಂಸ್ಕೃತಿ ನಮ್ಮ ಕಲೆ ನಮ್ಮ ಆಚಾರ ವಿಚಾರ ನಮ್ಮ ತುಂಬುದ ಜನರೇಷನ್ಗಳ ಪಾಸ್ ಆಗೋದು ಪಂಡದು ಎಂಕುಲು ಮೂಲ್ಪ ಬ್ಯಾಂಗ್ಳೂರು ತುಳುವೆರೆಂಕುಲು ಅತ್ತ ಅಂದ್ರೆ ತುಳು ಚಾವಡಿ ತುಳು ಕೂಟ ಇಂಚಿನ ಮಾತ ಸಂಘಟನೆ ಸಹಕಾರದೊಟ್ಟಿಗೆ ಕೆಲಸ ಮಾಡ್ಕೊಂಡಿದ್ದ ಕೆಲಸ ಮಾಡ್ಕೊಂಡಿಲ್ಲ. ಅಂಚಿನ ಟೈಮ್ಡು ಕರೆ 2 ವರ್ಷದಿಂಚ ಈ ಕೊರೋನಾದ ಪೀಡಿಯ ಬರ್ತದೆ ಮಾತ ಎಂಕಲ್ನ ಕಾರ್ಯಕ್ರಮಗಳು ಕೈ ಕಟ್ಟಲೇಕಾಗ್ತದೆ. ಇತ್ತೆ ತಾನೇ ಎಂಕಲ್ನ ತುಳು ಬಂಟರ ಸಂಘದ ತುಳುವರ್ನ ಕಾರ್ಯಕ್ರಮದ ಪಾಲು ಪಡೆದು ಅಲ್ಪಲಾಕ್ಸ್ ಆಕ್ಸಿಜನ್ ಮಾತೆರೆಗಳ ಸಹಕಾರ ಕೊರೊಂದುಲ್ಲೇರು ತುಳುಕೂಟದ ಆಹಾರ ಕಿಟ್ ಕಟ್ಟು ಮಾತೆರೆಗಳ ಸಹಕಾರ ಕೊರೊಂದುಲ್ಲೇರು ಅಂಚಿನ ಸಹಕಾರದ ಕಾರ್ಯಕ್ರಮ ಪಾಲು ಪಡೆವ ಬೇತೆ ತುಳು ಸಂಘಟನೆ ಪಾಲು ಪಡೆವ ನಮ್ಮ ಊರ್ದಾಕ್ಲ ತಂದೆ ಅಂಕ್ ಗೋಡಾಯ್ನಕ್ಲಿಗೆ ಏರ್ ಬಂಗೋಡು ಹಾಕ್ಲಿಕ್ಕೆ ಸಹಕಾರ ಕೊಟ್ಟಿನ ಕಾರ್ಯಕ್ರಮ ಪಾಡೋದು ಬರ್ಕ ಮಾತ ಜನ ತುಳುವೇರು ಸಪರೇಟ್ ಆದಂತದ್ದು ಗುಂತ ಜನಕ್ಲೊಟ್ಟಿ ಗುಂತುಗ ಐಕ ತುಳುವೇರಿನ ಸಹಕಾರ ಏಪಲ ಉಂಟು ನಮ್ಮ ಮಾತ ಒಂಜಾದ ಸಹಕಾರ ಪಂತ ಯೋಚನೆ ಬರ್ತದೆ ಈ ಪೀಠಿಕೆ ಪಣ ಇನೀತ ಕಾರ್ಯಕ್ರಮ ಒಂದು ನಮ್ಮ ಝೂಮ್ ಚಾವಡಿದ ಗೋಪಾಲ್ ಪೂಜಾರ್ಲಿನ ಸಹಕಾರ ಝೂಮ್ ಮೀಟಿಂಗ್ ಒಂದು ಕಾರ್ಯಕ್ರಮದ ಸಹಕಾರ ಅವತ್ತೊಂದಿಲ್ಲ. ಈ ಕಾರ್ಯಕ್ರಮ ರಟ್ನೆ ಕಾರ್ಯಕ್ರಮ ಝೂಮ್ ಮುರಾನಿ ನಮ್ಮ ಮಲ್ತಿನ ಯೋಗಕ್ಷೇಮ ಕಾರ್ಯಕ್ರಮ ಆಯುರ್ವೇದ ಡಾಕ್ಟರ್ ಬರ್ತ ಮಸ್ತ್ ವಿಷಯ ತೆಪ್ಪಾರೆ ನಮ್ಮ ಕೊರೋನಾ ಕಾಲದ ಎಂಚೆಂಚ ಒಪ್ಪೋಡು ಎಂಚಿನ ಡೂ ಅಂಡ್ ಡೋಂಟ್ಸ್ ಕಾರ್ಯಕ್ರಮ ಪಂಡೆ ಐತನೇ ಮುಂದುವರಿಕೆ ಒಂದು ಕಾರ್ಯಕ್ರಮ ತೋಜುಂಡ ನಮ್ಮ ಜನತಾ ಪ್ಲಸ್ ನಮ್ಮ ಸದಸ್ಯರ ಅಂಕ್ ಗೋಡಾಯ್ನಕ್ಲಿನ ಕ್ಷೇಮ ಯೋಗಕ್ಷೇಮ ಎಂಚೋಂಡು ತೆರೆಯೋಣ್ಣನೇ ಒಂದು ಕಾರ್ಯಕ್ರಮದ ಉದ್ದೇಶ ಆಯ್ತ. ಒಟ್ಟಿಗೆ ಕೆಲವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪಡೋದಿಲ್ಲ. ಈ ಕಾರ್ಯಕ್ರಮ ಗಡ್ಡೆ ನಡಪಾಡು ಬೇಕ ನಮ್ಮ ಜನಕ್ಲ ಸಹಕಾರ ತಿಕ್ಕಾಡು ಒಂದು ಒಂಜಿ ಅರ್ಥ ಅಂದ್ರೆ ಬೇತೆ ತುಳು ಸಂಘಟನೆ ಮಲ್ಪಲೆಕ್ಕಲ್ಲ ನಮ್ಮ ಮಲ್ಲ ಕಾರ್ಯಕ್ರಮ ಪಾಡೋದು ಹೋಯಿ ಅವತ್ತಂದ್ರೆ ನಮ್ಮ ಮುಖ್ಯ ಉದ್ದೇಶ ತುಳು ಭಾಷೆಯನ್ನು ತುಳು ಸಂಸ್ಕೃತಿನ ಬೆಳೆಪಾವನು ತುಳು ಲಿಪಿನ ಬೆಳೆಪಾವನು ಅತ್ತ ಅಂದ್ರೆ ನಮ್ಮ ದುಂಬುದ ಜನರೇಷನ್ದಕ್ಲು ಕನ್ನಡ ತಮಿಳು ಪಾತ್ರದ ತುಳು ಇಂಗ್ಲಿಷ್ ಪಾತ್ರದ ಅಕ್ಲ ಇಲ್ಲ ತುಳು ಕಲ್ಪಲೆಕ್ಕ ಕೊಡು ಅಕ್ಲೆಗಳ ನಮ್ಮ ಸಂಸ್ಕೃತಿದ ನಮ್ಮ ಭಾಷೆದ ಅಭಿಮಾನ ತೆರಿಪೋಡು ನಮ್ಮೊಟ್ಟಿಗೆ ಬರೋಡು ಅಂಚಿನ ಒಂದು ಕಾರ್ಯಕ್ರಮ ಪಾಡದ ನಮ್ಮ ತುಳುವೆರೆಂಕಲ ಮುಖ್ಯ ಧ್ಯೇಯ ಉದ್ದೇಶ ತುಳುನು ಬೆಳೆಪಾವನ ಅಂಚಿನೇ ಬಿಟ್ಟು ಐನ್ಲ ಮತ್ತೊಂದು ಹೋಯಿ ತುಳುತ ಕೆಲಸ ಮಾಡ್ತದ ಸಾಂಸ್ಕೃತಿಕ ಕೆಲಸ ಮಾಡ್ತದ ನಮ್ಮಕ್ಲೇನು ಒಟ್ಟು ಸೇರಾಗ ಆಯ್ತು. ಒಟ್ಟಿಗೆ
ಮಾತ ಜನಕ್ಲೆ ಮೂಲು ಬೆಂಗಳೂರು ಸಾಧಾರಣ ಮಟ್ಟ 10 ಲಕ್ಷ ಮುಟ್ಟ ಜನ ಪೂರ್ತ ಜನ ಉಳ್ಳಿ ಅಕ್ಲಿಗೆ ಬಂಗುಡು ಸಹಕಾರ ಆಪಿಲ್ಲ ಎಂಚಿನ ಮಾತ ಬರ್ತಾರೆ ಅಂಚಿನ ಕಾರ್ಯಕ್ರಮ ಪಾಡೊಂದು ಪೋಯಿ ಮಾತ ಒಟ್ಟಾಕ ಪರ ಬೇರಿ ಹೊಸ ಬೇರಿ ಜವನೀರಿ ಮಾತೆರ್ಲ ಸೇರೊಂದು ಅವೆ ಕನ್ನಡ ಗಾದೆ ಉಂಡ ಹಳೆ ಬೇರು ಹೊಸ ಚಿಗುರು ಅಂಚಿನ ಒಂದು ಪೊರ್ಲು ನಮ್ಮ ಕನಕ ಬೇಗ ಪ್ರಾಯಾಣ ದೂರ ದಿಕ್ಕ ಅಂತಿನದಲ್ಲ ಬಡ್ಚಿ ಮಾತ ಉಲ್ಲ ಕೈಕಾರ ಗಟ್ಟಿ ಅಂತ ತುಳುವಟ್ಟಿ ತುಳುವರೆ ಕೆಲಸ ಮಲ್ಪ ತುಳುವಟ್ಟಿಗೆ ಬಲೆ ಪಾತೆರ್ಲ ಬತ್ತ ಸೇರ್ಗಾಲ್ ಪಾತೆರಂದು ಎನ್ನ ರಡ್ಡ್ ಪಾತೆರ ಪಾಡ್ದು ಇಂಥ ಕಾರ್ಯಕ್ರಮ ಪೊರ್ಲುಡು ನಡಪಡು ದೈವ ದೇವರು ಸಹಕಾರ ಕೊಡಂದು ಮಾತೆರ್ಲ ದೈವ ದೇವರು ನಟ್ಟೊಂದು ನಿಕ್ಲೆಗೆ ಮಾತ ಸೊಲ್ಮೆ ಪಡೆದು ಎಂದು ಎಲ್ಲಿಯ ಪ್ರಸ್ತಾವ ಸೊಲ್ಮೇಲ ವಿಜಯನ ಬಾರಿ ಕಾಳಜಿ ಪೂರ್ಣವಾದ ಎಡ್ಡೆ ಪಾತೆರನ್ನು ಪಂಡರೆ ತುಂಬಾ ತುಂಬಾ ಥ್ಯಾಂಕ್ಸ್ ಇರೆಗ್ ನನ್ನ ಇನಿ ನಡಪುನ ಮುಖ್ಯ ಮೂಜಿ ಕಾರ್ಯಕ್ರಮಗಳು ಯೋಗ ಪ್ರಾತ್ಯಕ್ಷಿಕೆ ಚಿತ್ರಕಲಾ ಚಾತುರ್ಪು ತುಳುವೆರೆ ಕುಸಾಲ್ ಇಂಚಿನ ಮೂಜಿ ಪ್ರಮುಖ ಕಾರ್ಯಕ್ರಮಗಳು ಈತೆ ಬ್ಯಾಕ್ ಟು ಬ್ಯಾಕ್ ನಡಪರೆಂದು ಆಯ್ತ ನಡುಟು ನಮ್ಮ ಪುಗಾಟದ ಗಾಯಕಿ ರಮೇಶ್ ಚಂದ್ರ ಮೇರ್ಲ ನಮ್ಮನ್ನು ಪದ್ಯ ಪಣದು ರಂಜಿಸವರೆಲ್ಲರು ಇತ್ತೆ ಸುರುಕಾದ ಯೋಗ ಪ್ರಾತ್ಯಕ್ಷಿಕೆ ಈ ಕಾರ್ಯಕ್ರಮದ ಬಗ್ಗೆ ಡಾಕ್ಟರ್ KN ಅಡಿಗ ಮೇರು ಪೊಳಬು ಮಲ್ತಿದ್ದು ಅಂಚನೆ ಇನಿ ಈ ಕಾರ್ಯಕ್ರಮನು ನಡಪಾದ ಕೋರಿಕಿನ ಅಂಚಿನ ಡಾಕ್ಟರ್ ಪ್ರವೀಣ ಗೋಪಾಲಕೃಷ್ಣ ಮೇರ್ನ ಬಗ್ಗೆಲ್ಲ ಪೊಳಬು ಮಲ್ಪೊಡ್ ಪಣ್ಣದು ಡಾಕ್ಟರ್ KN ಅಡಿಗ ಭಿನ್ನಯ ಮಲ್ಕೊಂಡ್ಲೆ ನಮಸ್ತೆ ಮಾಲ್ತೆರೆಗ್ಲ ತುಳುವೆರೆಂಕ್ಲೆ ಐನ ಕೀಣಿರ್ನೆ ಒಂಜಿ ಪೆರ್ಮೆ ಎಂಕ್ಲೆ ಪರಿಪೂರ್ವತ ಕಾರ್ಯಕ್ರಮ ತಂದು ಬತ್ತದ ನಮ್ಮ ಇಂಚನೆ ಪೋವಂದಿ ಪುಣಗ ಈ ಪರಿಸ್ಥಿತಿ ಎಂಚ ಮಲ್ಪೊಲಿ ಪಂಟ ಯೋಗಕ್ಷೇಮದ ಬುಕ್ಕ ಇನಿ ಕೂಡ ಜನಕ್ಲೆಗ್ ಮನೋರಂಜನೆ ಕೊರ್ಪಂಚಿನ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಯೋಜನೆ ಪಾಡಂತ ಆದಿಶೆಟ್ಟಿ ಇತ್ತೆ ಯೋಗದ ಬಗ್ಗೆ ತಿಳುವಳಿಕೆ ಮನವರಿಕೆ ಕೊರಿಯರ್ ಉಳ್ಳೇರು ನಮ್ಮ ಡಾಕ್ಟರ್ ಪ್ರವೀಣ ಗೋಪಾಲಕೃಷ್ಣ ಆರ ಬಗ್ಗೆ ಪಂಡ್ಪುಂಟ ನಮ್ಮ ಗೋಪಾಲಕೃಷ್ಣ ಪಂಟ ತುಳುವೆರೆಂಕ್ಲೆ ಸಂಸ್ಥೆ ಮಸ್ತ್ ಸಮಯ ಇರ್ತು ಸಮಿತಿ ತುಳ್ಳೇರು ಆರ್ನ ಧರ್ಮಪತ್ನಿ ಆರಿಗೆ ಮಾಲ್ತರಿತಿಲ್ಲ ಸಹಕಾರ ಕೊರಂತ ಪೋಯಿನಾರು ಶ್ರೀ ಗೋಪಾಲಕೃಷ್ಣರು ಶ್ರೀಮತಿ ಡಾಕ್ಟರ್ ಪ್ರವೀಣ ಗೋಪಾಲಕೃಷ್ಣ ಬೇರೆ ಆರನೇ ಆಯ್ನ ಅಕ್ಷೋಭ್ಯ ಯೋಗ ಫೌಂಡೇಶನ್ ನ ಸಂಸ್ಥಾಪಕರೆಲ್ಲ ಆತುಳ್ಳೇರು ಅಲ್ಪ ಯೋಗ ಚಿಕಿತ್ಸಾ ಥೆರಪಿ ಸನ್ಮೋಹನ ಚಿಕಿತ್ಸೆ ಕೌನ್ಸಿಲಿಂಗ್ ಹೀಲಿಂಗ್ ಧ್ಯಾನ ಚಿಕಿತ್ಸಾ ಯೋಗ ಮುಖಾಂತರ ಸುಮಾರು 25 ವರ್ಷ ಹೊರತು ಯೋಗ ಕ್ಷೇತ್ರ ಸೇವೆ ಸಲ್ಲಿಸಾವಂತುಳ್ಳೇರು ಮಸ್ತ್ ಶಾಲಾ ಕಾಲೇಜ್ ಸಂಘ ಸಂಸ್ಥೆಗೆಲ್ಲ MNC ಗಿಟ್ ಫಿಟ್ನೆಸ್ ಸೆಂಟರ್ ಕಾರ್ಯ ನಿರ್ವಹಿಸುವಂತುಳ್ಳೇರಾರು ಶ್ರೀ ರಾಮಚಂದ್ರ ಗುರೂಜಿ ಆರಿಗೆ ತರಬೇತಿ ಕೊರನ ಗುರುಗಳು ಸುಮಾರು 3000 ಜಾಸ್ತಿ ಮನೋ ಆಧ್ಯಾತ್ಮ ಚಿಕಿತ್ಸೆ ಮಾಲ್ತದೆ ಸಫಲರಾತಿರಾರು ಯೋಗ ಸನ್ಮೋಹನ ಚಿಕಿತ್ಸೆ ಈ ಕ್ಷೇತ್ರ ಆರ್ನ ಸಾಧನೆ ಗುರುತಿಸಾತು ಮಸ್ತ್ ಪ್ರಶಸ್ತಿ ಪುರಸ್ಕಾರನ ಆರು ಪಡವಂತೇರು ಆಯ್ತು ಮುಖ್ಯವಾದ ಯೋಗಾಚಾರ್ಯ ಯೋಗ ರತ್ನ ಯೋಗ ಕುಸುಮ ಯೋಗ ವಿಶಾರದೆ ಯೋಗ ಸಾಧಕಿ ಯೋಗ ವಲ್ಲಭೆ ಯೋಗ ಚಿಕಿತ್ಸಾ ಪ್ರವೀಣೆ ಯೋಗ ಭೂಷಣ ಅಂಚನೆ 2013 ವರ್ಷದ ನಮ್ಮ ತುಳುವೆರೆಂಕ್ಲೆ ಅವರಿಗೆ ಬಲಿಯಂತ್ರ ಪುರಸ್ಕಾರ ಕೊಡ್ತೀನಿ ಪಂಡ್ಪಣ ಎಂಕ್ಲೆ ಬಾರಿ ಪೆರ್ಮೆತ ವಿಷಯ ಅಂಚನೆ ಈ ವರ್ಷದ ಮಹಿಳಾ ಸಾಧಕಿ ಪಂಡ ಪುರಸ್ಕಾರಲ ಅವರಿಗೆ ಬೈದಡ್ಡು ಬುಕ್ 2019 ಥೈಲ್ಯಾಂಡ್ ಬುಕ್ ಮಲೇಷಿಯಾ ದೇಶಡು ನಡೆದ ಅಂತಾರಾಷ್ಟ್ರೀಯ ಯೋಗೋತ್ಸವ ಚಾಂಪಿಯನ್ಶಿಪ್ ಸ್ಪರ್ಧೆಗೆ ಅಂತಾರಾಷ್ಟ್ರೀಯ ಜೂರಿ ಆತು ಆರು ಆಯ್ಕೆ ಆಗಿದ್ದಾರೆ ಆರ ಯೋಗ ಕ್ಷೇತ್ರ ಆರು ತೋಜನಂಚಿನ ಸೇವೆ ಕೊಡತ್ತು ಸಾಧನೆ ಗುರುತಾತು ವೇದಿಕ್ ವಿಲ್ಡರ್ಸ್ ಯೂನಿವರ್ಸಿಟಿ ಆಫ್ ಫ್ಲಾರಿಡಾ ಅವರಿಗೆ USA ಗೌರವ ಡಾಕ್ಟರೇಟ್ ತೀರ್ಥ ಗೌರವ ಸಲ್ಲಿಸರ್ ಪಂಟ ನಮ್ಮ ತುಳುವೆರೆಗೆ ಮಲ್ಲ ಪೆರ್ಮೆ ಪಣ್ಯರ ಅಡ್ಡು ಪಾತರಜ್ಜಿ ಯೋಗಾಸನ ರಾಷ್ಟ್ರೀಯ ಕ್ರೀಡೆ ಆಯ್ತು ಮಾನ್ಯತೆ ಹೊಂದೊಂದು ಪ್ರಸ್ತುತ ರಾಜ್ಯ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಕ್ರೀಡಾಸನ ಸ್ಪರ್ಧೆತ ನಿರ್ಣಾಯಕ ಸೇವೆ ಸಲ್ಲಿಸುವಂಚಿನ ಆರ್ನ ಜವಾಬ್ದಾರಿ ಆತಂದು ಅಂಚನೆ ಆರೆ ಮಗೆ ಸಂಹಿತ ಕುಂಜತಯ ಕಿಂಜ ಪ್ರಯತ್ನ ಆಧ್ಯಾತ್ಮ ಗುರು ಆತ್ಲ ಬುಲೆವಂತುಳ್ಳೆ ಆಧ್ಯಾತ್ಮಿಕ ಗುರುವಾತ ಪುಣ್ಯ ಒಂಜಿ ಮಲ್ಲ ಸಾಧನೆ ಇಂಚಿನ ಒಂಜಿ ಮಲ್ಲ ಸಾಧಕಿ ನಮ್ಮ ತುಳುವೆರೆಂಕ್ಲೆ ಜೊತೆಟು ಉಳ್ಳೇರೆ ಆರನ ಸಾಧನೆಯನ್ನು ಪಂಡೇನೆ ಪಣಂತಿನ ಒಂದು ಅಳ್ಳ ಮಸ್ತ್ ಉಂಡು ಆಂಟ ಆರ ಸಾಧನೆ ಪಂಟ್ನಿರ್ಲ ಆರು ಪಂಡಿನಾಗ ಕೆಂಟ್ ನನೆ ಕೊರ್ಲು ನಮ್ಮ ಮಾಲ್ತಾಯ್ತು ಕಾತಂತುಲ್ಲೋ ಆರಿಗೆ ವೇದಿಕೆ ಬಿಡ್ತು ಕೊಡ್ಪತಿ ಪ್ರವೀಣ ಕುಂಜತಾಯರು ದಯವಿಟ್ಟು ಬರ್ತದೆ ಕಾರ್ಯಕ್ರಮ ನಡೆದುಕೊಡ್ಲೆ ಅಂದ್ರೆ ಮಾಲ್ತೆರ ಪರ್ವಾತ ಕೇಳೊತ್ತುಲ್ಲೆ ಅಂಚನೆ ಮಾತ ಸೇರಿದ್ರೆ ಮಾತ ಭಿನ್ನಡ ಭಿನ್ನಯ
ಅಲ್ಪ ಈ ಮೈಕ್ ಬಟನ್ ಉಂಡ ಅವೇನು ದಯದೀದ್ ಮ್ಯೂಟ್ ದಿಲ್ಲೆ ಈ ಕಾರ್ಯಕ್ರಮನು ಪೊರ್ಲದು ನಡಪಾದ್ ಕೊರ್ರೆ ಅನುವು ಮಲ್ತು ಕೊರ್ಲಿ ಪಂಡದಿನ ಎನ್ನ ಹೃದಯಪೂರ್ವಕ ನಮನಲು ಮುಲ್ಪ ಸೇರಿನ ಮಲ್ಲ ಹಿರಿಯ ವ್ಯಕ್ತಿಗಳು ಮಾತ ಉಳ್ಳೇರು ತುಳುವೇರಿಂದ ಪಂಡ ನೆಟ್ಟು ಮಾತೆರ್ಲ ಉಳ್ಳೇರು ಮಾತೆರೆಗ್ಲ ಎನ್ನ ಒಂಜಿ ಶಿರ ಸಾಷ್ಟಾಂಗ ವಂದನೆಲೆಯನ್ನು ಸಲ್ಲಿಸಪ್ಪಯ್ಯನ್ ಸಾಮಾನ್ಯವಾತ್ ಇನಿ ಅಡಿಗೆರೆ ಎನ್ನ ಬಗ್ಗೆ ಪಂಡೆನಿ ಕೇಂಡದಾಯಿ ಬುಕ್ಕ ಎಂಕ್ ದಾಯ್ತೇನು ಪಾತೆರಡುಂದು ಗೊತ್ತಾವಂತಿಜ್ಜಿನಿ ನಿಜವಾತ್ಲ ಆತ ಸಾಧನೆ ಉಂಡ ಇನಿ ಏನು ದಾಯ್ತೇನು ಪಾತೆರಡು ನಂಗೆ ಕೊಂಚ ಕನ್ಫ್ಯೂಷನ್ ಶುರು ಆತಂಡಿನಿ ಸಾಮಾನ್ಯವಾತ್ ಈ ಯೋಗ ಅಂದ ಪಣ್ಪುಣ ಶಬ್ದ ನಮ್ಮ ಆಡು ಭಾಷೆಟ್ ಉಂಡು ಮಾತು ಪಣಪೇರು ಇತ್ತ ಒಂಜಿ ಪೊಣ್ಣಗ್ ಒಂಜಿ ಎಡ್ಡೆ ಕಂಡನಿ ತಿಕ್ಕೋಡಲ್ಲ ಅಪ್ಪ ಅಮ್ಮ ಪಣ್ಪೇರು ಎನ್ನ ಮಗಳಿಗೆ ಒಂಜಿ ಎಡ್ಡೆ ಯೋಗ ಎಡ್ಡೆ ಕಂಡನಿ ತಿಕ್ಕದೆ ಅಂತ ಪಣ್ಪೇರು ಅಂಚನೆ ಎಡ್ಡೆ ಬುಡತಿ ತಿಕ್ಕಂಡಲ್ಲ ಎಡ್ಡೆ ಬುಡದಿ ತಿಕ್ಕದಲ್ಲಿ ಎಡ್ಡೆ ಯೋಗ ಅಂತ ಪಣ್ಪೇರು ಅಂಚನೆ ಒಂಜಿ ಸಾಧನೆ ಮಲ್ತಂಡ ಆ ಸಾಧನೆಟ್ ಫಲ ಸಿದ್ಧಿ ಅಂಡ ಅಲ್ಪಲ ಪಣ್ಪೇರು ಆಯನ ಸಾಧನೆಗೆ ಒಂಜಿ ಎಡ್ಡೆ ಫಲ ತಿಕ್ಕುತ್ತುಂಡು ಅಂತ ಪಣ್ಪೇರು ಅಂಚನೆ ಈ ಯೋಗ ರೀತಿಟ್ ಈ ಯೋಗ ಪದ ಬಳಕೆ ಆವೊಂದು ಸಾಮಾನ್ಯವಾತ್ ಏನು ಒಂಜಿ ಎನ್ನ ಅನುಭವದ ಕೆಲವು ಪಾತ್ರೆಗಳೇನು ಮುಲ್ಪ ಕೊರಗ ಇಷ್ಟಪಡ್ಪೆ ಏನೊಂಚೂರು ತುಳು ಇತ್ತುಂಡಲ್ಲ ಏನೊಂಜಿ ಚೂರು ಕನ್ನಡ ನೇನು ಪಣೊಳಿಯ ಇರ್ಲೇನೋ ಒಪ್ಪಿಗೆ ಉಂಡ ಕನ್ನಡ ಪಾತೆರೊಳಿಯ ಓಕೆ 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 ಮೇಡಮ್ ಓಕೆ ಸಾಮಾನ್ಯವಾತ್ ಏನ್ ಅಂಚಿ ಒಂಜಿ ವಿಷಯನ ಪಂಡ್ರೆ ಇಷ್ಟಪಡ್ತೇನೆ ಒಂತೆ ಸಮಯ ಹಿಡ್ದುದುಂಬು ಒಂಜಿ ವ್ಯಕ್ತಿಯನ್ನ ಭೇಟಿ ಆಯರು ಆರು ಬತ್ತದ ಏನಡ ಪಾತೇರಿಯರು ಮೇಡಮ್ ಯಾನ್ ಈರ್ನ ಬಗ್ಗೆ ಸುಮಾರು ತೆರಿಯೊಂದೆ ಈರು ಯೋಗ ಪಂಡು ಕೊರ್ಪರಿಗೆ ಅಡ್ದುಕ ಯೋಗ ಮಲ್ಪುವರಿಗೆ ಅಂದ್ ಕೇಂದ್ರ ಪಂಡು ಅಂದ್ ಎನ್ನ ಮಗಲ್ಲ ಎಡ್ಡೆ ಯೋಗ ಮಲ್ಪೋಲು ಆಲ್ ಇಡೀ ಇಲ್ಲಡೇಟ್ ಕೈಟ್ ಹಾಲ್ ಕಿಚನ್ ರೂಮ್ ಪೂರ ನಡತೊಂದು ಪೋಪಲ್ ಕೈಟ್ ಅಂಡ ಎನ್ನ ಮಗಳಿಗೆ ಡೈವರ್ಸ್ ಆತುಂಡು ಜೋಕ್ಲು ಮಲ್ಲೆ ಆತೇರು ಏನದಾಯ್ತ ನೆನೆಪ್ಪುಡು ಓ ದಾನ್ನ ಮದ್ಮಯ ಬುಡತಿನ ಮಧ್ಯ ಡೈವರ್ಸ್ ಆತುಂಡು ಆತುಂಡು ಪಂಡ ಓ ಮರ್ಮಯ ದಾನ್ನ ಮಗಳೇನ ಕಾರ್ ದಾನ್ನ ಪೆಟ್ಟು ಮಲ್ತಿದೆ ಅಂಚಂಬಳು ಕೈಟು ನಡಪೊಳ್ಳೇರು ಯಾನ್ ಎನ್ನ ಒಂಜಿ ಮನಸ್ಸುಡು ಯೋಚನೆ ಮಲ್ತೆ ಅಪ್ಪಗಾರು ಪಂಡೇರು ಮೇಡಮ್ ಎನ್ನ ಮಗಳು ಯೋಗ ಮಲ್ತುದು ಕೈಟು ನಡಪೊಳು ಈರು ನಡಪೋರ ಎಂಕ ಅಪ್ಪಗ ಗೊತ್ತಾಂಡು ಓ ಬೇರೆ ಯೋಗಾಸನದ ಎನ್ನಡ ಪಣಂದುಲ್ಲೇರು ಯಾನ ಪಂಡೆ ಸದ್ಯೋಗು ಎನ್ನ ಕಾರು ಗಟ್ಟಿ ಉಂಡು ಸರ್ ಯಾನ ಕೈಟ್ಟು ನಡಪುಜಿ ಇತ್ತ ಸದ್ಯೋಗು ಕಾರಟೆ ನಡತ್ತೊಂದುಲ್ಲೆ ಭಗವಂತೆ ಎಂಕ ಆತ್ ಕೈ ಕಾರಡು ಸುಖ ಕೊಡ್ತೇರು ಎಂದು ಪಂಡೆ ಇದು ದಾಯ ಪಣಂದುಲ್ಲ ಎಂದು ಪಂಟ ಇತ್ತೆ ಈ ಪ್ರಸ್ತುತ ಸಮಯಟ್ ಎಂಚ ಅವೊಂದು ಉಂಡು ಅಂಟ ಈ ಯೋಗಾಸನನೇ ಒಂಜಿ ಯೋಗ ಒಂದು ಪಂಪನಾಡೆ ಮುಟ್ಟ ಬತ್ತುತಂಡಿತ್ತೆ ಸಾಮಾನ್ಯವಾದ 4 ಯೋಗ ಮಾರ್ಗಗಳೇನು ಪಂಪೇರು 4 ಯೋಗ ಮಾರ್ಗಗಳಿದೆ ನಾನಿಲ್ಲಿ ರಾಜಯೋಗದ ಬಗ್ಗೆ ಸ್ವಲ್ಪ ಮಾತಾಡ್ತೇನೆ 4 ವಿಧದ ಯೋಗಗಳಿದೆ ರಾಜಯೋಗ ಜ್ಞಾನ ಯೋಗ ಕರ್ಮಯೋಗ ಭಕ್ತಿ ಯೋಗ ಅಂತ ಹೇಳ್ತೇನೆ ಈ ಪತಂಜಲಿ ಪಂಪೇರು ಅಥ ಯೋಗಾನುಶಾಸನಂ ಈ ಕ್ಷಣದಲ್ಲಿ ಬದುಕುವುದು ಈ ಕ್ಷಣದಲ್ಲಿ ಇರುವುದು ಯೋಗ ಅಂತ ಪತಂಜಲಿಗಳು ನಮ್ಮ ಮಹರ್ಷಿ ಪತಂಜಲಿಗಳು ಪಂಪೇರು ಅಪಾಗ ಈ ಮನಸ್ಸು ದೇಹದಲ್ಲಿ ವಾಸ ಆಗಿದ್ರೆ ಇದು ಯೋಗ ಈ ಮನಸ್ಸು ಬೇರೆಯವರ ಜೊತೆ ಇದ್ರೆ ಇದು ವಿಯೋಗ ಅಂದ್ರೆ ಈ ಮನಸ್ಸಿನ ಜೊತೆ ದೇಹ ವಾಸ ಸಂಸಾರ ಮಾಡಿದ್ರೆ ಇದು ಯೋಗ ಬೇರೆಯವರ ಜೊತೆ ಈ ಮನಸ್ಸು ಸಂಸಾರ ಮಾಡಿದ್ರೆ ವಿಯೋಗ ಅಂತ ನಾವು ವಿವೇಕಾನಂದ್ರ ಹತ್ರ ಅವರ ಶಿಷ್ಯರೊಬ್ರು ಬಂದು ಕೇಳ್ತಾರಂತೆ ಗುರುಗಳೇ ಮನಸ್ಸು ಅಂದ್ರೆ ಏನು ಅಂತ ಅದಕ್ಕೆ ವಿವೇಕಾನಂದರು ಹೇಳ್ತಾರಂತೆ ಒಂದು ಮಂಗನಿಗೆ ಹೆಂಡ ಕುಡಿಸಿ ಅದರ ಬೆನ್ನಿನ ಮೇಲೆ ಸೇಳು ಬಿಟ್ರೆ ಅದು ಹೇಗೆ ಆಡ್ತದೆ ಹಾಗೆಯೇ ನಮ್ಮ ಮನಸ್ಸು ಆಡುತ್ತೆ ಅಂತ ಹಾಗಿದ್ರೆ
ಈ ಯೋಗಾಸನ ಮಾಡುವುದೇ ಒಂದು ಯೋಗವ? ಅಲ್ಲ, ಖಂಡಿತವಾಗಿಯೂ ಅಲ್ಲ. ಯೋಗ, ರಾಜಯೋಗದ ಒಂದು ಭಾಗ ಈ ಯೋಗಾಸನ. ಹಾಗಿದ್ರೆ ಯೋಗ ಮಾಡುವುದೇ ಯೋಗಿಯ? ಖಂಡಿತವಾಗಿಯೂ ಅಲ್ಲ. ರಾಜಯೋಗದಲ್ಲಿ ಅಷ್ಟ ಅಂಗಗಳನ್ನ ವಿವರಣೆ ಮಾಡ್ತಾರೆ ಪತಂಜಲಿಗಳು. ಇದು ಯಮ, ನಿಯಮ, ಆಸನ, ಪ್ರಾಣಾಯಾಮ, ಪ್ರತ್ಯಾಹಾರ, ಧಾರಣ, ಧ್ಯಾನ, ಸಮಾಧಿ ಅಂತ ಹೇಳ್ತಾರೆ. ಈ ಮೊದಲನೇದಾಗಿ ಹೇಗೆ ನಮ್ಮ ಈ ಯೋಗಾಸನ ಒಂದು ಅಂಗವೋ ಹಾಗೆ ಇದರಲ್ಲಿ ಈ ಯಮ ನಿಯಮ ಒಂದು ಅಂಗ. ಈ ಯಮ ಅಂದ್ರೆ ಏನು ಅಂತ ಹೇಳ್ತಾರೆ. ಏನು ಹೇಳ್ತಾರೆ? ಸತ್ಯ, ಅಹಿಂಸೆ, ಆಸ್ಥೇಯ, ಅಪರಿಗ್ರಹ, ಬ್ರಹ್ಮಚರ್ಯ ಅಂತ ಹೇಳ್ತಾರೆ. ಇದನ್ನೇ ನಮ್ಮ ಬಸವಣ್ಣನವರು ಕನ್ನಡದಲ್ಲಿ ಬಹಳ ಸೊಗಸಾಗಿ ಹೇಳ್ತಾರೆ. ಕಳಬೇಡ ಕೊಳಬೇಡ, ಹುಸಿಯ ನುಡಿಯಲು ಬೇಡ, ಅನ್ಯರಿಗೆ ಅಸಹ್ಯ ಪಡಬೇಡ, ತನ್ನ ಬಣ್ಣಿಸಬೇಡ, ಇದಿರ ಹಳಿಯಲು ಬೇಡ, ಇದೇ ಅಂತರಂಗ ಶುದ್ಧಿ, ಇದೇ ಬಹಿರಂಗ ಶುದ್ಧಿ ಅಂತ. ಇದನ್ನೇ ಯೋಗಶಾಸ್ತ್ರದಲ್ಲಿ ಯಮ ನಿಯಮದಲ್ಲಿ ಹೇಳ್ತಾರೆ. ಅಂದ್ರೆ ಯಮ ಸೋಷಿಯಲ್ ರೆಸ್ಪಾನ್ಸಿಬಿಲಿಟಿ ಏನಿದೆ, ನಿಯಮ ಪರ್ಸನಲ್ ರೆಸ್ಪಾನ್ಸಿಬಿಲಿಟಿ ಇದೆ ಏನು ಅಂತ ತಿಳಿಸಿಕೊಡುತ್ತೆ. ಹಾಗೆಯೇ ಹಾಗಿದ್ರೆ ಯಮ ನಿಯಮವನ್ನು ಪಾಲಿಸುವವನು ಯೋಗಿಯ? ಅದೇ ಯೋಗವ? ಅಲ್ಲ, ಅದು ಒಂದು ಈ 8 ಯೋಗದ ಒಂದು ಅಂಗ ಯಮ ನಿಯಮ. ಇನ್ನು ಮುಂದಕ್ಕೆ ಹೇಳುವುದಾದ್ರೆ ಆಸನಗಳು. ಈ ಆಸನಗಳಲ್ಲಿ ಅಭ್ಯಾಸ ಮಾಡ್ತಾ ಈ ಆಸನ ಸಿದ್ಧಿಗಳನ್ನ ಮಾಡಿಕೊಂಡಾಗ ನಮ್ಮ ಮನಸ್ಸು ಒಂದು ಏಕಾಗ್ರತೆಗೆ ಅಥವಾ ಈ ಶರೀರದ ಜೊತೆಗೆ ಸೇರ್ಕೊಳ್ಳಕ್ಕೆ ಇದು ಒಂದು ಮಾರ್ಗ ಅಲ್ವಾ? ಈಗ ಯಮ ನಿಯಮವನ್ನ ಪಾಲಿಸಿದವನು ಯೋಗ ಆಸನವನ್ನು ಮಾಡಿದ್ರೆ ಹಾಗಿದ್ರೆ ಯೋಗಾಸನವನ್ನೇ ಮಾಡ್ಬೇಕಾ ಅಂತ ಒಂದು ಪ್ರಶ್ನೆ ಬರ್ತದೆ. ಈಗ ಉದಾಹರಣೆಗೆ ಈಗ ನನ್ನ ಹತ್ರ ಕೇಳ್ತಾರೆ, ನಾನು ಯೋಗಾಸನ ಯಾಕೆ ಮಾಡ್ಬೇಕು? ನಾನು ಜಿಮ್ ಮಾಡ್ತೇನೆ, ನಾನು ಶಟ್ಲ್ ಕಾಕ್ ಆಡ್ತೇನೆ, ನಾನು ಜಾಗಿಂಗ್ ಹೋಗ್ತೇನೆ ಅಂತ ಕೇಳ್ತಾರೆ ನನ್ನ ಹತ್ರ. ಈ ಯೋಗಾಸನಕ್ಕೂ ಬೇರೆ ಇತರ ವ್ಯಾಯಾಮಕ್ಕೂ ಬಹಳ ವ್ಯತ್ಯಾಸ ಇದೆ. ಉದಾಹರಣೆಗೆ ಈಗಿನ ಯಂಗ್ ಜನರೇಷನ್ ಏನ್ ಮಾಡ್ತಾರೆ? ಬೈಸಿಪ್ಸ್, ಪುಲಪ್ಸ್, ಏನೋ ಪುಷಪ್ಸ್ ಮಾಡ್ತಿರ್ತಾರೆ. ಅವರ ಗಮನ ಎಲ್ಲ ಎಲ್ಲಿ ಇರ್ತದೆ? ಅಲ್ಲಿ ಆ ಕಡೆ ಈ ಕಡೆ ನೋಡ್ತಾ ಇರ್ತಾರೆ. ಏನು? ಓ, ನನ್ನ ಬಾಡಿಯನ್ನು ಯಾರು ನೋಡ್ತಾರೆ, ನನ್ನ ಬೈಸಿಪ್ಸ್ ಅನ್ನ ಯಾರು ನೋಡ್ತಾರೆ? ಅವರ ಗಮನ ಎಲ್ಲೋ ಬೇರೆ ಕಡೆ ಇರ್ತದೆ ಮಾಡುವಾಗ. ಹಾಗೆಯೇ ನೀವು ಜಾಗಿಂಗ್ ಹೋಗ್ತಾ ಇರ್ತೀರಿ, ನಿಮ್ಮ ಮನಸ್ಸಲ್ಲಿ ಇರ್ತದೆ ಒಂದು ಚಂದದ ಹುಡುಗಿ ಹೋದ್ರೆ ಅವಳ ಹಿಂದೆ ಹೋಗ್ತದೆ, ಅವಳು ನಕ್ರೆ ನಿಮಗೊಂದು ನಗಣ ಅಂತ ಅನ್ಸುತ್ತೆ ಅಲ್ವಾ? ಹಕ್ಕಿಗಳು ಹಾರಾಡ್ತಾ ಇದ್ರೆ ಹಕ್ಕಿಗಳನ್ನ ನೋಡೋಣ ಅನ್ಸುತ್ತೆ, ನಿಮ್ಮ ಪರಿಚಯದವರು ಬಂದ್ರೆ ಮಾತಾಡೋಣ ಅನ್ಸುತ್ತೆ. ಅಲ್ಲಿಗೆ ಏನಾಯ್ತು? ನಮ್ಮ ಕನಸುಗಳು, ನಮ್ಮ ಮನಸ್ಸು ಕನಸುಗಳ ಜೊತೆ ಹೋಗ್ತಾ ಇರುತ್ತೆ. ಆದ್ರೆ ಯೋಗಾಸನ ಹಾಗೆ ಅಲ್ಲ. ನೀವು ಸ್ಟ್ರೆಚ್ ಮಾಡ್ತೀರಿ ಅಂತ ಹೇಳುವಾಗ ನಿಮಗೆ ಒಂದು ಸಣ್ಣನೆಯ, ನಾವು ಯೋಗ ಭಾಷೆಯಲ್ಲಿ ಸ್ವೀಟ್ ಪೇನ್ ಅಂತೀವಿ, ಆ ಸಣ್ಣ ನೋವು ಬಂದಾಗ ನಿಮ್ಮ ಮನಸ್ಸನ್ನ ಶರೀರಕ್ಕೆ ತಂದು ಕೂರಿಸ್ತದೆ. ಆ ಕ್ಷಣ ನೀವು ಆ ಶರೀರದಲ್ಲಿ ಬರ್ತೀರಿ. ಹಾಗಿರುವಾಗ ಈ ಯೋಗಾಸನವನ್ನ ಒಂದು ಕ್ರಮವತ್ತಾಗಿ ಮಾಡ್ತಾ ಈ ಯೋಗಾಸನದಲ್ಲಿ ಮಾಡುವಾಗ ನಮ್ಮ ಮನಸ್ಸು ಮಾತ್ರ ಅಲ್ಲ, ನಮ್ಮ ದೃಷ್ಟಿನೂ ನಮ್ಮ ದೇಹದ ಮೇಲೆ, ನೀವು ಮಾಡುವ ಆಸನದ ಮೇಲೆ, ಆ ಭಂಗಿಯ ಮೇಲೆ ಇರ್ತದೆ. ಇಲ್ಲಿ ನಿಮ್ಮ ಉಸಿರಾಟ ವಿನ್ಯಾಸದ ಮೇಲೆ ನಿಮ್ಮ ಗಮನ, ನಿಮ್ಮ ದೃಷ್ಟಿ ನಿಮ್ಮ ಈ ಪೋಶ್ಚರ್ಸ್ ವಿನ್ಯಾಸದ ಮೇಲೆ ಇರ್ತದೆ. ಆವಾಗ ನಿಮ್ಮ ಮನಸ್ಸು ನಿಮ್ಮ ಈ ಏನು ಭಂಗಿಯ ಮೇಲೆ ಇರ್ತದೆ. ಇದು ಒಂದು ಸುಲಭ ಸಾಧನ ಅಂತ ನಾವು ಇದನ್ನ ಪರಿಗಣಿಸಬಹುದು. ಹಾಗೆಯೇ ಈ ಯೋಗಾಸನವನ್ನು ಮಾಡ್ತಾ ಮಾಡ್ತಾ ನಾವು ಏನಾಗ್ತೇವೆ? ಒಂದು ಡಿಸಿಪ್ಲಿನ್ಗೆ ಬರ್ತೇವೆ. ಈ ಡಿಸಿಪ್ಲಿನ್ ಅನ್ನ ಮೇಂಟೈನ್ ಮಾಡೋದಿಕ್ಕೆ ನಮಗೆ ಪ್ರಾಣಾಯಾಮ, ಧ್ಯಾನದ ಅಭ್ಯಾಸ ಬೇಕಾಗುತ್ತೆ. ಪ್ರಾಣಾಯಾಮ ಧ್ಯಾನವನ್ನ ಮಾಡಿದಾಗ ನಮ್ಮಲ್ಲಿ ಏನಾಗ್ತದೆ? ಇದೊಂದು ಲೈಫ್ ಸ್ಟೈಲ್ ಆಗುತ್ತೆ. ನೀವು ಪ್ರಶ್ನೆ ಕೇಳಬಹುದು, ಲೈಫ್ ಸ್ಟೈಲ್ ಆಗಿ ಏನು ಪ್ರಯೋಜನ, ಏನ್ ಮಾಡ್ಬೇಕು ಅಂತ ನಿಮ್ಮಲ್ಲೊಂದು ಪ್ರಶ್ನೆ ಉದ್ಭವ ಆಗುತ್ತೆ. ಏನ್ ಮಾಡ್ಬಹುದು ಲೈಫ್ ಸ್ಟೈಲ್? ಉದಾಹರಣೆಗೆ
ನಾನು ನಿಮಗೆ ಇವತ್ತು ಚುಚ್ಚುವ ಹಾಗೆ ಕೆಟ್ಟದಾಗಿ ಮಾತಾಡ್ತೀನಿ. ತುಂಬಾ ನಿಮ್ಗೆ ನೋವಾಗ್ತದೆ, ಹತಾಶೆ ಆಗ್ಬೋದು, ದುಃಖ ಆಗ್ಬೋದು ಅಲ್ವಾ? ನಾನು ಇನ್ನ ಕೆಟ್ಟದಾಗಿ ಬೈತೀನಿ, ಏನಾಗುತ್ತೆ ನಿಮ್ಗೆ? ರಿಯಾಕ್ಷನ್ ಮಾಡೋಣ ಅನ್ಸುತ್ತೆ. ನೋಡಮ್ಮ, ನೀನು ಜಾಸ್ತಿ ಬೈಬೇಡ, ನನಗೆ ತುಂಬಾ ಬೇಜಾರಾಗುತ್ತೆ ಅಂತ ನೀವು ವಾರ್ನ್ ಮಾಡ್ಬೋದು ನನಗೆ ಅಲ್ವಾ? ಎರಡನೇದಾಗಿ ಏನ್ ಅನ್ಸ್ಬೋದು? ಕೋಪ ಬರುತ್ತೆ. ನೋಡು, ನನಗೆ ಕೋಪ ಬರಿಸ್ಬೇಡ, ಕೆಟ್ಟದಾಗಿ ಮಾತಾಡ್ಬೇಡ ಅಂತ ನೀವ್ ಹೇಳ್ತೀರಿ. ಇನ್ನ ಮುಂದಕ್ಕೆ ಹೋದ್ರೆ ಕೋಪ ಬಂದೇ ಬರುತ್ತೆ. ಮುಂದಿನ ಏನ್ ಮಾಡ್ತೀರಿ? ಮುಂದೆ ನೀವು ಹೊಡಿತೀರಿ, ಇಲ್ಲ ನಿಮ್ಮ ಸಂಬಂಧಪಟ್ಟವರಲ್ಲಿ ಹೊಡಿಸ್ತೀರಿ ಅಲ್ವಾ? ಏನಾಯ್ತು? ರಿಯಾಕ್ಷನ್ ಆಯ್ತು. ಅಂದ್ರೆ ಎಮೋಷನ್ ಜೊತೆ ರಿಯಾಕ್ಷನ್ ಸೇರಿಕೊಳ್ತದೆ ಅಲ್ವಾ? ಆದ್ರೆ ಈ ಯೋಗಿ ಆದವನು ಏನ್ ಮಾಡ್ತಾನೆ? ಯೋಗದಲ್ಲಿ ಇದ್ದವನು ಏನು ಮಾಡ್ತಾನೆ ಅಂತಂದ್ರೆ, ಈ ಎಮೋಷನ್ಸು ರಿಯಾಕ್ಷನ್ಸ್ ಮಧ್ಯೆ ಗ್ಯಾಪ್ ಕಂಡುಕೊಳ್ತಾನೆ. ನಿಮಗೆ ಈಗ ನಾನು ಬೈದಾಗ ಇದನ್ನ ಚೇಂಜ್ ಮಾಡ್ಕೋಬಹುದು. ನಾನ್ ನಿಮ್ಮನ್ನ ನಿಂದಿಸ್ತೀನಿ, ನೀವು ಇದನ್ನ ಸಾಧನೆಯಾಗಿ ಪರಿವರ್ತಿಸ್ಕೊಳ್ಬಹುದಲ್ವಾ? ಸಾಧ್ಯ ಇದೆ ಅಲ್ವಾ? ನೀನು ನನಗೆ ನಿಂದಿಸಿದ್ಯಾ, ನಾನು ನಿನಗೆ ನೋಡ್ತಾ ಇರು, ಮುಂದಿನ 2 ವರ್ಷಗಳಲ್ಲಿ ನಾನು ಇದನ್ನ ಮಾಡಿ ತೋರಿಸ್ತೇನೆ. ಸಕಾರಾತ್ಮಕವಾಗಿ ಇದನ್ನ ಪರಿವರ್ತನೆ ನಾವು ಮಾಡ್ಕೊಳ್ಬಹುದು ಅಲ್ವಾ? ಅಥವಾ ಅವನು ಯಾಕೆ ಬೈದಿದ್ದಾನೆ, ಅವನು ಯಾವ ಮನಸ್ಥಿತಿಯಲ್ಲಿ ನನಗೆ ಬೈದಿದ್ದಾನೆ, ಹೋಗಿ ಅವನಿಗೆ ಸಮಾಧಾನವೂ ನಾವು ಮಾಡಬಹುದಲ್ವಾ? ಇನ್ನ 3ನೇದಾಗಿ ನಿರ್ಲಿಪ್ತರಾಗಿ ಇರಬಹುದು. ಚಾಯ್ಸ್ ಯಾರ ಕೈಯಲ್ಲಿದೆ? ನಮ್ಮ ಕೈಯಲ್ಲಿದೆ. ಇದು ಹೇಗೆ ಬರ್ತದೆ? ಇದನ್ನ ತಿಳಿಸಿಕೊಡುವುದೇ ಈ ಯೋಗಿಕ್ ಸಿಸ್ಟಮ್. ಅಂದ್ರೆ ಈ ಆಕ್ಷನ್, ನಮ್ಮ ಭಾವನೆಗಳು, ಈ ರಿಯಾಕ್ಷನ್ಗಳು, ನಾವು ಇದನ್ನ ಒಳ್ಳೆಯದಕ್ಕೆ ಉಪಯೋಗಿಸಿಕೊಳ್ಬೇಕು ಅನ್ನೋದನ್ನ ಪರ್ಫೆಕ್ಟ್ ಆಗಿ ಪ್ರಬುದ್ಧತೆಯನ್ನ ನಮಗೆ ತಂದು ಕೊಡುವುದೇ ಈ ಯೋಗ ಸಿಸ್ಟಮ್. ಹಾಗೆ ಇನ್ನು ಮುಂದಕ್ಕೆ ನಾನು ಯೋಗಾಸನದ ಬಗ್ಗೆ ನಿಮಗೆ ಹೇಳ್ತೇನೆ. ಯೋಗಾಸನದಲ್ಲಿ 86 ಲಕ್ಷ ಆಸನಗಳು ಇದೆ ಅಂತ ಹೇಳ್ತಾರೆ. 86 ಲಕ್ಷ ಆಸನಗಳನ್ನು ಮಾಡಬೇಕಾ? ಖಂಡಿತವಾಗಿಯೂ ಬೇಡ. 86 ಲಕ್ಷ ಆಸನಗಳನ್ನ ಮಾಡ್ಬೇಕಿದ್ರೆ ನಮ್ಮ ಈ ಆಯಸ್ಸೇ ಸಾಲೋದಿಲ್ಲ ಅಂತ ನಾವು ಅನ್ಕೊಳ್ತೇವೆ ಅಲ್ವಾ? ನಮಗೆ ಎಸ್ ವ್ಯಾಸ ಯೂನಿವರ್ಸಿಟಿಯವರು ಬಹಳ ವೈಜ್ಞಾನಿಕವಾಗಿ ಸಂಶೋಧನೆಯನ್ನ ನಡೆಸಿ ಒಂದು ಸೂರ್ಯ ನಮಸ್ಕಾರ, ಒಂದು 20 ರಿಂದ 23 ಆಸನಗಳನ್ನ ಹೇಗೆ ನಾವು ಮಾಡ್ಕೊಳ್ಬಹುದು ಅಂತ ಬಹಳ ವರ್ಷಗಳ ಹಿಂದೆ ಹಾಕಿಕೊಟ್ಟಿದ್ದಾರೆ. ನಾವು ದಿನನಿತ್ಯ ಜೀವನದಲ್ಲಿ ಇದನ್ನ ಮಾಡಿಕೊಂಡು ಹೋದ್ರೆ ಸಾಕು. ಅದರಿಂದ ನಾನು ನಿಮ್ಗೆ ಇಲ್ಲಿ ನೋಡಿ, ಇಲ್ಲಿ ಯೋಗ ಅಂತ ಹೇಳ್ಬೇಕಿದ್ರೆ ನಾನು ಇಲ್ಲಿ ನಿಮ್ಗೆ ಈ ಯೋಗವನ್ನು ನಾನು ಹೇಳ್ಬೇಕು. ಇವಾಗ ಇದ್ರನ್ನ ನಾನಿವಾಗ ನಿಮಗೆ ಶೇರ್ ಒಂದು ವಿಡಿಯೋ ಅಥವಾ ಸ್ವಲ್ಪ ಸ್ಕ್ರೀನ್ ಅಲ್ಲಿ ಫೋಟೋಗಳನ್ನ ತೋರಿಸ್ತೀನಿ. ಇದನ್ನ ಅಭ್ಯಾಸ ಮಾಡಿದವಳು ನನ್ನ ಸೊಸೆ. ಅವಳು ಯೋಗ ಅಲ್ಲ, ಅವಳು ಒಬ್ಳು ಸಾಫ್ಟ್ವೇರ್ ಇಂಜಿನಿಯರ್. ಇದು ನಮ್ಮ ಯೋಗ. ಈಗ ನಾನು ಯಾಕೆ ಹೇಳ್ತಾ ಇದ್ದೀನಿ ಅಂದ್ರೆ, ಈ ಯೋಗ ಹೇಗೆ ನಮಗೆ ಒದಗಿ ಬರ್ತದೆ ಅಂತ. ಅದರಿಂದ ನಾನು ಈಗ ಅದನ್ನ ನಿಮಗೆ ತೋರಿಸ್ತೇನೆ. ಈ ಸೂರ್ಯ ನಮಸ್ಕಾರ ಹೇಗೆ ಮಾಡುವುದು ಅಥವಾ ದಿನನಿತ್ಯದ ಈ ಆಸನಾಭ್ಯಾಸಗಳು ಯಾವುದು ಮಾಡಿದ್ರೆ ಸಾಕು ಅನ್ನೋದನ್ನ ಒಂದು ಚಿಕ್ಕದಾಗಿ ನಾನು ತೋರಿಸ್ತೀನಿ. ಇವಾಗ ಕ್ಷಮಿಸಿ, ಶೇರ್ ಸ್ಕ್ರೀನ್ ಮಾಡೋದಕ್ಕೆ ಅವಕಾಶ ಮಾಡಿಕೊಟ್ರೆ ಒಳ್ಳೇದಿತ್ತು. ಮಾಡ್ತೇನೆ ಶೇರ್ ಸ್ಕ್ರೀನ್. ಗೋಪಾಲ್ ಗೋಪಾಲ್ ಆಯ್ತಾಯ್ತು. ಗೋಪಾಲ್ ಹೆಸರು ಹೇಳಿ. ಅವೀನಾ ಗೋಪಾಲ್ ಅಂತಿದೆ. ಮಾಡಿದ್ದೇನೆ. ಮತ್ತೆ ನನಗೆ ಹೋಸ್ಟ್ ಮಾಡಿ ವಾಪಸ್. ಗೋಪಾಲ್ ಕೇನುಂಡೆ ಅವು ಫೇಸ್ಬುಕ್ ಯೂಟ್ಯೂಬ್ ಲೈವ್ ಒಂಚೂರು ಕಮ್ಮಿ ಬಿಡ್ಲೆ. ಅವು ಬರ್ತೀನಿ. ಯೂಟ್ಯೂಬ್ ಯಾರನ್ನ ಮಾತಾಕಡೆಟ್ಲ ಶೇರ್ ಮಾಡಿದೆ ಗ್ರೂಪ್ ಅವೇನ ನಿನ್ನ ಫ್ರೆಂಡ್ಸ್ ಎಲ್ಲ ಪೂರ
ಎಸ್ ಮೇಡಮ್. ಹಾ, ಓಕೆ. ಇದು 12 ಸ್ಟೆಪ್ಪಿನ ಒಂದು ಸೂರ್ಯ ನಮಸ್ಕಾರ. ಉಸಿರನ್ನ ತೆಗೆದುಕೊಳ್ಳುತ್ತಾ ಮೇಲಕ್ಕೆ ಬಾಗಬೇಕು, ಉಸಿರನ್ನ ಬಿಡುತ್ತಾ ಮುಂದಕ್ಕೆ ಇದಕ್ಕೆ ಪಾದಹಸ್ತಾಸನ. ಉಸಿರನ್ನ ತೆಗೆದುಕೊಳ್ಳುತ್ತಾ ಅಶ್ವ ಸಂಚಲನ, ಉಸಿರನ್ನ ಬಿಡುತ್ತಾ ದಂಡಾಸನ, ಉಸಿರು ತೆಗೆದುಕೊಂಡು ಉಸಿರು ಬಿಡುತ್ತಾ ಶಶಂಕಾಸನ, ಉಸಿರನ್ನು ತೆಗೆದು ಉಸಿರನ್ನು ಬಿಟ್ಟು ಸ್ವಲ್ಪ ಹೊತ್ತು ಹೋಲ್ಡ್ ಮಾಡ್ಕೋಬಹುದು. ಇದಕ್ಕೆ ಅಷ್ಟಾಂಗ ನಮಸ್ಕಾರ. ಉಸಿರನ್ನ ತೆಗೆದುಕೊಳ್ಳುತ್ತಾ ಊರ್ಧ್ವಮುಖ ಶ್ವಾನಾಸನ, ಉಸಿರನ್ನ ಬಿಡುತ್ತಾ ಅಧೋಮುಖ ಶ್ವಾನಾಸನ, ಉಸಿರನ್ನ ತೆಗೆದು ಉಸಿರನ್ನ ಬಿಡುತ್ತಾ ಶಶಂಕಾಸನ, ಉಸಿರನ್ನ ತೆಗೆದುಕೊಳ್ಳುತ್ತಾ ಅಶ್ವ ಸಂಚಲನ, ಉಸಿರು ಬಿಡುತ್ತಾ ಪಾದಹಸ್ತಾಸನ, ಉಸಿರು ತೆಗೆದುಕೊಳ್ಳುತ್ತಾ ಊರ್ಧ್ವ ಹಸ್ತಾಸನ, ಉಸಿರು ಬಿಡುತ್ತಾ ಪ್ರಣಾಮಾಸನ. ಇದು 12 ಸುತ್ತಿನ ಸೂರ್ಯ ನಮಸ್ಕಾರ. ಇಷ್ಟು ಮಾಡಿದ್ರೆ ಸಾಕು ನಮ್ಮ ನಿತ್ಯದ. ಈಗ 24 ಸುತ್ತಿನ ಸೂರ್ಯ ನಮಸ್ಕಾರ, 78 ಸುತ್ತಿನ ಸೂರ್ಯ ನಮಸ್ಕಾರ, ಆಮೇಲೆ 42 ಅಂಗಗಳ ಸೂರ್ಯ ನಮಸ್ಕಾರ, ಇದೆಲ್ಲ ಆಮೇಲೆ ಇದು ಇವಾಗಿನ ಲೈಫ್ ಸ್ಟೈಲಿಗೆ ಬಂದಿರೋದು. ನಮ್ಮ ದಿನನಿತ್ಯದ ಆರೋಗ್ಯಕ್ಕೆ ಇದನ್ನ ಅಳವಡಿಸಿಕೊಳ್ಳಿ ಸಾಕು. ಈಗ ಕೆಲವು ಆಸನಗಳನ್ನ ನಾನು ನಿಮಗೆ ತೋರಿಸ್ತೇನೆ. ಇದು ನಿಂತುಕೊಳ್ಳುವ ಭಂಗಿ. ನಾವು ಸಮಾನಾಂತರವಾಗಿ ಈ ತರ ನಿಂತ್ರೆ ಎಷ್ಟೋ ನಮಗೆ ಇರುವಂತ ಬೆನ್ನು ನೋವು ಸಹ ಕಡಿಮೆ ಆಗ್ತದೆ. ಯಾಕಂದ್ರೆ ಇಲ್ಲಿ ನಾನು ಮುಖ್ಯವಾಗಿ ಹೇಳ್ಬೇಕಾಗಿರೋದು ಏನಂತಂದ್ರೆ, ನಾವು ನಿಂತುಕೊಳ್ಳುವ ಭಂಗಿ ಸರಿ ಇಲ್ಲ. ಇವಾಗ ಈ ಭಂಗಿಯಲ್ಲಿ ನೀವು ಒಂದು 3 ರಿಂದ 4 ನಿಮಿಷ 5 ನಿಮಿಷ ದಿನ ಅಭ್ಯಾಸ ಮಾಡಿದ್ರೆ ಬೆನ್ನು ನೋವು ಸಹ ಕಡಿಮೆ ಆಗ್ತದೆ. ಇದಕ್ಕೆ ತಾಡಾಸನ ಅಂತ ಕರಿತೇವೆ. ನಾನು ಇದನ್ನ ಸ್ವಲ್ಪ ಕ್ವಿಕ್ ಆಗಿ ತೋರಿಸ್ತಾ ಹೋಗ್ತೇನೆ. ಇದಕ್ಕೆ ಅರ್ಧಕಟಿ ಚಕ್ರಾಸನ ಅಂತ ಹೇಳ್ತೇವೆ. ಇದು ಪಾರ್ಶ್ವಕೋನಾಸನ, ಇದು ಪಾದಹಸ್ತಾಸನ, ಇದು ಅರ್ಧ ಚಕ್ರಾಸನ, ಪರಿವರ್ತಿತ ತ್ರಿಕೋನಾಸನ, ಉಷ್ಟ್ರಾಸನ, ಶಶಂಕಾಸನ. ಇದರಲ್ಲಿ ವೇರಿಯೇಷನ್ಸ್ 2 ಹಾಕಿದ್ದೇನೆ. ಇದು ವಜ್ರಾಸನ, ಇದು ಪದ್ಮಾಸನ, ಇದು ವಕ್ರಾಸನ, ಇದು ಅರ್ಧ ಮತ್ಸ್ಯೇಂದ್ರಾಸನ, ಇದು ಸುಪ್ತ ವಜ್ರಾಸನ, ಇದು ಭುಜಂಗಾಸನ, ಇದು ಶಲಭಾಸನ, ಇದು ಧನುರಾಸನ, ಇದು ಚಕ್ರಾಸನ, ಇದು ಮತ್ಸ್ಯಾಸನ, ಹಲಾಸನ, ಸರ್ವಾಂಗಾಸನ. ಇಲ್ಲಿ ನಾನು ಪವನ ಮುಕ್ತಾಸನ ವೇರಿಯೇಷನ್ಸ್ ಅನ್ನ ಕೊಟ್ಟಿದ್ದೇನೆ. ಇದು ಶವಾಸನ. ಇದು ಧ್ಯಾನಕ್ಕೆ ಕುಳಿತುಕೊಳ್ಳೋದಕ್ಕೆ ಬಹಳ ಸುಲಭವಾದಂತ ಒಂದು ಆಸನ. ಇದಕ್ಕೆ ಸಿದ್ಧಾಸನ ಅಂತ ಕರಿತೇವೆ. ಇಲ್ಲಿ ನಾನು ಕೆಲವು ಆಸನಗಳನ್ನ ನಿಮಗೆ ತೋರಿಸ್ಲಿಲ್ಲ. ಯಾಕಂತಂದ್ರೆ ಶೀರ್ಷಾಸನನು ಇದ್ರ ಕೆಲವು ಲಿಸ್ಟ್ ಅಲ್ಲಿ ಬರ್ತದೆ. ಯಾಕಂದ್ರೆ ಇಲ್ಲಿ ಕೆಲವು ಆಸನಗಳು ನಾನು ಇಲ್ಲಿ ತೋರಿಸಿದ್ದ ಹಲಾಸನ ಇರ್ಬೋದು, ಸರ್ವಾಂಗಾಸನ ಇರ್ಬೋದು. ಇದು ನಿಮಗೆ ಈ ಕತ್ತು ಭುಜದ ನೋವು ಇರುವವರು ಮಾಡಿದ್ರೆ ನೋವು ಜಾಸ್ತಿ ಆಗ್ತದೆ. ಹಲಾಸನ, ಸರ್ವಾಂಗಾಸನ. ಹಾಗೆ BP ಜಾಸ್ತಿ ಇರುವವರು ಸರ್ವಾಂಗಾಸನ ಮಾಡಿದ್ರೆ BP ನಾರ್ಮಲ್ ಸ್ಥಿತಿಗೆ ಬರ್ತದೆ. ಹಾಗೆ BP ಜಾಸ್ತಿ ಇರುವವರು ಶೀರ್ಷಾಸನ ಮಾಡಬಾರದು. ಅದರಿಂದ ನಾನು ಇಲ್ಲಿ ಕೆಲವು ನಿಮಗೆ ಲಿಮಿಟೆಡ್ ಆಸನಗಳನ್ನ ತೋರಿಸಿದ್ದೇನೆ. ದಿನನಿತ್ಯದ ಬದುಕಿನಲ್ಲಿ ಇಷ್ಟು ಆಸನಗಳನ್ನ ಮಾಡ್ಕೊಂಡು ಹೋದ್ರೆ ಖಂಡಿತವಾಗಿಯೂ ನಾವು ಸದೃಢವಾದ ಆರೋಗ್ಯವನ್ನ ಪಡ್ಕೊಳ್ಬಹುದು. ಹಾಗೆ ಯೋಗಾಸನದಿಂದ ಉತ್ತಮವಾದ ಸದೃಢವಾದ ಆರೋಗ್ಯವನ್ನ ಪಡ್ಕೊಳ್ಬಹುದು. ಇದರ ನಂತರ ಪ್ರಾಣಾಯಾಮದಿಂದ ನಮ್ಮ ಶ್ವಾಸಕೋಶದ
ಏನು ಕೆಪಾಸಿಟಿಯನ್ನ ಜಾಸ್ತಿ ಮಾಡ್ಕೊಳ್ಬಹುದು. ಹಲವಾರು ವಿಧದ ಪ್ರಾಣಾಯಾಮಗಳಿದೆ. ಎಲ್ಲಾ ಪ್ರಾಣಾಯಾಮವು ಎಲ್ಲರಿಗೆ ಸೂಟ್ ಆಗಿ, ನನ್ನ ಅನುಭವದ ಮಾತಿನಿಂದ ನಾನು ಹೇಳ್ತಾ ಇದ್ದೇನೆ. ಎಲ್ಲಾ ಪ್ರಾಣಾಯಾಮಗಳು 8 ಪ್ರಾಣಾಯಾಮ 16 ಪ್ರಾಣಾಯಾಮ ಅಂತ ಹೇಳ್ತಾರೆ, ಬೇಕಾಗಿಲ್ಲ. ದಿನನಿತ್ಯದ ಜೀವನದಲ್ಲಿ ಒಂದು ಶುದ್ಧೀಕರಣ ಮಾಡಿಕೊಂಡು ಒಂದು ಪ್ರಾಣಾಯಾಮವನ್ನ ಮಾಡಿದ್ರೆ ಸಾಕು. ಅಷ್ಟು ಮಾಡಿದ್ರೆ ಪ್ರಶಾಂತತೆಗೆ ನೀವು ಒಂದು ಏನ್ ಹೇಳೋದು, ಪ್ರಾಣ ಚೈತನ್ಯ ಶಕ್ತಿಯನ್ನ ವೃದ್ಧಿಸಿಕೊಳ್ಬಹುದು. ಹಾಗೆಯೇ ಧ್ಯಾನ ಮಾಡೋದ್ರಿಂದ ನಮ್ಮ ಮನಸ್ಸು ಭಾವನೆಗಳನ್ನ ಹಿಡಿತದಲ್ಲಿ ಇಟ್ಟುಕೊಳ್ಬಹುದು ಅನ್ನುವುದಕ್ಕಿಂತನೂ ನಮ್ಮ ಮನಸ್ಸನ್ನ ಪ್ರಶಾಂತವಾಗಿ ಇಟ್ಕೊಳ್ಬಹುದು. ಇದನ್ನೇ ನಮ್ಮ ಕೃಷ್ಣ ಪರಮಾತ್ಮನು ಹೇಳಿದ್ದು, ಇದನ್ನೇ ಯೇಸು ಕ್ರಿಸ್ತನು ಹೇಳಿದ್ದು, ಇದನ್ನೇ ಬುದ್ಧ, ಬಸವಣ್ಣ, ಎಲ್ಲ ಸಾಧು ಸಂತರುಗಳು ಇದನ್ನೇ ಹೇಳಿದ್ರು. ನಿನ್ನ ಮನಸ್ಸು ಶುದ್ಧವಾಗಿದ್ರೆ, ನಿನ್ನ ಹೃದಯ ಶುದ್ಧವಾಗಿದ್ರೆ ನಾನು ನಿನ್ನಲ್ಲೇ ನೆನೆಸ್ತೇನೆ, ಮೊದಲು ನಿನ್ನ ಒಳಗಡೆಗೆ ಹೋಗು ಅಂತ ಇದನ್ನೇ ಬಹಳ ಸ್ಪಷ್ಟವಾಗಿ ಎಲ್ಲ ಯುಗ ಪುರುಷರುಗಳು ಇದನ್ನೇ ಸಾರಿದ್ರು. ಅದಕ್ಕೋಸ್ಕರ ಈ ಯೋಗವನ್ನ ನಾವು ನಮ್ಮ ಜೀವನದಲ್ಲಿ ಒಳಕೊಂಡ್ರೆ ಖಂಡಿತವಾಗ್ಲೂ ನಾವು ಒಳ್ಳೆ ಜೀವನವನ್ನ ನಡೆಸ್ಕೊಂಡು ಹೋಗ್ಬಹುದು. ಇನ್ನೊಂದು ಚೂರು ನಾನು ಯೋಗಾಸನದ ಬಗ್ಗೆ ಕೆಲವು ಮಾಹಿತಿಗಳನ್ನ ಕೊಡೋದಿಕ್ಕೆ ಇಷ್ಟಪಡ್ತೇನೆ. ಪತಂಜಲಿ ಅವರು ಹೇಳ್ತಾರೆ, ಆಸನ ಸ್ಥಿತಿ ಹೇಗಿರಬೇಕು, ಸ್ಥಿರಂ ಸುಖಂ ಆಸನಂ ಅಂತಾರೆ. ಅಂದ್ರೆ ಏನು, ನೋವು ಮಾಡ್ಕೊಂಡು ಕೂತ್ಕೊಳ್ಳಿ ಅಂತ ಹೇಳ್ತಾರ? ಈಗ ನೀವು ಧ್ಯಾನಕ್ಕೆ ಕೂತ್ಕೊಳ್ತೀರಿ, ಪದ್ಮಾಸನ ಹಾಕ್ಲಿಕ್ಕೆ ನಿಮಗೆ ಬರುದಿಲ್ಲ, ಎಳೆದು ಪಡೆದು ಪದ್ಮಾಸನ ಹಾಕಿ ಕೂತ್ಕೊಂಡ್ರೆ ನಿಮ್ಮ ಗಮನ ಎಲ್ಲ ಎಲ್ಲಿರ್ತದೆ? ಧ್ಯಾನದ ಮೇಲೆ ಇರ್ತದ, ನೋವಿನ ಮೇಲೆ ಇರ್ತದ? ಅದಕ್ಕೆ ಯಾವಾಗ್ಲೂ ಮಾಡುವ ನಿಮ್ಮ ಒಂದು ಭಂಗಿಯಲ್ಲಿ, ಯಾವ ಭಂಗಿಯಲ್ಲಿ ಇರ್ತೀರಲ್ಲ, ಅದು ಸ್ಥಿರವಾಗಿ ಸುಖವಾಗಿ ಮಿತವಾಗಿ ಇದ್ರೆ ಆರೋಗ್ಯಕ್ಕೆ ಇನ್ನೂ ಒಳ್ಳೆಯದು. ಆಯುರ್ವೇದದಲ್ಲಿ ಹೇಳ್ತಾರಲ್ಲ, ಆಹಾರ ಹೇಗಿರ್ಬೇಕು ಅಂತ, ಹಿತಬುಕ್ ಮಿತಬುಕ್ ಋತುಬುಕ್ ಅಂತಾರೆ. ಹಿತವಾದ ಮಿತವಾದ ಋತುಗೆ ಸಂಬಂಧಿಸಿದಂತ ಆಹಾರಗಳನ್ನ ತಗೊಳ್ಳಿ. ಹಾಗೆ ಯೋಗಶಾಸ್ತ್ರದಲ್ಲೂ ಹೇಳ್ತಾರೆ, ಹಿತವಾದ ಮಿತವಾದ ಸುಖವಾದ ಆಸನವನ್ನ ಮಾಡಿ. ಇದ್ರಲ್ಲೂ ಕೆಲವು ಅಡ್ಡ ಪರಿಣಾಮಗಳು ಇದೆ. ಯಾಕೆ ಅಂತ ಹೇಳಿದ್ರೆ, ನಾನು ಒಂದು ಉದಾಹರಣೆಯನ್ನ ಹೇಳೋದಿಕ್ಕೆ ಇಷ್ಟಪಡ್ತೇನೆ. ಈ ನಡುವೆ ನಮ್ಮಲ್ಲಿ ಒಬ್ರು ಎಲ್ಲೋ ಬೇರೆ ಕಡೆ ಯೋಗಾಸನವನ್ನು ಕಲಿತು ಬಂದು ಒಬ್ರು ಸ್ಟೂಡೆಂಟ್ ಬಂದು ಜಾಯಿನ್ ಆದ್ರು. ತುಂಬಾ ಬೆನ್ನು ನೋವು, ನನಗೆ ಬೆನ್ನು ನೋವಿಗೆ ಆಗುವಂತ ಆಸನವನ್ನ ಮಾಡ್ಕೊಡಿ ಅಂತ. ಏನ್ ಮಾಡ್ಕೊಂಡ್ರಿ, ಏನಾಯ್ತು ಅಂತ ಕೇಳಿದೆ. ಅವ್ರು ಹೇಳಿದ್ರು, ನಾನು ತುಂಬಾ ಹೊಟ್ಟೆ ಬಂದಿದೆ ನನಗೆ, ಅದಕ್ಕೆ ಎಲ್ಲೋ ವೆಯ್ಟ್ ಲಾಸ್ ಕ್ಲಾಸಿಗೆ ಹೋಗಿದ್ದೆ, ಅಲ್ಲಿ ಧನುರಾಸನವನ್ನ ನೀವು ಸ್ವಿಂಗ್ ಮಾಡ್ತಾ ಇದ್ರೆ ಹೊಟ್ಟೆ ಬೊಜ್ಜು ಬೇಗ ಕರಗುತ್ತದೆ ಅಂತ. ಇವ್ರು ಏನು ಮಾಡಿದ್ದಾರೆ, ಧನುರಾಸನ ಅಂದ್ರೆ ಬಿಲ್ಲಿನ ಹಾಗೆ ಬಾಗುವಂತ ಆಸನ, ಅದನ್ನ ಹಿಡ್ಕೊಂಡು ಬೆಳಿಗ್ಗೆ 100 ರೌಂಡ್ ಜೋಕಾಲಿ ಹಾಡಿದ್ದು, ಹೊಟ್ಟೆ ತುಂಬಿದಾಗ್ಲೂ ಧನುರಾಸನದ ಜೋಕಾಲಿ, ಸಾಯಂಕಾಲವೂ ಧನುರಾಸನದ ಜೋಕಾಲಿ. ಬಿಡ್ತದ? ಏನಾಯ್ತು, ಕೊನೆಯಲ್ಲಿ ಸ್ಲಿಪ್ ಡಿಸ್ಕ್ ಆಯ್ತು. ಡಾಕ್ಟರ್ ಹತ್ರ ಹೋದ್ರು, 3 ತಿಂಗಳು ರೆಸ್ಟ್ ತಗೊಳ್ಳಿ ಅಂತಂದ್ರು ಡಾಕ್ಟರ್. ಅದಕ್ಕೋಸ್ಕರ ಯೋಗ ನಾಟ್ ಮೆಂಟ್ ಫಾರ್ ವೆಯ್ಟ್ ಲಾಸ್. ಇದ್ರು ಮಾಡ್ಕೊಂಡು ನೀವು ಸಾಧನೆಯನ್ನ ಮಾಡಿ ಪರವಾಗಿಲ್ಲ, ಆದ್ರೆ ವೆಯ್ಟ್ ಲಾಸ್ಗೆ ಅಂತ ಯೋಗವನ್ನ ರಚನೆ ಆಗಿಲ್ಲ. ಯೋಗ, ಅಷ್ಟಾಂಗ ಯೋಗದಲ್ಲಿ ಶರೀರ ಸದೃಢವಾಗಿರುವುದಕ್ಕೆ ಮಾಡಿರುವಂತಹ ಒಂದು ಅಂಗ ಈ ಯೋಗ. ಅದಕ್ಕೋಸ್ಕರ ಹಿತವಾಗಿ ಮಿತವಾಗಿ ಮಾಡಿ, ತೂಕ ಕಳೆದುಕೊಳ್ಳುವುದಕ್ಕೆ ಅಂತ ಬೇಕಾದಷ್ಟಿದೆ, ಅದನ್ನು ಮಾಡಿ. ಸಾಧನೆ ಮಾಡ್ತಾ ನಿಧಾನವಾಗಿ ಉಸಿರಾಟದ ಜೊತೆ ಮಾಡ್ತಾ ಹೋಗಿ. ಆಮೇಲೆ ಯೋಗ ಮತ್ತೆ ಕೆಲವು ಮಿತ್ಸ್ ಇದೆ, ಯೋಗದಲ್ಲಿ ಮಿತ್ಸ್ ಇದೆ. ಯೋಗ ಮಾಡುವವನಿಗೆ ಕಾಯಿಲೆ ಬರುವುದಿಲ್ಲ, ಕೈಕಾಲುಗಳಿಗೆ ಏನೂ ಆಗುದಿಲ್ಲ. ಇದು ಬಹಳ ಮಿತ್ಸು. ಯಾಕಂದ್ರೆ ಶರೀರ ಅಂದ್ಮೇಲೆ ಅದಕ್ಕೆ ಕಾಯಿಲೆ ವ್ಯಾಧಿ ಬರ್ಲೇಬೇಕದು. ಒಂದು ಗಿಡ ಮರಕ್ಕೆ ಕಾಯಿಲೆ ಬರುದಿಲ್ವಾ? ಹಾಗೆ ಇಲ್ಲಿ ನಾನೊಂದು ಚಿಕ್ಕ ಘಟನೆಯನ್ನ ವಿವರಿಸ್ಲಿಕ್ಕೆ ಇಷ್ಟಪಡ್ತೇನೆ. ನಾವೊಂದು 15 ವರ್ಷದ ಹಿಂದೆ ಒಂದು ಬೇವಿನ ಸಸ್ಯನ ನಮ್ಮ ಮನೆಯ ಪಕ್ಕದಲ್ಲಿ ಇಟ್ಟಿದ್ವಿ, ಬಿತ್ತಿದ್ವಿ. ಅದು ಏನಾಯ್ತು, ಆ ಪಕ್ಕದ ಮನೆಯಲ್ಲಿ ಯಾರೋ ತೆಲುಗವರು ಬಂದು ವಾಸ ಮಾಡಿದ್ರು. ಅವರಿಗೆ ಈ ಬೇವಿನ ಮರದ ಎಲೆಗಳೆಲ್ಲ
ಅವರ ಮನೆ ಬಾಗಿಲಲ್ಲಿ ರೋಡಲ್ಲಿ ಬೀಳ್ತದೆ ಅಂತ ಹೇಳ್ಬಿಟ್ಟು ಆ ಬೇವಿನ ಮರಕ್ಕೆ ಏನೋ ಬೇರನ್ನ ಅಗದು ಬಿಟ್ಟು ವಿಷ ಹಾಕಿ ಬಿಟ್ರು. ನಮಗೆ ಗೊತ್ತಾಗ್ಲಿಲ್ಲ ಇದು. ನಾವು ನೋಡ್ತೇವೆ, ಒಂದು 4 ದಿನ ಬಿಟ್ರೆ ಬೇವಿನ ಮರದ ಎಲೆಗಳೆಲ್ಲ ಉದುರಿ ಬರೀ ಕೊಂಬೆಗಳು ಒಣಗ್ತಾ ಬಂತು. ಬಹಳ ಬೇಜಾರಾಯ್ತು ನಮಗೆ. ನಾವು ಅದನ್ನ ಅಷ್ಟು ಬೆಳೆಸ್ಬೇಕಿದ್ರೆ ಈ ಯುಗಾದಿ ಬಂದಾಗ ಚಿಕ್ಕ ಗಿಡ ಇರುವಾಗ್ಲೂ ಅದರ ಕಂಪ್ಲೀಟ್ ರೆಂಬೆ ಕಟ್ ಮಾಡ್ಕೊಂಡು ಹೋದಾಗ ನಮ್ಗೆ ಕಾಯೋದೇ ಒಂದು ಕೆಲಸ ಆಗಿತ್ತು. ಅಯ್ಯೋ ಕಟ್ ಮಾಡಿ ಜಗಳಕ್ಕೆ ಹೋಗ್ಬೇಕಾಗಿತ್ತು ನಾವು ಕೆಲವು ಸಲ, ಯಾಕಂದ್ರೆ ಅದ್ ದೊಡ್ಡ ಗಿಡ ಬೆಳೀಲಿ ಅಂತ. ಅಂತದ್ರಲ್ಲಿ ವಿಷ ಹಾಕಿ ಆ ಮರವನ್ನ ಸಾಯಿಸ್ತಾರೆ ಅಂತ ಹೇಳಿದ್ರೆ ಬಹಳ ಬೇಜಾರಾಗಾಯ್ತು ನಮಗೆ, ದುಃಖ ಆಯ್ತು ಮನೆಯಲ್ಲೆಲ್ಲ. ಆಮೇಲೆ ನಮ್ಮ ಕೈಯಲ್ಲಿ ಏನು ಆಗ್ತಾ ಇಲ್ಲ. ಅದು ನೋಡಿ ಅದರ ಆ ಬೇರು ಎಷ್ಟು ಕೆಳಗಡೆ ಹೋಗಿದೆ ಅಂತ ಹೇಳಿದ್ರೆ ಅದು ಹುಡುಕ್ತಾ ಎಲ್ಲೋ ಒಂದು ಕಡೆ ಅದಕ್ಕೆ ನೀರು ಸಿಕ್ಕಿದೆ. 10 ದಿನ ಆಗುವಾಗ ಆ ಗಿಡ ಚಿಗುರ್ಕೊಂಡ್ಬಿಡ್ತು. ಈ ಆತ್ಮವಿಶ್ವಾಸ ನಮ್ಮಲ್ಲಿ ಇರಬೇಕು. ಈ ಆತ್ಮವಿಶ್ವಾಸವನ್ನ ತುಂಬಿಕೊಳ್ಳೋದಕ್ಕೆ ಈ ಯೋಗ ಸಹಾಯ ಮಾಡ್ತದೆ. ಆ ಮರ ಹೇಗೆ ಚಿಗುರುತ್ತೋ ನೋಡಿ, ಮನುಷ್ಯನಿಗೆ ದುಃಖ ಕಷ್ಟಗಳು ಬರೋದು ಸಹಜ, ರೋಗ ಬರೋದು ಸಹಜ. ಈ ರೋಗವನ್ನ ಎದುರಿಸಕ್ಕೆ ನಮ್ಮಲ್ಲಿ ಶಕ್ತಿ ಬೇಕು, ರೋಗ ನಿರೋಧಕ ಶಕ್ತಿ ಬೇಕು, ಆತ್ಮವಿಶ್ವಾಸ ಬೇಕು. ಈ ಆತ್ಮವಿಶ್ವಾಸವನ್ನ ನಿಮಗೆ ಕೊಡ್ತದೆ ಈ ಯೋಗ. ಅದರಿಂದ ಮಿತ್ಸ್ ಬೇಡ, ಕಾಯಿಲೆ ಬರುವುದಿಲ್ಲ ಅಂತ. ಈ ಕೊರೋನಾ ನಾವು ಇದನ್ನ ಹೇಳಬಾರದು, ನಾವು ಆಕ್ಚುಲಿ ತುಂಬಾ ದುಃಖದ ಸಂಗತಿ. ಈ ಕೊರೋನಾ ಕಾಯಿಲೆಯಿಂದ ನಮ್ಮ ಬಹಳಷ್ಟು ಜನ ಯೋಗ ಬಂಧುಗಳನ್ನ ನಾವು ಕಳೆದುಕೊಂಡ್ವಿ. ಯಾಕೆ? ಇದು ಅತಿಯಾದ ಆತ್ಮವಿಶ್ವಾಸ ಇದ್ರೂ ಇರಬಹುದು ಅಲ್ವಾ? ಅತಿಯಾದ ನಮ್ಮ ತಲೆ ಗಟ್ಟಿ ಇದೆ ಅಂತ ಹೋಗಿ ಬಂಡೆಗೆ ಚಚ್ಚಿಕೊಂಡ್ರೆ ಏನಾಗ್ತದೆ? ಅದರಿಂದ ಎಲ್ಲದಕ್ಕೂ ಒಂದು ಇತಿ ಮಿತಿ ಅಂತ ಇದೆ. ಅದರಿಂದ ಆ ಚೌಕಟ್ಟಿನ ಒಳಗೆ ನಾವು ಇದನ್ನ ಅಭ್ಯಸಿಸಬೇಕೇ ಹೊರತು ಇದನ್ನ ಪರೀಕ್ಷೆಗೆ ಒಳಪಡಿಸಿಕೊಳ್ಳೋದು ಸರಿಯಲ್ಲ. ಅದರಿಂದ ನಾವು ಏನು ಹೇಳ್ತೇನೆ ಅಂತ ಹೇಳಿದ್ರೆ ಈ ರೋಗ ಬರೋದಿಲ್ಲ. ಹಾಗೆಯೇ ನನ್ನ ಒಬ್ರು ಯೋಗ ಸ್ನೇಹಿತರಿದ್ರು, ಅವರಿಗೆ ಮಂಡಿ ನೋವು ಶುರು ಆಯ್ತು. ಅವ್ರು ಹೇಳಿದ್ರು, ಮೇಡಮ್ ನನಗೆ ಹೊರಗಡೆ ಹೋಗಿ ಮಂಡಿ ನೋವು ಇದೆ ಅಂತ ಹೇಳಲಿಕ್ಕೆ ಬಹಳ ಕಷ್ಟ ಆಗ್ತದೆ ಮೇಡಮ್. ಕೇಳ್ತಾರೆ ನನಗೆ, ನಿಮಗೆ ಯೋಗ ಮಾಡುವವರಿಗೆ ಮಂಡಿ ನೋವು ಬಂದ್ರೆ ಇನ್ನು ನಮ್ಮಂತವ್ರು ಹೇಗೆ ಕೇಳ್ತಾರೆ ಮೇಡಮ್. ನಾನು ಅವರಿಗೆ ಹೇಳಿದೆ, ನೋಡಿ ಮಂಡಿ ನೋವು ಯಾವುದೇ ಸವಿಯೋದು, ಕೆಲವರಿಗೆ ಸವಿಯೋದು ಸಹಜ ಅಲ್ವಾ? ಅಂದ್ರೆ ಅವರು ಸ್ವಲ್ಪ ಸ್ಪರ್ಧಾ ಮನೋಭಾವದಲ್ಲಿದ್ದವರು, ಹಲವಾರು ಸ್ಪರ್ಧೆಗಳನ್ನ ಗೆದ್ದು ಪ್ರಶಸ್ತಿ ತಗೊಂಡವರು. ಯಾಕಂದ್ರೆ ಈ ಇತಿಮಿತಿಗಿಂತ ಜಾಸ್ತಿ ಆದ ಸ್ಪರ್ಧಾ ಮನೋಭಾವದಿಂದ ಹೋದ್ರೂನು ನಮ್ಮ ಕಾಲುಗಳು ಸವಿತವೆ. ಯಾವುದೇ ಕಾರಣ ಇರ್ಬೋದು, ಆದ್ರೆ ಒಂದು ರೀಸನ್ ಬೇಕು ಅಷ್ಟೇ. ಅದರಿಂದ ಈ ಮಿತ್ಸ್ ಅನ್ನ ಇಟ್ಕೊಳ್ಬೇಡಿ, ಶರೀರಕ್ಕೆ ಏನೂ ಆಗೋದಿಲ್ಲ ಅಂತ. ನೋಡಿ, ಒಂದು ಸಂಸ್ಕೃತದಲ್ಲೊಂದು ಇದೆಯಲ್ಲ, ಜಾತಸ್ಯ ಮರಣ ಧ್ರುವಂ ಅಂತ. ಹುಟ್ಟಿದ ಮನುಷ್ಯ ಸಾಯ್ಲೇಬೇಕು. ಆದ್ರಿಂದ ಈ ಹುಟ್ಟು ಸಾವಿನ ನಡುವೆ ನಾವು ಇದನ್ನು, ಈ ಯೋಗ ಸಿಸ್ಟಮ್ ಅನ್ನ ಅಳವಡಿಸಿಕೊಂಡು ಸಂಪ್ರೀತಿಯಿಂದ ಸಂಪನ್ನರಾಗಿ ಬದುಕುವ ಅಂತ ಹೇಳ್ತಾ ನಾನು ನಿಮಗೆ ಒಂದು 3 ನಿಮಿಷದ ಒಂದು ಸಣ್ಣ ಧ್ಯಾನವನ್ನ ಮಾಡಿಸ್ಲಿಕ್ಕೆ ಇಷ್ಟಪಡ್ತೇನೆ. ನಾನು ಇವತ್ತು ಒಂದು ಸಣ್ಣ ಧ್ಯಾನ, ನಾನು ಹೇಳುವ ವಿಷಯವನ್ನ ನೀವು ಸುಮ್ಮನೆ ಕಣ್ಣು ಮುಚ್ಚಿಕೊಂಡು ಫಾಲೋ ಮಾಡ್ತಾ ಹೋಗಿ ಒಂದು 3 ನಿಮಿಷದ ಒಂದು ಚಿಕ್ಕ ಧ್ಯಾನವನ್ನ ಮಾಡಿಸ್ತೇನೆ. ಆರಾಮವಾಗಿ ನಿಮ್ಮ ದೇಹವನ್ನ ಹಗುರವಾಗಿ ಬಿಟ್ಟು ಆರಾಮವಾಗಿ ಕಣ್ಣುಗಳನ್ನ ಮುಚ್ಚಿಕೊಳ್ಳಿ. ಶರೀರದ ಅವಯವಗಳೆಲ್ಲ ಹಗುರವಾಗಿರಲಿ. ಕಣ್ಣುಗಳನ್ನ ಮುಚ್ಚಿ ನನ್ನ ಅಭ್ಯಾಸ ಮುಗಿಯುವವರೆಗೂ ಯಾರು ಕಣ್ಣನ್ನ ತೆರಿಬೇಡಿ. ಈಗ ಹಾಗೆಯೇ ನಿಮ್ಮ ಸುತ್ತಮುತ್ತ ಕೇಳುವ ಒಂದು ಎಲ್ಲ ಶಬ್ದಗಳನ್ನ ಕಡೆ ಒಂದು ಸಲ ಗಮನ ಕೊಡಿ. ಯಾವುದೇ ಶಬ್ದ ಇರಲಿ, ಎಲ್ಲ ಗಮನವನ್ನ ಕೊಡಿ. ಏನೇನ್ ಶಬ್ದಗಳು ಕೇಳಿಸ್ತಾ ಇದೆ ಅದಕ್ಕೆ ಒಂದು ಸರಿ ಗಮನ ಕೊಡಿ. ಹಾಗೆ ಅಲ್ಲಿಂದ ನಿಮ್ಮ ಗಮನವನ್ನು ನಿಮ್ಮ ಶರೀರದ ಎಡೆಗೆ ತಗೊಳ್ಳಿ. ಶರೀರ ಸಡಿಲವಾಗಿದೆ, ಹಗುರವಾಗಿದೆ ಅಂತ ಮನಸ್ಸಿನಲ್ಲಿ ಮನದಟ್ಟು ಮಾಡ್ಕೊ. ನಿಧಾನವಾಗಿ ನಿಮ್ಮ ಗಮನವನ್ನ ನಿಮ್ಮ ಮೂಗಿನ ಶ್ವಾಸಗಳ ಮೇಲೆ ತನ್ನಿ. ನಿಮ್ಮ ಗಮನವೀಗ ಒಳ ಹೋಗುವ
ಹೊರ ಬರುವ ಶ್ವಾಸದ ಮೇಲಿರುತ್ತೆ. ಈ ಶ್ವಾಸವನ್ನ ನೀವು ಗಮನಿಸುವಾಗ ಈ ಶ್ವಾಸ ನಿಮ್ಮ ಚರ್ಮಗಳಿಗೆ ಮೂಗಿನ ಒಳ ಭಾಗದ ಕಣಿವೆಯಲ್ಲಿ ಹೋಗ್ತಾ ಸ್ಪರ್ಶಿಸುತ್ತಿರುವುದನ್ನ ಗಮನಿಸಿ. ಸ್ಪರ್ಶವನ್ನ ಗಮನಿಸಿ. ಅದು ಬಿಸಿ ಇದೆಯೋ, ತಂಪಿದೆಯೋ, ಏನೇನು ನಿಮಗೆ ಆ ಚರ್ಮಕ್ಕೆ ಏನು ಸ್ಪರ್ಶ ಆಗುತ್ತೋ ಅದನ್ನ ಗಮನಿಸಿ. ಹಾಗೆ ನಿಮ್ಮ ಗಮನವನ್ನು ಮೂಗಿನ ಮುಖಾಂತರ ಗಂಟಲಿನವರೆಗೆ ತನ್ನಿ. ಹಾಗೆ ನಿಮ್ಮ ಆ ಶ್ವಾಸದ ಉಸಿರಿನ ಸ್ಪರ್ಶವನ್ನು ಗಂಟಲಲ್ಲಿ ಅದನ್ನ ನೋಡಿ, ಸ್ಪರ್ಶಿಸಿ. ಅದನ್ನ ಆದಷ್ಟು ನೀವು ಒಳಮುಖವಾಗಿ ಆ ಗಂಟಲಿಗೆ ಶ್ವಾಸ ಸ್ಪರ್ಶಿಸುತ್ತಿರುವುದನ್ನ ಗಮನಿಸಿ. ಹಾಗೆಯೇ ಮುಂದಕ್ಕೆ ಆ ಶ್ವಾಸಕೋಶಗಳಲ್ಲಿ ಹೋಗ್ತಾ ಇದೆ. ಇನ್ನ ಸ್ವಲ್ಪ ಕೆಳಕ್ಕೆ ನಿಮ್ಮ ಹೊಟ್ಟೆಯನ್ನ ಉಬ್ಬು ತಗ್ಗು ಮಾಡ್ತಾ ಇದೆ, ಗಮನಿಸಿ. ಗಮನ ಒಳಮುಖವಾಗಿರ್ಲಿ. ಒಳ ಹೋಗುವ ಹೊರ ಬರುವ ಉಸಿರು ನಿಮ್ಮ ಮೂಗಿನ ಮುಖಾಂತರ ಗಂಟಲು, ಶ್ವಾಸಕೋಶ, ಹೊಟ್ಟೆಯ ಭಾಗ. ಹೊರ ಬರುವ ಉಸಿರು ಹೊಟ್ಟೆ, ಎದೆ, ಗಂಟಲು, ಮೂಗಿನ ಮುಖಾಂತರ ಹೊರ ಬರ್ತಾ ಇದೆ. ಬರೀ ಶ್ವಾಸವನ್ನ ಗಮನಿಸಿ. ಶ್ವಾಸದ ಮೇಲೆ ಧ್ಯಾಸವನ್ನಿಡುವುದೇ ಧ್ಯಾನ. ಹಾಗೆಯೇ ಕೆಲವು ಕ್ಷಣಗಳವರೆಗೆ ಶ್ವಾಸವನ್ನೇ ಗಮನಿಸುತ್ತೀರಿ. ಈಗ ನಿಮ್ಮ ಗಮನ ನಿಮ್ಮ ಮೂಗಿನ ಹೊಳ್ಳೆಗಳ ಮೇಲೆ ಬರಲಿ. ಮೂಗಿನ ಹೊರಭಾಗದ ಆ ಹೊಳ್ಳೆಯ ಒಂದು ರಿಂಗ್ ಇದೆ ಅಲ್ಲ, ಅಲ್ಲಿ ಶ್ವಾಸವನ್ನ ಗಮನಿಸಿ. ನಿಮ್ಮ ಶ್ವಾಸದಲ್ಲಿ ಗಾಳಿ ಮೇಲ್ದುಟಿಯನ್ನ ಸ್ಪರ್ಶಿಸುತ್ತಿರುವುದನ್ನ ಗಮನಿಸಿ. ಗಮನಿಸುತ್ತೀರಿ. ಮ್ಯೂಟ್ ಬಂತಿಂದೆ ಹೇಗೆ ಪಡ. ಈಗ ಕೃತಜ್ಞತಾ ಪೂರ್ವಕವಾಗಿ ನಿಮ್ಮ ಹೃದಯದಿಂದ ನಿಮ್ಮ ತಂದೆ ತಾಯಿಯರಿಗೆ ವಂದಿಸಿ. ಕೋಟಿ ಕೋಟಿ ಜೀವರಾಶಿಗಳಲ್ಲಿ ನಮಗೆ ಮನುಷ್ಯ ಜನ್ಮವನ್ನಿತ್ತು ಸಮೃದ್ಧಿಯಾಗಿ ಬಾಳೋದಕ್ಕೆ ಅವಕಾಶ ಕೊಟ್ಟಂತಹ ಭಗವಂತನಿಗೆ ನಮನವನ್ನ ಸಲ್ಲಿಸಿ. ಈಗ ಹಾಗೆಯೇ ಕಣ್ಣುಗಳನ್ನ ತೆರಿಬೇಡಿ. ಒಂದು ದೀರ್ಘವಾದ ಉಸಿರನ್ನ ತಗೊಂಡು ನಿಧಾನವಾಗಿ ಉಸಿರನ್ನ ಹೊರಹಾಕಿ. ಎರಡೂ ಹಸ್ತಗಳನ್ನ ಪರಸ್ಪರ ಉಜ್ಜಿ ಬರುವ ಶಾಖವನ್ನ ಕಣ್ಣಿಗೆ ಒತ್ತುಕೊಳ್ಳಿ. ನಿಧಾನವಾಗಿ ಕಣ್ಣುಗಳನ್ನ ತೆರಿ. ತುಂಬಾ ಪ್ರಶಾಂತವಾದ ಮನಸ್ಸು ಈಗ ನಿಮ್ಮದು. ನಾನೀಗ ಏನು ನಿಮ್ಮನ್ನ ಡಿಸ್ಟರ್ಬ್ ಮಾಡೋದಕ್ಕೆ ಇಷ್ಟಪಡೋದಿಲ್ಲ. ಬೇರೆ ಈಗ ನನಗೆ ಈ ಅವಕಾಶವನ್ನ ಮಾಡಿಕೊಟ್ಟಂತಹ ಲವಿಕೆಯ ನೋಡಿ, ಅವ್ರನ್ನ ನೋಡಿದ್ರೆ ಏನು ನವ ತರುಣರು ನಾಚ್ಕೋಬೇಕು, ಅಷ್ಟು ಉತ್ಸಾಹ ಉಲ್ಲಾಸ. ನಮ್ಮ ತುಳುವೆರೆಂಕ್ಲು ಸಂಘದ ಅಧ್ಯಕ್ಷರಾದಂತಹ ಜಯಂತ್ ರಾಯರು
ನನಗೆ ಯಾವಾಗ್ಲೂ ಅವ್ರನ್ನ ನೋಡಿದ್ರೆ ಒಂದು ಸ್ಫೂರ್ತಿ ಅನ್ನಿಸ್ಬಿಡುತ್ತೆ. ಏನು ಆ ಸ್ಫೂರ್ತಿ ಇರಬೇಕು. ಇವಾಗಿನ ಮಕ್ಕಳಲ್ಲೇ ಆ ಸ್ಫೂರ್ತಿ ಕಾಣಿಸಲ್ಲ. ಅವ್ರು ನನಗೆ ಕೇಳಿದ್ರು ಒಂದು ಅವಕಾಶ, ನನಗೆ ಅವಕಾಶ ಕೊಡುದೇ ಹೆಚ್ಚು. ನನಗೆ ಈ ಅವಕಾಶ ಕೊಟ್ಟಿದ್ದಕ್ಕೆ ನಾನು ಈ ತುಳುವೆರೆಂಕುಳು ಸಂಘದ ಅಧ್ಯಕ್ಷರಾದಂತಹ ಜಯಂತರಾಯರಿಗೆ ಹಾಗೂ ಕಾರ್ಯದರ್ಶಿಗಳಾದಂತಹ ಪಳ್ಳಿ ವಿಶ್ವನಾಥ ಶೆಟ್ಟರಿಗೆ ಹಾಗೂ ಎಲ್ಲ ಪದಾಧಿಕಾರಿಗಳಿಗೆ ನನ್ನ ನಮನವನ್ನ ಹೇಳ್ತಾ ಇದ್ದೇನೆ. ಹಾಗೂ ಇಷ್ಟು ಹೊತ್ತು ನನ್ನನ್ನು ಸಹಿಸಿಕೊಂಡಂತಹ ಎಲ್ಲ ಹಿರಿಯರಿಗೂ ಹಾಗೂ ಎಲ್ಲ ತುಳುವರಿಗೂ ನನ್ನ ಬಂಧು ಬಾಂಧವರಿಗೂ ನನ್ನ ಕೃತಜ್ಞಾಪೂರ್ವಕವಾದಂತಹ ಒಂದು ಧನ್ಯವಾದಗಳನ್ನ ಅರ್ಪಿಸ್ತಾ ಇದ್ದೇನೆ. ಧನ್ಯವಾದ. ಸೊಲ್ಮೇಲೆ ಡಾಕ್ಟರ್ ಪ್ರವೀಣಕ್ಕ ಬಾರಿ ಕೊರ್ಲುಡು ಯೋಗದ ಬಗ್ಗೆ ಕೊಲಗ್ ಮಲ್ತಾರೆ. ನಿಜವಾದಲ ಇಂಚಿತ್ರ ಕೊರೋನಾದ ಸಂಕಷ್ಟಡು ಮಸ್ತ್ ಅಗತ್ಯ ಪುನ ಪಾಠನ ಪಡೆದು ಕೊರಿಯಾರು. ಒಂದು ಎಂಕಲ್ನ ಯೋಗ ಇರೇನು ಸಾಧ್ಯ ಅಂಡ ಒಂತೆ ಹೊರತಾಕಿನಿ ಕೊಡನ್ ಸರಿ ಇರೇನು ಪಾತ ಇರಪವ ಅದಮುಟ ಸಹಕರಿಸಲೆ. ಯೋಗದ ಬಗ್ಗೆ ಮಸ್ತ್ ಮಾಹಿತಿನ ತೆರೆಯೊಂಡಾರೆ. ಇತ್ತ ನಮಕ್ ನನೊಂಜಿ ಯೋಗ ಕಾತೊಂದುಂಡು ನಮ್ಮೊಟ್ಟು ಗೊಲ್ಲೆರಿನಿ ನಮ್ಮ ದೇಶ ತೂಯಿನಂಚಿನ ಪುಗಾರ್ತೆದ ಬಹುಭಾಷಾ ತಾರಾ ಗಾಯಕಿ ರಮೇಶ್ ಚಂದ್ರ ಇತ್ತೆ ಆರ್ನ ಸೊರಟು ಕೊರ್ಲ ಪದನುಕಿ ಅನ್ನಂಚಿನ ಯೋಗ ಬಂದಲೆ ಇತ್ತೆ ರಮೇಶ್ ಚಂದ್ರ ಆರು ನಮ್ಮ ಎದುರು. ನಮಸ್ಕಾರ ಮಾತಿರಗಿಲ್ಲ ಕೇನಡತೆ ಕ್ಷಣ ಎನ್ನ ವಾಯ್ಸ್ ಕೇನುಂಡತೆ ಓಕೆ. ಮಾತೆರೆಗ್ಲ ಪ್ರೀತಿ ದಿಂಜಿದ ನಮಸ್ಕಾರ. ಎಂಕ್ ಪಾತೆರ ದಾಲ ಗೊತ್ತುಜಿ, ಎಂಕ್ ಪದ ಪನ್ಪಿನ ಒಂಚೂರು ಕೆಲಸ ಗೊತ್ತುಂಡ ಅತ್ತೆ ಅವು ಬುಡ್ದು ಎಂಕ್ ಬೇತೆ ದಾಲ ಗೊತ್ತುಜಿ. ಆಂಡ ಮಾತೆಲ್ಲ ಸೇರಿದಿನ ಬಾ ಮ್ಯೂಟ್ ಆತನು ರಮೇಶ್ ಅಣ್ಣ ಮ್ಯೂಟ್ ಆತನು. ಓಕೆ ಸರಿ ಉಂಡೈತೆ ಸರಿ. ಓಕೆ. ಮಾತ ಬೀನಿರಗಳ ನಮಸ್ಕಾರ, ಪ್ರೀತಿ ದಿಂಜಿನ ನಮಸ್ಕಾರ. ಖುಷಿ ಅಂಡ್ ಮಾತೆರ್ಲ ನಮ್ಮ ಒಂಜಿ 2 ವರ್ಷ ದಿಂಚಿ ಮುಖತ ತೂಪಿನ ಅಂಜಿ ಭಾಗ್ಯ ನಂಗೆ ತಿಕ್ಕದಿಜಿ ನನ್ನ ಏತದಿನ ಇಂಚ ಆಪುಂಡು ಗೊತ್ತುಜಿ ಅಂಡಲ್ಲ ತಿಕ್ಕೊಡು ನಮ್ಮ ಮಾತೆರಲ್ಲ ಬಂಡ. ಈ ಕೊರೋನಾಗ ಒಂಜಿ ಥ್ಯಾಂಕ್ಸ್ ಮಾಡೋಡು ಬಂಡ ಇಂಚಿನೊಂಜಿ ಅವಕಾಶ ಕೊರೋನಾಗೆ ಥ್ಯಾಂಕ್ಸ್ ಮಾಡೋಡು. ಈ ಸಂದರ್ಭಡು ನಮಕ್ ಮಾತೆರಲ್ಲ ಒಲ್ತು ಮಾತೆಲ್ಲ ಉಪ್ಪುನಕ್ಲು ಪೂರ ಮೂಲಂಜಿ ಸೇರಿನ ಒಂಜಿ ಅವಕಾಶ ನಂಗೆ ತಿಕ್ಕಂಡು. ಸೊ ಈ ಎಡ್ಡೆ ವೇದಿಕೆ ಒಂದು ಮನಸ್ಸು ಪೂರ್ತಿ ಒಂಜಿ ಎಂಜಾಯ್ ಮಲ್ಪರೆ ಖುಷಿ ಆವರೆ ಒಂಜಿ ಎಡ್ಡೆ ವೇದಿಕೆ ಅಲ್ಲ. ದೆನ್ ಕಂಟಿನ್ಯೂ ಇಂಚಿನ ಪ್ರೋಗ್ರಾಮ್ ಮಲ್ತೊಂದು ಪೋಯಿ ನಮ್ಮ ಮತ್ತು ಎಡ್ಡೆ ಕೆಲಸ ಮಲ್ತೊಂದು ಪೋಯಿ ಎಡ್ಡೆ ಮನಸ್ಸಿಡು ಎಡ್ಡೆ ಕೆಲಸ ಮಲ್ತೊಂದು ಪೋಯಿ ಪನೇರೆ ಇಷ್ಟಪಡ್ಪೇನು. ಒಂಜಿ ಸಾಂಗ್ ಫಸ್ಟ್ ಪನ್ಪಿನ ಸಾಂಗ್ ಪಂಡ ನಮ್ಮ ಕುಡಂಜಿ ಪುಗರ್ತದ ಗಾಯಕಿ ಸುಧಾಕರ್ ಶೆಟ್ರುಲ್ಲಿರು ನಮ್ಮ ಒಟ್ಟಿಗೂ ಆರು ಬರೆದು ಆರು ಮ್ಯೂಸಿಕ್ ಮಲ್ತಿನ ಕಡಲ್ದ ಉಡಲು ಪನ್ಪಿನ ಒಂಜಿ ಆಲ್ಬಮ್ದ ಸಾಂಗ್. ಅವು ಮಸ್ತ್ ಫೇಮಸ್ ಆಂಡ್ ಆ ಸಾಂಗ್ ಏನು ಅರ್ನ ಒಪ್ಪಿಗೆ ತೆತ್ತಂದು ಮೂಲವೇನು ಪ್ರಸ್ತುತ ಮಲ್ಪೆ. ಇಂಕೊಂಜಿ 4 ಸಾಂಗ್ ಪಟ್ಟಿ ಕೊಡ್ತೇರು. ಓಲೋಲು ಪನೆರ ಆಪುಂಡ ಓಲೋಲು ಪನ್ಪೆ ಅಲ್ಲ ತಪ್ಪಿತ್ತಿನ ಕ್ಷಮೆ ಕೊಡಲಿ. ಮಲ್ಲಿಗೆ ಪೂತ ಮಾಲೆ
ಸೊಲ್ಮೇಲೆ ರಮೇಶಣ್ಣ ಬಾರಿ ಬರ್ಲದ ಸೊರಟ್ಟು
ಲಾಕ್ ಡೌನ್ ತಿನ ಮಾತ ತುಳು ಬಂದು ತುಳುನಾಡದ ದರ್ಶನ ಮಲ್ಪಯಾರು ಇರಡ ನನಾತು ಪದ ಕೇಂದ್ರ ಇಬ್ರು ಕಾತೊಂದಿಲ್ಲ ಬಂದುಲೆ ಈ ನಡುವೆ ನಮ್ಮ ಜೊತೆ ಆತೇರು ಪುರುಷೋತ್ತಮ ಚೇಂಡ್ಲ, ವಿಶು ಶೆಟ್ಟಿ, ಡಾಕ್ಟರ್ ಶ್ರೀಲತಾ, ಸುಂದರ್ ರಾಜ್ ರೈ, ಸುಧಾಕರ್ ಶೆಟ್ಟಿ ಕಡಲ್ದೊಡರು, ರಘುವೀರ್ ನಾಯಕ್, ಗಿರೀಶ್ ರಾವ್, ವಿಜಯಲಕ್ಷ್ಮಿ ಕಟೀಲ್ ಅಂಚನೆ ನನಾತು ಬಂದುಲು ನಮ್ಮ ಜೊತೆ ಸೇರಿದಿರಿ. ಅಗಲಿನ ಮೋಕೆಡು ಎದುಕೊಂದುಲ್ಲ ನಾತು ಕಾರ್ಯಕ್ರಮ ಬಂದುಲೆ ನಂಗೆ ಹಲೋ ಗೋಪಾಲ್ ಬಂದುಲೆ ನಮ್ಮೊಟ್ಟಿಗೂ ಉಲ್ಲೇರು ಈ ಕೊರೋನಾ ದಾಂಚಿನ ಸಂಕಷ್ಟದ ಸಮಯೋಡು ಮಾನವೀಯ ನೆಲೆಟ್ಟು ಹೂವೇ ಒಂಜಿ ಜಾತಿ ಧರ್ಮದ ಭೇದ ದಾಂತೆ ಮಾತರಿಗಳ ಸಹಾಯ ಮಲ್ಕೊಡು ಮಾತ ಸಂಘ ಸಂಸ್ಥೆದೊಟ್ಟಿಗೂ ಮಾತ ಸಮುದಾಯದ ಸಂಘಟನೆ ದೊಟ್ಟು ಕೈ ಜೋಡ್ಸಾದು ಆಯ್ನಾತ್ ಈ ಕೊರೋನಾದ ಸಂಕಷ್ಟ ಬಲಿಯಾತಿನಗಳಿಗೆ ಸಹಾಯ ಮಲ್ಕೊಡು ಪಂಪಿನ ಉದ್ದೇಶಗಳು ಬಂಟರ ಸಂಘ ಒಂದು ವಿಶೇಷ ಕಾರ್ಯಯೋಜನೆ ಅಂಚಾದು ಅಧ್ಯಕ್ಷರು ಉಪೇಂದ್ರ ಶೆಟ್ರು ಇತ್ತೆ ನಮ್ಮೊಟ್ಟುಗುಲ್ಲೇರಿ ಆರು ತನ್ಕುಲನ ಈ ಸೇವಾ ಯೋಜನೆದ ಬಗ್ಗೆ ನಮಕ್ ಮಾಹಿತಿ ಕೊರ್ರೆಲ್ಲೇರಿ ಇತ್ತೆ ಉಪೇಂದ್ರ ಶೆಟ್ರು. ಥ್ಯಾಂಕ್ ಯು ವಿಶ್ವನಾಥ್ ರೇ. ಇತ್ತೆ ನಿಕ್ಲೆ ಪೂರ ಗೊತ್ತುಂಡು ಪೂರ ಆರ್ಗನೈಸರ್ಸ್ ಪೂರ ಬೈದೇರ್ ನಿಕ್ಲು ನಮ್ಮ ಮೀಟಿಂಗ್ ಆಂಡಲ ಒಂಜೇ ನಿಮಿಷ ದೇತನು ಆತೆ ಬಾರಿ ರಸಭಂಗ ಮಲ್ಪರೆ ಪೋಪುಚೇನು ಬ್ಯಾಂಗ್ಳೂರ್ ಬಂಡ್ ಸಂಘ ಏರ್ಗ್ ಕೊರೋನಾ ಆತಂಡು ಅಕ್ಲೆಗ್ ಆಕ್ಸಿಜನ್ ಕಾನ್ಸಂಟ್ರೇಟರ್ ಫ್ರೀ ಆದ್ ಒಂಜಿ 10 to 15 days ಇರ್ರೆಸ್ಪೆಕ್ಟಿವ್ ಆಫ್ ಎನಿ ಕಮ್ಯುನಿಟಿ ಎನಿ ರಿಲಿಜನ್ ಅಕ್ಲೆಗ್ ಕೊರೊಂದುಲ್ಲ ನಮ್ಮ ಅಂಚ ಏರೆಗಾಂಡ ಆಕ್ಸಿಜನ್ ಕಾನ್ಸಂಟ್ರೇಟರ್ ಬೋರ್ಡ್ ಇತ್ತಂಡ ಬುಕ್ ಆ ಬೋರ್ಡ್ ಇತ್ತಂಡ ಎಂಕ್ಲೆಗ್ ಬಂಡ್ ಸಂಘ ಪಂಡ ನಿಕ್ಲೆಗ್ ನಮ್ಮ ಕೊರ್ಪ ಬುಕ್ಕ ನನ್ನ ಒಂಜಿ ನಮ್ಮ ಒಂಜಿ 100 ಬಾರಿ ಎಡ್ಡೆ ಡಾಕ್ಟರ್ಸ್ ನಕಲ್ನ ಒಂಜಿ ಡಾಕ್ಟರ್ಸ್ ವಿಂಗ್ ಟೀಮ್ ಮಲ್ತಂಡು ಏರೆಗಾಂಡ ಕೊರೋನಾ ಇತ್ತಂಡ ಅಕ್ಲೆಗ್ ಹೋಮ್ ಕ್ವಾರಂಟೈನ್ ಆದಿತ್ತಂಡ ಆಕ್ಲು ನಮಕ್ ನಂಬರ್ ನಿಕ್ಲೆ ಎರಡ ಆಕ್ಲ ನಂಬರ್ ಪಾಸ್ ಮಲ್ತಂಡ ಅಕ್ಲೆಗ್ ನಮ್ಮ ಡಾಕ್ಟರ್ಸ್ ನಕ್ಲು ವಿಡಿಯೋ ಕಾಲ್ ಮಲ್ತದು ಹೋಮ್ ಕ್ವಾರಂಟೈನ್ ಎಂಚ ಮಲ್ಪೊಡು ಪನ್ಪಿನ ಒಂಜಿ ಕೌನ್ಸಿಲಿಂಗ್ ಮಲ್ಪೇರು ದಾಯಕ್ ಪಂಡ ದ 90% ಕೇಸಸ್ ವಿದೌಟ್ ಹಾಸ್ಪಿಟಲ್ ಎಂಕ್ಲು ಕ್ಯೂರ್ ಮಲ್ಪೊಲಿ ಬುಕ್ ಅಕ್ಲೆಗ್ ಒಂಜಿ ಮನಸ್ಥೈರ್ಯ ಬೋಡು ಬುಕ್ಲೆಗ್ ಅಕ್ಲೆಗ್ ಒಂಜಿ ಕೌನ್ಸಿಲಿಂಗ್ ಹೆಲ್ಪ್ ಬೋಡು ಅಂಚಾದು ನಮ್ಮ ಒಂಜಿ 100 ಡಾಕ್ಟರ್ಸ್ ನ ಟೀಮ್ ಉಂಡು ಎತೇ ಜನ ಪೇಷಂಟ್ಸ್ ಇತ್ತಂಡಲ್ಲ ನೋ ಪ್ರಾಬ್ಲಮ್ ಎಂಕ್ಲೆ ಪಾಸ್ ಆನ್ ಮಲ್ಪಲೆ ಬುಕ್ಕ ಡಾಕ್ಟರ್ ನ ಅಡ್ವೈಸ್ಡ್ ಆಕ್ಸಿಜನ್ ಕಾನ್ಸಂಟ್ರೇಟರ್ ಬೋರ್ಡ್ ಇತ್ತಂಡ ಫ್ರೀ ಆದ ಕೊರ್ಪ. ಥ್ಯಾಂಕ್ ಯು, ವಂದನೆಗಳು ಪೂರನಕ್ಲೆಗ್ಲ. ಥ್ಯಾಂಕ್ ಯು ಸರ್. ಸೊಲ್ಮೇಲೆ ಥ್ಯಾಂಕ್ ಯು ಇರ್ನ ಒಂಜಿ ಕೊಡುಗೆಗೆ ಅಂಚನೆ ಬಂಟರ ಸಂಘದ ಕಾರ್ಯಂತರಾಯನ ಮಧುಕರ್ ಶೆಟ್ರುಲ ನಮ್ಮೊಟ್ಟುಗುಲ್ಲೇರು ಆರ್ಲ ಒರಿ ಅತ್ಯುತ್ತಮ ಯೋಗ ಪಟು ಅಂಚನೆ ಮಸ್ತ್ ಸಾಮಾಜಿಕ ಚಟುವಟಿಕೆಗಳನ್ನು ತೊಡಗಿಸಿದ್ದಾರೆ. ಯಾನು ಸಾಧ್ಯ ಅಣ್ಣ ಅರೇನು ಕಾರ್ಯಕ್ರಮದ ಒಂದೇ ಕೊರ್ತಾದಿ ಅನ್ ಪಾತಿರ್ಬೋದೆ ಸೊಲ್ಮೇಲೆ ಸಾರ್ ಇರುವರೆಗಿಲ್ಲ ಸೊಲ್ಮೇಲೆ ಅಂಚನೆ ತುಳುವೆರೆಂಕುಲ್ದ ಪರವಾದ ಅಂಚನೆ ಮೂರು ಸೇರ್ದಿನ ಮಾತ ತುಳು ಬಂಧುಲ ಪರವಾದ ಬಂಟರ ಸಂಘದ ಅಧ್ಯಕ್ಷರು ಉಪೇಂದ್ರ ಶೆಟ್ರಿಗೆ ಅಂಚನೆ ಮಧುಕರ್ ಶೆಟ್ರಿಗೆ ಉಡಲ್ದ ಸೊಲ್ಮೇಲೆ ಸಂದ ಒಂದುಲ್ಲೆ ನನ್ನ ನಮ್ಮ ದುಮ್ಮದ ಕಾರ್ಯಕ್ರಮಕ್ಕೆ ಹೋಯ್ ಬಂದುಲೆ ನನ್ನ ಪ್ರಮುಖ ಕಾರ್ಯಕ್ರಮ ಒಟ್ಟು ಚಿತ್ರಕಲಾ ಚಾತುರ್ಕು ಚಿತ್ರಕಲಾ ವೈವಿಧ್ಯ ಪುಗಾರ್ತದ ಕಲಾವಿದೆ ಮಟ್ಟಿ ರಾಮಚಂದ್ರ ರಾವ್ ಮೇರಿ ನಡಪದ ಕೊರ್ರೆಲ್ಲೇರಿ ನಮಸ್ಕಾರ. ಕಾರ್ಯಕ್ರಮದ ಅಂಚನೆ ಈ ಕಾರ್ಯಕ್ರಮ ನಡಪಾದ ಕೊರ್ಬಿನ ಅಂಚನ ಹಿರಿಯ ಕಲಾವಿದೆ ಮಟ್ಟಿ ರಾಮಚಂದ್ರ ರಾವ್ ಮೇರ್ನ ಬಗ್ಗೆ PC ರಾವ್ ಮೇರಿ ಕೊಲಂ ಮಲ್ಪೋಡು ಪಂಡಿತ್ PC ರಾಯರ ಭಿನ್ನಯ. ಮಾತರೆಗಳ ನಮಸ್ಕಾರ. ಮಟ್ಟಿ ರಾಮಚಂದ್ರ ಬಗ್ಗೆ ಮಾತರೆಗಳ ಪರಿಚಯ ಉಂಡು ಆಂಡಲ ಒಂಜಿ ನಿಮಿಷ ಅದ್ರ ಬಗ್ಗೆ ಪನ್ಪನ ಕರ್ತವ್ಯ. ವಿಶೇಷವಾದ ಮಟ್ಟಿ ಗುಳ್ಳ ಪಂಡದ ಕೇಂದುಪ್ಪರೀರು ಮಾತರೆಲ್ಲ ಗೊತ್ತಿತ್ತನ ಊರು ಮಟ್ಟಿ ಊರುಡು ಹುಟ್ಟಿನ ರಾಮಚಂದ್ರ ರಾವ್ ಬಾರಿ ಅಪರೂಪದ ಒಂಜಿ ವ್ಯಕ್ತಿ. ಕಟಪಾಡಿ ಪಂಪಿನ ಊರುಡು ಒಂಜಿ
ಚಿತ್ರಕಲಾ ಮಂದಿರಡು ಡಿಪ್ಲೊಮಾ ಇನ್ ಪೇಂಟಿಂಗ್ ಮಲ್ತದೇರು ಕಲ್ತದೇರು. ಐದು ಬೊಕ್ಕ ಸುಳ್ಯಡು ಪೇಂಟಿಂಗ್ ಟೀಚರ್ ಆದ್ ಮಾಸ್ಟರ್ ಆಫ್ ಫೈನ್ ಆರ್ಟ್ಸ್ ಆರು ಪದವೀಧರ ಆತೇರು. ಅದರ ಬಗ್ಗೆ ಹೆಚ್ಚಿಗೆ ಪನ್ಪನ ಹಿಡ್ದು ಆರ್ನ ಕೆಲಸ ಇಂಚಿನ ಆರ್ನ ಕಲೆ ಇಂಚಿನ ಪನ್ಪನ ಅರೇ ತೊಂಪ ವೆರಿಂದ ನನ್ನ ತಂಬೆ ಮಾತಾಡಲ್ಲ. ಆರ್ನ ಕಲೆ ಬಗ್ಗೆ ವೆರಿ ಇಂಪಾರ್ಟೆಂಟ್. ಅರ ಮಾತಾಡಲಿ ನೆಂತಂದರೆ ಎಡ್ಡೆ ಒಂಜಿ ಫೋಟೋಗ್ರಾಫರ್ ಅಂದ್ ಅವ್ರ ಫೋಟೋಗ್ರಾಫರ್ ಮಾತಾಡ್ತು ಬಾರಿ ಎಡ್ಡೆ ಕಲೆಗಾರ. ಯಕ್ಷಗಾನಡ್ಲ ಬಾರಿ ಬೇಲೆ ಮಲ್ತಿದೇರು, ಆಕ್ಟಿಂಗ್ ಮಲ್ಪೇರು. ಅವ್ರನ್ನ ಇತ್ತೆ ಪೇಪರ್ ಆರ್ಟ್ಸ್ ಇದು ಮಾತಾಡಲ್ಲ ತೂತಿನತ್ತು ಒಂಜಿ ವಿಶೇಷವಾದ ಕಲೆ. ಅವ್ರನ್ನ ಕಲೆಗೆ ಇಂಕಲು ಬೆಲೆ ಕೊರಡು ಅಂಚನೆ ವಿಷ್ಣು ದಶಾವತಾರ ಎಲ್ಲ ತೋಜ್ಪಾಂದುಲ್ಲೇರು. ಅವ್ರನ್ನ ಅಪರೂಪದ ಈ ಕಲೆಯನ್ನು ಮಾತೆರಲ್ಲ ಸ್ವಾಗತ ಮಲ್ಪುಗ. ಲೆಟ್ ಅಸ್ ಆಲ್ ವೆಲ್ಕಮ್ ಮಿಸ್ಟರ್ ಮಟ್ಟಿ ರಾಮಚಂದ್ರ ರಾವ್. ಥ್ಯಾಂಕ್ ಯು. ನಮಸ್ಕಾರ ಮಾತೆರೆಗಳ ನಮಸ್ಕಾರ ಕೇನೋಡ ಮಾತೆರೆಗಳ ಕೇನುಂಡು ಮಾತಿರಲ ಇಲ್ಲಡಕ್ಕೊಂದು ಎಂಚ ಪೊರ್ತಿಗೆ ಪುಣ ಬಂಡಿನ ಒಂಜಿ ವಿಷಯ ಮಾತಿರಲ ಆಲೋಚನೆ ಮಲ್ತಂದು ದಯ ಪಂಡ ಲಾಕ್ ಡೌನ್ ಇದಾಯಿ ಪೋರೆಗೆ ಆಪುಜಿ ಒಡೆಗಿಲ ಪಾತ್ರೆ ಆಪುಜಿ ದೂರದರ್ಶನಡು ಬೊಕ್ಕ ಇಂಚಿನ ವೆಬಿನಾರ್ ಮೀಟಿಂಗ್ ಮಾತ್ರ ನಮ್ಮ ಒಟ್ಟ ಒಂಜಿ ಪ್ರಸಂಗ ಐಕ್ ಈತೆ ಒಂಜಿ ಜೋಕ್ಲೆಗ್ ಇಲ್ಲದ ಗೃಹಿಣಿಯರ್ ನಕ್ಲೆಗ್ ಆಸಕ್ತಿಕ್ತನಗಿಲೆ ಮಾತ್ರೆಗಿಲ ಒಂಜಿ ಪೇಪರ್ ಆರ್ಟನಿ ತೋಜಗ ಬಂದು ಉಲ್ಲೆ ಒಂಜಿ A4 ಸೈಜ್ ಇಂಚಿನ ಪೇಪರ್ ತೆತ್ತಂದ ನಂಡ A4 ಸೈಜ್ ಪೇಪರ್ ಒಂದೇನಿ ಇಂಚ ಅರ್ಧ ಮಲ್ತದ ಮಲ್ಪಲಿ ಸರೀಟ್ ಮಲ್ತದ ಎಂಚಿನ ಒಂಜಿ ಡ್ರಾಯಿಂಗ್ ಬೋರ್ಡ್ ಪಂಡಂದ ಇತ್ತ ಉದಾಹರಣೆಗೆ ಯಾನ ಮುಲ್ಪ ಒಂಜಿ ಫ್ಲವರ್ ವಾಸ್ ಕಟ್ ಮಲ್ತೊಂದುಲ್ಲೆ ನೆಟ್ ನಂಗೆ ಬೋರ್ಡ ಇಲಕ್ಕ ಅರ್ಧೋಡ್ ಇಂಚ ಪಾಡ್ದು ಒಂಜಿ ಮಿತ್ತಡಂತ ಜಾಗ ಜಾಸ್ತಿ ಬಿಡುದು ಇಂಚ ಒಂಜಿ ಮಲ್ತದು ಒಂದೇನಿ ಕತ್ತೆರಡು ಹೆಚ್ಚಿನಕ್ಕೆ ದಾಲ ನಂಕ ಹೆಚ್ಚಿನ ಕತ್ತೆರಡು ಜನಿ ಕಟ್ ಮಲ್ತದು ಬೊಕ್ಕ ಇಂಚ ಬುಡುಪಾಣ ಅಂಡ ನಂಕ್ ತೊಲೆ ಇಂಚಿನ ಒಂಜಿ ಇಡೀ ಒಂಜಿ ಒಂದು ತಿಕ್ಕೊಂಡು ಇಂಚ ಈ ಒಂದಕ್ಕೆ ಪಿರಾವುಡು ದಾದಾಂಡಲ ನಮ್ಮ ತೊಲೆ ಯಾನ ಈತ ನಮ್ಮ ವಿಜಯವಾಣಿ ಪೇಪರ್ ಅವಡು ಎಂಚಿನ ಹೊಡ್ತ ಕಟ್ ಮಲ್ತಿನ ಜಾಗನಿ ಐತ ಮಿತ್ತಿಂಚ ಉಂತ ಏನಂಡ ಒಂಜಿರೆ ಒಂಜಿ ಫ್ಲವರ್ ವಾಸ್ ಲಾಯ್ಕದ ಒಂಜಿ ಫ್ಲವರ್ ವಾಸ್ ಸಿಕ್ ಉಂದೆಕ್ ತೊಲೆ ಇಂಚನೆ ಪಿದಾಯಡ್ ಯಾನ್ ಬೋರ್ಡ್ ಕುಡಂಜಿ ಪೇಪರ್ ಇಂಚ ಇನ್ಸರ್ಟ್ ಮಲ್ತೆಂಡ ಒಕ್ಕೊಂಜಿ ಡಿಸೈನ್ ಬರ್ತದೆ ಅಂಚನೆ ಕುಡಂಜಿ ಡಿಸೈನ್ ಮಲ್ತೆಂಡ ತುಲೆ ಬೇತೆ ಓಂಡ್ಲ ಪೇಪರ್ ಇಂಚ ತಿರ್ಗಾ ಎಂದಂಡ ಅಪ್ಪಗ ತುಲೆ ಒಂದಿಟ್ಟು ಬೇತೆ ಸ್ಟ್ರಕ್ಚರ್ಸ್ ಬರ್ಕೊಂಡು ಮಿತ್ತಗ ಒಂದು ಪುಷ್ಪನ್ಯಾನ ಅಂಟಾದಿನಿ ಒಂದು ಪೇಪರ್ ಕಟ್ ಮಲ್ತದ ಅಂಟಾದೆ ಉಲೈದ ಪಾರ್ಷನ್ ಮಾತ್ರ ಎಂಚ ಬೋರ್ಡ್ ಪಂಡ ಆ ಟೈಪ್ ನಂಕ್ ಮಲ್ತೊಂದು ಪೋರೆ ಆಪ ಉಂದೆತ ಉಪಾಯ ಎಡ್ತಲೆ ಇತ ಒಂದೇ ನೀ ತುಂಡು ಮಲ್ತನ ಬಕ್ಕ ನಮ್ಮ ಬೋರ್ಡ್ ಅಂಟವನ ಪೇಪರ್ ದಿತ್ತು ಇಂಚ ದೀದ್ ಅವನೇ ಔಟ್ಲೈನ್ ದಿತ್ತದು ಬೊಕ್ಕ ಅವನ್ ಒಂಜಿ ಅವು ಕರೆಕ್ಟ್ ದೀ ಒಂದು ನಂಗೆ ಯವು ಕಲರ್ ಬೋರ್ಡು ಆ ಕಲರ್ದ ಏತು ಎಂಚಿನ ಬೋರ್ಡು ಬಂಟಿನ ಜಾಗ ಎತ್ತುವುದು ಮುಂದೆಗ್ಲ ಅಡೇಗೆ ನಮ್ಮ ಲೈನ್ ಪಾಡೊಂದು ಬರ್ತನ ನಂಡ ಒಂದು ಒಂಜಿ ಒಂದು ರಡ್ ಇತ್ತನ ಸೇಮ್ ಒಂದೇ ಪೀಸನಿ ನಮ್ಮ ಆ ಕುಡನೆತ್ತ ಉಲಾಯ್ದ ಡ್ರಾಯಿಂಗ್ ಮಲ್ತಿನ ಜಾಗಕ್ಕೂ ಅಂಟ ಅನ್ನ ನಂಡ ನಂಕು ಸೇ ಒಂಜಿ ಇಡೀ ಒಂಜಿ ಫ್ಲವರ್ ವಾಸ್ ಸಿಕ್ಲಾಕ ನಂಡ ಈತ ನನ್ನ ನಂಕ್ ಅಂಟವನಾತ್ ಪುರುಸೋತಿಜ್ಜಿ ಅಥವಾ ನನ್ನ ಮಲ್ಪೊಡೊಂದು ಮನಸ್ಸುಂಡು ಅಂಡ ನಂಕ್ ಸೀದಾ ಈತ ಇಂಚಿನ ಒಂಡೊಂಜಿ ಪೇಪರ್ ತೆತ್ತ ನೋಡು ಐತ ಮಿತ್ತ ಇಂಚ ದೀವೋಡು ಬೊಡನ ಡಿಸೈನ್ ದಲ್ಪ ಇಂಚ ಬೊಡ್ಡಲ ದೀವಲಿ ತಲೆ ಕಟ್ ಮಲ್ಪಲಿ ಅಡೆಗೆ ಅಂಟದ ಬುಡ್ನಂಡ ನೆಕ್ಕಲ ನೆಕ್ ಪಿದಾಯಿಗ್ಲ ಎದುರುಗ್ಲ ಮಾತ ಗಮ್ಮ ಬಾಡಿಯಾರನಂಡ ಇಡೀ ಇರೆಗ್ ಒಂಜಿ ಚಿತ್ರನೆ ತಿಕ್ಕೊಂಡು ಮುಂದೆನಿ ಸೀದಾ ಕೊಣದು ನಮ್ಮ ಫ್ರೇಮ್ ಪಾಡೋಲಿ ಅಥವಾ ಸೀದಾ ಗೋಡೆಡ ಅಂಟವರೆಲ್ಲ ಆಪ ಇಂಚ ಒಂದೊಂಜಿ ಸುಲಭ ರೀತಿಡ್ ಒಂಜಿ ಫ್ಲವರ್ ವಾಸ್ ಮಲ್ಪುನ ಒಂಜಿ ಎಂಚ ಅಂದು ತೋಜ ಒಂದುಲ್ಲೆ ಹಿಂದೆಟ್ಟು
ಮಲ್ತಿನೇನಿ ಯಾನ ಬೊಕ್ಕರಿಗೆ ಪವರ್ ಪಾಯಿಂಟ್ ತೋಜವೆ ಇತ ಮಲ್ಪೊಂದುಪ್ಪುನ ಎಂಚನ ತೋಜವೆ ಕಟ್ ಮಲ್ತಿನ ಹಿಡ್ದು ಬೊಕ್ಕ ತುಲೆ ಇಂಚ ನಂಗೆ ಯವು ಪೇಪರ್ ಬೊಡ್ಡಲ ತಿಕ್ಕವಲಿ ಒಂದೇನು ಎಂಚ ಬೊಡ್ಡಲ ಮೂವ್ ಮಲ್ಪೊಲಿ ಇಂಚಗ್ಲ ದಿವಲಿ ಸ್ಟ್ರೈಟ್ ದಿವಲಿ ಆ ರೀತಿ ಬೊಡ್ಡ ದೀನ ನಂಗೆ ಎಂಚ ತೋಜುಂಡ ಆ ರೀತಿ ನಮ್ಮವನಿ ದೀದ್ ಅಡೇಗೆ ಗಮ್ಮು ಮಲ್ತಂಡ ಒಂಜಿ A4 ಸೈಜ್ ಒಂಜಿ ಕೊರ್ಲದ ಒಂದು ಚಿತ್ರ ಒಂದು ಅಟಿಲ್ಲ ಕೋಣೆಡ್ ದೀವರೆಗ್ ಗೋಡೆಲಕ್ಕ ತಿಕ್ಕೊಂಡಂಗ ಅಂಚನೆ ತುಲೆ ಒಂಜಿ ಪಕ್ಕಿನಿ ಮಲ್ಪೊಡಂದಾಂಡ ಇದು ಯಾನ ಮುಲ್ಪೊಂಜಿ ಗಿಳಿತ ಚಿತ್ರನಿ ಬರೆ ನೆಡ್ದ ಬೊಕ್ಕ ಅವಿನ ಆತೆನೆ ಕಟ್ಟು ಮಲ್ತದ್ದೆ ನೆಕ್ ಎವು ಬಣ್ಣ ಸೂಟ್ ಆಪುಡು ನಂಗೆ ಯವ್ವಾಣದ ಇಂಚಿನ ಪೇಪರ್ ತಿಕ್ಕಂದಾಂಡ ಯವ್ವಾಣಂಚ ಪಚ್ಚೆ ಮಂಜಲ್ ಇಂಚೆತ್ತಿನ ಪೇಪರ್ ತಿಕ್ಕಂದಾಂಡ ಆ ಪೇಪರ್ದ ಮಿತ್ತು ಒಂದೇನೆ ದೀಯರ್ನಾಂಡ ತುಲೆ ಒಂಜಿ ಗಿಳಿತ ಒಂಜಿ ಚಿತ್ರ ಬರ್ಕೊಂಡು ಆ ಗಿಳಿತ ಕಲ್ಲರ್ಲ ಬರ್ಕೊಂಡು ಕೊಕ್ಕುದಡೆಗೆ ಇಂಚ ಕೆಂಪುದ ಬಣ್ಣದ ಒಂಜಿ ಕಾಕಜಿನಿ ದೀಯರ್ನಾಂಡ ಅದ ತುಲೆ ಒಂಜಿ ಇಡೀ ಗಿಳಿತ ಚಿತ್ರ ನೆಕ್ ನನ್ನ ಬೋಡಾಯನ ನಂಗೆ ಕಣ್ಣು ತಡೆಗೆ ಒಂಜಿ ಕಿಂಜ ಪೇಪರ್ನ ಅಂಡಲ ಹಾಕೊಂಡು ಇಜ್ಜಿಂದ ನಮ್ಮ ಪೆನ್ ಹಾಕೊಂಡು ಅಡೆಗೊಂಜಿ ಸುಲಾಬಡು ನಮ್ಮ ಬಣ್ಣ ಬೊಡ್ಚಿ ದಾಲ ಬೊಡ್ಚಿ ಒಂಜಿ ಕತ್ತರಿ ಒಂಜಿ ಒಂದಿಕ್ ಬೇತ ರೂಪಲ ಕೊರ್ರೆತ ಗಿಳಿಕ್ ನನ್ನ ಬಣ್ಣಲ ಚೇಂಜ್ ಮಲ್ಪಲಿ ಬೊಡ್ಡ ತಲೆ ಎಕ್ಕಡದಲ್ಲಕ ಎತ್ತನ ಮುಲ್ಪ ಒಂದುಂಡು ಒಂದೇನೆ ಕೊರ್ನಲ್ ತಲೆ ಒಂಜಿ ರೀತಿಯ ಕಲರ್ ಬರ್ಪುಡು ಬೇತೆ ಇದಾಡ್ದಿತ್ತದು ಈ ರೀತಿ ಕಲರ್ ದಿನ ಈ ತರ ಕಲರ್ ಬರ್ಕೊಂಡು ತುಲೆ ನೆಂಚನೆ ಕಲರ್ ಬೋರ್ಡ್ ಅಲ್ಲ ಸೆಲೆಕ್ಟ್ ಮಲ್ತದು ಅಲ್ತಿರ್ದು ಐಕ್ ಕೊಕ್ಕುಗ್ಲ ಬಣ್ಣಗ್ಲ ಬೇತ ನಮ್ಮ ತಾಗಣ್ಣ ನಂಡ ತುಲೆ ಇಂಚ ಬತ್ತನಕ ಕೊಕ್ಕುದ ಜಾಗ ಬೆತ್ತಲ ಕಾಪುದು ನಂಗೆ ಬೋಡೆ ಲಕ್ಕ ನಮ್ಮ ಒಂದೇನಿ ಮಲ್ತೊಂದು ಬೋರೆ ಎರಡು ಇಂಚ ಪಕ್ಯದ ಚಿತ್ರ ಬೊಕ್ಕ ಈ ಬೇತ ರೀತಿಯ ಚಿತ್ರ ನೀ ಮುಲ್ಪ ಕುಡಂಜಿ ರೀತಿದ ಮಲ್ದಾನ ಇಂಚ ಕಟ್ಟು ಮಲ್ತದ ಎತ್ತಿ ನಡೆದ ಬೊಕ್ಕ ಇಂಚ ಕಟ್ಟು ಮಲ್ತದ ಅವೇನೆ ಮುಲ್ಪ ದೀಪಿನಿ ಆಯ್ತ ಮಿತ್ತು ಅಡೇಗೆ ಪೆನ್ಸಿಲ್ಡ್ ಲೈನ್ ಪಾಡಿ ಕೂಡ್ಲೆ ಒಂದು ನಂಗೆ ನೆತ್ತ ಚಿತ್ರದ ಉಲಾಯದ ಮರ್ಗಿಲ್ ಅಲ್ಪ ತಿಕ್ಕೊಂಡು ಕಟ್ಟು ಮಲ್ತಿನ ಜಾಗನಿ ಐತ ಮಿತ್ತಿಗೆ ಅಂಟವರೆಗೆ ಹಾಕು ಇಜ್ಜಿನ ಅಂಡ ಈತ ಬಣ್ಣದ ಒತ್ತೊಂದು ಪೊಂಡ ಇಡೀ ಚಿತ್ರ ನಂಗೆ ಮುಲ್ಪ ತಿಕ್ಕೊಂಡು ಅಂಚ ಒಂದೊಂದು ಸುಲಭ ರೀತಿಡ್ ಬಾರಿ ಬೇಗೋಡು ಒಂಜಿ ಮಲ್ಪುನ ಕಾರ್ಯಕ್ರಮ ಬಾರಿ ಸುಲಭಡ್ಲ ಹಾಕೊಂಡು ఒక ಹೆಚ್ಚಿದ ಖರ್ಚಿಜ್ಜಿ ಒಂಜಿ ಒಂದು ಹೆಚ್ಚಿನ ನಂಗೆ ಬೋಡಾಕಿನ ದಾಲ ಸಾಮಾನ್ಲ ಹೆಚ್ಚಿದ ಅಗತ್ಯ ಇಜ್ಜಿ ಒಂಜಿ ಬಣ್ಣ ಬೋಡಂದ್ಲ ಇಜ್ಜಿ ಐಕ್ ಎಂಚಿನ ಒಂದು ಪೇಪರ್ ಇತ್ತಿನ ಯಾವು ಲಾಯ್ಕ್ ಕಲರ್ದ ಪೇಪರ್ ಆ ಪೇಪರ್ದ ಮಿತ್ತು ನಮ ಈ ಕಟ್ಟು ಮಲ್ತಿನ ದೀದನಂಡ ಬೊಕ್ಕ ಹಿಡ್ದ ಮಿತ್ತು ಮುಲ್ಪ ಇರಗ್ ಬೋಡಾಯನ ಪುಷ್ಪ ನಮ ಅಂಟದಿನಂಡ ನಂಗೆ ಒಂಜಿ ಲಾಯ್ಕದ ಒಂಜಿ ಮಾಡೆಲ್ ತಿಕ್ಕೊಂಡು ಒಂದೇನು ಮಲ್ತಿನೇನು ಯಾನು ನೆಟ್ ತೋಜಾವಿತ್ತ ಪವರ್ ಪಾಯಿಂಟ್ ತೋಜ ಗೋಪಾಲಣ್ಣ ಯಾನ ಇತ ಸ್ಕ್ರೀನ್ ಶೇರ್ ಪೋವೆ ಮಲ್ತಿನೇನು ತೋಜ ಒಂದುಲ್ಲ ಐತೆ ಓಕೆ ತುಲೆ ಶೇರ್ ಎಕ್ಸಲೆಂಟ್ ಸರ್, ಎಕ್ಸಲೆಂಟ್. ನೆಕ್ಸ್ಟ್ ಕುಡಂಜಿ ಅವನು ತುಲೆ ಸರ್ ಇತ್ತ ಮುಲ್ಪ ಬಹಳ ಅದ್ಭುತವಾಗಿತ್ತಪ್ಪ. ಸ್ಕ್ರೀನ್ ಶೇರ್ ಆಗ್ತದೆ ಅವನಿಗೆ ದಾದವನೊಂದು ರಾಮಚಂದ್ರರಾವ್ ಸರ್ ಅದ್ಭುತ. ഞാൻ ആനന്ദ് കുമാർ CPRI. ಸರ್ ಇತ್ತೆ ತುಲೆ
ಒಂಜಿ ಚೂರು ಡಿಸ್ಟರ್ಬೆನ್ಸ್ ತಡೆತಣ್ಣೆ ಒಯ್ತ ಒಂಜಿ ಕಿಂಗ್ ಫಿಶರ್ ಪಕ್ಕಿ ಯಾನ್ ಔಟ್ಲೈನ್ ಮಲ್ತದು ಐಕ್ ಎಂಕ್ ಬೋಡಾಯಿನ ಕಲರ್ನ ಮಾತ ಅಲ್ಪ ಅಂಟದು ಐಕ್ ಒಂಜಿ ರೂಪ ಕೊರ್ತೆ. ఎక్కడ ఏట్లాక ఉంది సూపర్ రాము ಸರ್ ಒಂಜಿ ನಿಮಿಷ ಎಕ್ಕಡ ಕರೆಕ್ಟ್ ಇತ್ತು ಫೋಟೋ ಗ್ಯಾಲರಿ ಬೊಕ್ಕಬಲ್ಲೆ ಗ್ಯಾಲರಿ ಇದೆ ಫೈಲ್ಸ್ ಕೂಡ ಮತ್ತೆ ಸರ್ ಕೋಡದ ಲೆಕ್ಕನೆ ನಾರ್ಮಲ್ ಒಂಜಿ ಸೆಕೆಂಡ್ ಒಂದು ಫೋಟೋ ಕ್ಯಾನ್ಸಲ್ ಸೀದಾ ಬ್ಯಾಕ್ ಕ್ಯಾಮರಾ ಯೂಸ್ ಮಾಡಿ ದೀಪು. ಗೋಪಾಲಣ್ಣ ಒಂಚೂರು ಗೈಡ್ ಮಲ್ಪಲ್ಯಾರೀಗ ಹೆಲ್ಪ್ ಶೇರ್ ಸ್ಕ್ರೀನ್ ಉಂಡತ್ತೆ ಎక్కడ ಮಲ್ದಾರತ್ತ ಇದು Yeah, correct. The same person is calling me again. ಹಲೋ ಗೋಪಾಲಣ್ಣ ಮತ್ತೆ ಸರ್ ಈ ಸೆಕೆಂಡ್ ಹಲೋ आपणे इथे स्क्रीनशॉट करपे. ओके ಹಲೋ ಕೋಡದ ಲೆಕ್ಕನೆ ಮಲ್ಪಲೆ ನಮ್ಮ ಕೋಡ ಟ್ರೈ ಮಾಡ್ತೀನಿ ಆಗೋಯ್ತು. ಹಲೋ ಒಳ್ಳೆ ಹಲೋ ಏನು ಇತ್ತೆ ತೋಜನ ಸರ್ ಫೋಟೋ ನಾನು ತೋಜಿದ್ದೆ ಸ್ಕ್ರೀನ್ ಶೇರ್ ಆಗ್ತದೆ. ದಶಾವತಾರದ ತೋಜಪಾಲೆ ಸ್ಕ್ರೀನ್ ಶಾರಿಂಗ್ ಬಿಡ್ತೆ ಬೇತೆ ಶುರು ಮಲ್ಪಲೆ ದಶಾವತಾರದ ತೋಜಲೆ ಕೋಡೆ ದಂಚನೆ ಕೋಡೆ ಒಂದು ದಶಾವತಾರದ ತೋಜಲಿ ಅಂತ ತೋಜಪಾಲೆ ಕರೆಕ್ಟ್ ಬರ್ತನೆ ಇತೆ ಬರ್ತನ ಸರ್ ಬರ್ತನೆ ಹಲೋ ಬತ್ತನ
ಹಲೋ ಸರ್ ಪತ್ತಿರ್ಲಿ ಹಾ ಸರ್ ಇತ ಒಂದೊಂಜಿ ಕೊಡಂಜಿ ಪಕ್ಕಿ ತೋಜುಂಡ ಸರ್ ಇತ್ತೆ ತೋಜುನ್ ಓಕೆ ಓಕೆ ಸಾರಿ ಒಂದು ತುಲು ಚಾಕ್ಲೇಟ್ ರ್ಯಾಪರ್ ಮಲ್ದಿನ ಒಂದು ಒಂದೊಂಜಿ ಭರದ್ವಾಜ ಹಕ್ಕಿ ಬಣ್ಣದು ಕುಪ್ಪಳು ಹಕ್ಕಿ ಬಣ್ಪೇರು ಅವು ಒಂದೊಂಜಿ ಪೇಪರ್ ಪೀಸ್ಡ್ ತಿಕ್ಕದಿನ ಒಂಜಿ ಗಿಳಿ ರಾವೊಂದು ಬತ್ತದ ಕುಲ್ಲುನ ಒಂಜಿ ಚಿತ್ರ ಒಂದು ಪೂರ ಪೇಪರ್ ಆರ್ಟ್ ಮಲ್ತೀನಿ ಒಂದೊಂಜಿ ಕೊಲಾಜ್ ಪೇಂಟಿಂಗ್ ಸ್ಟಿಲ್ ಲೈಫ್ ಬಣ್ಪೇರ್ನಿಕ್ ಒಂದೊಂಜಿ ಬ್ಲ್ಯಾಕ್ ಅಂಡ್ ವೈಟ್ ಸ್ಟಿಲ್ ಲೈಫ್ ಒಂದೊಂಜಿ ಯಕ್ಷಗಾನದ ಚಿತ್ರ ಒಂದು ತೊಲೆ ಪಿರಾವದ ಪೂರ ಈ ಕಪ್ಪು ಪೇಪರ್ ಅಂಟದು ಜುವೆಲ್ಲರ್ಸ್ ಅಡ್ವರ್ಟೈಸ್ಮೆಂಟ್ ಮಾತ ಬತ್ತಿನ ಪಟನ್ ಮಾತ ಕಟ್ ಮಲ್ತದು ನೆಕ್ ಎಂಚ ಬೋಡೆಲಕ್ಕ ಅಂಟದು ಮಲ್ದಿನ ನಮ್ಮ ಊರದ ಬಾರಿ ಒಂಜಿ ಪೆರ್ಮೆದ ಉಗರ್ತದ ಒಂಜಿ ಕಲೆ ಯಕ್ಷಗಾನ ಕಲೆ ಸರ್ ಕೇನುಂಡತೆ ಹಲೋ ಕೇನುಂಡು ಮುಂದುವರಿಸಲಿ ಓಕೆ ತಲೆ ಒಂದಿತ್ತು ಯಾನೈತ ತೋಜಾಯ್ನ ಕಟ್ ಮಲ್ತದ ಎಂಚ ತೋಜಾಯ್ದ ಆಯ್ತ ದೆತ್ತನ ಎಕ್ಕಡದ ಫೋಟೋ ದೆತ್ತನ ಅವಿನ ತೋಜ ಒಂದುಲ್ಲ ದೆಕ್ ವಾ ಆಕಾರ ಬೋಡಂಡಲ ಐಕ್ ಪಿದಾಯದ ಉಲಾಯ್ಡ್ ನಮ್ಮ ಎವು ಸೇರ್ಸ ಒಂದು ಪೋಪ ಅಂಚ ಬೇತ ಬೇತ ರೀತಿ ಹಾಕೊಂಡು ಒಂದೊಂಜಿ ತೊಲೆ ಕೋರಿದ ಚಿತ್ರ ಇಡೀ ನಮ್ಮ ಸೌತ್ ಕೆನಡ ಬಾರಿ ಫೇಮಸ್ ಉಂಡು ಕೋರಿ ಅಂಕಲ ಉಂಡು ಕೋರದ ಚಿತ್ರ ತೊಲೆ ಆ ಯಾನ್ ಕಟ್ ಮಲ್ತಿನ ಕುಡಂಜಿ ಪೇಪರ್ ಆರ್ಟ್ ಒಂದು ಕುಡಂಜಿ ನೆಕ್ಸ್ಟ್ ದಶಾವತಾರದ ಸೀರೀಸ್ ಬರ್ತದೆ ಸರ್ ಇತ್ತೆ ಶ್ರೀ ಗುರುಭ್ಯೋ ನಮಃ ಗುಣಗಣಾಪತಿ ಪಣದ್ ನೊಂಜಿ ಸೊಲ್ಮೇನು ಮಲ್ತೊಂದು ಯಾನೈತೆ ದಶಾವತಾರದ ಚಿತ್ರದ ಬಗ್ಗೆ ಪಣಂದುಲ್ಲೆ ತುರುಕು ಮತ್ಸ್ಯಾವತಾರ ಪ್ರೀತಿಯ ತುಳುವೆರೆ ನಮ್ಮ ವಿಷ್ಣು ದೇವರು ಬೋಡಾಯಿನಾಥ ರೀತಿಡ್ 10 ಅವತಾರನೆ ದಿರ್ತದು ಧರ್ಮ ಸಂಸ್ಥಾಪನೆ ಮಲ್ಪರೆಗೋಸ್ಕರ ಬೈದೇರು ಐಟ್ ಸುರುಟಿತೆ ನೀರಿಡು ಮತ್ಸ್ಯ ರೂಪೊಡಿಪ್ಪುನಾರು ಜಲದೊಳು ಮತ್ಸ್ಯಾವತಾರನಿಗೆ ಪಂಡದು ಈ ಸೋಮಾಸುರ ಪಂಪಿನ ರಾಕ್ಷಸನಿ ಆಯ ವೇದನಿ ಮಾತ ಕಂಡೊಂದು ಪೋನಗ ಮಾಮಲ್ಲ ಮೀನದ ರೂಪೊಡು ತಾಳದು ಆ ಅಸುರನಿ ಸಂಹಾರ ಮಲ್ತೆರು ನೆಟ್ಟು ಆಭರಣ ಮಾತ್ರ ತುಯರ್ನಂಡ ನೀರಡಿತ್ತು ನಡೆದವರ ಮುತ್ತುಂಡು ಗೋಮೇದಿಕ ಉಂಡು ಕೈಟ್ ಶಂಖಚಕ್ರ ಉಂಡು ತಿರ್ತದಂಚನೆ ಮೀನು ಬೀಲ ಆಡವೊಂದು ಪನಗ ಗುಳ್ಳೆ ಬತ್ತಲಕಲ ಒಂಜಿ ತೋಜ ಒಂದುಂಡು ಒಂದು ಮತ್ಸ್ಯಾವತಾರ ಅಲ್ತಿಡ್ದು ಬೊಕ್ಕ ಕೂರ್ಮ ಅವತಾರ ಗಿರಿಯ ಬೆನ್ನಲಿ ಪೊತ್ತ ಕೂರ್ಮನಿಗೆ ದೂರ್ವಾಸೆರ್ನ ಶಾಪಡು ದೇವೇಂದ್ರನ ಸಮಸ್ತ ಐಶ್ವರ್ಯಲ ಬೊಕ್ಕ ಅಮೃತಲ ಪೂರ ಕಡಲ್ ಸೇರ್ದು ಪೋಪುಂಡು ಮಾತ ದೇವೆರ್ಲ ದಾನವೇರ್ನಕಲ್ಲ ಈ ಕಡಲ್ನ ಕಡೆವುಡು ಪಣ್ಪೇರು ಮಂದರ ಪರ್ವತನ್ಲ ವಾಸುಕಿನ್ಲ ಕೊಣರ್ಪೇರು ಅವೆನಿ ಪಾಡ್ದು ನೀರ್ಡ ಬುಡ್ನಗ ನೀರ್ದ ಉಲ ಇಡೀ ಮಂದರ ಪರ್ವತ ಮುರ್ಕುದು ಪೋಪು ಅಪಗ ಒಟ್ಟಿಗೆ ವಾಸುಕಿಲ ಮುರ್ಕುದು ಪೋಪುಂಡು ಕಡೆಕ್ ಮಾತ ದೇವತೆರ್ನಕಲ್ ಮಾತ ಸೇರ್ದು ಪ್ರಾರ್ಥನೆ ಮಲ್ಪನಾಗ ವಿಷ್ಣು ಏಮೆದ ರೂಪಡು ಬತ್ತದು ಆ ಮಂದರ ಪರ್ವತನಿ ತೆರ್ತದು ಇಡೀ ಕಾರ್ಯಕ್ರಮನಿ ಕೂಡ ಮುಂದುವರೆಪರೆ ಮಲ್ತು ಕೊರ್ಪೇರು ಅಂಚನೆ ಕೂರ್ಮಾವತಾರಡ ಮಂದರ ಪರ್ವತ ದೆರ್ತಿ ಬೊಕ್ಕ ಕಡೆನಾಗ ಪೂರ ಸಮಸ್ತ ವಸ್ತುಲ ತಿರ್ಕೊಂಡು ಆ ಪೂರ ವಸ್ತು ಕೂಡ ಅಡೆಗಡೆಗೆ ಬತ್ತಲಕ್ಕನೆ ಲಕ್ಷ್ಮೀ ದೇವರೆಲ್ಲ ಬರ್ಪೇರು ಆ ಲಕ್ಷ್ಮೀ ದೇವರೇನೆ ಆ ವಿಷ್ಣು ದೇವರೇ ಮದ್ಮಾಪೇರು ನೆಕ್ಸ್ಟ್ ಒಂದು ವರಾಹಾವತಾರ ಧರೆಯನ್ನು ಧರಿಸಲು ವರಾಹಾವತಾರಗೆ ಹಿರಣ್ಯಾಕ್ಷ ಪಂಪಿನ ಮಾಮಲ್ಲ ದೈತ್ಯೆ ಭೂಮಿ ದೇವರೇನಿ ಸಾರಪೂರ ದೆತ್ತೊಂದು ಕಂಡೊಂದು ಪೋನಾಗ ಭೂದೇವಿ ರಕ್ಷಣೆಗೋಸ್ಕರ ಅದು ದೇವರನ್ನು ಕೇಳಬೇಕು ಅದಾಗ ದೇವರು ಶ್ವೇತ ವರಾಹ ರೂಪಡು ತಾಳದು ಆ ಭೂಮಿನಿ ಕೂಡ ಆ ಕಕ್ಷೆಡು ಉಂತವರೆಗೂ ತನ್ನ ಕೋರೆ ದಾಡೆಡು ಭೂಮಿನಿ ದಿರ್ತು ಬತ್ತೇರು ಮುಲ್ಪ ತುಲೆ ಶ್ವೇತ ವರಾಹ ಆ ಭೂಮಿನಿ ದಿರ್ತು ಬತ್ತೊನ್ನಾಗ ಆ ದಾಡೆ ತಾಗುನಲ್ಪ ನೀರ್ದ ಫೋರ್ಸ್ ರಟ್ಟೊಂದುಂಡು ಆ ಒಂಜಿ ಸ್ಪೀಡ್ಲ ತೋಜೊಂದುಂಡು ಅಂಚನೆ ದೇವರನ್ನ ಪುಗಿಯಲ್ಡಿ ಯಾನ್ ಮುಲ್ಪ ನಮ್ಮ ಶಂಕರಪುರತ ಬಾರಿ ಫೇಮಸ್ ಮಲ್ಲಿಗೆ ಇಂಟರ್ನ್ಯಾಷನಲ್ ಪುದರ್ ಪೋತಿನ ಆ ಮಲ್ಲಿಗೆದ ಪುಷ್ಪ ಪಾಡ್ದೆ ಹಾರ ಪಾಡ್ದೆ ಅಂಚನೆ ಮುಲ್ಪದ ಪದ್ದೈಡು ಪುರ ತೂಲೆ ಪುರ ಪಂಜಿದ ರೂಪನೆ ತೋಜೊಂದುಂಡು ಕೆಬಿತ ಆಹಾರೋಡು ಮಾತೆಟ್ಲ ಅವೇನೆ ಮೇಂಟೈನ್ ಮಲ್ದೆ ಒಂದು ಪ್ರತಿಯೊಂಜಿ ಪೇಂಟಿಂಗ್ಲ
ರಡ್ಡ್ ಫೀಟದ ಎಕ್ರಲಿಕ್ ಮೀಡಿಯೋಡುಂಡು ಅಂಚಿನ ದುಂಬರತ ಲೆಕ್ಕನೆ ನರಸಿಂಹ ಅವತಾರ ಸರಳದ ಕಾಯ್ದ ಶ್ರೀ ನರಸಿಂಹ ಹಾಗೆ ಮುಲ್ಪ ಹಿರಣ್ಯಕಶಿಪು ತನ್ನ ಮಗನ ವಿರುದ್ಧನೇ ಕೋಪಡು ఆయన ಕೆರಿಯರಿಗೆ ಪೋಪೆ ಪರಮ ಭಕ್ತೆ ಪ್ರಹ್ಲಾದರು ಅಚಲವಾಯಿನ ನಂಬಿಕೆ ಇದು ಕಂಬೋಡ್ಲ ದೇವರು ಉಲ್ಲೆರ ಅಂದು ಕೆಣ್ಣಗ ಅಂದು ಬಣ್ಪೆ ಅಪಗ ಹಿರಣ್ಯಕಶಿಪು ಆ ಕಂಬೋನಿ ದರ್ತನಗ ಅಲ್ಪ ನರಸಿಂಹ ರೂಪಡು ಬರ್ಪೇರು ದೇವರಿಗೆ ಎಪ್ಪಲ ಭಕ್ತನ ನಂಬಿಕೆಗೋಸ್ಕರ ಆ ಕಂಬದುಲ ಇಡ್ಬೋದು ನರಸಿಂಹ ರೂಪ ತಾಳ್ದು ಸಂಹಾರ ಮಲ್ಪೇರು ಆ ಒಂಜಿ ಫೋಟೋ ಮುಲ್ಪ ತೋಜದೆ ಮುಲ್ಪ ಸಿಂಹದ ಮೋಣೆ ದೇಹ ಮನುಷ್ಯನ ರೂಪ ದೇವೇರ್ನ ಶಾಂತ ಮಲ್ಪರಿಗೋಸ್ಕರ ಅದು ಜೇಡು ಪಂಪಿನ ಒಂಜಿ ವಸ್ತುಡು ಅರೆಗೆ ಹಾರ ಪಾಡ್ದುಂಡು ಅರನ್ನು ಶಾಂತ ರೀತಿ ಮಲ್ಪರೆ ಪಚ್ಚೆ ಬಂಗಾರದ ಪಚ್ಚೆ ಕಲ್ಲದ ಒಂಜಿ ಹಾರ ಪಾಡ್ದುಂಡು ಅಂಚನೆ ಆ ಆಭರಣೋಡು ಪೂರ ಕೆಬಿತ ಆಭರಣ ಪೂರ ಸಿಂಹದ ಮೋಣೆನೆ ಉಂಡು ಕೈಟ್ ಲಕ್ಷ್ಮಿನಿ ಕುಲ್ಲಾದು ಶಂಖಚಕ್ರ ಗದಾಧಾರಿಯಾದು ಮಾತೆರೆಗ್ಲ ಅಭಯ ಕೊರೊಂದುಲ್ಲೇರು ಹೆಚ್ಚಿದಕ್ಲ ಇಲ್ಲಡು ಪೂಜೆ ದೆತ್ತೊಂದು ಪುನಃ ಈ ಒಂಜಿ ಸನ್ನಿವೇಶ ನರಸಿಂಹ ಅವತಾರ ಅಂಚನೆ ಬೊಕ್ಕ ದುಂಬು ಪೊಯ್ಲಕ್ಕನಿ ವಾಮನ ಅವತಾರ ಭೂಮಿಯ ದಾನವ ಬೇಡಿದಗೆ ಮುಲ್ಪ ಬಲಿಚಕ್ರವರ್ತಿ ನೂದು ಅಶ್ವಮೇಧ ಯಾಗ ಮಲ್ಪೆ ಕಡೇತ ಯಾಗ ಮಲ್ತದು ತಂಕ್ ಸಿಕ್ಕದಿನ ಸ್ವರ್ಗಾರೋಹಣನಿ ಸ್ಥಿರ ಮಲ್ಪೋಡು ಪಂಡದು ಆಯೆ ಪುನಗ ಮಾತ ದೇವತೆರೆಗಿಲ ಪೋಡಿಗೆ ಹಾಪೋಡು ದೇವರನಕ್ಲು ಪೂರ ಅಭಯ ಕೊರದು ಆ ಕಶ್ಯಪಾದಿತ್ಯರ್ನ ಮಗೆ ಅದು ಬ್ರಹ್ಮಚಾರಿ ಅದು ಯಾಗ ಮಂಟಪಕ್ಕೂ ಬರ್ಪಿರಾರು ಆ ಬಾಲ ಒಟನು ತೂನಗ ಆ ತೇಜೋವಂತೆ ಆದ ಬತ್ತನ ಆ ಬಾಲೆನ್ ತೂಯಿ ಕೂಡ್ಲೆ ಬಲಿಚಕ್ರವರ್ತಿ ಸ್ವತಃ ಯಾಗ ಬುಡ್ದು ಲಕ್ಕದು ಪೋದು ಬಾಕಿಲ್ದಾಡೆಗೆ ಪೋದು ಅರೆಯನ್ನು ಎದುಕೊಂಡ್ವೇರು ತನ್ನ ಕಾರನ್ನು ಕೈಟ್ ಬತ್ತೊಂದು ತಮ್ಮ ಪದಕ್ಕೆ ಶ್ರೀ ಕ್ಷೇಮವೇ ಪಂಡದು ಕೇಣುವೇರು ಅಲ್ತಿರ್ದು ಬೊಕ್ಕ ಅರೆನ ಉಲಾಯಿಲಿ ತಂಪೋದು ಮೋಜಿ ಪಾದ ಭೂಮಿನಿ ಕೇಣುವೇರು ಐಟ್ ಒಂಜಿ ಪಾದನಿ ಇಡೀ ಭೂಲೋಕ ಅಲ್ತನೆ ತೀರ್ಥದ 17 ಲೋಕಲ ಕುಡಂಜಿ ಕಾರಡು ಆಕಾಶನಿಲ್ಲ ಇಡೀ ಆಕಾಶದ ಮಿತ್ತುಡುಪ್ಪನ 7 ಲೋಕನಿಲ್ಲ ತನ್ನ ಸ್ವಾಧೀನ ಮಲ್ತನಿಡದ ಬೊಕ್ಕ ಕಡೆತ ಕುಡಂಜಿ ಕಾರು ಒಡೆದಿ ಓಡು ಪಣ್ಣಗ ಎನ್ನ ತರತಮಿತ್ತೆ ದೀಲೆ ಎಂದು ಆ ಬಲಿಚಕ್ರವರ್ತಿ ಪಂಪೆ ಅಂಚನೆ ಆ ಬಲಿನಿ ತರತಮಿತ್ತು ಕಾರದೀದು ಭೂಮಿಗೆ ಪಾತಾಳ ಲೋಕಗೂ ಶಾಶ್ವತವಾದ ತಡ ಬಿಡ್ಪೇರು ಅಂಡ ಬಲಿಚಕ್ರವರ್ತಿ ಒಂಜಿ ಕೇಳುವರು ಎಂಕ್ ವರ್ಷಗೊರ ಮಿತ್ತು ಬರಡು ಎನ್ನ ಭೂಮಿನಿ ತೂವೊಡುಂದು ಅಂಚ ಬಲಿಯೇಂದ್ರ ಪರ್ಬ ಪಂಪಿನ ಬಾರಿ ವಿಶೇಷತ ಆ ಪರ್ಬಡು ದೇವರು ಮಿತ್ತು ಬತ್ತು ತೂಪೇರು ಈ ಒಂಜಿ ಸನ್ನಿವೇಶಡು ಚಿತ್ರಡು ಆಕಾಶರಾಯರ ಕೊರ್ತಿನ ತೊಡೆ ಪಾರ್ವತಿ ದೇವಿ ಕೊರ್ತಿನ ಭಿಕ್ಷಾಪಾತ್ರೆ ದಂಡ ಬ್ರಹ್ಮದೇವರ ಕೊರ್ತಿನ ಭೂಮಿ ತಾಯಿ ಹಾವಿಗೆ ಕೊರ್ತೀನಿ ಒಂದಿನ ಮಾತ ದೆತ್ತೊಂದು 6 ಬ್ರಹ್ಮಚಾರಿ ಆದ ಬತ್ತದು ಆ ಬಲಿಕ್ ಮೋಕ್ಷ ಕೊರ್ಪೇರು ಬಲಿಯಂದ್ರೆ ನಮ್ಮ ತುಳುವರಿಗೆ ಬಲಿಯಂದ್ರೆ ಪರಪ ಪಂಡ ಭಾರಿ ಒಂಜಿ ವಿಶೇಷ ಐಕ್ ಒಂದು ಬೊಕ್ಕ ಆ ಮಹಾ ಕ್ಷತ್ರಿಯರ ಗೆಲಿದವಗೆ ಪಂಪಿನಡೆಗೆ ದುಷ್ಟ ಕ್ಷತ್ರಿಯರ್ನಕಲು ಭಾರಿ ನೆರೆ ಒಂದು ಪೇರು ಜಮದಗ್ನಿನ ಪರಶುರಾಮರಿಗೂ ತನ್ನ ಅಮ್ಮೆರಾಯನ ಜಮದಗ್ನಿನಿ ಕೆರಿನ ಕಾರ್ತವೀರ್ಯಾರ್ಜುನ ವಿರುದ್ಧ ಅರೆಗೊಂಜಿ ಪಗೆ ಸಾದವರು ಆ ಪಗೆ ಸಾಧನೆ ಮಲ್ತೊಂದು ಆರು ಇಡೀ ಪ್ರಪಂಚನಿ 21 ಬಾರಿ ಅಧರ್ಮಡಿತ್ತಿನ ಕ್ಷತ್ರಿಯರನ್ನು ಪೂರ ಕೆರ್ಪೇರು ಅಂಚನೆ ಕಡೆಕ್ ತಂಕ್ ಇತ್ತಿನ ಬತ್ತಿನ ಜಾಗಿನ ಪೂರ ಮಾತೆರೆಗ್ಲ ದಾನ ಮಲ್ಪೇರು ಕಡೆಕ್ ತಂಕ್ ಉರಿಯರಿಗೋಸ್ಕರ ಅತ ಜಾಗ ಒಪ್ಪೋಡು ಐಗೋಸ್ಕರ ದಾನ ಮಲ್ಪೇರು ಪಂಡಂದಂಡ ಕೊಡಲಿನಿ ದೆತ್ತದು ಕೊಟ್ಟಜಾತಿರ ಪರ್ವತ ಹಡದು ಪಡ್ಡಾಯಿ ಮೋಣೆ ಮಲ್ತದ್ದು ಏತು ದೂರ ದಕ್ಕುವೇರ ಆತು ದೂರ ಮುಟ ಭೂಮಿ ಬುಡುಕೊರ್ಪುಂಡು ಸಮುದ್ರ ಪಿರಪೋಪುಂಡು ಅವೇ ಆ ನಾಡುಗು ಬೊಕ್ಕ ನಾಗೇರ್ನಕ್ಲು ಬತ್ತದ್ದು ಫಲವತ್ತಾಯಿನ ಭೂಮಿನಿ ಮಲ್ತು ಕೊರ್ಪೇರು ಐತರದು ಬೊಕ್ಕ ತುಳುನಾಡು ಅಲ್ಪ ಮಾತಿರ್ಲ ಜನ ಸೇರುವೆರು ಈ ಕ್ಷತ್ರಿಯರ ಸಂಹಾರ ಮಲ್ಪರೆಗೂ ಕೊಡಲಿಡು ರುದ್ರಾಂಶ ಸಂಭೂತಿರಾಯನ ಈಶ್ವರನ ಚಿಹ್ನೆ ತೋಜಾದ ಆ ಮೋಣಿಡು ದಕ್ಕುನ ಸೀನ್ ಇಡೀ ಬಾಡಿ ಆರ್ನ ಫೋರ್ಸ್ ಕೊಡ್ದು ಆ ದಕ್ಕುನ ಹುರುನ್ ತೋಜದೆ ಈ ಪರಶುರಾಮ ಕ್ಷೇತ್ರ ಇತ್ತಿನವರಿಗೆ ಮಾತ ಜನಕ್ಲೆಗ್ಲ ಬುದ್ಧಿಶಕ್ತಿ ಧೈರ್ಯ ಛಲ ಭಾಷಾಭಿಮಾನ ಸಹಕಾರ ಪ್ರಪಂಚದ ಮೂಲೆಡಿತ್ತಿನಲ್ಲ ಬದುಕು ಕಟ್ಟೊಂಪಿನ ತಾಕತ್ತು ಪ್ರೀತಿ ಪ್ರೇಮ ಒಂದು ಪೂರ ನಮ್ಮ ತುಳುವೆರ ಪಂಪಿನ ನಮ್ಮ ಮಾಮಲ್ಲ ತೆರ್ಮೆ ನಮ್ಮ ಮಾತಿನ ತುಳುವೆರೆ ಅಂಚಿನ ದುಂಬು ರಾಮಚಂದ್ರೆ ಒಂದು ಈ ಬಗ್ಗೆ ಯಾನ ಪಾತ್ರೆ ಪೋಂಡ ಬಾರಿ ಕಡಿಮೆ ಆಪುಂಡು ಆ ಸಂಪೂರ್ಣ ಅವತಾರಡು ಉಂದಲ ಒಂಜಿ ಮರ್ಯಾದಾ ಪುರುಷೋತ್ತಮ ಅದು ಆ ರಾಮದೇವರು ತನ್ನ ಮೆಗ್ಗನ್ನು ಕೂಡೊಂದು ಈ ರಾಕ್ಷಸರನಿ ಸಂಹಾರ ಮಲ್ಪರಿಗೋಸ್ಕರ ಅದು ವನವಾಸದ ನೆಪ ಪತ್ತೊಂದು ಸೀತಾಪಹಾರದ ನೆಪ ಪತ್ತೊಂದು
ಲಂಕೆಗೆ ಹೋದು ರಾವಣನ ಕುಂಭಕರ್ಣನ ಮಾತ ಕೆರೆದು ರಾಮರಾಜ್ಯ ಸ್ಥಾಪನೆ ಮಲ್ಪೇರು. ದುಂಬರಿತು ಬತ್ತಲಕ್ಕನೆ ಕೃಷ್ಣ ಅವತಾರ ಒಂದು ಪರಿಪೂರ್ಣ ಅವತಾರ. ಕೃಷ್ಣನ ಬಗ್ಗೆ ಪಂಪುಣಂಡ ಸಮಯ ಪಾಪಂದು ಆರ ಕಿഞ്ഞിಡೆ ತನ್ನ ಮಾಮಾದಿತ್ಯನ ಕಂಸನಿ ಎರಡು ಬೊಕ ಶಿಶುಪಾಲ ದಂತವಕ್ರ ಬೊಕ ಏತೋ ಮಲಮಲ್ಲ ರಾಕ್ಷಸರನ ಮಾತ ಕೆರೆದು ಪಾಂಡವ ಸಂಸ್ಥಾಪನಾಚಾರ್ಯ ಪಂಪಿನ ಬಿರುದುಂದೆತ್ತೊಂದು ಮಲ್ಲ ಪುಗರ್ತೆಂದೆತ್ತೊಂದು ನಂಕ ಮಾತೆರೆಗಿಲ ಇಷ್ಟವಾಯಿನ ನಮ್ಮ ನಾಡದ ಪ್ರಸಿದ್ಧ ಕ್ಷೇತ್ರದ ಉಡುಪಿಡು ಉಲ್ಲಾಯಿನ ನಮ್ಮ ಕೃಷ್ಣ ದೇವರಿಗೆ ಸೋಲ್ಮೇಲೆ ಮಾಡ್ತಿದ. ಅಂಚನೆ ದುಂಬುವರಿತ ಲೆಕ್ಕನೆ ಬುದ್ಧಾವತಾರ ಪ್ರಪಂಚಡು ಮಾತೆಕ್ಲ ಆಸನೆ ದುಃಖಕ್ಕೂ ಕಾರಣ ಪಂಪರಿಗೆ ಅಂಚ ಶಾಂತಿ ನೆಲಪಾಯರಿಗೋಸ್ಕರ ಅದು ದೇವರು ಇಡೀ ಪ್ರಪಂಚ ಶಾಂತಿಡು ಉಪ್ಪುಡಪಣದು ಮನುಷ್ಯ ಆಸೆನು ಬುಡೋಡು ಪಂಪಿನ ದೃಷ್ಟಿಡು ಅವೇನಿ ಆರ ಬೌದ್ಧಾವತಾರನಿ ತಳುವೇರು ತೊಲೆ ಪ್ರಾಣಿದ ಮಿತ್ತಲ ಮೋಕೆದಿ ಇದು ಶಾಂತ ರೂಪಿಯಾದ ಕುಲ್ಲೊಂದುಲೇರು ಮಲ್ಪ. ಬೊಕ್ಕ ಬರ್ಪಿನ ಕಡೇತ ಅವತಾರ ಕಲ್ಕಿ ಅವತಾರ. ಈ ಅವತಾರ ನನ ಆವಡತೆ ಕಲ್ಕಿ ಅವತಾರಡು ಕಲಿಯುಗಡು ಯುಗಧರ್ಮ ದಾನೆ ಪಂಡ್ಪುಂಡು ಬಣ್ಣಂಡ ಅಧರ್ಮ ಮೂಜಿಕಾರಡು ಒಪ್ಪುಂಡು ಧರ್ಮ ಒಂಜಿಕಾರಡು ಒಪ್ಪುಂಡು. ಅಂಚನೆ ಕುದುರೆ ತುಲೆ ಭೂಮಿಡು ಅಧರ್ಮ ಮೂಜಿಕ್ ಪಾಲು ಒಂಜಿ ಪಾಲು ಧರ್ಮ ಒಪ್ಪುಂಡು. ಅಂಚನ ಧರ್ಮ ಸಂಸ್ಥಾಪನೆ ಮಲ್ಪೊಡು ದೇವರು ಕಲ್ಕಿ ರೂಪಡು ಬರ್ಪೇರು. ಬೋಡಾಯಿನಾಥ ಆಯುಧನ ಮಾತ ಪಸಂ ಬರ್ಪೇರು. ಐಟು ಖಡ್ಗ ಬಿಲ್ಲು ಅಂಜನ ಕುದುರೆದ ಮೋಣಿಡ್ಪುನ ಒಂಜಿ ಪುರ್ಲು ಐಕೋನಿಪ್ಪುನ ಆ ಒಂಜಿ ಫೋರ್ಸ್ ಒಂದು ಮಾತ ಈ ಚಿತ್ರಡು ಕೊರತೆ. ಈ ಅವತಾರ ನನ ಮಲ್ಪರಿತ್ತನ ಅವತಾರ. ಅಂಚನೆ ಧರ್ಮ ಏಪ ಕಡಿಮೆ ಆಪುಂಡ ಅಪಗ ಧರ್ಮ ಸಂಸ್ಥಾಪನೆ ಮಲ್ಪರಿಗೋಸ್ಕರ ಅದು ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ ಪಂಡದ ದೇವರು ಬರ್ತೀರು. ಅಂಚನೆ ನಂಕ ಹರಿ ಸರ್ವೋತ್ತಮ ವಾಯು ಜೀವೋತ್ತಮ ಹನುಮಂತ ದೇವರು ನಂಕ ಮಾತೆರೆಗಿಲ ಪ್ರಾಣವಾಯು ಕೊರದು ನಮನಿ ಸಾಂಕೊಂದುಲ್ಲೇರು ನಮನಿ ಕಾಪಾಡೊಂದುಲ್ಲೇರು. ಅಂಚಿನ ಹನುಮಂತ ದೇವರಿಗ್ಲ ನಮಸ್ಕಾರ. ಇಡೀ ಅನ್ನ ಈ ಕಾರ್ಯಕ್ರಮ ಮಲ್ತದು ಅವನಿ ನಿಖಲೆ ಮುಂದೆ ತೋಜಾವರೆಗೆ ಅನುಕೂಲ ಮಲ್ತು ಕೊರ್ತಿನ ಮಾತೆರೆಗ್ಲ ಸೊಲ್ಮೇಲು ಸಂದ ಒಂದು ಕೃಷ್ಣಾರ್ಪಣ ಮಲ್ತೊಂದುಲ್ಲೆ ನಮಸ್ಕಾರ. ಸೊಲ್ಮೆಲು ಮಟ್ಟಿ ರಾಮಚಂದ್ರರಾಯರ ಈರ್ನ ಕಲಾ ಚಾತುರ್ಕು ನಿಜವಾದಲ ಮಾತೆರ್ನ ಉಡಲ್ ತಿಂಜಾಂಡು ಈರ್ನ ಈ ಕಲಾ ಚಾತುರ್ಪುನು ಎಂಚ ಬನ್ನಿ ಸೌಟ್ ಬಣ್ಣದು ಬನ್ನಲ ತಿಕ್ಕುಜಿ ಪದಲ ತಿಕ್ಕುಜಿ ನಿಜವಾದಲ ಎಲ್ಲೇ ಜೋಕುಲು ಮಾತ್ರ ರಿಟೈರ್ಡ್ ಆತಿನ ಹಿರಿಯರ್ಲ ಕೂಡ ಶಾಲೆ ಹೋದು ಈ ಚಿತ್ರಕಲೆಯನ್ನು ಕಲ್ಪುಗ ಪಂಪನಾತ್ ಉಮೇದು ಪುಟ್ಟಾಯರು ಈರು ಆ ಸೊಲ್ಮೇಲು ಒಂತೆ ಕೊರ್ತಾದ ಈರನು ಕುಡರ ಪಾತೆರಪವ ಸಾಕಾರ ಕೊರ್ಲೆ ಬಂದುಲೆ ನನ್ನ ದುಮ್ಮದ ಕಾರ್ಯಕ್ರಮ ನಮ್ಮೊಟ್ಟುಗುಲ್ಲೇರಿತ್ತೆ ಮ್ಯಾಕ್ಸ್ ನ್ಯೂಯಾರ್ಕ್ ಲೈಫ್ ಇನ್ಸೂರೆನ್ಸ್ ಕಂಪನಿದ ರಾಜ್ಯ ವೈಸ್ ಪ್ರೆಸಿಡೆಂಟ್ ಸುಧಾಕರ್ ಶೆಟ್ರು ಕಡಲ್ದ ಉಡಾಲ ಸುಧಾಕರ್ ಶೆಟ್ರು ಪ್ರತಿಭಾವಂತ ಗಾಯಕಿ ಅರಣ್ಣ ಸ್ವರಟಿತ್ತ ಪದಕೆಂದ ಬಂದಲೆ ಈ ನಡುವೆ ನಮ್ಮೊಟ್ಟುಗುಲ್ಲೇರು ಯರ್ಮಾಲ್ ಅಶೋಕ್ ರಾಜ್ PG ಬೊಕ್ಕ ಗೆಸ್ಟ್ ಹೌಸ್ ಅಸೋಸಿಯೇಷನ್ ದ ಪ್ರೆಸಿಡೆಂಟ್ ಮಲ್ಲ ತುಳು ಪೋಷಕರು ಅರೆಗಲ್ನ ಮೋಕೆಡು ಸುಧಾಕರ್ ಶೆಟ್ಟಿನ ಸ್ವರಟ್ಟು ನಮ್ಮ ಒಂಜಿ ಪೊರ್ಲ ತುಳು ಪದೋನಿಕೆಯಿಂದ ಸುಧಾಕರ್ ನಾನು ಚೂರು ವೆಯ್ಟ್ ಮಾಡ್ತೇನೆ ಮಟ್ಟಿ ಸರ್ ತಿರ್ತಡು ಸ್ಕ್ರೀನ್ ಮಾಡ್ತೇನೆ ಮಟ್ಟಿರೆ ಒಂಚೂರು ವಿಡಿಯೋ ಆಫ್ ಮಾಡ್ತು ಬಿಡ್ಲೆ. ಓಕೆ ಓಕೆ ಥ್ಯಾಂಕ್ ಯು ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಸುಧಾಕರ್ ಅಣ್ಣ. ಬರ್ತೀರಾ ಸುಧಾಕರಣ್ಣ? ಏನ್ ನಡೆ ಸುಧಾಕರಣ್ಣ? ಸುಧಾಕರಣ್ಣ ಸುಧಾಕರಣ್ಣ ಉಲ್ಲರೆ ಕೇನುಂಡ ಕೇನೋಣ ಓಕೆ ಸಾರಿ ನಮಸ್ತೆ ಏನೊಂದು ಕಾಲ್ ಇಡುತ್ತೆ ಸಾರಿ. ಹಲೋ ಕೇನೋಣ ಸ್ಟಾರ್ಟ್ ಮಾಡಿ ಗೋಪಾಲಣ್ಣ ಪಂಡ್ಲೆ ಕೇನೋಣ ಸ್ಟಾರ್ಟ್ ಮಾಡ್ಕೊಳ್ಳಿ. ಓ ಸಾಂಗ್ ವಿಶ್ವನಾಥ್ ಅಣ್ಣ ಹಲೋ
ಓಲ ತುಳು ಸೌಂಡ್ ಓಕೆ ಓಕೆ ಡನ್. ಓಂಡ ಸೆಲೆಕ್ಷನ್ ಉಂಡಾ? ಸೆಲೆಕ್ಷನ್ ದಾಲಜ್ಜೆ. ಓಕೆ. ಒಂದು ನಿಮಿಷ. ಸುಧಾಕರ್ ಶೆಟ್ರು ಅರೇನು ಕೊರೋನಾ ಯೋಧ ಕೊರೋನಾ ಗೆಲ್ಲದು ಬೈತೇನೆ ಅರೇಗೆ ಅಭಿನಂದನೆ ಸಲ್ಲಿಸಲು ಇತ್ತೆ ನಾನು ಸಿಂಗಾರಿ ತುಂತುವೆ ವೈಯಾರಿ ಓಕಿದ ಸಿಂಗಾರಿ ತುಂತುವೆ ವೈಯಾರಿ ಯಾನ ಮೂಲೆ ಕಾತಂದುಲ್ಲೆ ನಗುತೆ ಕೋಪನ ಓ ಪುಣ್ಯನ್ನ ಮೋನೆ ತೂದಾಯೇ ಕೋಪನ ಓಕಿದ ಸಿಂಗಾರಿ ತುಂತುವೆ ವೈಯಾರಿ ಓಕಿದ ಸಿಂಗಾರಿ ತುಂತುವೆ ವೈಯಾರಿ पूतरेट दीद ओड पोपदे आज मूजी बच्च दींद गान सोप दे नाच केड़ मोनि निन्न कंतदान दे ओल तूड ओल कोप सर्ग मूल दे ओल तूड ओल कोप सर्ग मूल दे सिंगारी ತುಂತುವೆ ವೈಯಾರಿ ಮೂಕಿದ ಸಿಂಗಾರಿ ತುಂತುವೆ ವೈಯಾರಿ ನೀಲಿ ಕಣ್ಣು ತೂದು ನಿನ್ನ ಕೊಲ್ಲು ಪಂಪರೆ ಆಲು ಪೊನ್ನು ಏರು ಪಂದೆಯ ನಡಕೆ ನರೆ ತೂರು ತೂರಕೇನುಂದೊಂದು ಕೈಲು ಪಾತರೆ ಭಾಗ್ಯವಂತೆ ವರಿಯಾದ ಮದಿಮೆ ಆವರೆ ಭಾಗ್ಯವಂತೆ ವರಿಯಾದ ಮದಿಮೆ ಆವರೆ ಮೂಕಿದ ಸಿಂಗಾರಿ ತುಂತುವೆ ವೈಯಾರಿ ಮೂಕಿದ ಸಿಂಗಾರಿ ತುಂತುವೆ ವೈಯಾರಿ ಯಾನ ಮೂಲೆ ಕಾತುಂದೆ ಕೊಂಡೆಯನ್ನ ಮೂಲೆ ತೂಗುದಾಯಿ ಕೋಪನ ಮೂಕಿದ ಸಿಂಗಾರಿ ಸೊಲ್ಮೇಲೆ ಸುಧಾಕರಣ್ಣ ಮೋಕೆದ ಸುಧಾಕರಣ್ಣ ಇರೇನಿಂಕು ನನ್ನಲ ಕುಡಾತ ಪದ ಕೇಟ್ರೆ ಕಾತಂದಿಪ್ಪುವ ಸೊಲ್ಮೇಲೆ ನನ್ನ ತುಂಬುದ ಬಾರಿ ಮುಖ್ಯ ಕಾರ್ಯಕ್ರಮ ನಮ್ಮ ಯೋಗ ಪ್ರಿಯ ಚಿತ್ರಪ್ರಿಯ ಪದ ಕೇಂದ್ರ ನನ್ನ ಒಂತೆ
ಕುಸಾಲ ಕೇಂದ್ರ ನಮ್ಮ ತುಳುವೆರೆಂಕುಲದ ಮಾಜಿ ಗುರುಕಾರ್ಲು ಹಿರಿಯ ತುಳುವೆರೆ ಹಿರಿಯ ಸಾಹಿತಿಲು ಅನನ್ಯ ಸಾಧಕರಿ ನಮ್ಮ ತುಳುನಾಡದ ಪೆರ್ಮೆದ ಡಾಕ್ಟರ್ ಪುತ್ತೂರಾಯ ಮೆರೆಡ್ದು ಕುಸಲದ ಪಾತ್ರೆಯನ್ನು ಕೆಂಗ ಇತ್ತೆ ಡಾಕ್ಟರ್ ಪುತ್ತೂರಾಯರೇನು ಕೊಲಾಬು ಮಲ್ತು ಕೊರಡು ಪಂಡದು ತುಳುವೆರೆಂಕುಲ್ದ ಒತ್ತು ಗುರುಕಾರ್ಜಿ ಆಯಂಚಿನ ಶ್ರೀಮತಿ ಜಲಜಾ ಶೇಖರ್ ಮೆರೆಡ ಭಿನ್ನಯ ಮಲ್ತೊಂದುಲ್ಲೆ ಶ್ರೀಮತಿ ಜಲಜಾ ಶೇಖರ್ ಮೇರೆ ತುಳುವೆರೆಂಕುಲ್ದ ಒತ್ತು ಗುರುಕಾರ್ಜಿ ಅಂಚನೆ ಕಲಾವಿದರು ಬೊಕ್ಕ ಬಿಲ್ಲವ ಸಂಘದ ಮಹಿಳಾ ವಿಭಾಗದ ಗುರುಕಾರ್ಲು ಇತ್ತೆ ಕೇಂಡ ವಿಶ್ವಣ್ಣ ಕೇನು ಇನಿತ್ತ ಈ ಯೋಗ ಕಲೆ ಪದರಂಗಿತ ತುಳುವೆರೆ ಕುಸಾಲ್ದ ಝೂಮ್ ಕಾಲ್ ಡಿಜಿಟಲ್ ಚಾವಡಿದ ಲೇಸ್ಗೆ ಸೇರ್ದಿನ ಮಾತ ತುಳುವೆರೆನ್ಲ ಎದ್ಕೊಂಡು ಇನಿತ್ತ ಈ ಲೇಸ್ದ ಸಂಪನ್ಮೂಲ ಗಣ್ಯರಾದ ಬೈದಿನ ಸಾಹಿತಿ ಚಿಂತಕೆ ಹಾಸ್ಯ ವಾಗ್ಮಿಲು ಆಯ್ನ ಡಾಕ್ಟರ್ KP ಪುತ್ತೂರಾಯರನ ಒಂಜಿ ಪರಿಚಯ ಮಲ್ಪನ ಅವಕಾಶ ಎಂಕ್ ಬೈದಂಡು ಮೇರೆನ ಪರಿಚಯ ಮಲ್ಪೊಡುಂದೇದಾಲ ಇಜ್ಜಿ ದಾಯ ಪಂಡ ಮೇರ್ ಮಾತರೆಗ್ಲ ಚಿರಪರಿಚಿತರಾದುಲ್ಲೇರು ಆಂಡಲ ನಮ್ಮನ ಎಂಕ ಕೊರ್ತಿನ ಒಂಜಿ ಅವಕಾಶನ ಇತ್ತೆ ಪನರ ಯಾನು ಉಲ್ಲೆಮುಲು ಮೇರು 1943 ಇಸವಿಡು ಪುತ್ತೂರದ ಊರುಡು ಪುಟ್ಟುಯರು 1953 ಇಸ್ವಿಡು ಪುತ್ತೂರ್ದ ಸೈಂಟ್ ಫಿಲೋಮಿನಾಡ್ BSc ಮಲ್ತದು 1958 ಹುಬ್ಬಳ್ಳಿದ ಕರ್ನಾಟಕ ಮೆಡಿಕಲ್ ಕಾಲೇಜಿಡು ಶರೀರ ಕ್ರಿಯಾಶಾಸ್ತ್ರಡು ಪ್ರಥಮ ದರ್ಜೆಡು ಮಾಸ್ಟರ್ ಡಿಗ್ರಿ ಪಡೆಯರು 1979 ಡೆಲ್ಲಿದ ಆಲ್ ಇಂಡಿಯಾ ಇನ್ಸ್ಟಿಟ್ಯೂಟ್ ಆಫ್ ಮೆಡಿಕಲ್ ಸೈನ್ಸ್ ಬಂಗಾರದ ಪದಕದೊಟ್ಟು PhD ಪಡೆಪೆರು 2018 ಅಮೆರಿಕದ ಐನ್ಸ್ಟೈನ್ ಯೂನಿವರ್ಸಿಟಿ ಫ್ಲೋರಿಡಾಡ್ ಗೌರವ ಡಾಕ್ಟರೇಟ್ ಪಡೆಯರು ಅಂಚನೆ ವೃತ್ತಿಡ್ ಬೋಧಕಿರಾದ ಸುಮಾರು 40 ವರ್ಷಡು ಸಾವಿರಾರು ಜೋಕ್ಲೆಗ್ ಗುರುವಾಪೆರು ಅಂಚನೆ ದೇಶದ 25 ವಿಶ್ವವಿದ್ಯಾಲಯಗ್ ಪರೀಕ್ಷಕರಾದ ಆಪೆರು ಅಂಚನೆ ಸಂಶೋಧಕರು ಅಂಚನೆ ತಜ್ಞರು ಅಧಿಕಾರಿಯಾದ ವೈದ್ಯಕೀಯ ಕ್ಷೇತ್ರಡು ಪುಗಾರ್ತಿನ ಪಡೆಪೆರು ಪ್ರವೃತ್ತಿಯಾದ ಮಾಮಲ್ಲ ವಾಗ್ಮಿಯಾದ ಸುಮಾರು ಟಿವಿ ಪರದೆಲ್ಲ ಕಾರ್ಯಕ್ರಮಗಳನ್ನು ಕುರಿತು ಸೊಗಸಾದ ಮಾತುಗಾರ ಉತ್ತಮ ವಾಗ್ಮಿ ಪನ್ಪಿನ ಪುಗಾರ್ತಿನ ಪಡೆಯಿನಾರ್ ಮೇರು ಸಾಹಿತಿಲು ಆದ ಸುಮಾರು 300 ಹೆಚ್ಚಿನ ಲೇಖನ 15 ಜನಪ್ರಿಯ ಪುಸ್ತಕಗಳನ್ನು ಕೂಡ ಬರೆತಿನಾರ್ ಮೇರು ಮೇರೆಗೆ ಸಂದಿನ ಪ್ರಶಸ್ತಿಲು 14 ಅಂಡ ಐನ್ ಮಾತ 11 ಪೋಂಡ ಇನ್ನು ಇಡಿದಿನಲ್ಲ ಯಾವಂದು ಐಟ್ ಕೆಲವು ಮಾತ್ರ ಐತೆ ಅನ್ ಪನದೆ ಒಳ್ಳೆ ಜೀವಮಾನ ಸಾಧನ ಪ್ರಶಸ್ತಿ 2014 ಬೈದಂಡು ಕರಾವಳಿ ರತ್ನ 2018 ಕೆಂಗಲ್ ಹನುಮಂತಯ್ಯ ಇಂಚ ಸುಮಾರು ಪ್ರಶಸ್ತಿಲು ಆರ್ನ ಮುಡಿಗೇರಿದಂಡು ಸಂದಿನ ಗೌರವಲು 14 ಸ್ನೇಹ ಸಿಂಹ ವಾಗ್ವಿಶಾರದ ಆನಂದ ತಿಲಕ ಪ್ರತಿಭಾ ರತ್ನ ಇಂಚ ಸುಮಾರು ಗೌರವಲು ಮೇರೆಗೆ ತಿಕ್ಕದುಂಡು ಮೇರೆನ ಧರ್ಮ ಪತ್ನಿ ಆಯ್ನ ಪತ್ನಿಯಾದ ಸಾಂಸಾರಿಕವಾದ ಶ್ರೀಮತಿ ಜ್ಯೋತಿ ಮೇರನ ಪತ್ನಿಯಾದ ಮೇರೆನ ಒಟ್ಟುಗು ಒರ್ತಿ ಮಗಳು ಒರಿ ಮಗೆ ಅಂಚನೆ ಮರ್ಮಲು ಪುಲ್ಲಿಯರ್ಲೆನೊಟ್ಟುಗು ಸುಖ ಜೀವನನು ಮೇರು ಮಲ್ತೊಂದುಲ್ಲೇರು ಇಂಚಿತ್ತಿನ ಮಾಮಲ್ಲ ತುಳುವೆ ಇನಿ ನಮ್ಮನ ತುಳುವೆರೆ ಎಂಕುಲ್ಡು ನಡಪುನ ತುಳುವೆರೆ ಕುಸಾಲ್ ಕಾಲ್ ಡಿಜಿಟಲ್ ಚಾವಡಿದ ಲೇಸಿಗು ಸಂಪನ್ಮೂಲ ಗಣ್ಯರಾದ ಬೈದೇರು ಒಂದು ನಮಕ್ ಪೆರ್ಮೆದ ವಿಷಯ ಇತ್ತೆ ಅರೆನ ಹಾಸ್ಯ ಪಾತ್ರನು ನಮ್ಮ ಕೇಂದ್ರ ಇತ್ತೆ ಡಾಕ್ಟರ್ KP ಪುತ್ತೂರಾಯರಿಗೂ ನಮ್ಮ ವೇದಿಕೆ ಬುರ್ದು ಕೊರ್ಕ ಇತ್ತೆ ನಮ್ಮ ಎದುರುಡು ಡಾಕ್ಟರ್ KP ಪುತ್ತೂರಾಯರು ಸೊಲ್ಮೇಲು ಜಲಜಕ ಸೊಲ್ಮೇಲು ಬಾರಿ ಕೊರ್ಲುದ ಕೊಲಬ್ ಮಲ್ತು ಕೊರಿಯರು ಅಂಚನೆ ಕುಡೊಂಜಿ ಪೆರ್ಮೆದ ವಿಷಯ ಯಾನು ಇಂಚ ಪತೆರಿಯ ಭಾರತ ಸರ್ಕಾರ ಡಾಕ್ಟರ್ KP ಪುತ್ತೂರಾಯರ್ನ ಪುದರಡ್ ಸ್ಟಾಂಪ್ ಬಲ್ಪು ಕಮ್ಮನ್ ಪಂಡದು ಒಯ್ದದು ಅರೆಗ ಅಭಿನಂದನೆ ಸೊಲ್ಮೇಲು ಪುತ್ತೂರಾಯರು ಬೈದಿರದ ಸ್ವಲ್ಪ ಹಲೋ ಪುತ್ತೂರಾಯರೇ ಏನಂದಿದ್ದೆ ಮ್ಯೂಟ್ ಮಾಡ್ದಿರ ಅಂದ ಅನ್ಮ್ಯೂಟ್ ಮಾಡ್ಪ್ಲೆ ಸರ್ ಹಲೋ ಪುತ್ತೂರಾಯರು ಬನ್ಲೆ ಮುರಾನೆ ಪಂಪಿನ ಪುಸ್ತಕ ಎಲ್ಲ ಕನತ್ತಿರಾರು
ಅಂದು ಅವಿಪ್ಪಡು ಒಂದ್ ನಿಮಿಷ ಇದ ಮುಟ್ಟ ಸರಿ ಇತ್ತೇರ ಅವ್ರು ಮೊಬೈಲ್ ಒತ್ತುದಿತ್ತೇರು. ಓಕೆ ಒಂದ್ ನಿಮಿಷ ಮುಳ ಒಂಜಿ ನಾಳೆದು ಸೀನ್ ಬರೋಣ ಒಂದ್ ನಿಮಿಷ. ಅವಳು ಪುರ ಒತ್ತನ್ನು ಬರ್ಪಡಿ ಜಾಗ ಉಂಡು ಹಿಂದೇನು ಬತ್ತೇರು ಸ್ಕ್ರೀನ್ ಇಡು. ಜ್ಯೋತಿ ವರದ ಪುತ್ರನ ದಾಲ ಪೂಜಿ ಜ್ಯೋತಿ ವರಡು ಶುರು ಮ್ಯೂಟ್ ಮಲ್ದೇರ ಅಂದು ಸರ್ ಮ್ಯೂಟ್ ಮಲ್ದಾರ ಅನ್ಮ್ಯೂಟ್ ಮಲ್ಪ್ಲೆ ಸರ್ ಬಟನ್ ಉಂಡತೆ ಅವೇನು ಅನ್ಮ್ಯೂಟ್ ಮಲ್ಪ್ಲೆ ಅಡ್ಮಿನ್ ಅನ್ಮ್ಯೂಟ್ ಮಲ್ಪ್ಲೆ ಅಡ್ಮಿನ್ ದಾಗ್ಲು ಸರಿ ಇತ್ತ ಬರ್ಕೊಂಡು ಕೇನುಂಡಾ ಸರಿ ಕೇನುಂಡ ಇತ್ತೆ ಕೇನುಂಡು ಸರ್ ಸ್ಟಾರ್ಟ್ ಮಾಡಿ ಸರಿ ಅಂಡತ್ತೆ. ಹಲೋ ಆನ್ಸರ್ ಪಾತ್ರೆ ಸ್ಟಾರ್ಟ್ ಮಾಡ್ಬಿಡಿ ಶ್ರೀ ಗುರುಭ್ಯೋ ನಮಃ. ತುಳು ಅಪ್ಪೆನ ಮೋಕೆದ ಜೋಕುಲ ಆಯ್ನ ಮಾತ ತುಳು ಬಂದುಲೆಗ್ ಎನ್ನ ಒಡಲ್ ದಿಂಜಿನ ಸೊಲ್ಮೆಲ್ ಎಂಚ ಉಲ್ಲಾರ ಮಾದ ಅಂಡ ಮುರಾನಿ ಏರನ್ನ ಕೇಳಿದೆ ನೀರು ಎಂಚ ಉಲ್ಲಾರ ಹಾಕ್ಕೊಂಡ್ರೆ ಪುತ್ತೂರ ಇದು ಎಂಚ ಉಲ್ಲರದ ಕೇಂದ್ರ ಬಲ್ಲಿ ಉಲ್ಲರ ಅಂತ ಕೇಳೋಡುದು ಪಂಡ್ಯ ಅಂಚಿನ ಅವಸ್ಥೆ ಬೈದ ಈ ಕರ್ಮ ಪಾಪಿ ಚೈನಾ ಉಂಡತ್ತೆ. ನಮ್ಮ ಚೈನಾಗ ಯೋಗನ್ ಕಲ್ಪಾಯ ಆ ಚೈನಾ ನಂಕ ಈ ರೋಗನ್ ಕೊರು ಪಾಪ ವಾವಾ ಮರ್ದ ಮಂತಲ್ಲ ಜನಗಳಿಗೆ ಸುಖ ಇಚ್ಚಿ ಸುರುಡು ಎಲೋಪತಿ ಐದು ಹೋಮಿಯೋಪತಿ ಐದು ನ್ಯಾಚುರೋಪತಿ ದಾಲ ಜನ ತಿರುಪತಿ ಅಂಚಿನ ಅವಸ್ಥೆ ಆದ್ಬೋದು. ಅವು ಎಂಚಿನ ಇಪ್ಪಡು ಈ ಒಂದು ಕಷ್ಟ ಕಾಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಅಂತನ ನಮ್ಮ ಗುರಿಕಾರ್ಯ ಬಾಕದಾಗ್ಲಿ ಮಾದ ಎನ್ನ ಒಂಜಿ ಸೊಲ್ಮೇಲ್ ಮಾದ ಇತ್ತೆ ಸಮಯ 8:45 ಬಹುಶಃ ಯಾನ್ ಕಡೆಯದ ಪಾತ್ರ ತೋಜು ನಿಂಗ್ ಈ ಕಡೆಯದ ಕಾರ್ಯಕ್ರಮ ಮನ್ಪನಾಗ್ಲಿ ಮೂಜಿ ತೊಂದರೆ ಒಂಜಿ ಸಮಯ ಇಜ್ಜಿ ರೆಡ್ಡದ ಅದು ಕೇರ್ನಾಗ್ಲಿ ಇಜ್ಜಿ ಮೂಜಿ ಅದು ಇಚ್ಚಿನ ಈ ಕೇರ್ನಾಗ್ಲಿಗ್ಲ ಪೇಷನ್ಸ್ ಇಪ್ಪುಜಿ ಅವು ಎಂಚಿನ ಇಪ್ಪಡು ಇತ್ತೆ ಕೊರಿ ಸಮಯಡು ಯಾನ್ ಒಂಜಿ 4 ಪಾತ್ರ ಪಂದು ನಿಕ್ಲೇನ್ ತೆಲ್ಪಾಪನ ಒಂಜಿ ಪ್ರಯತ್ನ ಬಂದುಲೆ ಈ ನಮ್ಮ ಜಯಂತರಾಯರ್ಲ ಪಳ್ಳಿ ವಿಶ್ವನಾಥ ಶೆಟ್ಟರ್ ಫೋನ್ ಮಿತ್ತು ಫೋನ್ ಎಂಕ್ ಪುತ್ತೂರ ಎಂಚಾರ್ಲ ಮಾತದ ಒಂಚೂರು ತೆಲಿಪಾಲೆ ಒಂಚೂರು ಕುಸಾಲ ಪಾತಿರ್ಲೆ ಪಂಡ ಈಗ ದೇಗ ಇಂಚ ಮನ್ಪದು ಗೊತ್ತಾಯ್ತು ಬುಕ್ ಗೊತ್ತಾನೆ ಎಂಕ್ ಅಕ್ಲ ಕಷ್ಟ ಮಾತ್ರ ಮಾತಾಡ ಕಷ್ಟ ಅಲ್ಲ. ಈ ಕೊರೋನಾ ಬತ್ತಿ ಬುಕ್ ದಾನ ನಮ್ಮ ಮಾದ ಇಲ್ಲಡಿ ಪಡುತ್ತೆ ಬುಕ್ಕ ಅವೇ ಜೋಕ್ಲು ಅವೇ ಬುಡದಿ ತೂದು ಒಂದ್ ಬೇಜಾರ ಹಾಕೊಂಡು ಬೋರ್ ಹಾಕೊಂಡು ಸಹಜ ಸ್ವಾಭಾವಿಕ ಬುಡದಿ ಎದೇ ಪೊರ್ಲಿ ಇತ್ತಿರಲ್ಲ 24 ಗಂಟೆಲ 2 ವರ್ಷದ ಇಲ್ಲ ಹಾಲು ಮೋಡಿನ ತಗೊಂಡ ಏತ್ ಬೇಜಾರ ದಿಕ್ಲಿ ಯೋಚನೆ ಮಾಡ್ತೀವಿ ಯಾನ ಮುರಾಣ ಪಂಡೆ ಎಂಕಲ ಬೇಜಾರಾದ್ರ ಮಾರ್ರೆ ಪಂಡೆ ಹಾಗೆ ಏನ ಪಂಡೆ ಹತ್ತಿರ ಇರು ಬುಡದಿ ಒಂಜೇ ಮೊಣೆ ಇತ್ತಲ್ಲ ಅಲ್ಲಿನ ಬೇತೆ ಆಂಗ್ಲ್ ಇರ್ತು ಹೊಡೆದು ಪಂಡೆ ಏನ್ ಪಂಡ 40 ವರ್ಷದ ಒಂಜಿ ಪೂರಾ ಆಂಗ್ಲ್ ಟ್ರೈ ಮಾಡ್ತದ ಅಲ್ಲ ಸುಖ ಇಜ್ಜಿ ಪಂಡೆ ಅವು ಎಂಚಿನವೇ ಇಪ್ಪಡು ಈ ಒಂಜಿ ಕೊರೋನಾ ಕಾಲಡ್ ನಮ್ಮ ತೂರು ಜೀವನ ನಮ್ಮ ಮನೆ ತಿಳ್ತದು ನಮ್ಮ ಕಳೆಯೋಡು ದಾಯಪಂಡ ನಗುವ ದಿನ ನಿನ್ನದು ನಕ್ಕಷ್ಟು ದಿನ ನಿನ್ನದು ನಗದ ದಿನ ನಿನ್ನದಲ್ಲ ಪಂಡ ಪಾತ್ರ తెలిపిన జోకులకు తెలిప ಆಂಚೆ ಒಂಜಿ ಸಂದರ್ಭಡು ದಾಯಪಂಡ ಈ ತಿಳಿಕೆ ಪಂಪಂಡತ್ತೆ ಒಂಜಿ ಆರೋಗ್ಯದ ಭಾಗ. ಲಾಫ್ಟರ್ ಇಸ್ ದ ಓನ್ಲಿ ಮೆಡಿಸಿನ್ ವಿಚ್ ಹ್ಯಾಸ್ ನೋ ಎಕ್ಸ್ಪೈರಿ ಡೇಟ್ ಅಂಡ್ ಲಾಫ್ಟರ್ ಇಸ್ ದ ಓನ್ಲಿ ಮೆಡಿಸಿನ್ ವಿಚ್ ಹ್ಯಾಸ್ ನೋ ಸೈಡ್ ಇಫೆಕ್ಟ್. ಬುಕ್ ನಿಕ್ಲಿ ಸೈಡ್ ಕುಲ್ ಆಗ್ಲಿ ಬಿತ್ತು ಬೂರ್ದು ತೆಲ್ತಾರೆ ಆಗ್ಲಿ ಸೈಡ್ ಆಗ್ಲಿ ಚೂರು ಎಫೆಕ್ಟ್ ಅವರೇ ಅವು ತೆಲಿಪಾಪನ ಒಂಜಿ ಯೋಗ ಈಗ ಓಲ್ ತೆಲಿಪೋಡ ಅಲ್ಪ ತೆಲ್ಪಂದ ಇತ್ತಂದ ಓಲ್ ತೆಲ್ಪರ ಬಲ್ಲಿ ಅಲ್ಲಿ ತೆಲ್ತಂದ ಒಂಜಿ ರೋಗ ಒಂಜಿ ಮೆಂಟಲ್ ಗೆಸ ಅಂಚಂದ ಬಲೆ ತೆಲ್ಪ ಒಂಜಿ ಪಾತ್ರ ತೆಲ್ಪ ಬಂದುಲೆ ಒಂಜಿ ಎಡ್ಡೆ ಪಾತ್ರ ಏನ್ ಪರೋಡು ದಾದ ಪಂಡ ತುಲೆ ಒಂಜಿ ಅಭಿಮಾನದ ಪಾತ್ರ ಒಂಜಿ ಅಹಂಕಾರದ ಪಾತ್ರ ಅತ್ತು ಒಂಜಿ ಸೊರ್ಕದ ಪಾತ್ರ ಅತ್ತು ಒಂಜಿ ಸ್ವಾಭಿಮಾನದ ಪಾತ್ರ ಒಂಜಿ ಸಂತೋಷದ ಪಾತ್ರ ಒಂಜಿ ಗತ್ತದ ಪಾತ್ರ ಅತ್ತು ಒಂಜಿ ಗಮ್ಮತ್ತದ ಪಾತ್ರ ದಾದ ಪಂಡ ಇರು ವಾ ಕ್ಷೇತ್ರ ಗೆತ್ತೊನ್ಲೆ ವಾ ಡಿಸ್ಟ್ರಿಕ್ಟ್ ತುಡ್ಡಲ ಉದರ ಮಂತ್ರದ ತುಳುನಾಡು ಉದರ ಮಂತ್ರ ತುಳುವರ್ನಾಡು ಉದಾಹರಣೆಗೆ ಒಂಜಿ ಅಡಿಗೆದ ವಿಚಾರ ನಿಗ್ಲೆ ಗೊತ್ತುಂಡು ನಮ್ಮ ಊರ್ದಾಗಲ ಒಂಜಿ ಅಡಿಗೆ ಪಂಡ ಒಂಜಿ ಏತ್ ಒಂಜಿ ಐಟ್ ಒಂಜಿ ಪ್ರವೀಣತೆ ಪಡೆದ್ರೆ ಏನು ಸ್ಪೆಷಾಲಿಟಿ ಉಂಟು ಪಡ್ಡವ್ರಿಗೆ ಗೊತ್ತು.
ಒಂಜಿ ಪಲಕಾಯಿ ಗೊತ್ತುಲೆ ಮುಲ್ಪದಾಗ್ಲೆ ಪಲಕಾಯಿ ತಿನ್ಕೊಂಡು ಒಂಜಿ ಮಾತ್ರ ಗೊತ್ತು ನಂಕ ಅಂಚತ್ತ ಪಲಕಾಯಿ ಬುಕ್ಕ ಐಡ್ಯೆ ಐದು ಬುಕ್ಕ ಐಟ ಅಪ್ಪೋ ಬುಕ್ಕ ಪಾಯಸ ಬುಕ್ಕ ಸೋಂಟೆ ಬುಕ್ಕ ಉಪ್ಪಳಚ್ಚಿಲ ಕಜಿಪು ಗೋರ್ ಮಾಡ್ತಾರೆ ನಮ್ಮ ಊರ್ದ ಅಡಿಗೆ ಪಂಡ ಹೆಂಚಿದೆ ಒಂಜಿ ವೇತು ರೈಟ್ ಇದೆ ಐನ್ ಪಂಪಣೆ ಇದು ಬರ್ಪುಂಡು ಅವು ಅತ್ರಸವ ಅಂಬೊಡೆ ಪತ್ರೊಡೆ ಏರಪ್ಪ ಗುಳಿಯಪ್ಪ ಈರಡ್ಡಿಯೆ ಪೇರಡ್ಡಿಯೆ ಸುಕ್ರೊಂಡೆ ಸೂರ್ನುಳಿ ತಂಬುಲಿ ತೆಲ್ಲಾವು ಪುಂಡಿಗಟ್ಟಿ ಮಂಜಲ್ಗಟ್ಟಿ ಕೋರಿ ರೊಟ್ಟಿ ವಾ ಒಂಜಿ ವೆರೈಟಿ ಮಾರ ಹೆಚ್ಚು ಮುಡ್ಚಪ್ಪ ನಮ್ಮ ಊರ್ದ ಒಂಜಿ ಗಂಜಿ ಐಕ ಒಂಜಿ ತಾರದ ಚಟ್ನಿ ಈಜಿದ ಒಂಜಿ ಉಳ್ಗಾಯಿನ ಮೀನು ಇದನ್ನ ಒಂಜಿ ಲತ್ತಂಡೆ ಇದನ್ನ ಒಂಜಿ ಮುಡಿ ಕುಕ್ಕದ ಒಂಜಿ ಉಪ್ಪಳಿತದ ಯಾವತ್ತೆ ಸ್ವರ್ಗಕ್ಕೆ ಕಿಚ್ಚು ಹಚ್ಚಿ ಅಂದ ನಮ್ಮೂರ್ದ ಲತ್ತಂಡಲ್ಲಿ ತೂರ್ದು ಈ ತೂರ್ದೊಂದೆ ಮುಲ್ಪದ ಲತ್ತಂಡ ಬಟನ್ ಜೋಟದ ಲೆಕ್ಕ ಇದೇ ಇಲ್ಲಿ ಐಕೆ ಏನೋ ಘಟನೆಗಳು ಪಂಡರಿಗೆ ಬಟರ್ನಾಗ್ಲು ಮೃಷ್ಟಾನ್ನ ಉಂಬಲೆ ತುಪ್ಪ ತುಳುನಾಡಿಗೆ ಹೋಗಿ ಕೂ ಪಂಡ ಆತ್ ಪುದಾರ ಪೋಯ್ನ ಮುಲ್ಪದಾಗ್ಲೆ ಹೆಚ್ಚು ಅಡಿಗೆ ಸತ್ಯ ಪಾತ್ರ ಪಂಡ ಮುಲ್ಪದಾಗ್ಲೆ ಅಡಿಗೆ ಬರ್ಪೋಜಿ ಮಕ್ಳು ಭಾರಿ ವಲ್ಲ ಅಡಿಗೆ ಪಂಡ ಒಂಜಿ ಚಿತ್ರಾನ್ನ ಅವು ಎಂಚಿನ ಚಿತ್ರಾನ್ನ ಮಣ್ಣಗಟ್ಟಿ ಅದಕ್ಕೆ ಒಂಜಿ ನುಪ್ಪು ಕೊಂಚ ಮಂಜಲ್ ಪಾಡ ಬೆರಕೆ ಬಂದ ಒಂದು ಚಿತ್ರಾನ್ನ ಈಗ ಒಂಜಿ ಮೊಸರನ್ನ ಎಂಚಿನ ಏಳು ಬಾಲೆಲ್ಲ ಮನ್ಪುಲಿ ಭಾರಿ ವಿಶೇಷ ಪಂಡ ಒಂಜಿ ಬಿಸಿ ಬೇಳೆ ಬಾತ್ ಅವು ಎಂಚಿನ ಮಣ್ಣದ ಮಲ್ಲ ಒಂಜಿ ಡಿಶ್ ಬಾರದೆ ಪೂರ ತರಕಾರಿ ಎಲ್ಲ ಬೇಲೆ ರುಪ್ಪು ಬಾದ ಬೇಪಾದ ಅರಿವೇಪಾಡ ಒಂಜಿ ಬಿಸಿ ಬೇಳೆ ಬಾತ್ ಒಂಜಿ ಮಲ್ಲ ಅಡಿಗೆದ ಲೆಕ್ಕ ಮಣ್ಣಗಟ್ಲ ಅಡಿಗೆದ ವಿಚಾರ ನಮ್ಮ ಮಕ್ಳಿಗೆ ಉದಾರ ಪೋಯ್ನಾಕ್ಲಿ ಊರ್ನಾಕ್ಲಿ ಸತ್ಯವಾಯಿ ವಿಚಾರ ಅಂಚನೆ ಅತಿಥಿ ಸತ್ಕಾರ ನಮ್ಮ ಊರಿನ ಪೋಂಡ ತುಲೆ ಏರ್ಲ ಬಲೆ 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 ಚಾ ಬರ್ಕ ಅನ್ಪಡ ಒಂಜಿ ಕ್ರಮ ಉಂಟು ಮುಲ್ಪದಾಗ್ಲ ಅಂಚತ್ ಆ ಇಲ್ಲಡೆ ಪೋಂಡ ಮೀನು ಕಾಂಡ ಮೀನಿ ಪೋಂಡ್ಲ ಇಂದು ಕಾಫಿ ಆಗಿರ್ಬೇಕಲ್ವಾ ಉಗದಳ ಕೇಂದ್ರ ಇಜ್ಜತಿ ಅವಳ ಭಾರಿ ವಿಶೇಷ ಅಂದ್ರೆ ನಿಮಗೆ ಒಂದು ಅರ್ಧ ಲೋಟ ಕಾಫಿ ತರಲ ಅರ್ಧ ಲೋಟದಾಗ ಫುಲ್ ಲೋಟ ಕೊರಲಿ ಅಂತ ಮುಲ್ಪದಾಗ್ಲಿ ತರಲ ಬಂದ್ಬಿಡ ನಮ್ಮದಾಗ್ಲಿ ಹಚ್ಚಿ ಬದ್ದೆ ಪರ್ಲೇ ಬಂದ್ಬಿಡ ಅಂಚೆ ದೀರು ಹಚ್ಚಿ ಬುಕ್ಕ ಈ ಬೈಟು ಸಂಸ್ಕೃತಿ ನಮ್ಮ ಊರು ಇಜ್ಜಿ ಸತ್ಯ ಪಾತ್ರಕೊಂಡ ಎಲ್ಲ ಇಪ್ಪನಾಗ ಬೈಟು ತಗೊಂಡು ಬಂದ್ಪೇಜಿ ಮುಲ್ಪ ಈ ಬೈಟು ಕಾಫಿ ಬೈಟು ಮತ್ತೆ ಮುಲ್ಪ ಶುರು ಆಯ್ತು ಅಂಚೆ ಏನೋ ಮುಲ್ಪದಾಗ್ಲಿ ಊರ್ದಾಗ್ಲೇ ಪೋಯರಿಗೆ ಕುಡ್ಲಾಕ ಹೋದ ಅಪ್ಪನೇ ಮುಲ್ಪದಾಗ್ಲಿ ನಮಗೊಂದು ಬೈ4 ಕಾಫಿ ಮಾಡಿ ಕೊಡಪ್ಪ ಅಂದ್ ಮಾಡಿ ಬಂಡೆ ಆಗ ತರಬೆಚ್ಚಾಂಡ್ ಇಪ್ಪನೇ ಈಟ್ ಬಲ್ಲೆ ಲೋಟ ಐದು ಬೈ4 ಬಂದ್ರೆ ಎಂಚದಿ ಆಯ ಬಂಡೆಗೆ ಇಲ್ಲಿ ಬೈ4 ಮಾಡ್ಲಿಕ್ಕೆ 4 ಲೋಟಗಳಿಲ್ಲ ಒಂದು ತಟ್ಟೆ ಕೊಡ್ತೇನೆ ಅದ್ರ ಹಾಕ್ತೇನೆ ನೆಕ್ಕಿಕೊಳ್ಳಿ ಇದು ಬಂಡೆಗೆ ಆ ಬೈಟ್ ಸಂಬಂಧ ಮುಲ್ಪ ಮುಲ್ಕದಾಗ್ಲಿ ಮಾತ್ರ ಒಂಜಿ ಅತಿಥಿ ಸತ್ಕಾರ ಪಂಡ ಒಂಜಿ ಒಡಲ್ದ ಪಾತ್ರ ಕಾಟಾಚ ಎಂಕ್ಲ ಸುಮಾರು ದಿಕ್ಕಿ ಇರ್ಬೋರ ನೀರು ಪುತ್ತೂರೇ ನೀವು ನಮ್ಮ ಮನೆಗೆ ಬರುವುದೇ ಇಲ್ಲ ದೊಡ್ಡ ಮನುಷ್ಯರಪ್ಪ ಇಲ್ಲ ಹಾಗೇನಿಲ್ಲ ಕರೀರಿ ಬರ್ತೇನೆ ಬ್ರೇಕ್ಫಾಸ್ಟ್ ಊಟಕ್ಕೆ ಯಾವ್ದು ಕರೀರಿ ನಾನು ಬರ್ತೇನೆ ನನಗೆ ಹಾಗೇನು ಇಲ್ವೆಲ್ಲ ಬಟ್ ಹಾಗಿದ್ರೆ ಅದು ಈ ಸಂಡೆ ನಾನು ಬೆಳಿಗ್ಗೆ ಬ್ರೇಕ್ಫಾಸ್ಟ್ಗೆ ಬನ್ನಿ ಪಂಡೆ ಪೋಯ್ ಅನ್ಬುಕ್ಕ ಹೋದ ಪಂಡ ಗೇಟ್ ದೆತ್ತದ ಆ ನರಮ್ಮನಿ ಎಂಚ ಪನ್ನೋಡು ಬನ್ನಿ ಬನ್ನೋಡು ಅಂಚ ಪಂಡ ಪುಣ್ಯಾತ್ಮ ಮೆಂಟ್ಪಿ ಬಂದೇ ಬಿಟ್ರ ಇದು ಮೆಕ್ಕಲ ಅತಿಥಿ ಸತ್ಕಾರ ಅಂಚೆ ನಮ್ಮ ತುಳ್ದಾಗ್ಲಿ ಪಂಡ ಅತಿಥಿ ಸತ್ಕಾರಡು ಬುಕ್ಕ ಅಡಿಗೆಡು ಬಿರ್ಸೇರ್ನಾಕ್ಲು ಭಾಷಾಭಿಮಾನಲು ಬುಕ್ಕ ಅಂಚನೆ ಬುದ್ಧಿವಂತರು ಚಲನಶೀಲರು ಚಿಂತನಶೀಲರು ಪ್ರಯೋಗಶೀಲರು ಪ್ರಗತಿಶೀಲರು ಪರಿಶ್ರಮಿಲು ಬಂಗಪಡ್ದು ಬೆದುವರು ಅಂಚನೆ ಸುಸಂಸ್ಕೃತರು ಸಾಧಕರು ವಿನಯವಂತರು ಪ್ರಾಮಾಣಿಕರು ಮತ್ತೆ ನಮ್ಮ ಊರ್ದಾಕ್ಲಿ ಒಂಜಿಲ್ಲ ಗುಣಲಕ್ಷಣ ಅಂಚಿನ ಒಂಜಿ ಸಲುವರ್ಗ ಹಾಕ್ಲಿ ಎಂಚಿನ ಒಂಜಿ ಸಂಸ್ಕಾರ ಪಂಡ ಒಲ ಒಂಜಿ ಕಡ್ಡೆಡು ಹರಿಕತೆ ಅವಳಿತ್ತದಿಗೆ ಅಪ್ಪಗ ಹರಿದಾಸರ ಪಂಡರಿಗೆ ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ನಾರಾಯಣ ಎನ್ನಬಾರದೆ ಕೃಷ್ಣ ಎನ್ನಬಾರದೆ ಹೇಳಿ ಎಲ್ಲ ಸ್ವರ್ಗಕ್ಕೆ ಹೋಗ್ತಿದ್ರು ಪಂಡರಿಗೆ ಹರಿದಾಸ ಅಪ್ಪಗ ಹೇಳಿ ಸ್ವರ್ಗಕ್ಕೆ ಯಾರಿಗೆ ಹೋಗ್ಲಿಕ್ಕೆ ಇಚ್ಛಿದಿಲ್ಲ ಕೈ ಎತ್ತಿ ಮಾತೆಲ್ಲ ಕೈ ಎತ್ತಿರು ಹೆಂಗ್ ನನಗೆ ಹೋಗ್ಬೇಕು ನನ್ಗೆ ಹೋಗ್ಬೇಕು ಒಬ್ಳು ಊರ್ದ ಅಜ್ಜಿ ನಮ್ಮ ಊರ್ದ ಅಜ್ಜಿ ಬೂಲಿಡ್ಕೊಂಡು ಹೊಡಿತಲ್ಲಿ ಹಾಲು ಕೈ ದತ್ತನೇ ಇಶ್ ಅಪ್ಪಗ ಹರಿದಾಸ ಕೇಂದ್ರರಿಗೆ ಯಾಕೆ ಅಜ್ಜಿ ನಿನಗೆ ಸ್ವರ್ಗ ಬೇಡವಾ ಸ್ವರ್ಗ ಯಾರಿಗೆ ಬೇಡ ಗುರುಗಳೇ ಮತ್ತೆ ನೀನು ಕೈ ಎತ್ತಲೇ ಇಲ್ಲ ಅಯ್ಯೋ ನಾನು ಯಾಕೆ ಎತ್ತಿಲ್ಲ ಅಂದ್ರೆ ಈ ಬೀದಿಯಲ್ಲಿ ಇಷ್ಟೊಂದು ಜನ ಪಟ್ಟಿಂಗ್ರು ಇವ್ರು ಸ್ವರ್ಗಕ್ಕೆ ಹೋದ ಮೇಲೆ ಈ ಬೀದಿಗೆ ಸ್ವರ್ಗ ಆಗಿ ಬಿಡುತ್ತೆ ಅವ್ರ ಮೇಲಕ್ಕೆ ಹೋಗ್ಲಿ ನಾನು ಇಲ್ಲೇ ಸಂತೋಷವಾಗಿರ್ತೇನೆ ಇದು ನಮ್ಮ ಊರ್ದಾಕ್ಲ ಬುದ್ಧಿವಂತೆ ಆ ಸಂಸ್ಕಾರ ಇತ್ತನಾಗಲ್ಲ ಆ ವಿನಯಶೀಲರು ಪ್ರಾಮಾಣಿಕರು ನಮ್ಮ ಊರು ಮೋಸ ಇಜ್ಜಿ ನಂಬಿಕಸ್ತರು ನ್ಯಾಯವಂತರು ಬರ್ಪೆ ಪಣ್ಣಾಡಿಗೆ ಬರುವರು ಕೊರ್ಪೆ ಪಣ್ಣಾಡಿಗೆ ಕೊರುವರು ನಂಬಿದವನಿಗೆ ಎದೆಯಲ್ಲೇ ದಾರಿ ಕೊಟ್ಟವ ಅವ ಅತಿಥಿ ಸತ್ಕಾರ ಮನೆಗೆ ಬಂದವನಿಗೆ ಅನ್ನ ಹಾಕಿದವ ಮನೆಗೆ ಕಣ್ಣು ಹಾಕಿದವನಲ್ಲ ಅವ ತುಳುವ ಅಂಚಿನ ಸತ್ಕಾರ ಗುಣ ಇತ್ತ ಅಂಚನೆ ನಮ್ಮ ಊರಲ್ಲಿ ಪ್ರಾಮಾಣಿಕತೆ ಇಲ್ಲ ಯಾನ್ ಪಕ್ಕದ ನಂಕಲ ಕೈತಲ್ಲ ಇಲ್ಲೋದು ಮುರಾನಿ ಕಣ್ಣನೇದಿ ಪಾತ್ರ ಉಳಿತೀರ ಕೇಳಿ ನೋಡಿ ಮುರಾನಿ ಆ ಬುಡದಿ ಪನ್ಪುಂಡ ಆ ಕಣ್ಣನಿಗೆ ರೀ ನಮ್ಮ ಬೆಳ್ಳಿ ಚಮಚೆ ಕೆಲಸದವಳು ಕದ್ದು ಬಿಟ್ಟಿದ್ದಾಳೆ ಯಾವ ಬೆಳ್ಳಿ ಚಮಚೆ ಅದೇ ನೀವು ಬೆಳ್ಳಿ ಅಂಗಡಿದ ಕದ್ಕೊಂಡು ಬಂದ್ರಲ್ಲ ಮಂಗಳೂರು ಬೆಳ್ಳಿ ಅಂಗಡಿದ ಅದೇ ಬೆಳ್ಳಿ ಚಮಚೆ ಇದು ಪ್ರಾಮಾಣಿಕತೆ ಊರ್ದಾಗ್ಲ ಅಂಚತ್ ನಮ್ಮ ಊರ್ದಾಗ್ಲ ಅಂಚೆದ ವಿಶೇಷ ಪನ್ನೋಡು ಬಂದುಲೆ ನಮ್ಮ ಊರ್ದಾಗ್ಲೆ ಕುಶಾಲ್ ಪಂಡ್ ಭಾರಿ ಇಷ್ಟ ಹಾಸ್ಯ ಪ್ರಿಯರಿ ಇದು ಸತ್ಯವಾಯಿ ಪಾತ್ರ
ನಮ್ಮ ಒಂದು ತುಳುಡು ಇತ್ತ ಒಂಜಿ ಹಾಸ್ಯ ಆ ಹಾಸ್ಯ ಪ್ರಜ್ಞೆ ಅವು ಬಾತು ವಾಜ ಭಾಷೆ ಪಂಡ ಪಾತ್ರಡ್ ಬಾಯಿ ಮುಂಡ ಸರಿ ಒಂಜಿ ತೆಲಿಕೆ ಒಂಜಿ ಮೋನಿಡ್ ಒಂಜಿ ತೆಲಿಕೆ ಪಾತ್ರಡ್ ಒಂಜಿ ನಲಿಕೆ ಭಾರಿ ಒಂಜಿ ಹಾಸ್ಯ ಪ್ರಜ್ಞೆ ಪಡು ನಮ್ಮ ಊರದಾಗಲಿ ಸತ್ಯ ಪಂಪೆ ಬಂದುಲೆ ಒಂಜಿ ಪಾಸಿಟಿವ್ ಒಂದು ಎಂಚಿನ ಪನಿ ಒಂಜಿ ಪಾಸಿಟಿವ್ ಆಟಿಟ್ಯೂಡ್ ಒಂಜಿ ಪಾಸಿಟಿವ್ ಆಡ್ ನಿಜವಾದ ಸತ್ಯ ಪಾತ್ರ ಪಂಡ ಎಂಕಿ ಈ ನಿಖಲ ಈ ಆನ್ಲೈನ್ ಝೂಮ್ ಪ್ರೋಗ್ರಾಮ್ ಉಂಟು ಎಂಗ ಆತ ಸ್ಟೇಜ್ ಬುರಾನ್ ಸಮಯದ ಗುರುವಾರ ಏನು ಉಡುಪಿದ ಒಂಜಿ ಲಯನ್ಸ್ 200 ಜನ ಪಾತಿದೆ ಇಂಕಿ ಝೂಮ್ ಪ್ರೋಗ್ರಾಮ್ ಪಂಡಿಪೇಟೆಗೆ ಒಂಜಿ ದೊಡ್ಡ ಭಂಗ ಆಪನೆ ಒಂಜಿ ದಾನೆ ಪಂಡ ಸಹಜ ತಾಂತ್ರಿಕ ಅಡಚಣೆ ಅರ್ಧ ಗಂಟೆ ಪೋಂಡಾಡೆ ಒಳ ಪೊರ್ಲ ಇಪ್ಪುಡೆವು ಆ ತಾಂತ್ರಿಕ ಅಡಚಣೆ ಐದು ಸತ್ಯ ಪಾತ್ರ ಪಂಡ ಈ ಝೂಮ್ ಪ್ರೋಗ್ರಾಮ್ ಪಂಡ ಎಂಚ ಪಂಡ ತುಲೆ ನಿಕ್ಲ ಮೋಣೆ ಎಂಕ್ ತೂಜಿ ನಿಕ್ ತೆಲಿಪುನ ಎಂಕ್ ಗೊತ್ತಾಪುಜಿ ನಿಕ್ಲ ತಾಟಿ ಪುಡ ಎಂಕ್ ಕೇಳುಜಿ ಏನು ಈ ಕತ್ತಲ ಇತ್ಲಾಗ ಎಂಚ ಸತ್ಯ ಪಾತ್ರ ಪಂಡ ಬೇಜಾರು ಮಾಡ್ಕೊಡ್ಜಿ ಈ ಆನ್ಲೈನ್ ಝೂಮ್ ಪ್ರೋಗ್ರಾಮ್ ವರ್ಚುವಲ್ ಪ್ರೋಗ್ರಾಮ್ ಎಂಚ ಪಂಡ ರಾತ್ರಿ ಲೈಟ್ ಪೂರ ಆಫ್ ಮಾಡ್ತದ ಕಡುಕ ರಾತ್ರಿ ಬುಡದಿಗೆ ಒಂಜಿ ಕಿಸ್ ಕೊರ್ಪೋತುಳ್ಳೆ ಓಡೆ ಕೊರ್ಪೋದು ನಮಗೆ ಗೊತ್ತು ಒಟ್ಟಾರೆ ಕೊರ್ಲೆಕ್ಕ ಅಂಚಿನ ಸುಖ ಇದ್ದೆ ಆಂಡಲ ಮನಪದೆ ಬೇರೆ ಉಪಾಯ ಇಜ್ಜಿ ದೇವ್ರು ನಡ್ಕೊಡೋದು ಮಾದ ಬೇಗ ಮುಗಿದ್ದು ನಮ್ಮ ಒಟ್ಟು ಹೊರವರ ಮೀಟ್ ಆಗೋ ಅದು ಪಂಡಲ್ಲ ಯಾರು ಪಣ್ಣುಡಿತ ಇಂಚ ಪಂಡ ತುಳುಡಾಗ್ಲಿಡ ಒಂಜಿ ಪಾಸಿಟಿವ್ ಆಟಿಟ್ಯೂಡ್ ಅಕಲ ಒಂಜಿ ಪುರಾಣ ಊರ್ದ ಅಜ್ಜಿಯರ್ ದಿಕ್ಕಿಯರ್ ಅಜ್ಜಿಯರ್ ಏನಕ್ಕೆ ಎಂಚೆ ಉಳ್ಳರು ಆರು ಎಂಚೆ ಪಂಡರು ಗೊತ್ತುಂಡೆ ಪುತ್ರಾರೆ ಸೂಪರ್ ಫಸ್ಟ್ ಕ್ಲಾಸ್ ಎಂಚಿನ ಒಂಜಿ ಪಾಸಿಟಿವ್ ಆಟಿಟ್ಯೂಡ್ ಮುಲ್ಪದಾಗಲೇ ದಿಕ್ಕಿಯರು ಆರೇಳಿಕೆ ನೀವು ಹೇಗಿದ್ದೀರಿ ಇದ್ದೇ ನೋಡಿ ಇನ್ನೂ ಸತ್ತಿಲ್ಲ ಎಂಚಿನ ಒಂಜಿ ನೆಗೆಟಿವ್ ಆಟಿಟ್ಯೂಡ್ ಆರು ಪಂಡ ಪುತ್ರಾರೆ ಹಾಗೆ ಮುದುಕರನ್ನ ಹಾಗೆಲ್ಲ ಕೇಳಬಾರ್ದು ಮತ್ತೆ ಹೇಗೆ ಕೇಳಬೇಕು 60 ವರ್ಷ ಆದವರಿಗೆ ಕೇಳಿ ಹೇಗಿದ್ದೀರಿ 70 ಆದವರಿಗೆ ಈಗ ಹೇಗಿದ್ದೀರಿ ಹಾಗೆ ಕೇಳಬೇಕು 80 ವರ್ಷ ಆದವರಿಗೆ ಇದ್ದೀರಾ ಹಾಗೆ ಕೇಳಬೇಕು 90 ವರ್ಷ ಆದವರಿಗೆ ಇನ್ನು ಹೇಗೆ ಇದ್ದೀರಿ ಹಾಗೆ ಕೇಳಬೇಕು 100 ವರ್ಷ ಆದವರಿಗೆ ಇನ್ನು ಯಾಕೆ ಇದ್ದೀರಿ ಇದು ಬೇಕಲ್ಲ ನೆಗೆಟಿವ್ ಆಟಿಟ್ಯೂಡ್ ಮುಖದಲ್ಲಿ ಮುಲ್ಪದಾಕಲ್ಲ ಒಂಜಿ ಸತ್ಯ ಬಂತದೆ ಬೇಜಾರು ಅನ್ಪಡಿ ಎಲ್ಲ 50 ವರ್ಷ ಅಂತ ಬರ್ತದೆ ಒಂಜಿ ಅಪ್ರಸ್ತುತ ಅನಾವಶ್ಯಕ ಈ ಬಸ್ ಸ್ಟಾಪ್ ಉಂದೂರ್ಲ ಬಸ್ ಒಕ್ಕಡೆ ಬತ್ ಪಾತ್ರ ಏನ್ ಸಾರ್ ಬಸ್ಸಿಗೆ ಕಾಯ್ತಾ ಇದ್ದೀರಾ ಮುಖದನ್ನ ಹೆಲಿಕಾಪ್ಟರ್ ಕಾತೋದಿಪರ ಅಲ್ಪ ಸುಡು ಬಿಸಿಲು ಮಾಡ್ಬೋದು ಉರಿ ಆತ ಸೆಕೆ ಉಂಟು ಯಾನು ಇಲ್ಲದೆ ಹೋಗಿದ್ದೆ ಅಮ್ಮ ಒಂದು ಲೋಟ ನೀರು ಕೊಡ್ತೀರಾ ಯಾಕೆ ಕುಡಿಯಾಕ ಮುಖದನ್ನ ನೀರು ಹಾಕೊಂಡ ಒಂದು ಲೋಟ ಇಂಚಿಲ ಕೇಳುನ ಯಾರು ಮದ್ವೆ ಹೋದಿತ್ತು ಅಂಗಿ ಪೂರ ಪಾಡ್ಬಟ್ಟ ಅಂಗಿ ಪಾದ ಮಾಡೋದು ಹೋದಿತ್ತೆ ಜರ್ತಾರಿ ಕುಂಟು ಪಾದ ಪಾಡು ಮದುವೆ ಬಂದ್ರ ಇಲ್ಲ ನಿಮ್ಮ ತಿಥಿಗೆ ಬಂದ ಪಂಡ್ರ ಹಾಕೊಂಡ ಅತ್ತೆ ಹೋಳಿಗೆಲ್ಲ ಆಡ್ ಪಾಡು ಉಣ್ಣಲಿಲ್ಲ ನಾಸುಗೆ ಆಯ್ ಬರ್ತೀರ ಕೇಳುನೆ ಏನ್ ಸಾರ್ ಊಟ ಮಾಡ್ತಾ ಇದ್ದೀರಾ ಇಲ್ಲ ನಿಮ್ಮ ಪಿಂಡ ಹಾಕ್ತಾ ಇದ್ದ ಪಂಡ್ರ ಹಾಕ್ತ ಪುರಾಣಿ ಕೊರೋನಾ ಪುಣ ಓದಿತ್ತು ಪಕ್ಕದೇ ಬರ್ತದೆ ಇವ್ರು ಸತ್ತೋದ್ರ ಇಲ್ಲ ವಾಕಿಂಗ್ ಹೊರಟಿದ್ದಾರೆ ಪಂಡ್ರ ಇಂಚ ಒಂಜಿ ಅನಸಾದ ಏತ್ತೊಂಜಿ ಅಸಂಬದ್ಧ ಪಾತ್ರ ಪಂಡ ಮುರಾಣಿ ಕತೆ ದನ್ನ ಒರಿಯ ಪ್ರಾಬ್ಲಮ್ ಇತ್ತು ತೋಜಿದ್ದು ಆಯ್ ಕಾಂಡೆ ಎಂಗ್ ಫೋನ್ ಪುತ್ತೂರಾರ ಎಲ್ಲಿದ್ದೀರಿ ಅಪ್ಪ ಯಾನಪ್ಪಗ ಟಾಯ್ಲೆಟ್ ಹೋದಿತ್ತೆ ತುಲೆ ಇತ್ತು ದಾನ ಪಂಡ ಈ ಮೊಬೈಲ್ ಇಡು ಇರು ಒಳ್ಳ ಏರಿಗಳ ಗೊತ್ತಾಗುತ್ತೆ ಒಂಜಿ ಪುಣ್ಯ ನಮಗ್ ಎಂಕ್ ಏಳಿಂದ ಅರಮನೆ ಅತ್ತೆ ಕಾಂಡೆ ಟಾಯ್ಲೆಟ್ ಹೋತೆ ಹೋದಪ್ಪ ನಿಮ್ಮ ಏನಕ್ಕೆ ಉಂಟು ಪುತ್ತೂರಾರ ಎಲ್ಲಿದ್ದೀರಿ ಎಂಕ್ ಕಾಂಡಲ್ಲಿ ಅಕ್ಕಿ ಬಿಟ್ಟು ನಾನು ಟಾಯ್ಲೆಟ್ ಹೇಳಿದ್ರೆ ಪಂಡ ಬೇಜಾರು ಕಂಡ್ರೆ ಉರುಳಾಟ ಏನ್ ಪಂಡ ಇಲ್ಲ ನಾನು ಮನೆಯೊಳಗೆ ಇದ್ದೀನಿ ಮನೆಯೊಳಗೆ ಎಲ್ಲಿದ್ದೀರಿ ಇಲ್ಲ ಸಿಕ್ಕ ಕೋಣೆಯಲ್ಲಿ ಇದ್ದೇನೆ ಹೆಂಗ್ ಸುಳ್ಳು ಪಂಡ್ರೆ ಬರ್ತೀವಿ ಚಿಕ್ಕ ಕೋಣೆ ಯಾವ ಕೋಣೆ ಏನ್ ಪಂಡ ಇಲ್ಲಪ್ಪ ಟಾಯ್ಲೆಟ್ ಅಲ್ಲಿ ಇದ್ದೇನೆ ಪಂಟ ಬಿಡಿ ಟಾಯ್ಲೆಟ್ ಅಲ್ಲಿ ಇದ್ದೀರಾ ಹೌದು ಒಬ್ಬರೇ ಇದ್ದೀರಾ ಇದೊಂದು ಪ್ರಶ್ನೆ ಮತ್ತೆ ಅಲ್ಲಿ ಸಂಸಾರ ಸಮೇತ ಒಂದು ಟಾಯ್ಲೆಟ್ ಇಬ್ಬರ ಎಷ್ಟೊತ್ತಿಂದ ಇದ್ದೀರಿ ಈಗ ಒಂದು ಅರ್ಧ ಇಷ್ಟೊತ್ತಿಂದ ಏನ್ ಮಾಡ್ತಾ ಇದ್ದೀರಿ ಅಯ್ಯೋ ನೀವು ಮಾಡಿದ್ದೆ ನಾನು ಮಾಡ್ತಾ ಇದ್ದೇನೆ ಪಂಡ ಇಷ್ಟೊತ್ತಿರ್ತೀರಿ ನೋಡಿ ಮಧ್ಯೆ ಬಾಯಿ ಹಾಕ್ಬೇಡಿ ಈಗ ಹೋಗೋದವ್ರು ಹೋಗ್ತಾ ಇದ್ದಾರೆ ಪಂಡೆ ಇಂಚೆ ಒಂಜಿ ಅಸಂಬದ್ಧ ಪಾತ್ರ ಒಂಜಿ ವಿಚಿತ್ರ ಜನಕ್ಕೆ ಕೆಲವರಿಗೆ ಒಂಜಿ ನಿಕ್ಲಿ ಮನಸ್ಸಿಗೆ ಬೇಜಾರು ಮಾಡ್ಕೊಂಡೆ ಗೊತ್ತಾಗಿ ಮುರಾಣಿ ಒಂಜಿ ಜನ ತಿಕ್ಕಿದ್ ಮಾರ ಎಂತಕ್ಕಂದ್ರೆ ಸುಮಾರು ವರ್ಷ 4 ವರ್ಷ ಅಂತ ತೋಜುಂಡು ಆ ಜನ ತೂಪೆಟ್ಟಿಗೆ ನೀವು ಇನ್ನೂ ಇದ್ದೀರ ಮಾರ್ರೆ ಇಂಚೆಲ್ಲ ಕೇಳಿದೆ ನಿಮ್ಮ ಅಪ್ಪ ಇಲ್ಲ ಅಪ್ಪ ಸತ್ತು ಹೋಗಿ 20 ವರ್ಷ ಆಯ್ತು ನಿಮ್ಮ ಅಣ್ಣ ವಕೀಲ ಮಂಗಳೂರಲ್ಲಿ ಕದ್ರಿಯಲ್ಲಿ ಇದ್ದಲ್ಲ ಅವ್ರು ಹೋಗಿ 10 ವರ್ಷ ಆಯ್ತು ನಿಮ್ಮ ಫ್ಯಾಮಿಲಿ ನೆಕ್ಸ್ಟ್ ನೀವೇ ಅಲ್ವಾ ಇಂಚೆಲ್ಲ ಒಂಜಿ ಬೇಜಾರು ಒಂಜಿ ಪಾತ್ರ ಪಂಡ ಅಂಚರಿ ಒಂಜಿ ಮಜಾ ಅಂಚನೆ ಮುರಾಣಿ ಅವರೇ ದಿಕ್ಕಿ ಎಂಕ್ ನಾವು ಅಮೆರಿಕದ ಫ್ರೆಂಡ್ ಎಂಟು ಏಕ್ಲ ಒಟ್ಟು ಹೋದ್ರು ಗೇಮ್ಸ್ ಅವಾಗ ಏನ್ ಕೇಂಡೆ ಆಯ್ ಪಂಡೆ ಡಾಕ್ಟ್ರೇ ನನ್ನ ಮಗಳಿಗೆ ಮದುವೆ ಫಿಕ್ಸ್ ಆಗಿದೆ ಅಂತ ಪಂಡೆ ಭಾರಿ ಖುಷಿಯಪ್ಪ ಯಾರು ಹುಡುಗ ಅಂತ ಕೇಂಡೆ ಅಯ್ಯೋ ಅಮೆರಿಕದ ಹುಡುಗ ಅವನು ಅಮೆಝಾನ್ ಅಲ್ಲಿ ಇದ್ದಾನೆ $10,000 ಸಂಬಳ ಚೆನ್ನಾಗಿದೆ ಆದ್ರೆ ಒಂದು ಪುತ್ತೂರಾರೆ ನೋಡ್ಲಿಕ್ಕೆ ಚೆನ್ನಾಗಿಲ್ಲ ಅಂತ ಪಂಡೆ ಯಾನ್ ತತ್ವದ ಕೇಂಡೆ ಮಾರಾರೆ ಈತೆ ನೋಡ್ಲಿಕ್ಕೆ ಹೇಗಿದ್ದಾನಪ್ಪ ಅಂದೆ ಆಯ್ದಾನೆ ಪಂಡೆ ಕೆಳಗೆ ಗೊತ್ತಿಲ್ಲ ನೋಡ್ಲಿಕ್ಕೆ ಹೇಗೆ ಹೇಳುದು ನಿಮ್ ಹಾಗೆ ಸ್ವಲ್ಪ ಕುಳ್ಳಗೆ ಕಪ್ಪಗೆ ಇದ್ದಾನೆ ಬಟ್ ಇವಾಗ ನಿಮ್ಮಾಗೆ ಎಂದ ಆಯ್ತು ಅದಕ್ಕೆ ಆನ ಬಿಡದಿ ಬರ್ತದೆ ಡಾಕ್ಟ್ರೆ ಒಂದು ಸಮಾಧಾನ ಏನು ನಿಮ್ಗಿಂತ ಸ್ವಲ್ಪ ಬೆಳ್ಳಗಿದ್ದಾನೆ ಒಂಜಿ ಒಗ್ಗರಣೆ ಬೇಕು ಇಂಚೆ ಹಾಕ್ಲಿ ಭಾರಿ ಬೇಜಾರು ಬರ್ತದೆ ಮುರಾಣಿಯವರ ಕೆಂಡೆ ಪಂಡರಿಗೆ ನಿಮ್ಗೆ ಏನಾಗಿತ್ತು ಇಲ್ಲ ನಾನು ಆಸ್ಪತ್ರೆಗೆ ಹೋಗಿದ್ದೆ ಅಯ್ಯೋ ನೀವು ನಮ್ಮ ಫ್ರೆಂಡ್ ಅಲ್ವಾ ನಿಮ್ಗೆ ಹೇಳ್ಬೇಕಿತ್ತು ನೀವು ನಾನು ಬರ್ತಿದ್ದೆ ಅಲ್ಲ ಇಲ್ಲ ನಾನು ಯಾರಿಗೂ ತೊಂದರೆ ಕೊಟ್ಟಿಲ್ಲ ಅಂತ ಹೇಳಿಲ್ಲ ಹೋಗ್ಲಿ ಬಿಡಿ ನೆಕ್ಸ್ಟ್ ಟೈಮ್ ಸೀರಿಯಸ್ ಆದಾಗ ಹೇಳಿ ಬಿಡಿ ಬರ್ತೇನೆ
ಇಂಚ ಒಂಜಿ ಜನಕ್ಕೂ ಬೇಜಾರು ಲೆಕ್ಕ ನೈಚಿ ಬಾರಿ ಮುರಾಣಿ ವಾಕಿಂಗ್ ಪೋಯಿನಾಗ ಎನ್ನ ಯಾಂಡಲ್ ಆತ್ಮಲ್ಲ ಪರಬೆ ಆತಿಜ್ಜಿ ಇದು ಗೊತ್ತದ ಅಂತ ಜಬ್ಬೆ ಆತಿಜ್ಜಿದ್ದಲ್ಲ ಓಕೆ ಎನ್ನ ಬಿಡುದಲಂಚಿನಲ್ಲ ಅಲ್ಲಿ 17 ವರ್ಷದ ಲಲಾನೆ ಆಗ್ತಾರಲ್ಲ ಎಂಕ್ಲು ಅರ್ಜನ ವಾಕಿಂಗ್ ಹೋಗ್ನ ഒരു ಕಲ್ಲು ಏನ ತಿಕ್ಕದು ಎರಡು ಕೇವ್ನೆ ನಿಮ್ಮ ಹೆಂಡತಿ ಜೊತೆ ವಾಕಿಂಗ್ ಹೊರಟಿದ್ದೀರಾ ಸಾರಿ ನಿಮ್ಮ ಮಗಳ ಜೊತೆ ಹ್ಯಾಂಡಿಗೆ ವಾಕಿಂಗ್ ಹೊರಟಿದ್ದೀರಾ ಅದ ಕಣ್ಣು ಬಿಡಾದ ಅಲ್ಲಿ ಮಗಳಿಗೆ ತೋಚ್ಪಲ್ಲ ಇಲ್ಲಪ್ಪ ನನ್ನ ಹೆಂಡ್ತಿ ಬಿಡು ಹಾಗಿದ್ರೆ ಸೆಕೆಂಡ್ ಮ್ಯಾರೇಜ್ ಇರ್ಬೇಕಲ್ವಾ ಇಂಚ ಮನಸ್ಸಿಗೆ ಬೇಜಾರು ಬಂತು ಕೆಲವರು ಕಂಡಾಬಿಡಿ ಬೇಜಾರು ಬುಕ್ಕ ಏನೊಂದು ಸ್ಟೂಡೆಂಟ್ ಉಳ್ಳಿ ಮುಲ್ಪ ಜಯನಗರ ಯಾನ್ ಮೆಡಿಕಲ್ ಕಾಲೇಜ್ 4 ವರ್ಷ ಇತ್ತು ಬ್ಯಾಂಗ್ಳೂರ್ ಹಾಗೆ ಏನ್ ಪಂಡ ಪಂಡಿ ಪೂಡಿಕೆ ಮುರಾಣಿ ದಿಕ್ಕಿ ಕೈ ಮುಗಿತು ನಮಸ್ಕಾರ ಸರ್ ನಮಸ್ಕಾರ ಹೇಗಿದ್ಯಪ್ಪ ಚೆನ್ನಾಗಿದ್ದಾನೆ ಸರ್ ನಿಮ್ಮ ದಯ ನಿನ್ನ ಹೆಂಡತಿ ಹೇಗಿದ್ದಾಳೆ ಚೆನ್ನಾಗಿದ್ದಾಳೆ ಸರ್ ನಿಮ್ಮ ದಯ ನಿನ್ನ ಮಗ ಹೇಗಿದ್ದಾನೆ ಅವನು ಚೆನ್ನಾಗಿದ್ದಾನೆ ಸರ್ ನಿಮ್ಮ ದಯ ಅವನಿಗೆ ಮದುವೆ ಆಯ್ತು ಸರ್ ನಿಮ್ಮ ದಯ ಮಕ್ಕಳಾಗಿದ್ದಾನೆ ನಾನು ಕೇಳಿಸಿ ಪುನಃ ನನ್ನದೇ ಪಂಡಿ ಯಾನು ಬಡಿ ಇಂಚೆ ಒಟ್ಟಾರೆ ಒಂಜಿ ಮನಸ್ಸು ಬೇಜಾರು ಒಟ್ಟನ ಕೆಲವರನ್ನ ಇಂಚನೆ ಗೊತ್ತು ಯಾಕೆ ಪನೊಡಾಯಿನ ಒಂಜಿ ಪನ್ಪಣ ನಾನೊಂಜಿ ಒಂಜಿ ಮಲ್ಲ ಗ್ರಾಚಾರ ಯಾನಡ ಇಲ್ಲ ಒಂಜಿ ನಾಯದ ಕುಂಜಿ ಇತ್ತು ನಾವು ಹಿಂಗ್ ಬುಡ್ಚಿ ಬಂದು ಒಂಜಿ ರಡ್ಡಿ ಇತ್ತು ಒಂಜಿ ಇಲ್ಲದಿರುಂಡೆ ಒಂಜಿ ನನ್ನ ಫ್ರೆಂಡ್ ಕೊರಿ ಬಾರಿ ಸಮಯ ಅಂದ್ ತಿಕ್ಕಂದೆ ಆ ಕೆಲಸ ತಿಕ್ಕಿ ಅಲ್ಲ ಆ ಪಕ್ಕ ಎಂಕ್ ಕೇಂಡ ಆಜಿದಿಗೂ ನಾನು ಕೊರದ್ದು ನಾಯದ ಕುಂಜಿ ಎಂಚೆ ಉಂಡು ಕೇಂಡ ಆಲು ಎಂಚೆ ಪನೊಡಿತ್ತು ಪಂಡ ಅಯ್ಯೋ ಈರೇನು ಬಾರಿ ಉಪಕಾರ ಅಂತ ನಿಕ್ಲಿಕ್ಕ ಈರೇನು ಮದಪರ ಪೂಜೆ ಪನೊಡಿತ್ತು ನಾನು ಅಲ್ಲ ಅಂಚೆ ಪಂಡ ಆ ಪಂಡ ಸ್ವಾಮರೇ ನೀವು ಕೊಟ್ಟ ನಾಯಿ ಮರಿ ಮುಂದೆ ದಸ್ಪುಷ್ಟವಾಗಿದೆ ನಾವು ದಿವಸ ನಾಯಿ ಮರಿ ಜೊತೆ ಆಟ ಆಡ್ತಿದ್ದೇವೆ ಸ್ವಾಮಿಯರೇ ಒಂದು ಮಾತು ಹೇಳ್ಬೇಕು ಸ್ವಾಮಿಯರೇ ಏನಮ್ಮ ಆ ನಾಯಿ ಮರಿ ಮುಖ ನೋಡಿದಾಗ್ಲೆಲ್ಲ ನಿಮ್ಮ ಮುಖ ನೆನಪಾಗತ್ತೆ ಇಂಚೆಲ್ಲ ಪಂಪಣೆ ಮಾರ ಯಾನ ಬೂಕು ಬರೇ ಮುದ್ದಾದ ಹೆಂಡತಿ ಪಂಡ ಕುಂಜಿ ಕಲ್ವಾಗ ಒಂಜಿ ಬೂಕು ಬಡಿತೀನಿ ಆಯ್ನ ಎಂಕೊಂಜಿ ಅನ್ನಲ್ಲ ಆಯನ ಕಾಗಜಿ ಆಯ್ತಾ ನಿಮ್ಮ ಮುದ್ದಾದ ಹೆಂಡತಿಯನ್ನ ಕಳಿಸಿಕೊಡಿ 200 ರೂಪಾಯಿಯನ್ನ ಕಳಿಸಿಕೊಡ್ತೇನೆ ಪಂಡ ಅದು ಬೂಕದ ಬರವಡ್ಜಿ ಅಲ್ಪ ಇಂಚ ಕೆಲವರಿಗೆ ಪಾತಿರೋದು ಬರ್ಪುಜಿ ಅದೇ ಕೆಲವರು ತುಂಬಾ ತಮಾಷೆ ಪಾತಿರ್ತಾರೆ ಒಂಜಿ ನೋಡಿ ನಮ್ಮ ಊರ್ದಾಗ್ಲಿ ನಾವು ಭಾರಿ ಒಂಜಿ ಮುರ ನಮ್ಮ ಊರ್ದ ಭಟ್ರು ದಿಕ್ಕಿರು ಅವ್ರಿಗೆ ಒಂಜಿ ಕವಿಕ್ಲ ಅರಡ ಕೇಂಡೆ ನೀವು ಏನು ಕೆಲಸ ನಾನು ಕವಿತೆ ಬರೀತೇನೆ ಹಾಗಿದ್ರೆ ಒಂದು ವಾಕ್ಯದ ಕವಿತೆ ಹೇಳಿ ಪಂಡೆ ಆ ಭಟ್ರು ಪಂಡರು ನನಗೆ ಒಂದು ಮದುವೆ ಆಯಿತು ಅಲ್ಲಿಗೆ ನನ್ನ ಕತೆ ಮುಗಿಯಿತು ಅಂತ ಪಂಡೆ ತುಲೆ ಎಲ್ಲೇ ಕತೆ ಏತು ಪುರ್ಲು ಪಂಡೆ ಉಕ್ಕ ಅರಡ ಕೇಂಡೆ ನೀವು ಮೊಬೈಲ್ ನಿಮ್ಮ ಹತ್ರ ಇಲ್ವೋ ನನಗೆ ಮೊಬೈಲ್ ಅಂದ್ರೆ ಇಷ್ಟ ಇಲ್ಲ ಪುತ್ತೂರೇ ಯಾಕೆಂದ್ರೆ 6 ಇಂಚಿನ ಬರೋಡಿದ್ದು ಪಂಡ ಬೊಳ್ಪಲ್ಲಾಕಿ ಕಾಂಡಲಕ್ಕಿ ಬಿಟ್ಟಿಗೆ ಚಾರ್ಜ್ ಬರೋಡತ್ತೆ 6 ಅಂಚೆ ಪಡ್ಜರು ಪುತ್ತೂರೇ ನನಗೆ ಮೊಬೈಲ್ ಅಂದ್ರೆ ಇಷ್ಟ ಇಲ್ಲ ಯಾಕೆಂದ್ರೆ ಬೆಳಿಗ್ಗೆ ಎದ್ದು ಅದರ ಕುಂಡೆ ಬಿಸಿ ಮಾಡ್ಬೇಕು ನೋಡಿ ನನಗೆ ಬೇರೆ ಕೆಲಸ ಇಲ್ವಾ 6 ಪಂಡ ತಮಾಸೆ ದಿಪ್ಪಡಜಿ ಪುನಃ ನೀವು ವಾಕಿಂಗ್ ಪೋಯಿನಾಗ ಒಂಜಿ ಜನ ಸಿಕ್ಕದು ಆ ತಪ್ಪಣ್ಣೆ ಡಾಕ್ಟ್ರೇ ನಾನು ಸ್ವಲ್ಪ ಗುಡ್ದು ಬಿಟ್ಟಿದ್ದೇನೆ ಪಂಡೆ ಅಪ್ಪ ಏನ್ ಪಂಡೆ ಏನ್ರಿ ಬೆಳಿಗ್ಗೆ ಎದ್ದು ಕುಡಿತಿರಲ್ಲ ವಾಕಿಂಗ್ ಹೋಗ ಯಾಕೆ ಇಲ್ಲ ಚೆನ್ನಾಗಿ ಮೈಲೇಜ್ ಕೊಡುತ್ತೆ ಇಂಚ ಕೆಲವರು ತುಂಬ ತಮಾಷೆ ಪಾತ್ರ ನಮ್ಮ ಊರ್ದಾಗ್ಲೇ ಬರ್ ತಮಾಷೆ ಉಂಟು ಒಂಜಿ ಎಂಕಿ ಇತ್ತಲ್ಲ ನನ್ನ ಎಲ್ಲ ತಮಾಷೆ ನಡತನ ಕಥೆ ಅದು ಹೊರ ಕುಡ್ಲಾಗ ಬುಲ್ಪರ ಎವರಿ ಹೋದಾಗೆ ಮೈಸೂರದಾಗಿ ಹೋದ ಅಪ್ಪಣ್ಣೆ ಅಲ್ಲಿ ಮಾಣಿ ಇತ್ತೆ ನಮ್ಮ ಸರ್ವ್ ಅನ್ಪಣೆ ಅದ ನಮ್ಗೆ ಏನ್ಪೆ ಬಿಸಿ ಬಿಸಿ ಏನಿದೆ ಆಯ್ ಪಂಡೆ ಬಿಸಿ ಬಿಸಿ ನಮ್ಮ ಯಜಮಾನ ಮಂಡೆ ಇದೆ ಪಂಡೆ ಹಾಗೆ ನಿರ್ದಿರ ಹೋಟೆಲ್ ಅವಿ ಪಂಡೆ ಬಿಸಿ ಬಿಸಿ ಕುಡಿಲಿಕ್ಕೆ ಏನಿದೆ ಬಿಸಿ ನೀರು ಇದೆ ಪಂಡೆ ಹೋಗಿ ಒಂದು ಲೋಟ ತಗೊಂಡ್ ಬಾ ಪಂಡೆ ಆಯ್ ಒಂಜಿ ಲೋಟ ಕೊರ್ಪೆ ಬಿಸಿ ನೀರು ನಡತರ ಕತೆ ಬಾ ತಮಾಸು ಪರ್ಪೇರ್ಬೇಕು ಏರು ಈ ಮೈಸೂರ್ದ ಪೇಪರ್ ಹೋದ್ರು ಬಿಸಿ ನೀರು ಪರಿ ಬರ್ದಪ್ಪಣೆ ಪುನಃ ಇನ್ನೊಂದು ಬಿಸಿ ಲೋಟ ಬಿಸಿ ನೀರು ತಗೊಂಡ್ ಬಾರೋ ಪಂಡೆ ಕೊಂಡನಾಗ ಆ ಕೆಲಸದ ಹೋಟೆಲ್ದ ಮಾಣಿ ಐಕೆ ಆಯನ ಕೈದ ಬೆರಲ್ ಐದು ಮುಲ್ಕಾದ ಕೊಂಡೋದು ಇತ್ತಿ ಐದು ತೂಗಿ ತೂತಪ್ಪ ದಡ್ಡ ಮೂರ್ಖ ನಿನಗೆ ಅಷ್ಟು ಗೊತ್ತಾಗೋದಿಲ್ಲ ನಿನ್ನ ಕೊಳಕು ಬೆರಳನ್ನ ಅದನ್ನು ಮುಳುಗಿ ತರ್ತೀಯಲ್ಲ ಅದೇ ರೀತಿ ನಾನು ಕುಡ್ದೆ ಈಗ ಇದನ್ನ ಬೊತ್ತೆ ಕುಡಿಬೇಕಲ್ಲ ಯಾಕೆ ಹಾಗೆ ಮಾಡ್ತಿ ಅಪಕ ಕೆಲಸದ ಹೋಟೆಲ್ದ ಮಾಣಿ ಪಂಡೆ ನನಗಿಲ್ಲ ಸರ್ ನನಗೆ ಒಂದು ಉಗುರು ಸುತ್ತಾಗಿದೆ ಅದಕ್ಕೆ ಡಾಕ್ಟರ್ ಹೇಳಿದ್ದಾರೆ ಯಾವ್ದಾದ್ರು ಒಂದು ಬಿಸಿಯಾದ ವಾತಾವರಣದಲ್ಲಿ ಇಟ್ಟುಕೋ ಅದಕ್ಕೆ ನಾನು ಇದರಲ್ಲಿ ಇಟ್ಕೊಂಡೆ ಹೆಂಗ ಒಲ್ಪಟ್ಟಿದ ಕೋಪ ಬರ್ತದೆ ಮಗ ನಿನಗೆ ಅಷ್ಟು ಬುದ್ಧಿ ಇಲ್ಲ ನಿನಗೆ ಬಿಸಿಯಾದ ವಾತಾವರಣ ಬೇಕಿದ್ರೆ ನಿನ್ನ ಕೊಂಡೊಳಗೆ ಇಟ್ಟುಕೊಳ್ಬೋದಿತ್ತಲ್ಲ ಹಾಗೆ ಆಯ್ ಪಂಡ ಇಲ್ಲ ಸರ್ ಇಷ್ಟರವರೆಗೆ ಅಲ್ಲೇ ಇಟ್ಕೊಂಡಿದ್ದೆ ಒಂದೇ ಕಡೆಯಲ್ಲಿ ಇಟ್ಟು ಬೇಜಾರಾದಕ್ಕೆ ನನಗೆ ಇಟ್ಕೊಂಡೆ ಪಂಡ ಒಂಜಿ ದಾದ ಬಂದ್ಬಿಟ್ಟಲ್ಲ ಈಚೆ ನಮ್ಮೂರ್ದಾಗಲೂ ಒಂದು ಹಾಸ್ಯ ಪ್ರಜ್ಞೆ ಉಂಡತ್ತೆ ಕೆಲವು ತಮಾಷೆ ಪಾತ್ರ ಕೆಲವರಿಗೆ ಮಾರ್ಮಿಕವಾದ ಪಾತ್ರ ತುಂಬಾ ಮಾರ್ಮಿಕವಾದ ಪಾತ್ರ ಮುರಾನ್ ನಮ್ಮ ಒಂಜಿ ಊರ್ದಾಗ್ಲೇ ಕೇಳಿದೆ ಏತ್ ಪೊರ್ಲು ಪಂಡರ್ ಗೊತ್ತಿದ್ದಾರೆ ಸರ್ ಶಂಕುಸ್ಥಾಪನೆ ಅಂದ್ರೆ ಏನು 6 ಪಂಡರು ಬಂದುಲೆ ಶಂಕುಸ್ಥಾಪನೆ ಅಂದ್ರೆ ಒಳ್ಳೆಯ ಕೆಲಸಕ್ಕೆ ದೊಡ್ಡವರು ಬಂದು ಕಲ್ಲು ಹಾಕುವುದು ಅಂತ ಪಂಡಿತ ಏತ್ ಒಂದು ಅರ್ಥವು ಏನ್ ಪಂಡ ಸುಂದರಿಗೂ ಸುರಸುಂದರಿಗೂ ಏನು ವ್ಯತ್ಯಾಸ ಅಂತ ಕೇಳಿ 6 ಪಂಡರು ನೋಡಿ ಸುಂದರಿ ನೋಡಲು ಸುಂದರ ಈ ಸುರಸುಂದರಿ ಅಂದ್ರೆ ಸುರಪಾನ ಮಾಡುವಾಗ ಮಾಡಿದ ಮೇಲೆ ಕಾಣುವ ಸುಂದರಿ ಅವಳು ಸುರಸುಂದರಿ ಅಂತ ಪಂಡ ಹಾಗೆ ಇಂಚ ಒಂಜಿ ಕುಸಾಲ್ದ ಪಾತ್ರಗಳು ಉಂಡು ನಮ್ಮ ಊರ್ದಾಗಲ ಒಂಜಿ ಮಸ್ತ್ ಒಂಜಿ ಬುದ್ಧಿವಂತಿಗೆಲ್ಲ ಉಂಡು ಯಾನು ಸಮಯದ ಅಭಾವ ಇತ್ತ ದಾರ ನಾನು ಗಂಟೆ ಹೊರಂಬ ಅವಳು ಬರ್ತದ್ದು ನಾನು 5 ನಿಮಿಷ ಪಾತ್ರ ಮುಗಿಪೆ ಒಟ್ಟ ದಾದ ಅದು ಗೊತ್ತಿರ ಮಂಡೆ 5 ಪಾತ್ರ ಪಂದು ಮುಂದೆ ನಡೆಸ್ತಾರ ಕತೆ
ಐನ್ ಒಂಜಿ ಪಣದ ಇದಕ್ಕೆ ಪಾತ್ರ ಮುಗಿಪ ಬದ್ದುಲೆ ಅವಂಚಿನ ಗೊತ್ತುಂಡ ಇಂದು ಒಂಜಿ ವೈರಲ್ ಆಂಡ್ ಒಂಜಿ ಒಂಜಿ ವೀಡಿಯೋಲ ಕೊರ್ದಿತ್ತವಳು ಮಸ್ತ್ ವೈರಲ್ ಆಂಡ್ ಅದನ್ನ ಜೋಗ್ ನಿಕ್ಲೆಗೋಸ್ಕರ ಪಂದು ಬಿಡ್ತೆ ಅಂದೇ ಪುರಾಣಿ ಕೇಂದ್ರ ಡಾಕ್ಟ್ರೇ ಪುತ್ತೂರೇ ಈ ಆನಂದಕ್ಕೂ ಪರಮಾನಂದಕ್ಕೂ ಏನು ವ್ಯತ್ಯಾಸ ಅಂತ ಕೇಳಿ ಏನು ಬಂಡೆ ನೋಡಿ ನಮ್ಮ ಎಲ್ಲ ಮಹಿಳೆಯರು ಇದ್ದಾರಲ್ಲ ನಮ್ಮ ಪುಣ್ಯನಾಗ್ಲಿ ಮಾತ್ರ ಉಳ್ಳಿರ್ತೀವಿ ಅಕ್ಲಿ ಮಾದ ಈ ಫಂಕ್ಷನ್ ಪೋಯಿನಾಕ ಬಂಗಾರ ಪುರ ಪಾಡೊಂದು ಜರಿತಾರ ತಿರುತೋಡು ಏತೇ ಸೆಕೆ ಇಪ್ಪಡು ಬೆಗರೊಂಡೇ ಇಪ್ಪಡು ಸೆಕೆತ ಮಾ ಇತ್ತಲ್ಲ ಪಾಡೋದು ಪೋಪಿರ್ತುಲಿ ತಾಯಿ ಮಾತಾಯ್ಕಲ ಬಾತೆಲ್ಲ ತೂದು ಖುಷಿ ಬರ್ತದೆ ಅವು ಆನಂದ ಆನಂದವೇ ಪುಣ್ಯನಾಕ್ಲಿ ಬೇಗ ಫಂಕ್ಷನ್ ಮುಗಿತದೆ ಇಲ್ಲೆಡ್ ಪೂರ ಬರ್ತದೆ ಆ ಪೂರ ಕುಂಟು ಮಾತ ಪಿದಾಯ ಪಾಡ್ದು ಒಂಜಿ ನೈಟ್ ಇಪ್ಪಿರತ್ತೆ ಅವು ಪರಮಾನಂದ ಅಂತ ಅವು ಸತ್ಯವಾಗಿ ಪಾಯ್ತ ಅಂಚನೆ ಈ ನಮ್ಮ ಆಂಜನಾಗ್ಲಿ ಇರ್ತದೆ ಕೆಲವರಿಗೆ ಪರ್ಪಣ ಪಂಡ ಬಾಟಿ ಮರಲಿ ಹಾಗೆ ಅವು ಬುರಾಣಿಯರು ಮಸ್ತಿ ಇನ್ನು ಕ್ಲಬ್ದ ಪ್ರೆಸಿಡೆಂಟ್ ಆಯ್ತು ಅವ್ರಿಗೆ ಕಂಡಮಟ್ಟ ಬರ್ತದೆ ಇವತ್ತು ಯಾಕೆ ಕುಡಿತೀರಿ ಕೇಳಿ ಇಲ್ಲ ಇವತ್ತು ಬಹಳ ಬೇಜಾರಾಗಿದೆ ಅದಕ್ಕೆ ಕೊರೋನಾ ಅಲ್ವಾ ಕುಡಿದು ಬಿಟ್ಟಿದೆ ಅಂತ ಪಟ್ಟೆ ಪುರಾ ಒಂಜಿ ವಾರ ಕರೆದು ಬಂದ್ವಿ ಇವತ್ತು ಬಹಳ ಸಂತೋಷ ಆಗಿದೆ ಅದಕ್ಕೆ ಕುಡಿತೇವೆ ಸಂತೋಷ ಅನ್ಲ ಬರ್ಪನೆ ಬೇಜಾರು ಅನ್ಲ ಬರ್ಪನೆ ಮುರಾಣಿವರಿಗೆ ಕೇಳಿ ಇವತ್ತು ಯಾಕೆ ನೀವು ಕುಡಿತಿದ್ರಿ ಇಲ್ಲ ನಾನು ಹೆಂಡ್ತಿತ್ತು ಅವರಿಗೆ ಹೋಗಿದ್ದಾಳೆ ಅದಕ್ಕೆ ನಾನು ಕುಡಿತಿದ್ದೇನೆ ಬನ್ನಿ ಮುಖ ಪುರ ನೆಕ್ಸ್ಟ್ ಡೇ ಒಂಜಿ ವಾರ ಬದ್ದು ಕೇಳಿದ ಪುನಃ ಬರ ನೋಡಿದ್ದೆ ಕೇಳಿದೆ ಇಲ್ಲ ವಾಪಸ್ ಬಂದಿದ್ದಾಳೆ ಅದಕ್ಕೆ ಕುಡಿತೇನೆ ಏನ್ ಪಡ ನೀವೇ ಹೀಗೆಲ್ಲ ಕುಡಿದರೆ ನಿಮ್ಮ ಹೆಂಡತಿ ಗಲಾಟೆ ಮಾಡುದಿಲ್ವೋ ಅಂತ ಕೇಳಿದೆ ಯಾಕೆ ಕಲ್ವಿ ಪಂಪು ಎಂಚೆ ಬರ್ತದೆ ಗೊತ್ತುರೇ ಕುಡಿದಕ್ಕೊಂದು ಕ್ರಮ ಇದೆ ಅಂತ ಪಂಡೆ ಹೆಂಗೆ ಗೊತ್ತಿದ್ದಾನೆ ಮತ್ತೆ ಕುಡಿದರೆ ಹೇಗೆ ಕುಡಿಬೇಕಂದ್ರೆ ಕುಡಿದರೆ ನಾರಗೆ ತೊದಲದಂತಿರಬೇಕು ಕುಡಿದರೆ ಮೈ ಜೋಲಾಡದಂತಿರಬೇಕು ಕುಡಿದರೆ ಕುಡಿದದ್ದು ತಲೆಗೆ ಏರದಂತಿರಬೇಕು ಏರಿದರೂ ಯಾರಿಗೂ ತೋರದಂತಿರಬೇಕು ಕುಡಿದರೆ ಕುಡಿದವರು ಅವರವರ ಮನೆಗೆ ಹೋಗಿ ಸೇರುವಂತಿರಬೇಕು ಕುಡಿದರೆ ಕುಡಿದರೂ ನಾನು ಕುಡಿದಿಲ್ಲವೆಂದೊಡೆ ಅದ ನಂಬಿ ಮಡದಿ ಮುದ್ದಾಡುವಂತಿರಬೇಕು ಹೀಗೆ ಕುಡಿಬೇಕು ಅಂತ ಇಂಚಿನ ಪರ್ಪಣಗಳು ಇಲ್ಲ ಇಂಚ ಈ ಪರಮಾನಂದ ಪಂಡ ಈ ಜನಗಳಿಗೆ ಕೆಲವರ್ತಿ ಕಂಠಪೂರ್ತಿ ಪರಕ್ತದೆ ಕೆಲವರು ವರ್ಷ ಪೂರ್ತಿ ಬರ್ತದೆ ಕೆಲವರು ಕಂಠಪೂರ್ತಿ ವರ್ಷ ಪೂರ್ತಿ ಪರಕ್ತಾಗ್ಲ ಒಳ್ಳೆ ರೀತಿ ಇಪ್ಪಡೆ ಆಣ ತಿನ್ಪೆ ಅಂಚನೆ ಸರಿ ತಿನ್ಪಿರ್ದಿಲ್ಲ ರಾತ್ರಿ ಸರಿ ಹಾಕ್ತಾರೆ ಪಂಚಮುಖ ಮಸ್ತ್ ತಿನ್ನೋಡ ತಿನ್ಪೆ ನೆಕ್ಸ್ಟ್ ಡೇ ಯಾಕಲಿ ಕ್ಲೀನ್ ಆದ ಮೋಷನ್ ಹಾಕ್ಬಿಡ್ತಿಲಿ ಪರ್ಪಣವು ತಿನ್ಪುನವು ಆನಂದ ನನ ಮಾಡ್ತಾನೆ ಕ್ಲೀನ್ ಆದ ಮೋಷನ್ ಆಂಡ ಉಂಡತ್ತೆ ಅವು ಪರಮಾನಂದ ಅವು ಸತ್ಯವಾಯಿ ಒಂಜಿ ಆರೋಗ್ಯದ ಲಕ್ಷಣ ಕಾಲ ಕಾಲಕ್ಕೆ ಹಸಿವು ಕಾಲ ಕಾಲಕ್ಕೆ ನಿದ್ದೆ ಕಾಲ ಕಾಲಕ್ಕೆ ಒಳ್ಳೆಯ ಮೋಷನ್ ಇದು ಆರೋಗ್ಯದ ಲಕ್ಷಣ ಡಾಕ್ಟರ್ ನೆನಪುಂಟು ಒಂದು ಪರಮಾನಂದ ಈ ತುಲೆ ಈ ಪಾಯಕನೆ ಪೋನ್ ಹಾಕ್ಲ ಮೋಣ ತೂಂಡ ಗೊತ್ತಾಗ ಇಂಚ ಇಪ್ಪಡು ಭಾರಿ ಕಾನ್ಸ್ಟಿಪೇಟೆಡ್ ಲುಕ್ ತಾಯ್ಪಂಡ ಪೋಪನ ಪೂತಿಜು ತುಲೆ ಹಾಕ್ಲಿ ಭಾರಿ ಬೇಜಾರು ದಿಕ್ಪರ ಅಂಚನೆ ಲೂಸ್ ಮೋಷನ್ ಹಾಕ್ಲಿಲ್ಲ ಮೋಡ ತುಳ್ಳ ಗೊತ್ತಾಗ್ಬೋದು ಭಾರಿ ಲಾಚಾರ ದಿಕ್ಪರು ಹಾಗೆ ಕೇಂದ್ರ ಮಿನಿ ಏನು ಹೋಯ್ತು ಎಲ್ಲ ಹೋಯ್ತು ಏನಿಲ್ಲ ಅಂತ ಬೇಜಾರು ಕಾಣ್ತದೆ ಮುರಾಣಿ ಈ ಫಂಕ್ಷನ್ ಎಂಕಿ ಗಸಗಸೆ ಪಾಯಸ ಪಂಡ ಬಂದಿದ್ದು ಬಾರಿ ಪ್ರೀತಿ ಅವು ಮುಲ್ಪದ ಅಕ್ಕಲೊಂದು ಅಡಿಗೆ ಎಡ್ಡೆ ಮನ್ಪೇರು ನಮ್ಮೂರಲ್ಲಿ ಮನ್ಪೇರು ಅಂಡ್ ಭಾರಿ ರುಚಿ ಕೆಟ್ಟ ಎದ್ರೆ ಬರ್ತದೆ ಯಾರು ಈ ಕಾರ್ಯಕ್ರಮ ಹೋಗಿದ್ದಾರೆ ನಮ್ಮ ಈ ಮುಲ್ಪದ ಜನ ಗುರ್ತದ ಜನ ಹೆಂಗ್ ಆರು ತಿಕ್ಕಿಯರು ಅವ್ರು ಪಕ್ಕಡ ಕುಳಿದ್ರು ಯಾರು ಇಂಚೆ ಕುಳಿದ್ರು ಯಾರು ಬಿಡೋದು ಮುಲ್ಕೊಳ್ಳೋದು ಗೊತ್ತಾ ಅಪ್ಪಣ್ಣ ಎಡ್ಡೆ ಅಡಿಗೆ ಅವನು ಇರ್ತಾರೆ ಗಸಗಸ ಪಾಯಸ ಕೋರುಡು ಇರ್ತದೆ ಕೋರ್ದು ಅಪ್ಪಣ್ಣ ಲೋಟೋಡು ಗಸಗಸ ಲೋಟೋಡು ಕೊರಿಯರು ಲೋಟೋಡು ಹರಿಯಾರೆ ಅಪ್ಪ ಆ ಜನ ಉಣ್ಣುಂಡೆ ಇಚ್ಚಿ ಎಂಕ ಆಶ್ಚರ್ಯ ಏನಿದೆ ಯಾಕೆ ಸರ್ ಊಟ ಮಾಡ್ತಾ ಇಲ್ಲ ಇಷ್ಟು ರುಚಿ ರುಚಿಯಾದ ಅಡಿಗೆ ಮಂಗಳೂರು ಅಡಿಗೆ ಯಾಕೆ ಊಟ ಮಾಡ್ತಾ ಇಲ್ಲ ನಿಮಗೆ ಗೊತ್ತಿಲ್ಲವೋ ಅದ ಮೂರ್ದಾರ್ ಬಟ್ ನಿಮಗೆ ಗೊತ್ತಿಲ್ಲವೋ ಇಲ್ಲ ನಿಮಗೆ ಸಮಾಚಾರ ಗೊತ್ತಿಲ್ಲವೋ ಇಲ್ಲ ಏನು ನನಗೆ ಲೂಸ್ ಮೋಷನ್ ನಿಮಗೆ ಲೂಸ್ ಮೋಷನ್ ಪೇಪರ್ ಬರ್ತದೆ ಅಯ್ಯೋ ಉತ್ತರೇ ನೋಡಿ 3 ದಿವಸದ ಹಿಂದೆ ಫಸ್ಟ್ ಡೇ 7 ಸಲ ಆಯ್ತು ಸೆಕೆಂಡ್ ಡೇ 8 ಸಲ ಆಯ್ತು ನಿನ್ನೆ 9 ಸಲ ಆಯ್ತು ಈಗ 11 ಸಲ ಲೆಕ್ಕ ಹಾಕಿ ಅತ ಯಾನ್ ಬೇಕಲ್ಲ ಲೂಸ್ ಬೇರೆ ಲೂಸ್ ಬಂದಿದೆ ಲೆಕ್ಕ ಹಾಕ ಆಯ್ತು ನೀವೇ ಲೆಕ್ಕ ಹಾಕೊಳ್ಳಿ ಬಂಡೆ ಆಯ್ತು ಬನ್ನಿಗೆ ಅಯ್ಯೋ ಪುತ್ರರೇ ನೋಡಿ ಕೈ ಟಾಯ್ಲೆಟ್ಗೆ ಹೋದ ಕೈ ಒಣಗ್ಲೇ ಇಲ್ಲ ಹಿಡಿದು ನೋಡಿ ಅದೇನು ಉಣ್ಣಲಿಲ್ಲ ಮೀನ ಕೈ ತುಯ್ಯಾರ ಆ ಜನಕ್ಕೆ ಕನ್ನಡದಲ್ಲಿ ಆಚಾರ ಪುತ್ರರ ಆ ಲೂಸ್ ಮೋಷನ್ ನೋಡ್ಬೇಕಿತ್ತು ನೀವು ಅದನ್ನ ಅದು ತುಯ್ಯದ ಅವಜಿ ಪೇಂಟ್ ನಮ್ಮ ಮಟ್ಟಿ ಶ್ರಾಮಿಸ್ತರ ಪೇಂಟಿಂಗ್ ತುಯ್ಯಾರ ಅದು ಕೇಳ್ಬೇಕಿತ್ತು ನೀವನ ಅವು ಕೇಳಿರ ಪದನ ಅವು ಹಂಚಿನ ಆ ಜನ ಪಾಡ ಯಾನ್ ತತ್ತದ ಒಂಜೇ ಕೇಳ್ದೆ ಮಾರ ಆ ಜನ ಎಂದು ತಿನ್ನು ಪಾಯಸ ತಿನ್ನೋದಿಲ್ಲ ಅದಕ್ಕೆ ಅಂಡೆ ಅದು ನೋಡ್ಲಿಕ್ಕೆ ಹೇಗಿತ್ತು ಗಟ್ಟಿಯಾಗಿತ್ತು ಸೆಮಿ ಫ್ಲೂಯಿಡ್ ಇತ್ತ ಹೇಗಿತ್ತು ನೋಡ್ಲಿಕ್ಕೆ ನಾನು ಹೇಗೆ ಹೇಳುದು ನಿಮ್ಮ ಗಸಗಸೆ ಪಾಯಸ ಉಂಟಲ್ಲ ಅದೇ ಬಣ್ಣ ಅದೇ ಕಲರ್ ಹಂಗೆ ಇತ್ತು ನೋಡಿ ತಿನ್ನಿ ಬಡಿ ಬಗ್ಗೆ ಪಂಡೆ ಏನ್ ಎಂಚ ತಿನ್ನೋಡು ಪಲ್ಲೆ ಇಂಚ ಬಂದುಲೆ ನರ್ಮಾನಿಗೂ ಬಾಡಾಯಿನ ಒಂಜಿ ಎಡ್ಡೆ ಪಾತ್ರ ಅವು ನಮ್ಮ ತುಳುವರಡ ಉಂಟು ಅದಕ್ಕೋಸ್ಕರ ನಮ್ಮ ತುಳುವರ ಒಂಜಿ ಬಾರಿ ವಿಶೇಷದಾನೆ ಪಂಡ ಏನು ಒಂಜಿ ಕಡೆ ಬರೆ ಪಾರುನ ಪಕ್ಕಿಗ್ ಏಣಿಬೋಡೆ ಈಜುನ ಮೀನಿಗ್ ಓಡಬೋಡೆ ಪ್ರೇಮದ ಪಾತ್ರಗೂ ಪೆನ್ನು ಬೋಡೆ ಎಡ್ಡೆ ಪಾತ್ರಗೂ ಪಣಂಗ್ ಬೋಡೆ ತಾಲ ಬೊಡ್ಸಿ
ನಮ್ಮ ಪಾದರದ ಮಾತ್ರಲ ಗೆದ್ದುಲಿ ಅಂಚಿನ ಭಗವಂತ ನಂಗೆ ಊರ್ದಾಕ್ಲಿಕ್ಕೆ ಎಡ್ಡ ಬಾಯಿ ಕೊಡ್ತೀರಿ ನಮ್ಮ ಮನ್ಪುಡ ఆయన ಕೆಲಸ ಈತೆ ಬಂದುಲೆ ನಂಗೆ ಮಾತ್ರ ದೇವರು ಮೋಣೆ ಕೊಡ್ತೀರಿ ಮೋಣೆ ಕೊಂಚ ತೆಲಿಕೆ ಇಪ್ಪಡೆ ಪದ ಆಯ್ಪಟ್ಟ ತೆಲಿಕೆ ಉಂಡತ್ತೆ ಐತೆ ನಮ್ಮ ತುಳುವರ್ನಾಕ್ಲಿ ಪಂಡ ಆಕಳ ಮೂಡಿಡು ಮಾಜಾಂದಿ ಮಂದ ಹಾಸ ಇಪ್ಪುಂಡು ಆ ತೆಲಿಕೆ ಇಪ್ಪಡು ಪಾತೆರಡು ತೂಕ ಇಪ್ಪಡು ಅಂಚನೆ ನಮ್ಮ ವಿದ್ಯೆಗೆ ವಿನಯ ಇಪ್ಪಡು ವಿದ್ಯಾದ ದಾತಿ ವಿನಯಂ ಶಿಕ್ಷಣಕ್ಕೆ ಸಂಸ್ಕಾರ ಇಪ್ಪಡು ಅಂಚನೆ ಅಧಿಕಾರಕ್ಕೆ ಅಂಗಿ ಇಪ್ಪಡು ಪಂಡದು ನಮ್ಮ ದೇವರ ಈತೆ ಹೌದಾದ ಪಂಡ ನಮ್ಮ ನರ್ಮಾನಿನ ಮೆಚ್ಚಾಪನ ಕೆಲಸ ಮಾಡ್ತಾರೆ ಸಾಧ್ಯಜಿ ದೇವರು ಮೆಚ್ಚಿನ ಕೆಲಸ ಮನ್ಪುಗ ಅಂಚನೆ ನಮ್ಮ ಆತ್ಮ ಒಪ್ಪನ ಕೆಲಸ ಮನ್ಪುಗ ಪಂಡದು ನಮ್ಮ ಮಾನ್ಪುಡ ಕಡೆದ ಪಾತ್ರ ಈತೆ ಬಂದುಲೆ ನಮ್ಮ ಇನ್ನಿತ ದಿನೋಡು ಮಾಡ್ಪ ಸಂಕಲ್ಪ ಮಾಡ್ಪುಡ ಆಯ್ನ ನಮ್ಮ ದಾಲ ಬಾನ್ಪೊಡ್ಚಿ ಆ ದೇವಸ್ಥಾನ ಪೋಯಿಡ್ಲ ಪೂರ್ತಿ ಜನ ಪರವಾಯಿಜಿ ನಮ್ಮ ಮಾನ್ಪುಡ ಆಯ್ನ ರೆಡ್ಡೆ ಕೆಲಸದ ಆಧಾರ ಪಂಡ ಟೂ ಗುಡ್ ಅಂಡ್ ಬಿ ಗುಡ್ ಎಡ್ಡ ಕೆಲಸ ಮನ್ಪುಗ ಎಡ್ಡ ನರಮನಿ ಹಾಕೋ ಎಡ್ಡ ಪಾತಿರ್ಕೋ ಎಡ್ಡೆರಿಗಳ ಮಾತ್ರ ಎಡ್ಡನೇ ಭಯಪ್ಕೋ ಅಂತ ಪಂಡ ಪಾತ್ರ ಪಂಡ ದಾಯ ಪಂಡ ಕಡೆಗೆ ನಂಗೆ ಉರಿಪಿನ ಒಂಚಿ నువ్వు ఎంచాను పండ యాన్ పండే కండని మంటున పాప పుణ్యుడు బుడదిగల సమపాలుగే కండని మంటున మా పాప పుణ్యులుడు బుడదికి సమపాలు అంచని బుడది మంటున పాప పుణ్యుడు కండనికి సమపాలు కండని బుడది రర్జన సేరుతున్న పాప పుణ్యులుడు మాత పాలు జోక్ಲೆಗೆ ಅಂಚನೆ ಯಾನ್ ಸಾಹಿತ್ಯ ಬುಕ್ ಎನ್ನ ಕುಂಟು ಮಾತ ಬಡವೆರೆಗೆ ಪಾಲು ಎನ್ನ ದೇಹ ಎನ್ನ ಶರೀರ ಅವು ಗಂಗೆ ಪಾಲು ಎನ್ನ ಅಸ್ಥಿ ಅವು ಮಣ್ಣು ಪಾಲು ಎನ್ನ ಮಗೆ ಪಾಡ್ನ ಎನ್ನ ನಗ ನಾಣ್ಯ ಆಸ್ತಿ ಪಾಸ್ತಿ ವಸ್ತು ಒಡೆ ಅದನ್ನ ಬುಡಿದಿ ಜೋಕ್ಲೆ ಪಾಲು ಮುಖ ಎನ್ನ ಮಗೆ ಪಾಡ್ನ ಪಿಂಡ ಅವು ಕಕ್ಕೆಲೆ ಪಾಲು ಎನ್ನ ಕೊರ್ದ ದಕ್ಷಿಣ ಎನ್ನ ದಾಖಲ ಎನ್ನ ಪರವಾದ ಕೊರ್ದ ದಕ್ಷಿಣೆ ಅವು ಪುರೋಹಿತರೆ ಪಾಲು ಆ ಬಾರಿ ಮಲ್ಲ ಒಣಸ್ಸು ಅವು ಬಡ ಬಗ್ಗೆರೆ ಪಾಲು ಯಾನ್ ಮಾಂತನ ಎಡ್ಡೆ ಎನ್ನ ಸತ್ಕಾರ್ಯ ಆ ಸಮಾಜ ಸೇ ಅವು ಮಾತ್ರ ಎನ್ನ ಪಾಲು ಅಂಚಿನ ಪಾಲು ನಮ್ಮದಿ ಪಡು ನಮ್ಮ ತುಳರ್ ನಾಕ್ಲು ಓಳ್ ಪೊಂಡ್ಲ ಜನಕ್ಲನ್ನು ಗೆಂದದ ಬತ್ತನಾಕ್ಲು ದಾಯ ಪಂಡ ನಮ್ಮ ಮನಸ್ಸು ಆತು ಮಲ್ಲೆ ನಮ್ಮ ಪಾತ್ರ ಆತ ಎಡ್ಡೆ ಅಂಚಿನ ಎಡ್ಡೆ ತುಳಿದ ಪದಾಳ ಮಂದಿ ಮುಗಿಸಿ ಒಂದು ಎಡ್ಡೆ ತುಳುರಾದ ಇಪ್ಪಡು ಅಂಚನೆ ಹಾಸ್ಯ ಪ್ರಜ್ಞೆ ಎಪಗುಲ ಇಪ್ಪಡು ದಾಯ ಪಂಡ ಎಲ್ಲವೂ ಸಾಧ್ಯ ಮಾತಿನ ಬಲದಿಂದ ಅದು ಪಂಡ ಕಡೆ ಬರೆದೇನು ಆರೋಗ್ಯ ಸಂಪಾದನೆ ಸಾಧ್ಯ ಆಹಾರ ಬಲದಿಂದ ಯಾವುದೇ ಕಲೆಯನ್ನ ಕರಗತ ಮಾಡಿಕೊಳ್ಳಲು ಸಾಧ್ಯ ಅದು ಅಭ್ಯಾಸ ಬಲದಿಂದ ಹಾಗೆ ಹಣ ಸಂಪಾದನೆ ಸಾಧ್ಯ ಶ್ರಮ ಬಲದಿಂದ ಜ್ಞಾನ ಸಂಪಾದನೆ ಸಾಧ್ಯ ವಿದ್ಯಾಬಲದಿಂದ ಎಲ್ಲವೂ ಸಾಧ್ಯ ಮನೋಬಲದಿಂದ ಆದರೆ ಎಲ್ಲರನ್ನು ಗೆಲ್ಲಲು ಸಾಧ್ಯ ಮಾತಿನ ಬಲದಿಂದ ಮಾತು ಬೇರೆ ಮಾತುಗಾರಿಕೆ ಬೇರೆ ಪಂಡೆ ಅಂಚಿನ ದೇವರು ನಂಗೆ ನಮ್ಮ ತುಳುವರ ನಾಟ್ಲಿಗೆ ದೇವರು ಮಾದ ಕೊರ್ದು ನಮ್ಮ ತುಳುವರ ನಾಟ್ಲಿ ಕಾಪಾಡು ಜೈ ತುಳುವಪ್ಪೆ ಮಾತ್ರ ನಮಸ್ಕಾರ ಎಡ್ಡ ಸೋಲ್ಮೇಲೆ ಸರ್ ನಮ್ಮ ಮಾತ ತೆಲಿಕೆಯನ್ನು ಮಾತಾಡ ಸುಮಾರು 1 ವರ್ಷ ಕಡತ್ತಲು ಒಂಜಿ ವ್ಯಾಕ್ಸಿನ್ ನಾಡೊಂದುತ್ತ ತೆಲಿಕೆಗೆ ನಮ್ಮ ಜಯಂತನ್ನೆಲ್ಲ ಬಾರಿ ಮಟೆ ವೆಚ್ಚ ಇಡುತ್ತಾರೆ ಅದಕ್ಕೆ ದಾಲ ವ್ಯಾಕ್ಸಿನ್ ಉಂಡಂದದು ಪೊರ್ಲಾಂಡ್ ಇನ್ನು ಮಾತೆರೆಗಳ ತನಕಲ್ನ ಪಾತ್ರದ ಮೂಲಕ ತೆಲಿಕೆ ಜಿಂಜಾಯರು ಮಾತೆರ್ನ ಮೋನಡಿ ತೆಲಿಕೆ ಮೂಡಾಯರು ಮಾತೆರೆಗಳ ಒಂಜಿ ವ್ಯಾಕ್ಸಿನ್ ಕೊರಿಯಾರು ಸೊಲ್ಮೇಲೆ ಇರ್ನ ಪಾದಲೆಗೆ ತುಳುವೆರಿಂಕೊಲ್ದ ಪರವಾದ ಪುಡ್ಡಿ ಆಡೊಂದು ಸೊಲ್ಮೆ ಸಂದ ಒಂದುಲೆ ಬಂದುಲೆ ನಮ್ಮ ಲೇಸದ ಅಖೇರಿದ ಘಟ್ಟಗೂ ಬರಂದುಲ್ಲ ನಮ್ಮ ಇತ್ತೆ ಕುಡೊಂಜಿ ಪದಕೇಂದ್ರ ರಮೇಶ್ ಚಂದ್ರ ನೆರೆನ ಸೊರಟು ಬಂದುಲೆ ಈ ನಡುವೆ ನಮ್ಮ ಜೊತೆ ಆತರು ನಮ್ಮ ಅನೇಕ ಸಹೋದರ ಸಂಘಟನೆದ ಬಂಧುಲು ತುಳುವೆರೆ ಚಾವಡಿ ತುಳುಕೂಟ ದಕ್ಷಿಣ ಕನ್ನಡಿಗರ ಸಂಘ ಅಂಚನೆ ಬೇತೆ ಬೇತೆ ಸಂಘಟನೆದ ಪ್ರಮುಖರು ನಮ್ಮೊಟ್ಟುಗುಲ್ಲೇರು ಚಾರ್ಲ್ಸ್ ಗೋಮ್ಸ್ ಉಲ್ಲೇರು ಚಂದ್ರಹಾಸ್ಯಸ್ ಉಲ್ಲೇರು ಬಕ ಶಿವಾನಂದ ಸಾಲಿಯನುಲ್ಲೇರು ಕವಿ ಸಾಹಿತಿ ಶಾಂತಾರಾಮ್ ಶೆಟ್ಟಿ ಉಲ್ಲೇರು ಬಾಂಬೆಡ್ದು ಸೂರಿ ಮಾರ್ನಾಡು ಉಲ್ಲೇರು ಆಶಾನಂದ ಕುಲಶೇಖರ ಚಾವಡಿದ ಗುರುಕಾರ್ ಉಲ್ಲೇರು ಅಂಚನೆ ದೂರದ ಅಮೆರಿಕ ದೇಶ ಹೊಡೆದು ಫ್ಲೋರಿಡಾಡ್ದು ಶ್ರೀವಲ್ಲಿ ಮೇಡಮ್ ಉಲ್ಲೇರು ಅಂಚನೆ ಡಾಕ್ಟರ್ ಶ್ವೇತಾ ಹರಿ ಉಲ್ಲೇರು ಬಂಟರ ಸಂಘದ್ದು ಮಧುಕರ ಶೆಟ್ಟಿ ಉಲ್ಲೇರು ಬೊಕ್ಕ ತುಳುವೆರೆ ಚಾವಡಿದ ಮಾನಾದ್ಯದ ಗುರುಕಾರ್ಲು ಪುರುಷೋತ್ತಮ ಚೇಡ್ಲ ಉಲ್ಲೇರು ಬೊಕ್ಕ ಪರಿವಾರ ಬಂಟ ಸಂಘದ ಮುಖಂಡರಾಯನ ರಘುವೀರ್ ನಾಯಕ್ ಉಲ್ಲೇರು ಅಂಚನೆ ತುಳುಕೂಟದ ಕಾರ್ಯಂತರಾಯನ ಸುಂದರ್ ರಾಜ್ ರೈಕುಲು ಉಲ್ಲೇರು ಬೊಕ್ಕ ನಮ್ಮ ತುಳುವೆರೆ ಎಂಕುಲ್ದ ಮಾಜಿ ಗುರುಕಾರ್ಲು ರಮಾನಾಥ್ ಭಟ್ರು ಉಲ್ಲೇರು ಅಂಚನೆ ವಿವೇಕಾನಂದ ಮಂಡಕರೆ ಯುವ ಕಲಾ ಪೋಷಕರು ಉಲ್ಲೇರು ಅಂಚನೆ ಸಾಹಿತಿ ರಮೇಶ್ ಶೆಟ್ಟಿಗಾರ್ ಉಲ್ಲೇರು ಕುಡೋರಿ ತುಳು ಕವಿ ಯುವ ಕವಿ ನರೇಂದ್ರ ಕಬ್ಬಿನಾಲ್ ಉಲ್ಲೇರು ಅಂಚನೆ ನಮ್ಮ ಊರುಡ್ದು
ಸಂಕಬಾಯಲ್ ಮಂಜುನಾಥ ಅಡಪ ಉಲ್ಲೇರು ಸೃಷ್ಟಿ ಕಲಾ ಭೂಮಿದ ಮಾತೆರೆಗಳ ಮೋಗಿದ ಸೊಲ್ಮೆ ಸಂದ ಒಂದುಲ್ಲ ಅಂಚೆನೆ ಅನೇಕ ಜನ ಕೆಲವನ್ನ ಪುದಾರ್ ಗೊತ್ತ ಒಂದುಜ್ಜಿ ಮಾಪುಪ್ಪಡು ಮಾತೆರ್ಲ ತುಳುವೆರೆಂಕುಲು ಗೌರವ ಸಲ್ಲಿಸ ಒಂದುಲ್ಲ ಎಂದು ಪನರೆ ಬಯಕುವೆ ಬಂದುಲೆ ಈತೆ ನಮ್ಮ ರಮೇಶ್ ಚಂದ್ರ ಮೇರ್ನ ಸೊರಟು ಒಂಜಿ ಪದೋನ್ ಕೇಂದ್ರ ಉಲ್ಲ ಅವೇಡ್ ತುಂಬು ಒಂಜಿ ಎಲ್ಲಿಯ ಪ್ರಕಟಣೆ ಈ ಕೊರೋನಾ ಸಂಕಷ್ಟೋಡು ತೊಂದರೆಗೆ ಈಡಾಕಿನಗಳಿಗೆ ಸಹಾಯ ಮಲ್ಪನ ಒಂಜಿ ಕುಡೊಂಜಿ ಯೋಜನೆದ ಬಗ್ಗೆ ನಮ್ಮ ತುಳುವೆರೆಂಕುಲ್ದ ಸದಸ್ಯರಾಯನಂಚಿನ ಶ್ರೀಮತಿ ರೂಪಾ ಶಾಸ್ತ್ರಿ ಮೇರು ಮಾಹಿತಿ ಕೊರ್ರೆ ಒಳ್ಳೆರು ಒಂಜಿ 2 ನಿಮಿಷೋಡು ಆರು ಮಾಹಿತಿ ಕೊರ್ಪೇರು ಬಂದಲೆ ಐಡ್ ಬೊಕ್ಕ ನಮ್ಮ ರಮೇಶ್ ಚಂದ್ರರ್ನ ಪದ ಕೇನುಗ ರೂಪಾ ಶಾಸ್ತ್ರಿ ಮೇಡಮ್. ಹಲೋ ಹಲೋ ಗೋಪಾಲಣ್ಣ ಪಾತಿರ್ಲಿ ಮೇಡಮ್. ಮ್ಯೂಟ್ ಆತ ನಂದು ಮೇಡಮ್ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ಆ ಮೈಕ್ ಬಟನ್ ತಿಳಿತಿರ್ತದೆ. ಇತ ಬರ್ತಿರ್ಲಿ ಸರಿ ಉಂಟು. ಕೇನಂದಿಜ್ಜಿ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ಪುತ್ರರೇ ಒಂಚೂರು ವಿಡಿಯೋ ಆಫ್ ಮಾಡ್ಪ್ಲೆ. ಗೋಪಾಲಣ್ಣ ರೀಲಾಗಿನ್ ಮಾಡ್ಕೊಡ ಮಲ್ಲತ್ ಕುಡರ ಪಾತೆರ್ಪಾಲೆ ರೂಪಾ ಮೇಡಮ್ ದಾದ ಪನಾರೆ ಬೈದಿನ್ ಪಂಡ ಈತೆ ಕೊರೋನಾ ಸಂಕಷ್ಟ ಹೊಡೆದವರೆ ಈ ಮಧ್ಯಮ ವರ್ಗದವರು ಮಸ್ತ್ ತೊಂದರೆಗೆ ಗುರಿ ಆಗ್ತದೆ. ಅದ್ರಲ್ಲಿ ಕಷ್ಟ ಒಂದು ಪಂಡ್ರೆ ಆಪುಜಿ ಕೆಲರಿಗೆ ಫುಡ್ದ ವ್ಯವಸ್ಥೆಗಳ ಭಾರಿ ತೊಂದರೆ ಉಂಟು. ಅಂಚಿತನ ಈ ಫುಡ್ ಕಿಟ್ ಒಂಜಿ ಸುಮಾರು ಒಂಜಿ ತಿಂಗಳು 2 ತಿಂಗಳು ಬೋಡಾಪಿನಾತ್ ಏರು ಬಡ ವರ್ಗದಗಳು ಪಂಡ ಅಸಂಘಟಿತ ವರ್ಗದಗಳು ಫಾರ್ ಎಕ್ಸಾಂಪಲ್ ಈ ಬೇಕರಿ ಕೆಲಸ ಮಲ್ಪನಗಳು ಬೊಕ್ಕ ಕ್ಯಾಟರಿಂಗ್ ಬೇಲೆ ಮಲ್ತೊಂದು ಇಪ್ಪನಗಳು ಬೊಕ್ಕ ಹವ್ಯಾಸಿ ಕಲಾವಿದರಿಗೆ ಮೊಕಲಿಗೆ ಸಹಾಯ ಹಸ್ತ ಕೊರಡು ಪಂಪಿನ ಒಂಜಿ ಯೋಜನೆ ಕಣತದೇರು ಅಂಚ ತುಳುವೆರೆಂಕುಲು ಮುಖಾಂತರ ಅವು ನಾನು ಒಂಜಿ ಕಾರ್ಯಕ್ರಮ ಮಲ್ತದೆ ವಿತರಣೆ ಮಲ್ತೊಂದುಲ್ಲ ಮಾತೆರ್ಲ ಎರೆಗ್ ನಿಕಲ್ನ ಗೊತ್ತಿತ್ತಿನಕಲ ಎರೆಗ್ ಸಹಾಯ ಬೋಡ ಅಕಲ್ನ ಪಟ್ಟಿ ಮಲ್ತದೆ ತುಳುವೆರೆಂಕುಲಗು ಅಧ್ಯಕ್ಷರಿಗೆ ಇಜಿನ ಕಾರ್ಯಂತರಿಗೆ ತೆರಿಪಾಲೆ ನಮ್ಮ ಮಾತೆರ್ಲ ತುಳುವೆರೆಂಕುಲು ಒಟ್ಟು ಸೇರ್ದು ಇಂಚಿನ ಬಡ ಸಂಕಷ್ಟಗೂ ಒಳಗಾತಿನಗಳಿಗೆ ನಮ್ಮ ಸಹಾಯ ಮಲ್ಪುಗ ಪಂಡದು ಕೇನೊಂದುಲ್ಲೆ ಯಾನು ರೂಪಶಾಸ್ತ್ರಿ ಮೇಡಮ್ ಬೊಕ್ಕ ಪಾತೆರ್ಪಾವೆ ಇತ್ತೆ ಸಮಯದ ಅಭಾವ ಉಂಡು ನನ್ನೆಲ್ಲ ಕೆಲವು ಕಾರ್ಯಕ್ರಮ ಉಂಡು ಅಂಚೆ ಮಸ್ತ್ ಸಮಯ ಕಡಿಮೆ ತುಂಬದ ಕಾರ್ಯಕ್ರಮ ಒಬ್ಬ ಸೊಲ್ಮೇಲೆ ರೂಪ ಮೇಡಮ್ ಬೊಕ್ಕ ಪಾತೆರ್ಪಾವೆ ಇತ್ತೆ ರಮೇಶ್ ಚಂದ್ರ ಮಿರೇಣ ಸೊರಟು ಒಂಜಿ ಪೊರ್ಲುದ ಪದ ಕೇನುಗ. ಓಕೆ ಏನಂಡತೆ ಗೋಪಾಲಣ್ಣ ಅಂಚನೆ ದೂರದ ಗಲ್ಪುರದ ರಮೇಶ್ ಕಿದಿಯೂರು ನಮ್ಮೊಟ್ಟುಗುಲ್ಲೆ ಅರೆಗಿಲ ಉಡಲ್ದ ಕುಡ್ಯನ ಪಣೊಂದುಲ್ಲೆ ರಮೇಶ್ ಪದ ಬಂದ್ಲೆ
ಅವಕಾಶಗೂ ಸೊಲ್ಮೇಲೆ ಸರ್ ಬಾರಿ ಪೊರ್ಲುದ ಪದ ಪಂಡದು ಮನ ರಂಜಿ ಸಾಯರ್ ಮಾತರೆಗಳ ಮಾತ ತುಳುವರಿಗಳ ಉಡಲ್ ದಿಂಜಿದನ್ ಪಂಡದು ಎನ್ನುವೆ ಬಂದುಲೆ ಇತ್ತೆ ನಮ್ಮ ಲೇಸದ ಅಖೇರಿದ ಗಟ್ಟೋಗ ಬೈದ ಮಸ್ತ್ ಜನ ಬಿನ್ನೆರುಲೇರು ಮಸ್ತ್ ಜನನ ಪಾಪೇರ್ ಪೋಡು ಬಾರಿ ಆಸೆ ಉಂಡು ಸಮಯದ ಅಭಾವ ಉಂಡು ಅಂಡ ಇತ್ತೆ ನಮ್ಮ ಹಿರಿಯ ತುಳುವೆರೆಂಕುಲ್ದ ಒತ್ತು ಗುರುಕಾರ್ಲು ಸನಾತನ ಸಾರಥಿ ಕವಿ ಸಾಹಿತಿ ಸಾಮಾಜಿಕ ಚಿಂತಕೆ ಧಾರ್ಮಿಕ ಚಿಂತಕೆ ಮಾತ ರಾಜಬೂಡದ ಮಾತ ತುಳು ಸಂಘಟನೆಗಳ ಒಡನಾಡಿ ನಮ್ಮ ಹಿರಿಯರಾಯ ನೆಂಚಿನ ಡಾಕ್ಟರ್ ಉದಯ ಧರ್ಮಸ್ಥಳ ಮೇರ್ ಬತ್ತದು ಈ ಲೇಸ್ದ ಬಗ್ಗೆ ಲೇಸ್ ನಡಪಾದ ಕೊರ್ನೆಂಚಿನ ಕಲಾವಿದರು ಸಾಧಕರ್ನ ಬಗ್ಗೆ ಅಭಿನಂದನ ಪೂರ್ವಕವಾದ ತಟ್ಟು ನುಡಿ ಕುರುಪನು ಸಂದಾಯ ಮಲ್ಪೊಡ್ಕೊಂಡದು ಭಿನ್ನಯ ಮಲ್ತೊಂದುಲ್ಲೆ ಡಾಕ್ಟರ್ ಉದಯ ಧರ್ಮಸ್ಥಳ ಮಾತರೆಗಳ ಉಡಲ ದಿಂಜಿನ ಸುಗಿಪ್ಪುಲೆನು ತೆರಿಪ ಒಂದು ಇನಿ ಈ ಒಂಜಿ ಎಡ್ಡೆ ಯೋಗ ಕಲೆ ಪದರಂಗಿತ ತುಳುವೆರೆ ಕುಶಾಲು ಪನ್ಪಿನಂಚಿನ ಒಂಜಿ ಯುನೈಟೆಡ್ ಕಾರ್ಯಕ್ರಮನು ಏರ್ಪಾಡು ಮಲ್ತಿನಂಚಿನ ನಮ್ಮ ಸಂಘದ ಪೆರ್ಮೆದ ಗುರಿಕಾರರಾಯನ ಜಯಂತರಾಯರಿಗೆ ಶುರುಕು ಐತೊಟ್ಟುಗು ಆರನೊಟ್ಟುಗು ಪುಗೆಲ್ ಕೊರ್ದು ರಾತ್ರಿ ಪಗಲು ನೆತ್ತ ಬಗ್ಗೆ ಯೋಚನೆ ಮಲ್ತೊಂದು ಆ ರೀತಿ ಒಂದನ್ನು ಯಶಸ್ಸಾದ್ ಮಲ್ಪೊಡೊಂದು ಪಣದು ಎಡ್ಡೆ ಒಂಜಿ ಜಕ್ಕಡ್ ಜವಣೆ ನಮ್ಮ ಪಳ್ಳಿ ವಿಶ್ವನಾಥ್ ಶೆಟ್ರು ಮಲ್ಲ ಗುರು ಪ್ರಧಾನ ಕಾರ್ಯಂತರು ಆರೆಗ್ಲ ಯಾನು ಸುರುಕು ಅಕ್ಲೆಗೆ ಸೊಲ್ಮೆ ಸಂದ ಅಕ್ಲೆಗೊಂಜಿ ಅಭಿನಂದನೆ ತೆರಿಪ ಒಂದಿಲ್ಲ ದಯಂದ್ ಬಂಡ ಈತ್ ಮಾತ ಜನಕ್ಲನು ಈತ್ ಮಾತ ಕಾರ್ಯಕ್ರಮನು ಐತೊಟ್ಟುಗು ಊರೊರ್ಮೆ ಇತ್ತಿನ ತುಳುವೆರ್ನು ತುಳು ಸಂಘಟನೆದಕ್ಲೆನು ಒಟ್ಟು ಸೇರ್ಸಾವನ ಪಂಡ ಒಂಜಿ ಮಲ್ಲ ಕಾರ್ಯ ಐಕ್ ಆಕ್ಲೆಗೆ ಯಾನು ಸುರುಕು ಅಭಿನಂದನೆ ತೆರಿಪಾವೆ ಯಶಸ್ವಿ ಕಾರ್ಯಕ್ರಮ ಬೊಕ್ಕ ನಾನೊಂಜಿ ಎನ್ನ ಮೆಗ್ದಿ ಸಮಾನ ಎನ್ನ ಊರುದಾರೆ ಆಯನಂಚಿನ ಡಾಕ್ಟರ್ ಪ್ರವೀಣ ಗೋಪಾಲ್ ಕೃಷ್ಣ ಆರ್ಯನ ಸನ್ಮಾನ ಮಲ್ಪನ ನನಂಜಿ ಕಾರ್ಯಕ್ರಮ ಆರ್ನ ಬಗ್ಗೆ ಪಾತ್ರನ ಅವಕಾಶ ತೆಗೆದಿತ್ತು ಡಾಕ್ಟರ್ ರಾಜಕುಮಾರ್ ಕಲ್ಯಾಣ ಮಂದಿರ ನಮ್ಮ ಜಯರಾಮ್ ಯೋಗ ಗುರು ಜಯರಾಮ್ ಆರೊಂಜಿ ಕಾರ್ಯಕ್ರಮ ಮಲ್ತಿರು ಅಪಗ ಯೋಗದ ಬಗ್ಗೆ ಪ್ರಸ್ತಾಪ ಮಲ್ತೊಂದು ಆರ್ನ ವಿಚಾರ ಯಾನು ತೆರೆಯೊಂದಿತ್ತೆ ಒಗ ಆರ್ನ ಗುರುಕುಲು ನಮ್ಮ ರಾಮಚಂದ್ರ ಗುರುಜಿಲ ಎಂಕ್ ಆತ್ಮೀಯರೇ ಕೆಲವು ಸಂದರ್ಭಡ್ ಮಾಧ್ಯಮಲೆಡ್ ಕುಲ್ಲೊಂದು ಎಂಕ್ಲ ಆರೆಗ್ಲ ಕೆಲವು ಪಾತ್ರಲು ಕಥೆಗಳು ಪುರ ಒಂದಿತ್ತುಂಡು ಅಂಚದು ಆ ಒಂಜಿ ವೀಣ ಇನಿ ಆರ್ನ ಇಲ್ಲಡೆ ಪೋದು ಆರ್ನ ಕೈಟ್ ಯಾನ್ ಮನಸ್ಲ ಮಲ್ತದೆ ಗೋಪಾಲ್ ಕೃಷ್ಣ ಅಣ್ಣರಿಗೆ ಸರಿಯಾಯಿನ ಬೊಕ್ಕ ಆರ್ನ ಮಗೆ ಆರ್ಲ ಒಂಜಿ ಪ್ರಖ್ಯಾತಿಗೆ ಬರೊಂದುಪ್ಪುನಂಚಿನ ஒரு ಯೋಗ್ಯ ஒரு ಯುವಕೆ ಅಂಚ ಪ್ರವೀಣಕ್ಕ ಇನಿ ಪಾತ್ರನಾಗ ಅಷ್ಟಾಂಗ ಯೋಗದ ಬಗ್ಗೆ ಪನ್ನೊಂದು ಅಷ್ಟಾಂಗ ಯೋಗಲೇನು ಎಂಚ ಸಾಧಿಸಾವಡೊಂದು ಪನ್ನೊಂದು ಐತೊಟ್ಟುಗು ಯೋಗ ಯಮ ನಿಯಮ ಪ್ರಾಣಾಯಾಮ ಪ್ರತ್ಯಾಹಾರ ಆಸನ ಎನ್ಮ ವಿಧತ್ತ ಐನು ವಿಧತ್ತ ಆಸನಲು ದೇಹಗಾಂಡ ಮೂಜಿ ವಿಧತ್ತ ಯೋಗಲು ಆತ್ಮಗ ಸಂಬಂಧ ಪಡುಪುನ ಅಂದ್ ಪನ್ಪುನ ವಿಚಾರಲ್ಲ ಪಂಡದು ಕೊರದು ಎಂಗ್ಲಿನ ಮಾತ ಮೂಜಿ ನಿಮಿಷ ಧ್ಯಾನ ಮಲ್ಪಾಯರು ಆ ಧ್ಯಾನಡು ನಮ್ಮ ನಿಜವಾದಲ್ಲ ಒಂಜಿ ರೀತಿದ ಸಾಂತ್ವನನ್ನು ಪಡೆಯ ಆರೆಗ್ ಯಾನ್ ನಿಜವಾದಲ್ಲ ಒಂಜಿ ಅಭಿನಂದನನ್ನು ತೆರಿಪಾವನ ಪುಣ್ಯ ಇಂಕು ತಿಕ್ಕುದು ಪನ್ಪುನ ಯಾನ್ ಇನಿ ಮೂಲು ಪನ್ನೊಂದು ತುಳುವರ್ನ ಪರವಾದ ಆರೆಗ್ ಸೊಲ್ಮ ಸಂದಾಯ ನನವರ ಆವರಂಡು ಯಾನ್ ಆರೆಗ್ ಅಭಿನಂದನೆ ಸಲ್ಲಿಸಾವೆ ಐದೊಟ್ಟುಗು ನಮ್ಮ ಮಟ್ಟಿ ರಾಮಚಂದ್ರ ರಾಯರು ಆರು ಮೊರಣಿ ಎಂಕ್ ಪೋಡಿಪಾಯರು ದಯಪಂಡ ಆರು ಕೊರೋನಾ ಸುರ ಅದು ಬಂದಾಗನೆ ಆರು ಪೋಡ್ಪಾದಿತ್ತೀರಿ ಆರ್ನ ವಿದ್ವತ್ ಆರ್ನ ವಿಚಾರ ಎಂಕ್ ದುಂಬೆ ಗೊತ್ತಿತ್ತುಂಡಲ್ಲ ಆರ್ ಈತ್ ಸೋಕದ ಒಂಜಿ ಮಾಸ್ಟರ್ ಈತ್ ಸೋಕದ ಒಂದು ಚಿತ್ರಕಲೆನ್ ಪುರ ಮಲ್ಪಿರಂದು ಪನ್ಪನೆಲ್ಲ ಎಂಕ್ಲೆಗ್ ಗೊತ್ತಿತ್ತುಂಡು ಆಂಡಲ ಈತ್ ಸೋಕುಡು ಅವೆನ್ ಪ್ರಸ್ತುತಿ ಪಣ ಮಲ್ಪೇರಿ ಬೊಕ್ಕ ದಶಾವತಾರ ನಮಕ್ ಕಟ್ಟದು ಕೊರಪೇರಿ ಅಂತ ಪನ್ಪನೆಲ್ಲ ನಮ್ಮ ಇನಿ ತೂಯ ಒಂಜಿ ದಶಾವತಾರದ ಇಡೀ ಒಂಜಿ ಪ್ರಸಂಗನೆ ಆರು ಕೊನಬದ್ದು ಕೊರಿಯೇರಿ ಅಂಚಿತ್ತಿನ ಮಟ್ಟಿ ರಾಮಚಂದ್ರ ರಾಯರು ನನ್ನಲಾತ ದಿನ ತುಳುವರೆಂಗಲ್ನ ಕಾರ್ಯಕ್ರಮ ಲೆಡ್ ಬೊಕ ಕರ್ನಾಟಕದ ಉಪ್ಪುನ ಮಾತ ಜನಕುಲೆಗಳ ಎಡ್ಡೆ ರೀತಿಡ್ ಆರು ಬುಲ್ಲೆದ ಬರಡ್ ನನ್ನಲ ಎಡ್ಡೆಡ್ಡೆ ಕಾರ್ಯಕ್ರಮಗಳನ್ನು ಕೊರಪೇರು ಪನ್ಪುನ ನಂಬಿಕೆ ದೊಡ್ಡಗಾರಿನ ಅಭಿನಂದನೆ ಮಲ್ತಂದುಲ್ಲೆ ಐತೊಟ್ಟುಗು ಎನ್ನ ಗುರು ಸಮಾನರಾಯಿನ ಎಂಕ್ ಕೈಪತ್ತದು ಏನನ್ನು ಏತೋ ಸರ್ತಿ ಬುದ್ಧಿ ಪಂತಿನಂಚಿನ ಯಾನ್ಲ ಆ ವಿಜಯಣ್ಣ ಒಂಜಿ ಪ್ರಸ್ತಾಪ ಮಲ್ತದೇರಿ ಬಲಿಯೇಂದ್ರ ಪುರಸ್ಕಾರದ ಪ್ರಸ್ತಾಪ ಮಲ್ಪನಾಗ ಎನ್ನ ಪುದರ್ದೆತ್ತೇರಿ ಆಂಡ ಆ ಸಂದರ್ಭದ ಅಧ್ಯಕ್ಷರಾದಿತ್ತಿನ ನಮ್ಮ ಪ್ರೊಫೆಸರ್ ಕೆ.ಪಿ. ಪುತ್ತೂರಾಯರು ಆರು ರಾತ್ರಿ ಪಗಲಿಂದು ಚುವಂದ
ಏನಾರಿಗೆ ಉಪದ್ರ ಕೊರಂದಿತ್ತೆ ಆರ್ನ ಆಫೀಸ್ಗೆ ಎತ್ತದು ವಿಚಾರ ತೆರಿಪೊಂದಿತ್ತೇರು ಯಾನ್ ಕೆಲವು ಸರ್ತಿ ಕೋಪಡ್ ಪಾತ್ರನ ಗಂಗೆ ಬುದ್ಧಿಲ ಬಂತಿದ್ದೇರು ಕೆಲವು ಸರ್ತಿ ಕೋಪಡಿಲ್ಲ ಪಾತ್ರದಿದ್ದೇರು ಆಂಡ ಆರು ಪಾತ್ರನೆ ಪೊರ್ಲು ಆರು ಪುತ್ತೂರಾಯರತ್ತು ಆರು ಮುತ್ತೂರಾಯರು ಆರ್ನ ಒಂಜೊಂಜಿ ಪಾತ್ರಲ ಮುತ್ತುದ ಲೆಕ್ಕಂಚಿನ ಪಾತ್ರಲು ಬೊಕ ಏತ್ ಸರ್ತಿ ಕೇಂಡಲ ಆ ಪಾತ್ರಟ್ಟು ಪೊಸತನ ಉಂಡು ಅವೇನು ಪೊಸತಾದ ಪುಣೆದು ಕೊರ್ಪೇರು ಅವೇನು ಎಡ್ಡೆ ರೀತಿ ಪ್ರಸ್ತುತಿ ಮಲ್ಪೇರು ಅಂತಾರಾಷ್ಟ್ರೀಯ ಮಟ್ಟದ ಮಹಾಮೌರಿ ವಾಗ್ಮಿ ನಮ್ಮೊಟ್ಟುಗುಲ್ಲರಿಂದ ಪನ್ಪನವೇ ನಮಕೊಂಜಿ ಭಾಗ್ಯ ಆರೆಗ್ ನನಲಾತ್ ಬೊಕ ಆರ್ನಂಜಿ ಪದ್ಯ ಪುರತ್ತು ಆರೆಗ್ಲ ಆಯುರಾರೋಗ್ಯ ಐಶ್ವರ್ಯ ಸಂಪತ್ತು ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿ ನನಲಾತ್ ಕೊರಡು ಜ್ಯೋತಿ ಅಕ್ಕಗ್ಲ ಎಡ್ಡೆ ಅವಡಿಂದ ಪನ್ಪನ ಪಾತ್ರನ್ನು ಪನೊಂದು ಆರೆಗ್ ಅಭಿನಂದನೆ ಸಲ್ಲಿಸಾಬ ಬೊಕ ರಮೇಶ್ ಎಣ್ಣೆ ಎಂಕ್ಲೆಗ್ ಏಪಗ್ಲ ಆರ್ ಬಾಯಿ ಬುಡಿಯರಿಡನ ಸಾಂತ್ವನ ಗುರ್ಪರಂಜನೆ ಎಡ್ಡೆ ಪದಕುಲಿನ ಕೇಂಡ ಐಟ್ ಸುಧಾಕರಣನಲ ಪದ ಕೇಂಡ ಇಂಚಿತ್ತಿನ ಒಂಜಿ ಎಡ್ಡೆ ಲೇಸನ್ ನಿಖಿಲ್ ಅವರ ಉಂಡು ಮಲ್ತು ಕೊರದು ರಾಜಬೂಡುದ ಮಾತ ತುಳು ಸಂಸ್ಥೆನ ಸಹಾಯ ಉಂಡು ಕಾರ್ಯಕ್ರಮನು ಎಂಕ್ಲೆಗಿ ಅಕಲ್ನ ಈ ಒಂಜಿ ಕಷ್ಟ ಕಾಲಡ್ಲ ಬತದ ಮಟ್ಟಿ ರಾಮಚಂದ್ರ ರಾಯರು ಅದುಪ್ಪಡು ಪ್ರವೀಣ್ ಅಕ್ಕ ಅದುಪ್ಪಡು ಬೊಕ್ಕ ನಮ್ಮ ಪುತ್ತೂರಾಯರು ಅದುಪ್ಪಡು ರಮೇಶ್ ಅಣ್ಣೆ ಮುಕ್ಲೆಗೆ ಪೂರ ಯಾನ್ ಮನಪೂರ್ವಕವಾಗಿ ನಂಚಿನ ಆಶೀರ್ವಾದನ ಕೊರದು ದೇವರಿಡ ದೇವರ ನಕಲಿಡ ಅಕಲಿಗೆ ನನ್ನಲಾತು ಎಡ್ಡೆ ಅವಡಂದಕ್ಕೇನೊಂದು ಎಂಕುಗೊರನ ಅವಕಾಶಲ ಒಂಜಿ ರೀತಿ ಇನಿ ಏರೆಲ್ಲ ಬುಡ್ತಿಜೇರಿ ದೇವರ ದಯಟ್ಟು ಮಾತರೆಗ್ಲ ಒಂಜೊಂಜಿ ಪಾಲು ಪಟ್ಟದು ಮಾತರ್ಲ ಸೇರೊಂದು ಮಲ್ತಿನ ಕಜ್ಜೋ ಲೇಸ್ ಎಡ್ಡೆ ಹಂಡು ಜಯಂತನಿನ ಗುರುಕಾರ್ಮೆ ಎಂದು ಪಂಡ ಒಂದು ಮಾತರೆಗ್ಲ ಆರು ನಿಜವಾದ್ರೆ ಆರ್ನ ಪುಗಾರ್ನತ್ತು ಅಣ್ಣ್ಯಾರು ಆರು ಪುಗಾರ್ನತ್ತು ಆರೆಗ್ ಒರಿಯಾಗ ಬೇಜಾರಂಡಲ್ಲ ಆರ್ನ ಮನಸ್ಸು ಕೊದ್ಯೊಂದೇ ಪುಡು ಕೇನೊಂದೇ ಪೇರು ದಾಯಿ ಇಂಚಾಂಡು ಕೂಡ ಆಡ ಪಾತಿರ್ದ ಮನಸ್ಸಿಗೆ ಸಮಾಧಾನ ಕೊನತು ಕೊರ್ಪಡೇಟ ನಮ್ಮ ಜಯಂತಣ್ಣಗ್ ನೆಮ್ಮದಿಜ್ಜಿ ಅಂಚಿಂತಿನ ಒರಿ ಎಡ್ಡೆ ಗುರಿಕಾರ್ಯನ ಪಡೆದ ರೆಡ್ ಟರ್ಮ್ಡ್ ವಿಜಯ್ ಕುಮಾರ್ಲ ಬಾರಿ ಎಡ್ಡೆ ಕೆಲಸ ಮಾಡ್ತಿದ್ದೇರಿ ಅವೇನು ಮುಂದುವರ್ಸ ಅಂದ್ರೆ 30ನೇ ವರ್ಷದ ಕಾರ್ಯಕ್ರಮ ಮಲ್ಪೆರ ಜಯಂತನ್ನೆಲ್ಲ ಬರ್ತದೇರಿ ಆರೆಗ್ ಸರಿಯಾಯನ ஒரு ಯುವ ಪ್ರತಿಭೆ ವರ ಒಂಜಿ ಸಂದರ್ಭಡು ಯಾನ್ ಪಳ್ಳಿ ವಿಶ್ವನಾಥ್ ಶೆಟ್ಟರ್ನ ವಿಚಾರಡಿ ಒಂಜಿ ಪ್ರಸ್ತಾಪ ಮಲ್ಪೊಡಿ ವರ ಆರು ನಮ್ಮ ಒಂಜಿ ಕಾರ್ಯಕ್ರಮ ಮಲ್ಪನಾಗ ಆರು ನಮ್ಮ ಸುಂದರರಾಮ್ ಶೆಟ್ಟರ್ನ ಆ ಒಂಜಿ ಜಾಗಡ್ ಕಾರ್ಯಕ್ರಮ ಮಲ್ತಿತ್ತೇರು ಅವಾಗ ನಮಗ್ ಪೂರ ಡೌಟ್ ಇತ್ತು ಒಂಚೂರು ಪೋಡಿಗೆ ಇತ್ತು 3 ಜನ ಸೇರುವರ ಅಂದ್ ಅಂಡ್ ಅಡೆಪೋದು ತೂನಗನೆ ಗೊತ್ತಾಯಿನ ಒಂಜಿ ಜಾತ್ರ ನೆರೆ ಇಲ್ಲಗ ಈ ಜವನರ್ ನಕ್ಲು ಪೂರ ನೆರಂದಿತ್ತರು ಅಂಚಿತ್ತನ ಅವ್ರು ಎಡ್ಡೆ ಸಂಘಟಕಾತ್ಮಕವಾಗಿನ ಶಕ್ತಿ ನಮಕ್ ತೆಗೆದುಂಡು ತುಳುವರೆಂಕ್ಲು ಬುಳ್ಳಚ್ಚಿಲಿಗೆ ಈ ಒಂಜಿ ವಿಶ್ವನಾಥ್ ಶೆಟ್ಟಿಲ ಕಾರಣೀಭೂತ ಆವಡು ನನಲಾತ್ ಎಡ್ಡೆರೆಡ್ಡದ ಕಾರ್ಯಕ್ರಮ ಮಲ್ಪಡು ಎಂದು ಪಣದು ವಿಶ್ವನಾಥ್ ಶೆಟ್ಟಿಗ್ಲ ಯಾನ್ ಅಭಿನಂದನೆ ಸಲ್ಲಿಸಾದು ಎಂಕ್ ಕೊರ್ನ ಒಂಜಿ ವಿಚಾರಡು ಒಂಜಿ ನಿಮಿಷ ಜಾಸ್ತಿ ತತ್ತೊಂಡೆ ಎಂದು ಪಂಡದು ಆಂಡಲ ಮಾತ ಇತ್ತಿನ ಬೊಕ್ಕ ಇತ್ತಿನಟ ಬತ್ತದ ಪೋಯಿನ ಬೊಕ್ಕ ನನ ದುಂಬುಗು ಬರ್ಪುನ ಮಾತೆರಿಗಲ ಹಿಡಿದಲ ನನ್ನ ದುಂಬುಗು ನಮ್ಮ ಈ ತುಳುವರೆಂಗ್ಲನ್ನು ನಡಪಡಾವದು ಪೋಪುನ ಒಂಜಿ ಕಜ್ಜ ಒಂಜಿ ಕೈಂಕರ್ಯನು ನಮ್ಮ ದುಂಬುದ ಯುವ ಪೀಳಿಗೆಗಳಿಗೆ ನಮ್ಮ ದಾಟಿ ಸಾವನ ಪ್ರಯತ್ನ ನಡಪುಡು ಪಂಡದು ಮಾತ ಯುವಕರು ನಲ್ಲ ದುಂಬು ಬರುಡು ಈ ಒಂಜಿ ತುಳುನು ಬಿಳೆಪವನ ತುಳುವರೆಂಗ್ಲು ಸಂಸ್ಥೆನ ಬಿಳೆಪವನ ಆ ಒಂಜಿ ಜವಾಬ್ದಾರಿಗನು ದೊತನೋಡು ಒಂದು ಪಂಡದು ಮಾತ ಯುವಕರನ್ನೆಲ್ಲ ಕೇನೊಂದು ಎಂಕ್ ಕೊರ್ನ ಅವಕಾಶನು ಸರಿಯಾದ ಬಳಸ ಹೊಂದೆ ಅಂತ ಪಂಡದು ಎನ್ನ ಪಾತ್ರ ಹೊಂತಾವೆ ಮಂಜುನಾಥ ಸ್ವಾಮಿ ಧರ್ಮಸ್ಥಳದ ಧರ್ಮ ದೈವಕುಲು ಅಣ್ಣಪ್ಪ ಸ್ವಾಮಿ ಯಾನಮ್ಮಂದು ಬರ್ಪುನ ಎನ್ನ ದೈವ ಸತ್ಯಸಾಯಿ ಬಾಬೇರಿ ಮಾತರೆಗಳ ಎಡ್ಡೆ ಮಲ್ಪಡಿ ಈ ಕೊರೋನಾ ಕಾಲಡು ನಮ್ಮ ಸುಕಟ್ಟು ಬದುಕನ್ನು ಕಟ್ಟೋನುಗ ಸುಕೊಟ್ಟೊಂದು ಬಂಡ ಇತ್ತಿನ ಬಂಗದ ಉಲೈಡು ನಮ್ಮ ಇತ್ತ ಪುಣ್ಯ ಸುಖ ಇಂಚಿತ್ತಿನ ಸುಖನ ನಮ್ಮ ಪಡೆವನುಗ ಅಂದ್ ಪಂಡದು ಎನ್ನ ಪಾತ್ರೆ ಹೊಂತಾವೆ ನಮಸ್ಕಾರ ಸೋಲ್ಮೆಲು ಮುಂದುವರ್ಸಲ್ಲಿ ಮಾತ ಈ ತುಳುತ ಕಜ್ಜನ ಮಲ್ಕೊಂಡು ಮಾತ ಸಂಘ ಸಂಸ್ಥದ ಗಣ್ಯರಿಗಳ ಇಟ್ಕೊಂಡು ಬಂದದು ಹಾರೈಕೆ ಮಲ್ಪೆ ಸೋಲ್ಮೇಲೆ ಇತ್ತೆ ನಮ್ಮೊಟ್ಟು ಹಲೋ ಹಾ ನಮ್ಮೊಟ್ಟು ಗುಲ್ಲೇರೆ ದೂರದ ಅಮೆರಿಕ ದೇಶಡು ಅಲ್ಪ ಪೋದು ತುಳುಕೂಟನು ಸ್ಥಾಪನೆ ಮಲ್ತೊಂದು ತುಳುತ ಕಜ್ಜನ ಮಲ್ತೊಂದು ಪುನಂಚಿನ ಡಾಕ್ಟರ್ ಶ್ರೀವಲ್ಲಿ ಅಕ್ಕ ಇನಿ ನಮ್ಮೊಟ್ಟಿಗೂ ಉಲ್ಲೇರು ಆರು ಧೈರ್ಯ ಎದುರು ಬತ್ತದು ಕನಕಲ ರೆಡ್ ಪಾತ್ರ ಪನೋಡು ಬಂದದು ಏನೊಂದುಲ್ಲೆ ಡಾಕ್ಟರ್ ಶ್ರೀವಲ್ಲಿ ಬೊಕ್ಕ ನಮ್ಮ ತುಳುವೆರೆಂಕುಲ ಒಂಜಿ ಬಾರಿ ಮಲ್ಲ ಸಂಬಂಧ ತುಳುವೆರೆಂಕುಲದ ಶ್ರೂತ ಗುರುಕಾರ್ಲು
ಮಲಾರ್ ಜಯರಾಮ್ ರೈ ಆರ್ನ ಅಣ್ಣನ ಮಗಳು ಶ್ರೀವಳ್ಳಿ ಮುಂದೆ ನಮ್ಮ ತುಳುವರ ಎಂಕುಲ್ದ ಸ್ಫೂರ್ತಿಡೆ ಆರು ಬಹುಶಃ ದೂರದ ಅಮೆರಿಕ ದೇಶಡು ಫ್ಲೋರಿಡಾಡ್ ತುಳು ಕೂಟವನ್ನು ಕಟ್ಟದು ತುಳುತ್ತ ಕಜ್ಜನ ಮಲ್ತೊಂದಿಲ್ಲೇರು ಪಂಡ ನಮಕ್ ತುಳು ಸಮುದಾಯಗೊಂದು ಬಾರಿ ಮಲ್ಲ ತೆರ್ಮೆ ಇತ್ತೆ ರಡ್ಡು ನುಡಿ ಕುರುಪಗಾದು ಶ್ರೀವಳ್ಳಿ ಮೇಡಮ್ ಯಾನು ಎದುಕೊಂಡುಲ್ಲೆ. ನಮಸ್ಕಾರ ಪೂರ ಜನಕ್ಲ ನಮಸ್ಕಾರ. ಏನನ್ನ ನೆಕ್ ಲೆತ್ತು ನೆಕ್ಲ ಮಸ್ತ್ ಮಸ್ತ್ ಖುಷಿ ಆಡಿ ನಿತ್ತ ಕಾರ್ಯಕ್ರಮ ಒಂಜಿ ಮೃಷ್ಟಾನ್ನ ಭೋಜನ ಎತ್ತು ಲೆಕ್ಕ ಇತ್ತಂಡಿಂಕ್ಲೆ ತೆಲಿಕ್ಕೆಲ್ಲ ಇತ್ತಂಡು ಪದ್ಯ ಎಲ್ಲ ಇತ್ತಂಡು ಪೂರ ಬಾರಿ ಖುಷಿ ಆಂಡಿ ಯೋಗ ಇತ್ತಂಡು ಅಂಚ ನೆಟ ಪೂರ ಮಲ್ಲ ಮಲ್ಲ ಹಿರಿಯ ಕುಲುಲ್ಲೇರು ಯಾನ್ ದಾಲ ತಕ್ಲನೆ ಇದ್ರು ಮಸ್ತ್ ಮಸ್ತ್ ಕೆಲಸ ಮಂತ ನಕ್ಲುಲ್ಲೇರು ಅಂಚದ್ ಯಾನ್ ಪೂಜೆ ಅಂತಲ್ಲ ಒಂಜಿ ಆಶೀರ್ವಾದ ದೆತ್ತೊಂದು ಯಾನ್ ಈ ಕಾರ್ಯಕ್ರಮಕ್ಕೆ ನನ್ನ ಲೆತ್ತನೆಕ್ ಕುಡೋರ ಯಾನಿಕ್ಲೆಗ್ ಧನ್ಯವಾದ ಪಂಡದು ಎಂಕೊಂಜಿ ಪಾಲ್ಗೊಳ್ಳಿರ ಅವಕಾಶ ಕೊರ್ನೆಕ್ ಒಂಜಿ ಧನ್ಯವಾದ ಪಂಡದು ಎನ್ನ ಪಾತ್ರನ ಮುಗಿಪ್ಪ. ಥ್ಯಾಂಕ್ ಯು. ಹಲೋ ಹಲೋ ಕೇನುಳತೆ ಓಕೆ ಯಾನು ಪೂರ ಜನಕ್ಲ ಒಂಜಿ ಏನನ್ನ ಏನನಿಡೆ ಲೆತ್ತನೆಕ್ ಪೂರ ಜನಕ್ಲ ಧನ್ಯವಾದ ಬಲ್ ಯಾನ್ ಪಾತಿರ್ನ ಕೇಂಡ ತೆರಿಕ್ಲೆಗ್ ಓಕೆ ಓಕೆ ಯಾನ್ ಅವೇ ಇಡೆ ಎನ್ನ ಪೂರ ಲೆತ್ತನೆಕ್ ಕುಡರ ಪೂರ ಜನಕ್ಲ ಯಾನ್ ಧನ್ಯವಾದ ಪಂಡದೆನ್ನ ಪಾತಿರೊಂದು ಮುಗಿಪ್ಪು. ಓಕೆ ಸೊಲ್ಮೇಲಕ್ಕ ನಾನೊಂದ್ಸರಿ ಇಂಚೆನೆ ಪ್ರೋಗ್ರಾಮ್ ನಮ್ಮ ಒಟ್ಟಾಕ ಇರ್ನ ನನಾತ್ ಪಾತಿರನು ಇರ್ನ ಅಲ್ಪದ ನನಾತ್ ಸಾಧನೆಯನ್ನು ತೆರಿಯೊಂಡ್ರೆಂಡು ಸೊಲ್ಮೇಲೆ ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಕುಡೋರಿ ಬಿನ್ನೇರೆ ದೂರದ ಕಡಲಾಯರದ ಕುಡೋರಿ ಬಿನ್ನೆ ಬಾರಿಮಲ್ಲ ತುರುತ್ತ ಒರಿ ಸೇನಾನಿ ತುಳು ಭಾಷೆ ಸಂಸ್ಕೃತಿದ ಪರ ಕೆಲಸ ಮಂತೊಂದು ಪುನಂಚಿನ ರಮೇಶ್ ಕಿದಿಯೂರು ಮೇರು ಉಲ್ಲೇರು ನಮ್ಮೊಟ್ಟಿಗೂ ಆರು ದಯದಿದು ಎದುರು ಬದುದು ಪನ್ಕಲ ರೆಡ್ಡು ಪಾತ್ರ ಪನೊಡ್ಪಣ್ಣು ಬಿನ್ನಯ ರಮೇಶ್ ಕಿದಿಯೂರು. ಗೋಪಾಲಣ್ಣ ಲೆಫ್ಟ್ ಟೈರ್ ಉಲ್ಲೇರತಾ ಲೆಫ್ಟ್ ಟೈರ್ ನಮ್ಮ ತುಳು ಸಂಘಟನೆದ ಕುಡೋರಿ ಪ್ರಮುಖರು ದಕ್ಷಿಣ ಕನ್ನಡಿಗರ ಸಂಘದ ಗುರುಕಾರ್ಲು ರಾಮಚಂದ್ರ ಉಪಾಧ್ಯಾಯ ಉಲ್ಲೇರು ಅಂಚನೆ ಪುರುಷೋತ್ತಮ ಚೇಂಡ್ಲ ಉಲ್ಲೇರು ಬೊಕ್ಕ ಸುಂದರ್ ರಾಜ್ ರೈಕಲ್ ಉಲ್ಲೇರು ಅಂಚನೆ ಅನೇಕ ಗಣ್ಯರು ಉಲ್ಲೇರು ರಘುವೀರ್ ನಾಯಕ್ ಉಲ್ಲೇರು ತನ್ಕಲು ತನ್ಕಲ ರೆಡ್ ನುಡಿ ಕುರ್ಪನು ಸಲ್ಲಿಸೋಡ್ ಪಂಡದು ಏನೊಂದಿಲ್ಲ. ಗುರುಕಾರ್ಲ ಜಯಂತರಾಯರೇ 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 ಅನ್ಮ್ಯೂಟ್ ಮಲ್ಪಲೆ ಅನ್ಮ್ಯೂಟ್ ಮಲ್ಪಲೆ ಅನ್ಮ್ಯೂಟ್ ಮಲ್ಪಲೆ ಚೇಂಡ್ಲರು ಅದಾയത് ரெண்டு பாத்திர ಪನೋಡು ಬಂದು ಭಿನ್ನ ಏನೊಂದಿಲ್ಲ. ತುಳುವೆರೆ ಚಾವಡಿದ ಮಾನವಿಕದ ಗುರುಕಾರ್ಲು ಅಂಚನೆ ಕುಲಾಲ ಮಹಾ ಸಂಘದ ಬೆಂಗಳೂರದ ಗುರುಕಾರ್ಲು ಅಂಚನೆ ಮಾತ ನಮ್ಮ ತುಳು ಸಂಘಟನೆದ ಒಡನಾಡಿಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರು ಪುರುಷೋತ್ತಮ ಚೇಂಡ್ಲರು ಇದೆ ರೆಡ್ ಪಾತ್ರ ಉಳ್ಪಣದು ಇನ್ನ ಪಾತಿರಗ್ಲ ನಮಸ್ಕಾರ. ಜಯಂತಣ್ಣೆ ಒಂಜಿ ಪಾತ್ರ ಬನ್ನುವಂತೀರು ನಾವು ಮಾತೆ ಒಟ್ಟಿಗೆ ಸೇರುಡು ಒಟ್ಟಿಗೆ ಸೇರಿದು ಖುಷಿ ಪಡೆಯುವುದು ನಮ್ಮದು ಇನಿ ಆ ದಿನ ಬತ್ತನು ಬನ್ನಲಿ ದಯಪಂಡ ನಮ್ಮ ಕಣ್ಣಿಗೆ ತೋಜನ್ನ ಮಾಯ ಲೋಕದ ಒಂಜಿ ಸೀಕ್ ನಂಗೆ ಸೀಕ್ ಇಜ್ಜಿಂಡಲ ಇಲ್ಲದ ಲೈಕ್ ಉಳ್ಳದು ಒವ್ವೇ ಆಕ್ಟಿವಿಟೀಸ್ ಇಜ್ಜಂದೆ ನಮ್ಮ ಸಮಯ ಆಳಮಂತೊಂದುಲ್ಲಂದೆ ಬನ್ನಲಿ ಆ ಸಂದರ್ಭಡು ತುಳುವೆರೆ ಎಂಕ್ಲು ಮಂತಿನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಖುಷಿ ಆಂಡಿ ದಯಪಂಡ ಒಂಜಿ ರಡ್ಡರೆ ಗಂಟೆ ಒಂಥರ ನಮ್ಮನ್ನು ಮರತು ಬಿಡಿಯೇನಿ ನನ್ನ ಎಲ್ಲರ ಪಕ್ಕ ಲಾಕ್ಡೌನ್ ಫ್ಯಾಕ್ಟ್ರಿ ಮತ್ತೆ ಓಪನ್ ಆಪಣು ಅಂತೇರಿ ಆ ಸಂದರ್ಭ ನಂಗೆ ಒಂಜಿ ಖುಷಿ ಎಡ್ಡೆ ಮನಸ್ಸು ದಿಂಜಿನ ಒಂಜಿ ಕಾರ್ಯಕ್ರಮ ಪುತ್ತೂರಾಯರು ಆರು ಇತ್ತಿರದ ಬಂಡ ಆರು ಒಂಜಿ ನಂಗೆ ಮರ್ದು ಒಂಜಿ ಇಂಜೆಕ್ಷನ್ ತೆತ್ತೊಂದ ಇನಿ ಒಂಜಿ ಇಂಜೆಕ್ಷನ್ ಆರಿ ಕೊರಿಯರ್ ನಂಗೆ ನಮ್ಮ ಬಾರಿ ಉಲ್ಲಾಸ ಕೊರಲಿ ಮಾತೇರ್ ನಮ್ಮ ಮನೆಡ್ಲ ತೆಲಿಕೆ ಬರ್ಪಾಯರು ಆರು ನಮ್ಮ ಗುರುಕುಲಾದ್ ನಂಗೆ ಏಪಲ ಮಾರ್ಗದರ್ಶನ ಕೊರ್ಪುನಂಚಿನಾರು ಆರ್ನ ಪಾತೆರುಡು ಸತ್ಯಾಸತ್ಯತೆಲ್ಲ ಉಂಡು ಐತೆ
ಮತ್ತೆ ತಮಾಷೆಡ್ ನಮ್ಮನೆ ಉಪ್ಪುಡು ಪನ್ಪುನೇನಾರು ಬಾರಿ ಖುಷಿಟ್ಟು ಪಂಡೇರು ನಂಗೆ ಮಾತೆರೆಲ್ಲ ಒಂಜಿ ಇಂಜೆಕ್ಷನ್ ಕೊರಿಯರ್ಂದೆ ಪನೊಲಿ ಅಂಚನೆ ಡಾಕ್ಟರ್ ಪ್ರವೀಣ ಗೋಪಾಲ ಕೃಷ್ಣ ಆರ್ಲ ಈ ಸಾಂದರ್ಭಿಕವಾದ ಇಲ್ಲಲ್ ಕೊಲ್ಲುದು ಪುನಗ ನಂಗೆ ಯೋಗ ಅಭ್ಯಾಸ ಮಲ್ಪುನೆಲ್ಲ ಬಾರಿ ಕೊರ್ಲುಡು ಮನವರಿಕೆ ಆಪುಲೆಕ ಪಂಡೇರು ನಿಜವಾದ ಬಾರಿ ಮಲ್ಲ ಯೋಗ ಸಾಧನೆ ಮಂತನಾರಲ್ಲ ಇಂಕ್ಲೆಗೆ ಇನಿ ತೆರೆದು ಬರ್ತದೆ ಇಂಚಿನಕ್ಲು ಮಾತ್ರ ನಂಗೆ ತುಳುಕ್ ಒಂಜಿ ಮಲ್ಲ ಒಂಜಿ ಶಕ್ತಿ ಅಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟದ ಮಟ್ಟಿ ರಾಮಚಂದ್ರ ರಾವ್ ನಾರ ಪುದರ್ಕೆಂದೆ ಇನಿ ಯಾರಿನ ತೂಪುನಂಜಿ ಯೋಗಲ ಬರ್ತದೆ ಒಂಜಿ ಖುಷಿ ಏನ್ ಬಂಡ ಮಲ್ಲ ನಾರ್ತ್ ಇಂಡಿಯಾದ ಲೆಕ್ಕ ಟೊಪ್ಪಿ ಮಾತ ಬಾಳ್ದಿತ್ತೇರಿ ಯಾರು ತುಳು ಬಾತಿರೋರ ಕನ್ನಡ ಬಾತಿರೋರ ಅತ್ತ ಹಿಂದಿ ಬಾತಿರೋರ ನೆನಪಿರುತ್ತೆ ಬಾರಿ ಪೊರ್ಲುದ ತುಳುಟ್ಟು ಪಾತಿರ್ದು ನಂಗೆ ಮನವರಿಕೆ ಆಪು ನಂಚಿನ ಒಂಜಿ ವಿಷಯ ಎಲ್ಲ ತಿರುಪೇರು ಬಾರಿ ಖುಷಿ ಅಂಡೆ ಅಂಚನೆ ರಮೇಶ್ ಚಂದ್ರ ಎಲ್ಲ ಪದ್ಯ ಬಂಡದ ನಮ್ಮನ್ನು ತುಳು ನಾಡುಗೆಲ್ಲ ತಂದು ಹೋಯ್ರಿ ಕನ್ನಡ ನಾಡು ತುಳು ಭಾಷೆದ ಮಿತ್ತೆ ಪ್ರೀತಿದೆ ತುಳು ಭಾಷೆ ಪದ್ಯ ಬಂಡದು ನಂಗೆ ರಂಜಿಸೇರ್ ಅಂಚನೆ ಸುಧಾಕರ್ ಶೆಟ್ರಲ್ಲ ಆರ ರಮೇಶ್ ಅಣ್ಣ ಮತ್ತೆ ಇತ್ತನೇ ಒಂಜಿ ಫಂಕ್ಷನ್ ಒಂಜಿ ಕಳೆ ಬರ್ಪುನಿ ಅಂಚಿನೇನು ನಂಗೆ ಬಾರಿ ಖುಷಿಟ್ಟು ಒಂಜಿ ಒಂತ ಬರ್ತು ನಮ್ಮನೆ ಖುಷಿತ ಲೋಕೊಳ್ಕೊನಯ್ರು ಅಂಚಿನೇ ತುಳು ಭಾಷೆನು ತುಳು ಭಾಷೆಗೆ ಬಡದು ಕೆಲಸ ಅನ್ಪುನಂಚಿನ ಈ ತುಳು ಸಂಘಟನೆ ತುಳುವೆರಿಂಕ್ಲು ಮಾತೆರ್ಲ ಒಟ್ಟಿಗೆ ತಂದು ಪೋಪುನಂಚಿನ ಮಲ್ಲ ಗುಣ ತುಳು ಕೆಲಸ ಮಲ್ಪುನಾಗ ಏರೆಗಂಡ ಒರಿಯಗಲ ಮನಸ್ಸಿಗೆ ಬೇಜಾರಂಡ ಅವು ಸಾಧ್ಯನೇ ಇಚ್ಚಿ ಅವು ಪಂಡ ತುಳು ಅಪ್ಪೆಗೆ ನೆರ್ಲೇಕ ಅಥವಾ ತುಳು ಅಪ್ಪೆಗೆ ಕೋಪ ಮಂತ್ಲಾಗ ಹಾಕೊಂಡು ಅಂಚಿನ ಕೆಲಸಡು ತುಳುವೆರಿಂಕ್ಲು ಬಾರಿ ಪೊರ್ಲುಡು ಮಾತೆರೆಲ್ಲ ಸೇರ್ಸ ಒಂದು ಬಾರಿ ಪೊರ್ಲುಡ್ಲೆ ತಂದು ಪೋಪುನಂಚಿನ ಹಿರಿಯಕ್ಲು ಲೇರಿ ಇದೇ ರಾಮನಾಥ್ ರಾವ್ ಅಕ್ಲೇನ್ ಮತ್ತೆ ತೂವಂದ ಬಾರಿ ಸಮಯ ಅಂಡಿ ಮಾತೆಲ್ಲ ಏನು ತೀರದಕ್ಕೆ ಪಿ ಸಿ ರಾವುಲು ಮಾತ ನಂಗೆ ತಿಕ್ಕುನಂಚಿನ ಫೇಸ್ ಮಾತ ಅಲ್ಪ ತಿಕ್ಕೊಡುತ್ತೇನೆ ಇಜ್ಜಿ ಇತ್ತೆ ನಂಗೆ 2 ವರ್ಷ ನಂಗೆ ಸಂದರ್ಭ ಬಂದಾಗ ನಂಗೆ ನರಂಜಿ ಕೊರೋನಾ ಬರ್ತೀನಿ ಅಂಚಾದ ನಂಗೆ ತೂಪಿನ ಅವಕಾಶ ಜೀನಿ ಮಾತಿರ್ಲ ಮೋನೆಡೆ ತೆಲಿಕೆದ ಮೋನೆನ್ ತೂಪಿನ ಅವಕಾಶ ಕೊರನಂಚಿನ ತುಳುವೆರಿಂಕ್ಲು ಒಂಜಿ ಎಡ್ಡೆ ಕೆಲಸ ಮಂತೀನಿ ಅಂಚಿನ ಪಳ್ಳಿ ವಿಶ್ವನಾಥೇರು ಆರ್ ಇತ್ತಿರನ ಒಂಜಿ ಕಳೆ ಏರೆಲ್ಲ ತಂದು ಬರ್ತದೆ ಉಂತಾದ ಮನ್ಪುರ ಅಂಚಿನ ಕೆಲಸ ಸಾಮರ್ಥ್ಯ ಇತ್ತನಾರು ಆರ್ಲ ಅಂಚನೆ ಬೊಕ್ಕ ಗೋಪಾಲ್ ಪಟ್ಟೆ ಆರ್ಲ ಟೆಕ್ನಿಕಲ್ ಆದ ಬಾರಿ ಸಹಕಾರ ಕೊರ್ಪುನ ಜನ ಇಂಚಿನಕ್ಲ ಮಾತ ಸಹಕಾರಡು ಇನಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಾಡಿದ್ ಪಂಡ್ರೆ ಇಂಕ ಬಾರಿ ಖುಷಿ ಆಪುಂಡು ತುಳುವೆರೆ ಚಾವಡಿ ಅಂಚನೆ ಮಾತಿರ್ನ ಪರವಾದಿ ಸದಸ್ಯರ್ನ ಪರವಾದಿ ನಮ್ಮ ಅಧ್ಯಕ್ಷರ್ಲ ಉಳ್ಳೇ ರಾಷ್ಟ್ರ ಪರವಾದಿ ಯಾನ ಸೊಲ್ಮೆ ಸಂದವೆ ಅವಕಾಶಗೂ ಸೊಲ್ಮೇಲು ಥ್ಯಾಂಕ್ ಯು ವೆರಿ ಮಚ್ ಸೊಲ್ಮೇಲ್ ಸಾರ್ ಇರ್ನ ಸ್ಫೂರ್ತಿದ ಪಾತೆರಗು ಸೊಲ್ಮೇಲ್ ಇತ್ತೆ ನಮ್ಮೊಟ್ಟಿಗೆ ಉಳ್ಳೇರು ಕುಡುವರಿ ಗಣ್ಯರು ದಕ್ಷಿಣ ಕನ್ನಡಿಗರ ಸಂಘದ ಅಧ್ಯಕ್ಷರು ರಾಮಚಂದ್ರ ಉಪಾಧ್ಯಾಯರು ಉಳ್ಳೇರು ಅಂಚನೆ ರಘುವೀರ್ ನಾಯಕ್ ಉಳ್ಳೇರು ಪರಿವಾರ ಬಂಡರ ಸಂಘದ ಹಿರಿಯ ಗುರುಕಾರ್ಲು ಬೊಕ್ಕ ಸುಂದರ್ರಾಜ್ ರೈಕಲ್ ಉಳ್ಳೇರು ದಯದಿದು ಎದುರು ಬತ್ತದ ತನ್ಕೊಲ್ನಾರಡ್ ನುಡಿ ಕುಡ್ಕೊಂಡು ಸಂದಾಯ ಕೊಡ್ಕೊಂಡದು ಕೇಳೊಂದುಲ್ಲೆ ಅಂಚನೆ ನಮ್ಮ ತುಳುವೆರಿಂಕುಲ್ದ ಹಿರಿಯ ಮಾಜಿ ಗುರುಕಾರ್ಲು ರಮಾನಾಥ್ ಭಟ್ ಆರ್ಲ ಆರ್ಲ ದಯದಿದು ಇತ್ತಂಡ ಎದುರು ಬರೋಡು ದಯದಿದು ರಮಾನಾಥ್ ಭಟ್ರು ಅವ್ರನ್ನ ಪಾತ್ರಕ್ಕೆ ಏನೊಂದೇ ಭಾರಿ ಸಮಯ ಅಂಡ್ ಜಯಂತರಾಯರೇ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ಗೋಪಾಲಣ್ಣ ಜಯಂತರಾವ್ ಅನ್ಮ್ಯೂಟ್ ಮಾಡ್ಕೊಡು ಉಳ್ಳೇರ ಸರ್ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ಅಡಿಗೆರೆ ಜಯನ್ ಸರ್ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ಅಡಿಗೆರ್ಲ ತೋಜ್ಜೇರಿ ഞാൻ ഉള്ള മുൽപ്പ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ಒಳ್ಳೆ ಅಡಿಗೆರೆ ಜಯಂತರಾಯರೇ ವಿಡಿಯೋ ಟುಳ್ಳೇನೆ ರಾಮಚಂದ್ರ ಉಪಾಧ್ಯಾಯರು ಉಳ್ಳೇರ ಸರ್ ರಾಮಚಂದ್ರ ಉಪಾಧ್ಯಾಯರು ರಮನಾಥ್ ಭಟ್ಲ ಪೋಯರ ರಮನಾಥ್ ಭಟ್ರು ಮತ್ತೆ ಪೋಯರದಾನೆ ನಮ್ಮ ವಂದನಾರ್ಪಣ ಮರ್ಪಕ ಮೇರಣ ಬಂದೆ ಪಂಡ ಸುಂದರರಾಜ್ ರೈಕಲ್ ಉಳ್ಳೇರ ತುಳುಕೂಟ ಇಜ್ಜೇರೆ ವಿಶ್ವಣ್ಣ ಪೂರ ಪೋತೇರು ಪದಂಡ ಡಾಕ್ಟರ್ ಶ್ವೇತಾಹರಿ ಇಲ್ಲೇರೆ ಶ್ವೇತಾಹರಿ ಬರ್ಚೆ ಪಳ್ಳೆ ಮೇರೆ ನಮ್ಮ ಮೇರೆ ಉಂದರ ಬನ್ಕ ಓಕೆ ಅಖಿಲದ ಗಟ್ಟೋಗ್ಬೋದ ಮುಗಿತಲದ ಚುಕ್ಕಿ ಜೀವನೊಟ್ಟು ತುಂಬು ಸೇರಿದಿನ ಮಾತ ಬಿನ್ನೆರಿಗೆ ಗಣ್ಯರಿಗೆ ಸೊಲ್ಮೆ ಸಂದೋಡ್ ಪಂಡದು
ತುಳುವೆರೆ ಇಂಕುಲ್ದ ಒತ್ತುಗುರ್ಕಾರ್ಲ ಐನಂಚಿನ ಚಂದ್ರಹಾಸ್ ಎಸ್ ಮೆರೆನ್ ಎದುಕೊನೊಂದುಲ್ಲೆ ಚಂದ್ರಹಾಸ್ ಎಸ್ ಮೆರೆ ತುಳುವೆರೆ ಇಂಕುಲ್ದ ಒತ್ತುಗುರ್ಕಾರ್ಲು ಅಂಚನೆ ಬೃಹತ್ ಬೆಂಗಳೂರು ಹೋಟೆಲ್ ಉದ್ಯಮದ ಐಟ್ಲ ಸಮಿತಿದ ಜೊತೆ ಕಾರ್ಯದರ್ಶಿ ಆದ ಮಸ್ತ್ ಕೆಲಸ ಮಲ್ದೇರು ವಿವಿಧ ಸಂಘಟನೆ ಮಸ್ತ್ ಕೆಲಸ ಮಲ್ತೊಂದುಲ್ಲೇರು ಈ ಕೊರೋನಾ ಸಂಕಷ್ಟುಡ್ಲ ಅನೇಕ ಸೇವಾ ಕಾರ್ಯಕ್ರಮನು ಮಲ್ತೊಂದಿಪ್ಪುನಾರು ಇತ್ತೆ ಮಾತೆರೆಗಳ ಮೋಕೆದ ಸೊಲ್ಮೆ ಸಂದಾಯ ಮಲ್ಪೊಟ್ಟು ಪಂಡದು ಚಂದ್ರಾಸ್ ಮೆರೆನ್ ಭಿನ್ನಯ ಮಲ್ತೊಂದುಲ್ಲೆ. ನಮಸ್ಕಾರ. ನಮಸ್ತೆ ಪಾತೆರ್ಲೆ ಪಲ್ಲೆ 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 ಕೇಳುಂದುಂಡೆ ಕೇಳುಂಡ ಪೂರ ನಮಸ್ಕಾರ. ಅಪ್ಪೆದು ತುಳುವಪ್ಪೆಗೆ ನಮಸ್ಕಾರ ಮಲ್ತೊಂದು ಅಡ್ಡ ಬರೊಂದು ಲಾಸ್ಟ್ ವಂದನಾರ್ಪಣೆ ಕಾರ್ಯಕ್ರಮ ಇತ್ತೆ. ನಮ್ಮ ಮೇನ್ ನಮ್ಮ ಜಯಂತ್ ರಾವ್ ಬೊಕ್ಕ ನಮ್ಮ ಪಲ್ಲಿ ವಿಶ್ವನಾಥ ಶೆಟ್ಟಿ ಬಾರಿ ತುಳುವರಂಗ ಅಧ್ಯಕ್ಷ ಕಾರ್ಯದ ಬಾರಿ ಸೋಕುಡು ಮಲ್ತು ಕೊರಿಯರು ಈ ಕಾರ್ಯಕ್ರಮನು ಅಕ್ಲೆಗೆ ಪೂರಾ ತುಳುವರನ ಪರವಾದು ಅಕ್ಲೆಗೆ ಉಡಲ್ ತುಂಜಿ ಸೊಲ್ಮೇಲು ಅಂಚೆನೆ ನಮ್ಮ ಮಾಜಿ ಗುರುಕಾರ್ಲು ವಿಜಯ್ ಕುಮಾರ್ ಪ್ರಾಸ್ತಾವಿಕ ನುಡಿ ಪಾತೆರಿಯರು ಆರೆಗ್ಲ ನಮ್ಮ ಇಡೀ ಪೂರ ತುಳುವರನ ಪರ ತುಳುವರಂಕ ಪರವಾದು ಆರೆಗ್ ಸೊಲ್ಮೇಲು ಕೆ ನಡಿಗರು ಆರ್ಲೈಟ್ ಸೋಕ್ ಪಾತೆರಿಯರು ಮೇನ್ ನಮ್ಮ KP ಪುತ್ತೂರಾಯರು ಆರ್ನ ಬಗ್ಗೆ ನಮ್ಮ ಏರ್ ಇಂಟ್ರೊಡ್ಯೂಸ್ ಮಾಡ್ತೀನಿ. KP ಪುತ್ತೂರಾಯರನ್ನು ನಮ್ಮ ವೈಸ್ ಪ್ರೆಸಿಡೆಂಟ್ ಜಲಜಾ ಮೇಡಮ್ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ. KP ಪುತ್ತೂರಾಯರು ಬಾರಿ ಸೋಕಾದು ಪಾತೆರಿಯರು ಆರೆಗ್ಲ ನಮ್ಮ ಪೂರಾ ತುಳುವರ ಪರವಾದ ಆರೆಗ್ ವಂದನಾರ್ಪಣೆ. ಬೊಕ್ಕ ನಮ್ಮ ಪ್ರವೀಣ ಗೋಪಾಲ್ ಕೃಷ್ಣ ಯೋಗದ ಬಗ್ಗೆ ಐತ ಬಗ್ಗೆ ಪ್ರತಿಯೊಂದು ಪೂರಗ್ಲೆ ಗೊತ್ತಾಗ್ಲಕ್ಕ ಯೋಗ ಮಲ್ತನ ಏತ ಬೆನಿಫಿಟ್ ಉಂಡು ಪೂರ ಪಾತೆರಿಯರು ಆರೆಗ್ ಪೂರ ನಮ್ಮ ಕೆ ನಾಡಿಗರು ಇಂಟ್ರೊಡ್ಯೂಸ್ ಮಲ್ತೇರು. ಅಂಚೆ ಕೆ ನಾಡಿಗರೆಗ್ಲ ಪ್ರವೀಣ್ ಗೋಪಾಲ್ ಕೃಷ್ಣ ಕುಂಜತ್ತಾಯರೆಗ್ಲ ನಮ್ಮ ಇಡೀ ಪೂರ ತುಳುವರ ಪರವಾದ ಅಕ್ಲೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚೆ ಮೇನ್ ನಮ್ಮ ಮಟ್ಟಿ ರಾಮಚಂದ್ರ ರಾವ್ ದಶಾವತಾರದ ಬಗ್ಗೆ ವರ್ಣನ ಮಲ್ತದ್ದು ಬಾರಿ ಸೋಕುಡು ಪೂರ ಅಕ್ಲೆಗ್ ಗೊತ್ತಿಜ್ಜನ ವಿಷಯನ ಪೂರ ಕ್ಲೀನ್ ಆದ ಎಕ್ಸ್ಪ್ಲೇನ್ ಮಲ್ತೇರು. ಆರನ್ನ ಇಂಟ್ರೊಡ್ಯೂಸ್ ಮಲ್ತೇನೆ ನಮ್ಮ ಬೆಂಗಳೂರು ಹೋಟ್ಲ್ ಸಂಘದ ಅಧ್ಯಕ್ಷರು ಆತ್ಮೀಯರು ಪೀಚರ್ ಅವರೆಗ್ಲ ಒಟ್ಟಿಗೆ ಸೇರ್ದು ಅಕ್ಲೆಗೆ ನಮ್ಮ ಇಡೀ ತುಳುವರಕ್ಲ ಪರವಾದ ವಂದನಾರ್ಪಣೆ ಮಲ್ತೊಂದುಲ್ಲೆ. ಅಂಚೆ ನಮ್ಮ ಚಂದ್ರಸಣ್ಣ ಒಂದ್ ನಿಮಿಷ ಚೂರು ಇತ್ತೆ ಮೇರು ಮಂಜುನಾಥ್ ಅಡಪ ಸಂಕಬೈಲ್ ಸೃಷ್ಟಿಕಲಾ ಭೂಮಿ ಯಾರು ಇಂಚೂರು ಪಾತೆರೆ ಬಯಕು ಐಡ್ ಬಗ್ಗೆ ಇರ್ ಕಂಟಿನ್ಯೂ ಮಾಡ್ಕೊಳ್ಳಿ ನಿಮಿಷ. ಎನ್ನ ದಾಲಜಣ್ಣ ಎನ್ನ ಮಾತ ಸುಮಾರಾಯ್ಕೆ ಹೆಂಗ್ ಪಾತ್ರೆಜು ಮುಂದುವರಿಸಲಿ. ಬಾರಿ ಸೋಕಟ್ಟು ಪೂರ ಹುಡ್ತಾರೆ ಬಾರಿ ಸೋಕೊಡು ಸ್ಟೈಲ್ ಆಗ್ತಾರೆ ಬುದ್ಧಿಜೀವಿಗಳು ಅಂಚೆ ದಾಲಜ್ಜಪ್ಪ ಲಾಕ್ಡೌನ್ ಸೇವಿಂಗ್ ಶಾಪ್ ಪೂರ ಬಂದತೆ ಪಕ್ಕಡೆ ಪೂರ ಮೊಗಜ್ ಮಾರಿ ಕೊಡ್ಬೇಕು ಎಲ್ಲಂಜೆ ಪೊರ್ಲಾಕ ಬೊಕ್ಕ ಪೂರ ಮುಗಿಲ ಥ್ಯಾಂಕ್ ಯು ಜಯಂತರಾವ್ ಬಾರಿ ಇಷ್ಟ ವ್ಯಕ್ತಿ ದಯವಂಡ ಸುಮಾರು ವರ್ಷ ದುಂಬೋರ ಮೇರೆ ನಾ ಪುರುಷೋತ್ತಮ್ ಚೇನ್ಲೇರ್ ನಾನು ದಕ್ಷಿಣ ಕನ್ನಡಿಗರ ಕಾರ್ಯಕ್ರಮ ಕರ್ಪೇರು ಅವಳು ಜಯಂತರಾವ್ ಒಂದು ಉಲ್ಲೇರು ಆರ್ಡ ಪೋದು ಪಾತಿರ್ಲಿ ಕಾರ್ಯಕ್ರಮ ಬಂದಾರೆ ಬಾರಿ ಖುಷಿ ಹಾಕೊಂಡು ಬಂಡೇರು ಪೋದ ಅವಳು ತುಯ್ಯ ಜಯಂತರಾವ್ ಏರು ಬಂದು ಈ ದೀಪ ಬತ್ತವನ್ನ ಸ್ಥಾನಾದಿಗೆ ಉಂಡತ್ತೆ ಐನು ಡೆಕೋರೇಷನ್ ಮಂತದ್ದು ಅವಳು ಪೂರ ಬೂರ್ದಿನ ಅರ್ಥ ನಿತ್ತೇರು ಯಾನ್ ಬಂಡೆ ಜಯಂತರಾವ್ ಏರು ಬಂದು ಕೇಂಡೆ ಯಾನ್ ಉಂಡೇರು ಅಂದೆ ಚೇನ್ಲೇರ್ ಕಡ್ಪ ಇನ್ ಮಾರ್ರೆ ಯಾನು ಮಂಜುನಾಥ್ ಅಡಪ ಅಂದ್ ಆನೇರ್ದು ಇಂಚ ಬಾರಿ ಅಂಡಾರೆ ಒಂಜಿ ಬಾರಿ ಪ್ರೀತಿ ಎಂಕ್ಲಾರೆ ಬಂಡ ಬಾರಿ ಅಭಿಮಾನಿಗೆ ಚಿರಋಣಿಯಾನು ಥ್ಯಾಂಕ್ಸ್ ಜಯಂತರಾವ್ರ ಈರ ಅಧ್ಯಕ್ಷರ ಈರ್ನ ಅಧ್ಯಕ್ಷ ಅಂದಿಟ್ಟು ಎಡ್ಡೆ ರೀತಿ ಮುಂದುವರಿಯಾಡು ತುಳುವರಿ ಎಂಕಲು ಎಡ್ಡೆ ಒಂಜಿ ಕೊರೋನಾ ಕರಿವಕ್ಕ ಪ್ರೋಗ್ರಾಮ್ ಪೂರ ಮನ್ಪುಗ ಥ್ಯಾಂಕ್ಸ್. ಅಂಚೆ ನಮ್ಮ ತುಳೆ ಆತ್ಮೀಯ ಸೃಷ್ಟಿ ಕಲಾಭೂಮಿ ಮಂಜುನಾಥ ಅಡಪೇರ ಪತ್ತದ ಬಾರಿ ಸೋಕುದ ಜಯಂತರಾವ್ರ ಬಗ್ಗೆ ಪಾತಿರಿಯರು ಆರೆಗ್ಲ ಪೂರ ನಮ್ಮ ತುಳುವರಕ್ಲ ಪರಾದು ಆರೆಗ್ ಸೊಲ್ಮೇಲೆ ಸಂದಾಯ ಮಲ್ತೊಂದುಲ್ಲೆ. ಅಂಚೆ ನಮ್ಮ ರಮೇಶ್ ಚಂದ್ರ ಬಕ್ಕ ಸುಧಾಕರ್ ಶೆಟ್ರು ಬಾರಿ ತುಳುತ ಬಗ್ಗೆ ಬಾರಿ ಆತ್ಮೀಯವಾದ ಪದ್ಯ ಪಂಡೇರು ಅಕ್ಲೆಗೆಲ್ಲ ನಮ್ಮ ಇಡೀ ಪೂರ ತುಳುವರಂಗ ಪರವಾದ ಸೊಲ್ಮೇಲೆ ಸಂದಾಯ ಮಲ್ತೊಂದುಲ್ಲೆ. ಬಕ್ಕ ನಮ್ಮ ಮಾಜಿ ಗುರುಕಾರ್ಲ ರಮನಾಥ್ ಭಟ್ರು ಬತ್ತಿತ್ತೇರು ಅಣ್ಣ ಪಾತ್ರ ಆಯ್ಜಾರು ನಡುಡು ಪೊಯ್ಯರು ತೋಜೋಡು ಆರೆಗ್ಲ ಬಕ್ಕ ನಮ್ಮ ತುಳುಕೂಟದ ಮೇನ್ ಆಧಾರ ಸ್ತಂಭ ಸುಂದರಾಜ್ ರೈ ಆರ್ಲ ಇತ್ತೆ ತೋಜೊಂದಿಜ್ಜೇರು ಆರೆಗ್ಲ ನಮ್ಮ ಪೂರಾ ತುಳುವರ ಪರವಾದ ಸೊಲ್ಮೇಲೆ ಸಂದಾದ ಮಲ್ತೊಂದುಲ್ಲೆ. ಅಂಚೆ ನಮ್ಮ ತುಳುವರ ಚಾವಡಿ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಮಲ್ತೊಂದಿತ್ತೇರು ಇತ್ತ ಮಣಿಪಾದ ಸೈಲೆಂಟ್ ಆಸ್ಲೇರು ನಮ್ಮ ಪುರುಷೋತ್ತಮ್ ಚೇಂಡ್ಲೇರು ಆರ್ನ ಪ್ರತಿಭಾವಂತೇರು ಆರೆಗ್ಲ
ಆರ್ನ ನಮ್ಮ ತುಳುವೆರ ಚಾವಡಿದ ಅಧ್ಯಕ್ಷರು ಹಾಸನ ಕುಲಶೇಖರಗ್ಲ ನಮ್ಮ ಪೂರಾ ತುಳುವೆರ ತುಳುವೆರಂಕ್ಲು ಪರವಾದು ಅಕ್ಲೆಗ್ ಆತ್ಮೀಯ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಬಂಟ್ರ ಸಂಘದ ಉಪೇಂದ್ರ ಶೆಟ್ರು ಎಡ್ಡ ಬೇಲೆ ಮಲ್ತೊಂದುಲ್ಲೇರು ಆಕ್ಸಿಜನ್ ಬಗ್ಗೆ ಬಾರಿ ಸೋಕುಡು ಪಾತೇರಿಯರು ಏರ್ ಎಂಚಿನ ಬೋಡಲ್ಲ ಎಂಕ್ಲ ಕಾಲ್ ಮಲ್ಪೆ ನಮ್ಮ ಡಾಕ್ಟರ್ ರೆಡಿ ಉಳ್ಳೇರು ನಿಕ್ಲ ಎನಿ ಟೈಮ್ ನಮ್ಮ ಬಂಟ್ರ ಸಂಘದ ನಿಕ್ಲ ಏರಗ್ಲ ನಮ್ಮ ತುಳುತಾಕ್ಲಾವುಡು ಏರ ಸೌಕರ್ಯ ಏರಗ್ಲಾವುಡು ನಮ್ಮ ಬ್ಯಾಂಗ್ಳೂರ್ ತಿನ್ನಕ್ಲೆ ಪೂರ ನಮ್ಮ ಹೆಲ್ಪ್ ಮಲ್ಪ ಪಂಡದ ಆರ್ ಮಧುಕರ್ ಶೆಟ್ರು ಬಾರಿ ಸೋಕುಡು ಪೂರ ಪಂಡೇರು ಅಕ್ಲೆಗ್ಲ ನಮ್ಮ ಇಡೀ ತುಳುವರೆಂಕ್ಲು ಪರವಾದ ಅಕ್ಲೆಗೆ ಸೊಲ್ಮೇಲ್ ಸಂದಾಯ ಮಲ್ತೊಂದುಲ್ಲ. ಅಂಚೆ ನಮ್ಮ ಸದನ ಗೌಡನ ಬ್ರದರ್ ಬೈದೇರು ಟಿ.ವಿ. ಶಿವರಾಮ್ ಆರೆಗ್ಲ ಬಾರಿ ಪಾತೇರಿ ಜಂಡಲ ಪ್ರತಿ ಒಂಜಿ ನಮ್ಮ ಫಂಕ್ಷನ್ ಬರ್ಪೇರು ಅಟೆಂಡ್ ಆಪೇರು ಆರೆಗ್ಲ ನಮ್ಮ ಪೂರಾ ತುಳುವರೆಂಕ್ಲು ಪರವಾದ ಸೊಲ್ಮೇಲ್ ಸಂದಾಯ ಮಲ್ತೊಂದುಲ್ಲ. ಅಂಚೆ ನಮ್ಮ ಪದ್ಮಶಾಲೆ ಸಂಘದ ರಮೇಶ್ ಶೆಟ್ಟಿಗಾರ್ ಬೈತಿತ್ತೇರು ಯಾದವ್ ಕಲ್ಲಾಪೇರು ಕವಿ ಲೇಖಕರಿತ್ತೇರು ಆರೆಗ್ಲ ಅಕ್ಲೆಗ್ಲ ನಮ್ಮ ಇಡೀ ಪೂರಾ ತುಳುವರೆಂಕ್ಲು ಸಂಘದ ಪರವಾದ ನಮ್ಮ ಸೊಲ್ಮೇಲ್ ಸಂದಾಯ ಮಲ್ತೊಂದುಲ್ಲ. ಬೊಕ್ಕ ಬೇತೆರ ಉಂಡೆ ವಿಶ್ವನಾಥರೇ ಗೋಪಾಲ್ ಪೂಜಾರ್ ಪಟ್ಟೆ ತಾಂತ್ರಿಕ ವಿಭಾಗ ಸಾರಿ ಮೇಯ್ನ್ ಆರೆ ಗೋಪಾಲ್ ಪೂಜಾರಿ ನಮ್ಮ ಪಾತ್ರದ ಕಾರಣ ಆರೆ ಸಾರಿ ಗೋಪಾಲಣ್ಣ ಈರನ್ನು ಬುಡ್ದು ಬೋಯ ಅತ್ತ ಇತ್ತೆ ನಮ್ಮ ಈ ಸೋಕುಡು ಪಾತ್ರದ ಕಾರಣ ಆರತ್ತೆ ನಮ್ಮ ಅಧ್ಯಕ್ಷರಾಡು ನಮ್ಮ ಶೆಟ್ರಾಡು ಜಲಜಕ್ಕನ ಬರೋಡು ಏನ ಪುರಕ್ಲ ಪರವಾದ ಆರೆಗೆ ಬಾರಿ ಮಲ್ಲ ಸೊಲ್ಮೆ ಸಂದೇಹ ಮಲ್ತೊಂದುಲ್ಲ. ಬಕ ಏರನ್ನ ಉಂಡ್ಲೇರ ಮಾಜಿ ಗುರುಕಾರ್ ನಕ್ಲೆ ಕೊಂಚ ಪಂಡ್ಲೆ ಆತಿ ಅತ್ತು ವಿಜಯಣ್ಣ ಪಂಡೆ ಪುತ್ತೂರಾಯರ ಪಂಡೆ ಬಕ್ಕ ನಮ್ಮ ರಮಣನ್ ಭಟ್ರೆಗ್ಲ ಅಂಡ್ ಬಕ್ಕ ದೇಶ ವಿದೇಶಡು ಈ ಪ್ರೋಗ್ರಾಮ್ ಬತ್ತಿನ ಪಾರ್ಟಿಸಿಪೇಟ್ ಮಲ್ತಿನ ಪ್ರತಿಯೊಂಜಿ ತುಳುವರೆಗ್ಲ ನಮ್ಮ ಈ ತುಳುವರೆಗ್ಲು ಬ್ಯಾಂಗ್ಳೂರ್ ಅಕ್ಲ ಪರವಾದ ಅಕ್ಲೆಗ್ ಬಾರಿ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. ಪೂರಕ್ಲು ನಿಕ್ ಬೈದೇರು ನಮ್ಮ ಇಡೀ ತುಳುವೆರ ಬೈದೇರು ಊರುಡ್ಲ ಬೈದೇರು ಬತ್ತ ಪಾರ್ಟಿಸಿಪೇಟ್ ಮಲ್ತೇರು ಈ ಬಾರಿ ಸೊಕ್ ಪೊರ್ಲು ಮಲ್ತದ್ದು ಮೇನ್ ನಮ್ಮ ಪಲ್ಲಿ ವಿಶ್ವನಾಥ್ ಶೆಟ್ರು ಕರೆಕ್ಟ್ ಏರೇರ್ನು ಪಾಡೋಡು ಪಾಂಡದು ನಮ್ಮ ಅಧ್ಯಕ್ಷರೆಲ್ಲ 2 ಜನ ಸೇರೊಂದು ಬಾರಿ ಸೋಕುಡು ಮಲ್ತೇರು ಮೇನ್ ಅಕ್ಲೆಗ್ ನಮ್ಮ ಆಧಾರ ಸ್ತಂಭ ಬಕ್ಕ ಬೇತರ ಉಳ್ಳೇರಾ ಬಾರಿ ಪೊರ್ಲುಡು ಮಾತಾ ಚಟುವಟಿಕೆಗಳ ವಿವಿಧ ರೀತಿಯ ಸಹಕಾರ ಕೊರೊಂದು ಮೀಟಿಂಗ್ ಮಲ್ಪರೆ ಪ್ರತಿ ಸಮಯಲ ಜಾಗ ಕೊರೊಂದು ಉಪಹಾರದ ವ್ಯವಸ್ಥೆ ಮಲ್ತೊಂದು ವಿಲೇಚಲಿಗೆ ಕಾರಣಕರ್ತರಾತಾರೆ ಸೊಲ್ಮೆ ಸಂದಾಯನ ಇರೇಗ್ಲ ಸರ್ವೇರ್ನ ಪರವಾದ ಸೊಲ್ಮೇಲು ಅಂಚನೆ ಇನಿ ಮಸ್ತ್ ಜನ ಬತ್ತೇರು ಕೆಲವರು ಬೇಗ ಬೋತೇರು ಅಗಲ ಅನುಪಸ್ಥಿತಿ ಅಗಲಿಗೆ ಸೊಲ್ಮೆ ಸಂದವ ಬೊಕ್ಕ ಇನಿತ ಈ ಕಾರ್ಯಕ್ರಮ ಫೇಸ್ಬುಕ್ ಬಕ್ಕ ಯೂಟ್ಯೂಬ್ ಲೈವ್ ಪ್ರಸಾರ ಆತನೆ ಬೊಕ್ಕ ಉಂದೆತ್ತ ರೆಕಾರ್ಡ್ಲ ನನ್ನ ಇಪ್ಪುಂಡು ರೆಕಾರ್ಡ್ಲ ತಿಕ್ಕೊಂಡು ಸೊಲ್ಮೇಲೆ ಮಾತೆರೆಗಳ ಕೆಲವರನ್ನ ಪುದಾರಿ ಮುಲ್ಪ ಗೊತ್ತಾತಜಿ ಅಂಚ ಮಾತೆರ್ನ ಇದೆಲ್ಲ ಉಪಸ್ಥಿತಿನ ಗೌರವಿಸೊಂದು ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ ಆಂಡತೆ ಮಾತ ಬೈದೇರು ಅದಕ್ಕೆ ಮಾತಾಡಕ್ಲ ಸೊಲ್ಮೇಲು ಅಂದ ಬಕ್ಕ ಇತ್ತು ಎಂಕಲ ಉಡ್ಲಾತಿಕ್ಕು ನಿಕ್ಲೆಗೆಲ್ಲ ಎಲ್ಲಡೆ ಒನಸ್ ಮಲ್ತೊಂದು ಬಾರಿ ಸೋಕು ನಿದ್ರೆ ಮಲ್ಪೆ ಎನ್ನ ಬರೋದು ಸದಾನಂದ್ ಕಾರ್ಲ ಉಳ್ಳೇರು ಆರು ಮನಿ ಪಂದೆ ಓಲ ಮೂಲೆಡಿದ್ರೆ ಗೊತ್ತೇ ಉಂಟುಜಿ ಅರೆಗಳ ಮೋಕ್ಯದ ಉಡಲ್ದಿಂಜಿ ಸೊಲ್ಮೇಲು ಬಾರಿ ಸಕ್ರಿಯ ಕಾರ್ಯಕರ್ತರು ನಿರಾಸೆ ಆಗ್ತದೆ 2 ವರ್ಷ ಬಾಂಬೆ ಹೋಗಿ ಬಾರಿ ನಿರಾಸೆ ಇರ್ತದೆ ಅದನ್ನ ಮೇಲೆ ಮುಲ್ಪಜ್ಜಿರತ್ತ ಮಿಕ್ಕ ಇಂಚಪ್ಪ ಅರೆಗೆ ಅದೃಷ್ಟವಶಾತ್ ಬೆಂಗಳೂರಿಗೆ ಟ್ರಾನ್ಸ್ಫರ್ ಆಗ್ತದೆ ಸೇರೋನ್ ಬೇರೆ ಸಕ್ರಿಯವಾದ ಮಾತರಗಲ ನಮಸ್ಕಾರ ಓ ನಮ್ಮ ಉದಯನ ಬಿಡ್ತಾರೆ ತೊಂದರೆಜ್ಜಿ ಅವನ ಆತರಗೆಲ್ಲ ಸೊಲ್ಮೇಲು ಎಡ್ಡ ಕಾರ್ಯಕ್ರಮ ಅಭಿನಂದನೆ ಆಂಡ್ ಜನತ ಆಂಡ್ ಓಕೆ ರೈಟ್ ಬರ್ತದೆ ಸೊಲ್ಮೇಲು ಎಡ್ಡ ನಮಸ್ಕಾರ ಅರ್ನ ಮೋನೆ ತೋಜಲೆ ಮಾರ ಒಂಚೂರು ಬಾರಿ ದಿನ ಅಣ್ಣ ತೂವಂದೆ
ನಮಸ್ತೆ. ಆಯ್ನಾದ್ ಬೇಗ ಈ ಕೊರೋನಾ ಸಂಕಷ್ಟ ಹೊಡೆದ ನಮ್ಮ ಪಾರಾಕ ಮಾತ್ರೆಗಳ ಆಯ್ನಾದ್ ಬೇಗ ಕೊರೋನಾ ಹೊಡೆದ್ ಮುಕ್ತಿ ತಿಕ್ಕಾಡು ಲೋಕಗೂ ಮುಕ್ತಿ ತಿಕ್ಕಾಡು ಮಾತ ಈ ಕೊರೋನಾದ ಸಂಕಷ್ಟ ಮುಗಿಬೇಕ ನಮ್ಮ ಮಾತೆಲ್ಲ ಲೈವ್ ಆಗಿ ಒಟ್ಟಾಕ ಮಲ್ಲ ಗ್ರೌಂಡ್ ಒಟ್ಟಾದ ಮಲ್ಲ ಕಾರ್ಯಕ್ರಮ ಮಲ್ಪುಗ ಸದಾನಂದರ್ ಪಾತಿರ್ಲೆ ಒಂದ್ ನಿಮಿಷ. ಸದಾನಂದರೇ ಪಾತಿರ್ಲೆ ಇಂಕಲ್ ಆಶೀರ್ವಾದ ಸಹಕಾರ ಪ್ರೋತ್ಸಾಹ ಎಂಟೆ ಕಾರ್ಯಕ್ರಮ ಆತಂಡು ಬಾರಿ ಕೊರೋನಾ ಕಾರ್ಯಕ್ರಮ ನಡಪದ್ಕೊಂಡು ತುಳುವೆರೆಂಕುಲ ಬೆಂಗಳೂರದ ನಾನು ರದ್ದು 3 ವರ್ಷ ಪಕ್ಕ ಈ ಕಾರ್ಯಕ್ರಮ ತೂತೀನಿ ಹೆಚ್ಚು ಬಾರಿ ಖುಷಿಯ ಒಂದೊಂದು ಈ ಒಂದು ಕಾರ್ಯಕ್ರಮ ನಾನು ಆತ ಯೂತ್ ದಕ್ಲೇನೋ ಒಂದು ಕೆಲಸ ಒಂದು ಕಾಲು ಒಂದು ನನ್ನ ಯೂತ್ದಲ್ಲಿ ಕಾರ್ಯಕ್ರಮ ನಮ್ಮ ನೆಕ್ಸ್ಟ್ ಮಂತ್ ತುಳುವೆರೆಂಕುಲ ಬೆಂಗಳೂರದಲ್ಲಿ ಇತ್ತೆ ವಿಶ್ವನಾಥ ಖಂಡಿತ ಖಂಡಿತ ಸದಾನಂದರೇ ಹಿರೇನು ಕಾತೊಂದುತ್ತ ಸಕ್ರಿಯವಾದ ಇಪ್ಪನ ಬಿಟ್ಟ ಅವ ಇತ್ತನ ಬೊಕ್ಕ ಇತ್ತೆ ನನ್ನ ಎಡ್ಡೆ ಅನುಕೂಲ ಅಂಡು ಇರ್ ಕೂಡ ಬೆಂಗಳೂರು ಬರ್ತಾರೆ ಎಡ್ಡೆ ಅನ್ನಂದು ಧನ್ಯವಾದಗಳು. ಸೊಲ್ಮೇಲು ಕಾರ್ಯಕ್ರಮ ಬಾರಿ ಫುಲ್ಲಾಂಡು. ಓ ಸೊಲ್ಮೇಲು ಸರ್ ನಾಗರಾಜ್ ಸರ್ ನಮ್ಮ ಹಿರಿಯ ತುಳುವೆರೆಂಕುಲದ ಮಸ್ತ್ ಹಿರಿಯ ಸದಸ್ಯೆ ಹಿರಿಯ ಸೇವಾ ಕಾರ್ಯಕರ್ತೆ ಮಸ್ತ್ ಪೊರ್ಲುದ ಕಾರ್ಯಕ್ರಮ ಅಂಡ್ ಮಾತ್ರೆಗಳ ದೇವ್ರ ಅಡ್ಡೆ ಮಲ್ಪಡ ಆನಾತ ಬೇಗ ಕೊರೋನಾ ಪೋವಡ್ ಮಾತೆರ್ಲ ಒಟ್ಟುಕು ಸೇರ್ದು ಮುಖ ಮೋನೆ ತೂತು ಆಪಿನ ಕಾರ್ಯಕ್ರಮ ಆವಡ ಮಾತ್ರೆಗಳ ದೇವ್ರ ಅಡ್ಡೆ ಮಲ್ಪಡ ಅವಿ ಉಪಾಧ್ಯಾಯ ಹಾ ಎಲ್ಲ ಒಂದು ಸೂಚನೆ ಸರ್ ಸಂಡೇ ನಾಗವಾರ ಕ್ಷೇತ್ರ ಇತ್ತೇರಡ್ ನಂಡ ಅಲ್ಪ ಮೆಡಿಕಲ್ ಕಿಟ್ ಕೊಡ್ತೀನಿ ಅಂತ ನಮ್ಗೆ ವ್ಯವಸ್ಥೆ ನಮ್ಮ ಮನ್ಸಿದೆ ಊರ್ದ ಕ್ಲಿಯರ್ಲ ಇತ್ತೇರಡ್ ನಂಡ ಅಲ್ಪ ಲೀಸ್ಟ್ ಕೊಡ್ಲಿ ಒಂದು 15 ಜನ ನಾಗರಾಜರಾಯರನ ಮದ್ಮೇದ ಶುಭಾಶಯಗಳು.